നിമിഷനാലര നെത്തല വൈ ಓ ಓ പുറത്താണ്ട് ಪೊರ್ತಾನ್ ಪೊರ್ತಾನ್ ಅಣ್ಣ ರಡ್ಡು ಕರ್ತಕಲ್ಲ ಕೋಟಿಕ್ಕರೆ ಬೋಳಂತೂರು ಬಂಡ ಸಾಲಿಗೆ ಚೆನ್ನೈಕರೆ ಪುತ್ತೂರು ನೆಲ್ಲಿ ಕಟ್ಟದಾಗಲೇ ಬಲೆ ಬಲೆ ಪಿರಮಲ್ ಪ್ಲೇ ನಾವಿರ್ದ ಎಲ್ಲಿರ್ಲಿ ನನ್ನ ಮೂಜಿ ಸಾಲ್ ಮಾತ್ರ ಬಾಕಿ ಪ್ರಾಣ ಅನ್ನಂದು ಐನ ಬೆರಿಕ್ ನಾಯರ್ದ ಮಲ್ಲಿರ್ಲಿ ನನಗೆ ಬರೋಡು ಅಣ್ಣ ನಾವರ್ದ ಮಲ್ಲ ಸಾಲ್ ದಕ್ಕಲು ಬರೋಡೆ ಕೂಡ್ಲೆ ತಯಾರದು ಬರೋಡ್ ನಿಕಲು ಅಣ್ಣ ಬಲೆ ಬಲೆ ಕುಂತಲೆ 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 ಅಡೆಗೆ ಮುಂತಲೆ ಸರಿ ಮಲ್ ತುತ್ತಲೆ ಅಡೆಗೆ ಪುತ್ತೋಡ ಹಲೋ ಓ ಓ ಓ ಮಾತ ವಿಭಾಗದ ಸ್ಪರ್ಧೆಡ್ಲ ಆ ಪ್ರಥಮ ಸುತ್ತುಡು ಗೆನ್ನಿನಗಳಿಗೆ ಚಿನ್ನದ ಪದಕ ಸೋತನಗ್ಲಿ ಬೆಳ್ಳಿ ಪದಕ ಉಂಡು ಅಂದು ಕೆಲವದಾಗ್ಲಿ ಮಾತ ಬತ್ಕೊಣತಾರಣ್ಣ ಆ ಸೋತುಂಡಲ್ಲ ನಿಗಿಲ್ನ ಇಲ್ಲದಾಗಲ ನಿಗಿಲ್ನ ಪೈಕಿಡಿ ಏರನ್ಲ ಇತ್ತುಂಡಲ್ಲ ಬತ್ತಾಯಿನ ಸ್ವೀಕಾರ ಮಲ್ಪೋಡು ಆನಂದ್ ಕೆಲವು ಜನ ಬತ್ತಿದ್ದಾರೆ ಅಣ್ಣ, ಕೆಲವು ಅಣ್ಣ, ಸ್ಪರ್ಧೆ ನಗದೇತನು ಜರವ ಕಡೆಗೆ ದೇತನು ಅಂದ ಹೌದಪ್ಪ ಸ್ಪರ್ಧೆಡು ಊರ್ಜಿ ತೊಡಿತನಾಗ್ಲಿ ಅವು ಕಡೆಗೆ ದೇತನು ಅಂಚಿನ ವ್ಯವಸ್ಥೆ ಬರ್ಪೇರೆ ಕೆಲವು ಸೋತದ್ದು ನಿರ್ಗಮಿಸಾಯಿನಾಗ್ಲಿಗೆ ಬತ್ತದ ದೇತ ನೋಡುವುದು ನಿಗಿಲಡ ವಿನಂತಿ ಆ ಪುತ್ತೂರ ಕಮಲದ ಭಾಗವಹಿಸುವಿಕೆಡೆ ನಿಗಿಲಿಗೆ ನೀನು ನೆನಪಿಪ್ಪಡು ಐಕ ಸಲದ ಬೆಳ್ಳಿ ಪದಕ ಚಿನ್ನದ ಪದಕ ಕೊರ್ದು ಮಾತೆಲ್ಲ ಗೌರವಿಸೋದಿಲ್ಲ ಅಣ್ಣ ರಡ್ಡು ಕರೆತಕಲ್ಲ ಗಂತು ಕುಂತಲೆ ಮತ್ತೆ ಪ್ರತಿ ಸರ್ತಿ ದುಂಬ ವೀರಾಣೆ ಮಲ್ತೊಂದಿಪ್ಪನ ಉಂತಲೆ ಗಂತಲೆ ಉಂತಲೆ ರಡ್ಡು ಕರೆತಕಲ್ಲ ಉಂತಲೆ ಮೂಲೆ ಉಂತಲೆ ತುಂಬ ಪತ್ತೊಂಬರ್ಚಿ ಮೂಲೆ ಉಂತಲೆ ಅಣ್ಣ ನಿಕಲು ಬಲ್ಲಣ್ಣ ಲೆಪ್ಲೆ ನಿಕಲು ಲೆಪ್ಲೆ ಬೆಲೆ ಬಿಡ್ರಾಣೆ ಅಣ್ಣ ರಡ್ಡು ಕರೆತಕಲ್ಲ ಬಿಡ್ರಾಣೆ ತಡ ಅವರಜ್ಜಿ ನೀವು ಕನ್ನಡದವರಾ ಸ್ವಲ್ಪ ಸೈಡಲ್ಲಿ ಹೋಗ್ಬೇಕಾಯ್ತಾ ಬದಿಯಲ್ಲಿ ಹೋಗ್ಬೇಕು ಬಲ್ಲ ನಿಕಲು ಬೆಲೆ ಮೆಲಾಣಿ ಬೆಲೆ ಉಂತವರಪ್ಪ ನಡೆ ಉಂತಲೆ ಅಡೆಗೆ ಉಂತಲೆ ಹಲೋ ಓ ಓ ಓ ಇಂಚ ಮಲ್ತಾಡು 10 ಗಂಟೆಗೆ ಇಂಚ ಕಮಲ ಹೋಗಿ ಬುಡಪ್ಪ ಎಂಚಿನ ಬುಡುಪ ಉಂತಲೆ ಅಡೆಗೆ ಉಂತಲೆ ಓ ಅಲೆ ಪುತ್ತೂರು ನೆಲ್ಲಿ ಕಟ್ಟದಾಗಲಿ ಚೆನ್ನೈ ಕರಟೆ ಕೋಟಿ ಕರಟೆ ಬೋಳಂತೂರು ಬಂಡ ಸಾಲದಾಗಲಿ ಕೋಟಿ ಕರತ್ತ ಬೋಳಂತೂರು ಬಂಡ ಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನ 1284 ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನೆರಲು ಕೋಟಿ ಕರೆಟೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರ್ನೆರಲು ಚೆನ್ನೈ ಕರೆಟೆ ಸರಿ ಚೆನ್ನೈ ಕರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರ್ನೆರಲಿಗೆ ಕೋಟಿ ಕರೆ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನೆರಲಿಗೆ ಅಣ್ಣನ ಬಿಡಕ್ಕೆ ಸಮ ಏನಕ್ಕಲು ಬರಡು ಉಡುಪಿ ಬ್ರಹ್ಮಗಿರಿ ತಕಲ್ಲ ಉಡುಪಿ ಕೊರಂಗ್ರಪ್ಪ ಆಡಿದಕಲ್ಲ ಬರೋಡೆ ಇದನ್ನು ಕೂಡ ಸಾಲ್ ಪಾಡ್ರ ಬಂಗಾಪುಂಡು ದಯಮಲ್ತು ನಿಲ್ ಗಮನಿಸೋಡಣ್ಣ ಅದಂದ್ರೆ. ಉಡುಪಿ ಬ್ರಹ್ಮಗಿರಿ ಉಡುಪಿ ಕೊರಂಕರ ಪಾಡ್ದಾಗ್ಲಿ ನಾವರ್ದ ಮಲ್ಲ ಸಾಲದಕ್ಕಲು ಕರೆ ತೊಲೆ ಬತ್ತ ಆತನು ಒಂಜಿ ಸಾಲು ಬೋಡಣ್ಣ ಬಿಡ್ಲ ಐತೆ ಬೆರಿಕಾಗ್ಲಿನ ಬಿಡೋಡು ನಾವರ್ದ ಮಲ್ಲೆರ್ಲು ಕರೆತಲ ಬತ್ತೆಟ ಆಗ್ಲಿನ ಸುರುತ್ ಸಾಲು ಬಿಡೋಲಿ ಅನ್ನಂದೆ ಐನ ಬೆರಿಕಾಣ್ಲ ಬರೋಡೆ ಅನ್ನಂದೆ ಉಡುಪಿದಾಗ್ಲಿ ಅಣ್ಣ ಬೋಳದ ಗೊತ್ತಕಲ್ ಬರಡು ಇರುವಾಯಿಲು ಪಾಣಿಲದಕಲು ಬತ್ತೆರೆ ಆ ಬೋಳದ ಗೊತ್ತು ಸತೀಶ್ ಅಣ್ಣ ವಂಜನ ನಂಬರ್ದಲ್ಲ ನಿಕಲು ಕೋಡ್ಲೆ ಬರಡು ಬೋಳದ ಗೊತ್ತು ಸತ್ ವಾ ಕಲ್ಲರ್ ಅವು ಆ ಕಲ್ಲರ್ದಾರ ಮೈಕ್ ಬಂದ್ ಮಲ್ಪ್ಲೆ ಓ ಅಥವಾ ಅವ್ರಿಗೆ ಕಲರ್ ಬಲ್ಲಿಂದ ಬಂದಿರು ಮೂಲ ಕಂಬಳ ಚೋರಲ್ಲಿ ಒಡೆ ಕಲರ್ ಬೋರ್ ಬರ್ಬೋದು ಅತಃ ಅತ್ತೆ ಕಾಮನ ಬಿಲ್ಲು ಓಡಂಡು ಪುರ್ತಕ ಅಂತ ಹಿಡಿದು ತುಂಬ ಅವಳು ಇತ್ತೆ ನನ್ನ ಊತುಂಡಲ್ಲ ಒಂದೇ ಕಲರ್ ಕಪ್ಪು ಕಲರ್ ಮಾತ್ರ ತೋಜು ಅತ್ತೆ ಬೇತೆ ಕಲರ್ಲು ಇತ್ತೆ ತೋಜ ಮೈಕ್ ಒಂಜಿ ಬಡ್ಚಿ ಅಣ್ಣ ನೇರ್ಬೇಕಲ್ಲಿ ರೆಡ್ ಪಲ್ಲಕ್ಕಲ್ಲ
ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನಿರಲಿ ಕೋಟಿಕರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟನಿರಲಿಗೆ ಚೆನ್ನೈಕರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟನಿರಲಿಗೆ ಕೋಟಿಕರೆ ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನಿರಲಿ ಬೆರಿಕೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ್ಲ ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ಲ ಬರಡು ಅಣ್ಣ ಬಲೆ ಸಮ ಏನಕ್ಕಲ್ಲ ಕರೆತೋಲ್ಲ ಬಲೆ ಬತ್ತೇರಾ ಉಡುಪಿ ಬ್ರಹ್ಮಗಿರಿ ತಕಲ್ಲ ಉಡುಪಿ ಕೊರಂಗ್ರಪಾಡಿ ತಕಲ್ಲ ಬತ್ತಾಣ ಬಲೆ ಕರೆತೋಲ್ಲ ಬಲೆ ಬಲೆ ನಿಖಿಲ್ ಸಾಲೆ ಶಾಲೆ ನಿಖಲ್ ಬಲೆ ಹಾಂ ಸಮ ಏನಕ್ಕಲ್ಲ ಬಲೆ ಹಾ ಮಕ್ಕಳೇ ಸ್ವಲ್ಪ ಮೇಲೆ ಕತ್ತಬೇಕಪ್ಪ ಆ ಮಕ್ಕಳನ್ನ ಸ್ವಲ್ಪ ಕೇಳ್ಕರಿ ಆಯಿತಾ ಎಲ್ಲಾದ್ರೂ ಮುಂದ್ಗಡೆ ಬಂದರೆ ಅಣ್ಣ ಬೋರ್ಡ್ ಗೊತ್ತಾಗಲ್ಲ ಬರೋಡು ಕೋಣಗಳನ್ನು ನಿಮ್ಮನ್ನು ಬಿಡಲ್ಲ ನಿಮ್ಮ ಗುರುತ ಕೋಣಗಳಿಗಿಲ್ಲ ಕೋಣ ಹಿಡಿಯೋಕ್ಕೆ ನಿಮ್ಗೆ ಬರಲ್ಲ ಅಲ್ವಾ ಶಾಲೆಗೂ ಹೇಗೆ ಹೋಗೋದಿಲ್ಲ ನೀವು ಆದರೂ ಕಂಬಳಕ್ಕೆ ಬಂದಿದ್ದೀರಿ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನಲ್ಲೂ ಕೋಟಿ ಕೆರೆಟಿ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರ್ನಲ್ಲೂ ಚೆನ್ನೈ ಕೆರೆಟಿ ಕೋಟಿಕ್ಕರೆ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನಲ್ಲಿಗೆ ಚೆನ್ನೈಕರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನಲ್ಲೇ ಅಣ್ಣ ಉಡುಪಿ ಕೊರಂಗ್ರಪಾಡಿ ತಗಲ್ ಬರ್ತಾರ ಹಲೋ ಉಡುಪಿ ಕೊರಂಗ್ರಪಾಡಿ ಓ 10 ಗಂಟೆ ಬಂಡೊಂಜಿ 10 ಮುಟ್ಟಕೊಣೋಲಿ 5 ಹೆಚ್ಚಿಕೊಣಾರ ಬಜಿಗೆ ಜಿ 10 ಗಂಟೆ ದೊಲೈ ಮುಗ್ಯೋಡು ಮುಗ್ಗೇಡು ಅಕ್ಕನ ಸಹಕಾರ ಬೋಡು ಈತ ತಡ ಮಲ್ತನ 10 ಗಂಟೆಗೆ ಕಷ್ಟ ಅದ ಇನ್ನಿತ್ತ ರಾತ್ರಿ 10 ಗಂಟೆದಲ್ಲ ಹಿಂದೆ ಬನ್ನಿ ನಮ್ಮ ಅಂದು ಇನ್ನೇ 10 ಗಂಟೆ ಎಲ್ಲ ಬುಲ್ಪು ಕೊಂಚ 10 ಗಂಟೆ ಆಗ್ಬಿಡು ಎಲ್ಲ ಬೈಯಾಡು ಕುಡೋರ 10 ಗಂಟೆ ಆಗ್ಬಿಡು ಅಂದು ವಾ 10 ಗಂಟೆ ಅಂದ ಯೋಚನೆ ಮಲ್ತೊಂದಿತ್ತಾರಟ ಅಕ್ಲೆ ಗೊತ್ತುಂಡೆ ಇನ್ನಿತ್ತ 10 ಗಂಟೆಗೆ ಸುರುಕು ಬರ್ನ 10 ಗಂಟೆದಲ್ಲೇ ಕಮಲ ಮುಗ್ಯೋಡು ಅಂದು ಹಾ ಬಲೆ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನಲ್ಲಿ ಕೋಟಿಕರೆ ಚೆನ್ನೈಕರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರಿಗೆ ಆ ಅಣ್ಣ ಸಮ ಏನಕ್ಕಲ್ಲ ಬಲೆ ಕರೆತೋಲೆ ಬಲೆ ಉಡುಪಿ ಕೊರಂಗ್ರಪಾಡಿ ತಕಲ ಉಡುಪಿ ಬ್ರಹ್ಮಗಿರಿ ತಕಲ ಬಲೆ ಕರೆತೋಲೆ ಬಲೆ ದಾಯ್ ತಡ ಮಲ್ಪೋರೆ ಬಿಡ್ರಾನೆ ಅಣ್ಣ ಮೂಜಿ ಮಿನಿಟ ಅಂದ ಆ ಮೂಜಿ 4 ಮಿನಿಟ್ ಇಟ್ಟು ಒಂಜಿಲ್ಲ ಬಿಡ್ತು ಜಾರ್ನೆಗಿಲ್ಲ 4.5 ಮಿನಿಟ್ ಇಟ್ಟು ಬಿಡ್ತಾರೆ ಸುರುತ ಸಾಲ ಎತ್ತ ಬಿಡ್ರಾನೆ ಬಿಡ್ರಾನೇನಾ ಆ ಅವ್ರ ಬುಡ್ಡಿಗೆ ಅದು ಕಾಂತಾವರ ಬಂದೊಟ್ಟದಾಗ್ಲಿಗೆ ಕೋಟಿಕರೆ ಅಳಿಯೂರು ಮಿತ್ತೊಟ್ಟದಾಗ್ಲಿಗೆ ಚೆನ್ನೈಕರೆ ಅಣ್ಣ ನಿಖಲ್ ಉಂತವ್ರ ಅಡೆಗೆ ನಿಖಲ್ ಉಂತಾರೆ ಅಣ್ಣ ನಿಖಲ್ ಎತ್ತೊಲ್ಲೆ ಉಂತಲ್ಲ ಅಡೆಗೆ ಗಟ್ಟಿ ಮಲ್ತೊತ್ತಲೆ ಅಣ್ಣ ನಿಖಲ್ ಎತ್ತೊಲ್ಲೆ ಅಣ್ಣ ಉಂತಲೆ ರೆಡ್ ಕರ ತಗೊಳ್ಳು ಉಂತಲೆ ಬಿಡ್ರಾನೆ ಅಣ್ಣ ಉಡುಪಿ ಕೊರಂಗ್ರಪಾಡಿ ತಕಲ ಹಾಂ ಅಣ್ಣ ಬರೋಡ್ ನಿಖಲ್ ಅದೇ ಉಡುಪಿ ಬ್ರಹ್ಮಗಿರಿ ತಗ್ಲಿ ಬರ್ತಾರಾ ಬಾಯ್ ಓ ಬ್ರಹ್ಮಗಿರಿ ತಗ್ಲಿ ಬೈದಾರ ಬ್ರಹ್ಮಗಿರಿ ತಗಲು ಗೇಟ್ ದಲ್ಪ ತಯಾರು ಉಳ್ಳೇರು ಉಡುಪಿ ಕೊರಂಕ್ರಬಾಡಿ ಪಡ್ಮೊನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಬರೋಣ ಕೂಡ್ಲೆ ಬರೋಡಕಲು ಬರೋಡು ಅಂಚನೆ ಬೋಳದ ಗೊತ್ತಾಗಲ್ಲ ಬರೋಡು ಬರೋಡು ಬೋಳದ ಗುತ್ತಗಲಿ ಬತ್ತಾನ್ ಬರ್ತಾರಾ ಬತ್ತಾನ್ ಅಲ್ಪನ್ ಗೇಟ್ ದಲ್ಪೊಲ್ಲೇರು ಎಡೆ ಬನ್ನ ಸರಿ ಬತ್ತೆ ಅಣ್ಣ ನಿಖಲ್ ಉಂತ ಉಡು ತಡ ಮಲ್ಪರಜ್ಜಿ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನಿರ್ಲಿಗೆ ಕೋಟಿಕರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟನಿರ್ಲಿಗೆ ಚೆನ್ನೈಕರೆ ಬಿಟ್ರಾನೆ ರೆಡ್ ಪಾಲ್ ತಕೊಳ ಬಿಟ್ರಾನೆ ಗಂತು ಬನ್ನ ಒಂತ ಗಟ್ಟಿ ಮಲ್ತೊಲ್ಲೆ ಉಂತಲೆ
ಪುಟ್ರಾಣಿ ಪುಟ್ರಾಣಿ ಅಣ್ಣ ಉಡುಪಿ ಕೊರಂಗರಪಾಡಿ ಬರ್ತಾರಾ ಹಾ ಅಣ್ಣ ಅಣ್ಣ ಚೆನ್ನೈ ತಗೊಳ್ಳು ಅಂತ ಗಟ್ಟಿ ಮಲ್ತ ನೋಡಿ ಗಂತ ಬನ್ನಾಗ ಪುರ್ತಾಂಡ್ ಪುರ್ತಾಂಡ್ ಹಲೋ ಓ ಎಂಜಿನಾನ್ ಅಣ್ಣ ಅಣ್ಣ ಓ ಪುಟ್ರಾಣಿ ಪುಟ್ರಾಣಿ ಬಿಟ್ರೆ ನಿಮಿಷ ಹೇಳಾದ ಅಣ್ಣೊಂದಕ್ಕೆ ಅಣ್ಣ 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 ಕಾಂತವರ ಬಾಂಧೋಟದಲ್ಲಿ ಕೋಟಿಕರ ಎಳೆಯೂರು ಮಿತ್ತೋಟದಲ್ಲಿ ಚೆನ್ನೈ ಕರೆಕ್ಟ್ ಅಣ್ಣ ಪುಟ್ರಾಣಿ ಪುಟ್ರಾಣಿ ಅಣ್ಣ ಅಡೆಗೆಲೆ ತುಂತಲೆ ಅಡೆಗೆಲೆ ತುಂತವಡು ಹಾ ಪುಟ್ರಾಣಿ ಪುಟ್ರಾಣಿ ಅಣ್ಣ ರಡ್ಡು ಕರೆತಕಲ್ಲ ದುಮ್ಮ ಪಿರಾಣೆ ಪೋಂದಿಪ್ಪ ನಾ ಉಂತವರ ಪನ್ನಡೆ ಉಂತಲೆ ದಾಯ ತಡ ಮಲ್ಪೋರೆ ಬಲೆ ಇತ್ತ ಬಿಡ್ರಾಣೆ ಬರಡು ಬಿಡ್ರಾಣೆ ಬಲೆ ಬಲೆ ನೆ ಉಂತಲೆ ನಿಕಲು ಉಂತಲೆ ಹಲೋ ಓ ಓ ಓ ಇಲ್ಲಿ ಜಲ್ದಿ ಬಿಡೋಡು ನಮ್ಮ ಪನ್ಭುಜ ಓ ಬಿಡೋಡು ಅಂದಾಜಿತ್ತನ ಬಿಡಿ ಅರ್ಟಾಣ್ ಹಾ. ಕಾಂತವರ ಬಾಂಧೋಟದಾಗಲಿ ಕೋಟಿಕರ ಅಳಿಯೂರು ಮಿತ್ತೋಟದಾಗಲಿ ಚೆನ್ನೈಕರ ಬಿಡ್ರಾಣಿ ಬಲೆ ಆ ಕಾಂತವರ ಬಾಂಧೋಟ್ ನಿಖಿಲ್ ಮೋಕ್ಷಿ ಪೂಜಾರನರ್ಲು ಕೋಟಿಕರ ಅಳಿಯೂರು ಮಿತ್ತೋಟ ಸೀತಾರಾಮಾನಂದ ಶೆಟ್ಟರ್ನರ್ಲು ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ರನ 1199 1205 ಅವರ ಸಮಾಸಮಬತ್ತದ ಪಿರವರ ಕರೆಟ್ ತಯಾರಾವೊಂದಲ್ಲಿರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನ ತೆಗ್ಡೇರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಟ್ ಉಡುಪಿ ಕೊರಂಗರಪ್ಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ ವಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಸಮಾಸಮಬತ್ತರ ಕೂಡ ಸ್ಪರ್ಧೆ ಇಡಲಿರಿ ಆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ 2ನೇ ನಂಬರ್ದಿರ್ಲು ಕೋಟಿ ಕ್ಯಾರೆಟ್ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ 1ನೇ ನಂಬರ್ದಿರ್ಲು ಚೆನ್ನೈ ಕರೆಕ್ಟ್ ಆ ಅಣ್ಣ ಬಲೆ ನಾವಿರ್ದ ಮಲ್ಲರನ್ನ ಸಾಲ ನಾನು ಬೋಳದ ಗೊತ್ತಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬರಿ ಕೂತ್ಲ ನಲ್ಪ ಅಣ್ಣ ಗಂತದ ಗುಲಾಬ್ ಬರ್ಪನಲ್ಪ ಬರಿ ಕೂತ್ಲೆ ಅಣ್ಣ ಅಣ್ಣ ಕರೆತೊಲ್ಲ ಡಾಕರಜ್ಜಿ ಹಲೋ ಓ ಓ ಕೋಟಿಕೆರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ 2ನೇ ನಂಬರ್ದಿರ್ಲಿಗೆ ಹಾ. ಚೆನ್ನೈ ಕರೆ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ 1ನೇ ನಂಬರ್ದಿರ್ಲಿ ಹಾ ಬರೀಕ್ ನಾವಿರ್ದ ಮಲ್ಲರ್ಲು ತಯಾರುಳ್ಳೇರು ಆತಾ ಹಾ ಸರಿ ಹೊರತು ಸ್ಪರ್ಧೆಡು ಸಮಬಹುದೇರು ಹಾ ಕುಡರತ್ತ ಸ್ಪರ್ಧೆಡು ಕರೆಕ್ಟ್ ತಯಾರ ಒಂದಲ್ಲಿ ಉಡುಪಿ ಬ್ರಹ್ಮಗಿರಿ ತಾಗಿಲ್ಲ ಉಡುಪಿ ಕೊರಂಕರಪಾಡಿದಾಗಿಲ್ಲ ಅಂದೆ
ಅಣ್ಣ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನಿರಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರ ವಂಜನ ನಂಬರದಿಲ್ಲ ಅಣ್ಣ ನಿಖಿಲ್ ತಯಾರಾವಡು ಕೂಡಲೇ ತಯಾರದು ಬರಡು. ಕಂಬಳದ ಎಡ್ಡೆತನಕ್ಕೆ ಕಂಬಳದ ಉರಿಪುನೆಗೆ ಸಲಾದೆ ಕಂಬಳದ ಹಲವಾರು ನಿಯಮಗಳು ನಮ್ಮ ಅನುಷ್ಠಾನಕ್ಕೆ ನಮ್ಮನೆ ಸ್ವಯಂ ಮಲ್ತೊಂದ ಅವೇನು ಮಾತೆಲ್ಲ ಚಾಚು ತಪ್ಪದೆ ಪಾಲಿಸೋಡನ್ನ ಅಂದು ಕಂಬಳದ ಹಿತದೃಷ್ಟಿಡು ಕಂಬಳದ ಬೆಳವಣಿಗೆದ ದೃಷ್ಟಿಡು ಒಂದೇನು ಮಾತ ನಮ್ಮ ಪಾಲಿಸಂಡ ಮಾತ್ರ ದುಂಬುದ ದಿನ ತಗಲಿಗೆ ಕಂಬಳ ಆಯೋಜನೆ ಮಲ್ಪರ ಅವಕಾಶ ತಿಕ್ಕು ಅತೆ ಈ ಜಿಡ ನಮ್ಮ ಬೊಡಿತನಾತ್ ಉಣಸ್ ಮಲ್ತದೆ ಕರಟ್ಟಿತ್ತನ ಗಂಜಿ ಕರ ಕಂಕನಿ ಪಾಡಿ ಇರಂದು ಪನ್ಲೆ ಕಾಪುರಂಚಿನ ಅಪವಾದ ನಮ್ಮನ ಮಿತ್ತು ಬರ್ಪುನು ಬಡ್ಚಿ ನಮ್ಮನ ಹಿರಿಯರ ನಗಲು ನಂಗೆ ಎಡ್ಡೆ ಒಂಜಿ ಅಡಿಪಾಯ ಪಾಡ್ದಿ ಕಂಬಳನ ಆಯೋಜನೆಗೆ ಹಲವಾರು ಒಂಜಿ ಪ್ರಯೋಜನ ಅದ ಇಲ್ಲ ಹಲವಾರು ಜನ ಸಂಘಟನೆ ಹಲವಾರು ಜನ ಇರ್ಲಿನ ಜೊತೆ ಪಾಲ್ಪಡೆಯುವಿಕೆ ಒಂಜಿ ನೆಮ್ಮದಿದ ವಾತಾವರಣ ನಮ್ಮಲ್ಲ 16-17 ಇಸ್ವಿಡ್ ಒಂಜಿ ವರ್ಷ ಕಂಬಳನೇ ಆಯೋಜನೆ ಆತಿಜಿ ಓಲ್ಲ ಕಂಬಳ ಆತಿಜಿ ಆನಿದ ದಿನ ಪ್ರತಿಯೊರಿಯನ ಮನಸ್ಸಲ್ಲಿ ಒಂಜೇ ಪಾತ್ರ ಐತನ್ ಏತ್ ಬಂಗ ಅಂಡಲಾವು ಎಂಚ ಗಿಡ ಅಂಡಲಾವು ನಿಗಿಲು ಪನ್ಲೆಕ ಎಂಗ್ಲಕ್ಕೇನು ಒಂಜಿ ಕಂಬಳ ಒಂಜಿ ಹೊರ್ತು ಕುರ್ಲಿ ಪನ್ನ ಹಲವಾರು ಜನತ್ತ ಕೂಗಿತ್ತಂಡು ಅತೆ ಐಕೆ ನಮ್ಮ ನಟ್ಟಿಗೆ ಕೈ ಜೋಡಿಸದ್ನಾಗ್ಲು ಕಂಬಳ ಸಂಘಟಕರ್ನಾಗ್ಲು ಇರುತ್ತೆ ಯಜಮಾನರಾಗ್ಲು ಮಾತ ನಮ್ಮಡ ಪೊಲ್ಲೇರು ಅಂದು ಅಗಲ ಮಾತ ಹಾರೈಕೆಡು ಅಗಲ ಮಾತ ಪ್ರಯತ್ನಡು ಇನಿ ಕಂಬಳ ಒರಿತಂಡು ನನ್ನ ಹೊರ್ತುನ್ನ ಜವಾಬ್ದಾರಿನ ಮಾಡೋಂಡು ಸ್ವಯಂ ಶಿಸ್ತನ್ನ ಅಳವಡಿಸೋ ಒಂದು ನಮ್ಮ ಕಂಬಳದ ಪಾಲ್ಪಡೆಯುಡು ಕರೆಕ್ಟ್ ತಾರ ಒಂದಲ್ಲಿ ಕೋಟಿಕರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆ 2ನೇ ನಂಬರ್ದಿರ್ಲಿಗೆ ಚೆನ್ನೈಕರೆ ಉಡುಪಿ ಕೊರಂಕರಬಾಡಿ ಪೊಡಮನೆ ವೀರ್ ಕನ್ನಾ ಪ್ರಭಾಕರ ಹೆಗ್ಡೆ 1ನೇ ನಂಬರ್ದಿರ್ಲಿ ಉಂತಲೆ ಅಡೆಗೆ ಉಂತಲೆ ಪೂರ ಸಮಾಸಮ ಬರ್ತದೆ ಕೂಡರ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲೇರು ಕೋಟಿಕೆರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆ 2ನೇ ನಂಬರ್ದಲ್ಲಿಗೆ ಚೆನ್ನೈಕರೆ ಉಡುಪಿ ಕೊರಂಗರಪ್ಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ರೆಡ್ಡಿ 1ನೇ ನಂಬರ್ದಲ್ಲಿ. ಹಲೋ ಅಲ್ಲೇ ನಾವರ್ದ ಮಲ್ಲ ಸಾಲದ ಬೇರೆಗೆ ಏರೆಗೆ ಸಾಲ ನಾವೆರ್ದ ಎಲ್ಲಿರನ ಸಾಲ್ ಕೂಡ ನಾವರ್ದ ನಾವೆರ್ದ ಸಾಲ್ ನಾವೆರ್ದ ಮಲ್ಲಿರನ ಸಾಲದ ಬೇರೆಗೆ ಇತ್ತೆ ಚೀಡಿದೆತ್ತು ಕಡಪುಡ ನಾವೆರ್ದ ಎಲ್ಲಿರನ ಸಾಲ ನಾವೆರ್ದ ಎಲ್ಲಿರನ ಸಾಲದ ಬೇರೆಗೆ ಬಲ್ಲದ ಮಲ್ಲಿರನ ಸಾಲ ಬಲ್ಲದ ಮಲ್ಲಿರನ ಸಾಲದ ಬೇರೆಗೆ ಬಲ್ಲದ ಎಲ್ಲಿರನ ಸಾಲ ಬಲ್ಲದ ಎಲ್ಲಿರನ ಸಾಲದ ಬೇರೆಗೆ ಅಡ್ಡಪಲಾಯದ ಸಾಲ ಇದು ಬೇರೆಗೆ ನಾವೆರ್ದ ಮಲ್ಲಿರನ ಸಾಲ ನಾವೆರ್ದ ಎಲ್ಲಿರನ ಸಾಲ್ ಅಡ್ಡಪಲ ಇದಕ್ಕಲ್ಲ. ಹಲೋ ಓ ಸೆಮಿಫೈನಲ್ ಸಾಲ ಬಲ್ಲುದ ಮಲ್ಲಲ್ಲ ಬಲ್ಲುದ ಎಲ್ಲಿಯಲ್ಲ ಸುರುಕು ಅಂದೆ ಐಡ್ದು ಬೊಕ್ಕ ಸ್ವಲ್ಪ ಸಾಲ ಅಡ್ಜಸ್ಟ್ಮೆಂಟ್ ಇದೆಲ್ಲ ಬೋರ್ಡ್ ಅಂದ ಬಗ ತೂಕ ಅದು ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲಕ್ಕೆ ಬಡ್ಚಿ ಅಪ್ಪ ಪನ್ಪ 1-2 ಸಾಲ ಬೇಗ ಬಿಡ್ಪಲೆ ಅಣ್ಣ ಬಿಡ್ರ ರೆಡ್ ಕರ್ತಕಲ್ಲ ಉಂತಲೆ ಉಂತವ್ರ ಪನ್ನೆಡು ಉಂತಲೆ ಅಡೆಗೆ ಉಂತಲೆ ಉಡುಪಿ ಬ್ರಹ್ಮಗಿರಿ ತಗಲಿ ಕೋಟಿ ಕರೆಕ್ಟ್ ಉಡುಪಿ ಕೊರಂಕರಪಾಡಿ ತಗಲಿ ಚೆನ್ನೈ ಕರೆಕ್ಟ್ 4 ನಿಮಿಷ ಮಗಳು ಬರ್ತಲ್ಲ ಅನ್ನಂದು ಅಣ್ಣ ಬಿಡ್ರಾಣೆ ಉಂತಲೆ ನನ್ನ ತಡ ಬರಜ್ಜಿ ಉಂತಲೆ ಕೋಟಿಕ್ಕರೆ ಉಡುಪಿ ಬ್ರಹ್ಮಗಿರಿ ತಗಲಿ ಚೆನ್ನೈಕರೆ ಉಡುಪಿ ಕೊರಂಕರಪಾಡಿ ತಗಲಿ ಈ ಸಾಲ ತಂದೆ ಎಡಮ್ಮ ಸಾಲ ಉಂಡು ನಾವೆರ್ದ ಎಲ್ಲಿಯ ನಾಲು ನಾವೆರ್ದ ಮಲ್ಲ 4 ಸಾಲದ ಬೇರೆ ಬಲ್ಲದ ಮಲ್ಲರೇನ ಸೆಮಿಫೈನಲ್ದ ಸಾಲಗೆ ಕೊಳಕ್ಕೆ 20 ನಂದಲಿಗೆ ಶ್ರೀಕಾಂತ ಪಟ್ಟಣ 1ನೇ ನಂಬರ್ದಿರಲ್ಲ ಸುರುತ್ತ ಸಾಲಗೆ ತಯಾರಾವಡು 2ನೇ ಸಾಲಿಗೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ಲ ಮೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದಿರಲು ತಯಾರಾವಡು ಇನ್ನು ಬೆರೀಕ್ ಸುರತ್ಕಲ್ ಪಾಂಚಜನ್ಯ 80 ಬಡಗು ಬೆಟ್ಟದಾಗಲಿ ಬಲ್ಲುದ ಇಲ್ಲಿ ವಿಭಾಗದ ಸಾಲಿಗೆ ತಯಾರಾವಡು ಉಂತಲೆ ಅಡೆಗೆ ನಡಪವರ್ಚು ಉಂತಲೆ ಸಮಾಂಡಪ್ಪ ನೋಡಿ 5 ನಿಮಿಷ ಆಂಡ್
ಅಣ್ಣ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ನಡಪ ಹೊರ್ಚು ಉಂತಲೆ ಅಣ್ಣ ರಡ್ಡು ಕರೆ ತಗೊಳ್ಳುವಂತ ಸಹಕಾರ ಕೊರಡು ಓ ರಡ್ಡು ಕರೆ ತಗೊಳ್ಳುವಂತ ಸಹಕಾರ ಕೊರಡು ಅನ್ನ ಅಡ್ಡು ಸರ್ತಿ ಆಗ್ಲಿಕ್ಕೆ ಗಂತಡು ಹೊಡಿಕೊಂಡು ನೋಡೋದು ಪನ್ನರ ಮೂಜಿನ ಸತಿನಿ ಬುಡ್ರಾಣಿ ಬರೋಡು ಬಿಡ್ರಾಣಿ ನನ್ನ ತಡ ಮಲ್ಪರಜ್ಜಿ ಬಲೆ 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 ಉಡುಪಿ ಬ್ರಹ್ಮಗಿರಿ ಕೋಟಿ ಕರೆಕ್ಟ್ ಉಡುಪಿ ಕೊರಂಕರಪಾಡಿ ಚೆನ್ನೈ ಕರೆಕ್ಟ್ ಹಾ ಬುಡ್ರತಾ ಇರೋದು ಬರೋಡೆ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ನಡಪ ಹೊರ್ಚು ಉಂತಲೆ ಅಲ್ಲೇ ಕೋಟಿಕ್ಕರೆ ಉಡುಪಿ ಬ್ರಹ್ಮಗಿರಿ ತಗಲಿಕ್ ಚೆನ್ನೈ ಕರೆ ಉಡುಪಿ ಕೊರಂಕರಪಾಡಿ ತಗಲಿಕ್ ಕೋಟಿಕ್ಕರೆತ್ತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ತೆಗ್ದರ್ 2ನೇ ನಂಬರ್ದಿರ್ಲು 1191 1222 ಬಲೆ ಬಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನಾ ನಂಬರದಲ್ಲೂ ಕೋಟಿ ಕರೆಟ್ 20 ಪಾಣಿಲ ಬಾಡ ಪೂಜಾರನ 2 ನಂಬರದಲ್ಲೂ ಚೆನ್ನೈ ಕರೆಟ್ ಚೆನ್ನೈ ಕರೆ 20 ಪಾಣಿಲ ಬಾಡ ಪೂಜಾರನ 2 ನಂಬರದಲ್ಲಿಗೆ ಕೋಟಿ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನಾ ನಂಬರದಲ್ಲಿಗೆ ನಾವರ್ದ ಮಲ್ಲ ವಿಭಾಗದ ಸುರೂತ ಕ್ವಾರ್ಟರ್ ಫೈನಲ್ ಸಾಲ ಕರೆಟ್ ತಯಾರೊಂದಲಿರು ಹಲೋ 31ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕುಟ್ಟಡ ನಾಬೆರ್ದ ಎಲ್ಲಿ ವಿಭಾಗಡ್ 97 ಜತೆಯರ್ಲು ಪಾಲು ಪಡೆದಿದ್ದಾರನ್ನ ಎಡಮ್ಮ ಜತೆಯರ್ಲು ಕೂಟೋಡೋರಿದ್ದಾರೆ ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ್ 2ನೇ ನಂಬರ್ದಲ್ಲೇನ ಪರವಾದ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ್ ಈದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ರ್ ಅಳಿಯೂರು ಮೆತ್ತಟ್ಟು ಸೀತಾರಾಮಾನಂದ್ ಶೆಟ್ರ್ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ ಜೈತುಳ್ನಾಡು ಪುತ್ತೂರು ಸರ್ವೆ ಬಟ್ಟಾಡಿ ಕಿಶೋರ್ ಭಂಡಾರ್ ಬುಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲ್ ಮರಿಪ್ಪಾದೆ ಕರಾಯ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ ಕ್ಲಬ್ದ 2ನೇ ನಂಬರ್ದಲ್ಲಿನ ಪರವಾದ ಏರನ್ ಲವರಿ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನ ತೇಡರ್ ನಾವೆರ್ದ ಇಲ್ಲಿರ್ಲಿನ ಕರೆ ಬುಕ್ಕ ಸಾಲು ನಿರ್ಣಯ ಮಲ್ಪರ ಬರೋಡು ಕರಡು ತಯಾರ ಒಂದಲ್ಲಿರು ಕೋಟಿ ಕರಡುಲ್ಲಿರು ಬೋಳದ ಗುತ್ತು ಸತೀಶ್ ಶೆಟ್ಟರು ಭುಜನ ನಂಬರ್ದ ನಾಯರ್ದ ಮಲ್ಲರ್ಲು ಚೆನ್ನೈ ಕರಡುಲ್ಲಿರು 20 ಪಾಡಿಲ ಬಾಡ ಪೂಜಾರೇನ 2ನೇ ನಂಬರ್ದ ನಾಯರ್ದ ಮಲ್ಲೆರ್ಲು ಕೋಟಿಕ್ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಭುಜನ ನಂಬರ್ದರ್ಲಿಗೆ ಚೆನ್ನೈ ಕರೆ 20 ಪಾಡಿಲ ಬಾಡ ಪೂಜಾರೇನ 2ನೇ ನಂಬರ್ದ ನಾಯರ್ದ ಮಲ್ಲೆರ್ಲೆಗ್ ನೆತ್ತ ಬೆರಿಕೆ ನಕ್ರೆ ಬಂಗೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ಒಂಜ ನಂಬರ್ದೆಲ್ಲ ತಯಾರವಡು ಐತೆ ಬೇಕೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಕಿನ ಮನೆ ದಿವಾಕರ ಗಣಪ ಭಂಡಾರಲ ಕಕ್ಕೆಪದ ಪೆರಂಗಾಲ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡ್ರಲ್ಲ ತಯಾರವಡು ಐತೆ ಬೇರೆ 20 ಪಾಣಿಲ ಬಾಡ ಪೂಜಾರನ ಒಂಜ ನಂಬರ್ದೆಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದೆಲ್ಲ ತಯಾರವಡು ಸರಿ ಅಣ್ಣ 2 ಪಾಲದಗಳ ನೇರ್ಪಗರ್ಲೆ ಬತ್ತಲಕ್ಕೆ ನೇರ್ಪಗರಡು ಕೋಟಿ ಕರೆಟುಳ್ಳಿರು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರದ ಮಲ್ಲ 1ನೇ ನಂಬರ್ದೆರ್ಲು ಸರಿ ಚೆನ್ನೈ ಕರೆಟುಳ್ಳಿರು 20 ಪಾಣಿಲ ಬಾಡ ಪೂಜಾರನ ನಾಯರದ ಮಲ್ಲ ವಿಭಾಗದ 2ನೇ ನಂಬರ್ದೆರ್ಲು ಅಣ್ಣ ಬಲೆ ನಾಯರ್ ಬಗರ್ಲೆ ತಡ ಮಲ್ಪಣ ಬರ್ಚಿ ನೆತ್ತ ಬರಿತಿ ಸಾಲಾಗ್ಲೆ ಗರ್ತಲೆ ಬತ್ತಾರ ಒಂಜಿ ಪಾಲದಕ್ಕಳು ಬತ್ತೇರು ಒಕ್ಕೊಂಜಿ ಬಾಲ್ದಾಗ್ಲೆ ಬರಡು ಬುಕ್ಕೊಂಜಿ ಪಾಲದಕ್ಕಳು ಬರೋಡು ಬೆಳಿಪಾಡಿ ಕೈಪದಕ್ಕಳು ಬತ್ತೇರು ನಕ್ರೆದಕ್ಕಳು ಬರೋಡು ನಮ್ಮ ಕುಡ್ಲದಾಗಲಿ ನೇರ ಪ್ರಸಾರಡುಲ್ಲೇರು ಅಭಿಮತ ಚಾನಲ್ದಾಗಲಿ ನೇರ ಪ್ರಸಾರಕರೊಂದಿಲ್ಲೇರು ಪುತ್ತೂರ್ದ ಸುದ್ದಿ ನ್ಯೂಸ್ದಾಗಲಿ ನೇರ ಪ್ರಸಾರಕರೊಂದಿಲ್ಲ ಕಂಬಳ ಇಲ್ಲಲ್ಲಿ ಕುಲೊಂದಿಲ್ಲ ಕಂಬಳ ತೂಪನಾಗಲಿಲ್ಲೇರು ಕಂಬಳಗೆ ಬತ್ತ ತೂಯ್ನಾತ ಖುಷಿ ಇಲ್ಲಲ್ಲಿ ಕಂಬಳ ತುಂಡ ಇಜ್ಜಿಯಿಂದ ತೆರಿದು ಮೂಲ ಕಂಬಳಡೇ ಬತ್ತದ ಕಂಬಳನ ತೂಪನಂಚಿನ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ನಮ್ಮನ ಪುತ್ತೂರ ಕಂಬಳಡುಲ್ಲೇರು ಓ ಅಂದೆ ನಿಖರ ನ್ಯೂಸ್ ತಗಲುಲ್ಲೇರ ನಿಖರ ನ್ಯೂಸ್ ತಗಲು ನಿಖರ ನ್ಯೂಸ್ ತಗಲುಲ್ಲೇರು ಸುದ್ದಿ ನ್ಯೂಸ್ ತಗಲುಲ್ಲೇರ ಹನ್ನೊಂದು ಸರ್ ಗೋಪಾಲ್ ಶೆಟ್ಟರ್ ಬಲ್ಲಿಗೆ
ಗೋ ವಿನ್ ಟಿವಿಯಾ ಝೂಮ್ ಇನ್ ಟಿವಿ ಝೂಮ್ ಇನ್ ಟಿವಿದಾಗಲಿಲ್ಲ ಅಂದಂದು ಮತ್ತೆ ತೂಪನಾಗ್ಲಿ ಮತ್ತೆ ಅಂದಾಜಿಪ್ಪಾವು ವಿಜಯಣ್ಣ ಓ ಅಲ್ಪ ಸುಮಾರು ಜನ ಬತ್ತುಕೊಳ್ತಾರೆ ನಿಕ್ಲಿ ಏರಿಯರಿಂದ ಕೇಂಡೆ ಹಾ ಕೆಲವು ದಕ್ಕಲ ಬೋರ್ಡ್ ಮತ್ತೆ ಇತ್ತಂಡು ಬೋರ್ಡ್ ಇತ್ತನಾಗ್ಲಿ ಬುದರ್ ಬನ್ಕ ಅವು ಗೊತ್ತಾಪುಂಡು ಬೋರ್ಡ್ ಇದ್ದನಾಗ್ಲೇನು ಕೇಂದ್ರ ಬನ್ಕ ಅಂದ ಅಕ್ಲು ಪನಾಡು ಕೇಂಡಲ ಪಂಡಿತೇರಿಂದ ಬೊಕ ಅಂದಾಜು ಮಲ್ತ್ ಬನ್ಕ ಅಂದು ಅಂದ ಅವು ಅವು ಅಂಡ ನೇರ ಪ್ರಸಾರ ಕೊರೊಂದಿಲ್ಲೇರು ನಮ್ಮ ಸರಿ. ಕಂಬಳನ ಪೊರ್ಲುಡು ಇಲ್ಲಡ ತೂಪುನಂಚಿನ ನೇರ ಪ್ರಸಾರ ಕೊರ್ನ ಅಣ್ಣ, ನಿಖಿಲ್ ಬಲೆ, ಮಾಧ್ಯಮ ನಿಖಿಲ್ ಬಲೆ. ಮಿತ್ರರನ್ನಾಗ್ಲಿ ನಮ್ಮ ಆಯ್ತಲ್ಲ ಮಲ್ಪರು ಬಲೆ ಮಾಧ್ಯಮ ಮಿತ್ರರನ್ನಾಗ್ಲಿಗೆಲ್ಲ ಅಭಿನಂದನೆ ಕೊರೋಡು ಕೋಡೆ ಕಂಬಳ ಶುರುವಾದ ಈತ ಪೊರ್ತಂಡಲ್ಲ ಆ ಕ್ಯಾಮರಾ ಪತ್ತೊಂದು ಆ ಕಂಬಳನ ನೇರ ಪ್ರಸಾರ ಮಲ್ತದೆ ಲಕ್ಷಾಂತರ ಮಂದಿ ವಿದೇಶದ ಕುಲ್ಲುದಿಲ್ಲ ನಮ್ಮನ ಪುತ್ತೂರ ಕಂಬಳದ ತೂಪುನಂಚಿನ ಆ ವ್ಯವಸ್ಥೆ ಮಲ್ದನ ಮಾಧ್ಯಮ ಮಿತ್ರರನ್ನಾಗ್ಲಿಗೆ ಒಂದು ಅಭಿನಂದನೆ ನಮ್ಮ ಕೊರಡಾಪ ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬೊಂಜಿನ ನಂಬರ್ದ ನಾಯರ್ದ ಮಲ್ಲರ್ಲೆಗ್ ಚೆನ್ನೈಕರ ಇರುವೈಲ್ ಪಾಂಡ್ಲ ಬಾಡ ಪೂಜಾರ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲರ್ಲೆಗ್ ಅಣ್ಣ ಬರಡು ಬರೀಕೆ ನಕ್ರ ಮಹೋದರ ನಿವಾಸದಾಗೆಲ್ಲ ಬೆಳ್ಳಿಪ್ಪಾಡಿ ಕೈಪದಾಗೆಲ್ಲ ಬರೋಣ ನಾವೆರ್ದ ಮಲ್ಲರ್ಲಿನ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರ್ಲಿನ ಸಾಲ ಅಣ್ಣ ನಾಯರ್ದ ಎಲ್ಲಿರ್ನ ಇಲ್ಕರೆ ಚೀಟಿ ನಿರ್ಣಯ ಆಯ್ನ ಬೆರಿಕೆ ನಾಯರ್ದ ಮಲ್ಲರಿನ ಸಾಲಗಿದ್ದ ಪುರ್ತುಗೂ ನಿಲ್ತಾ ಇರ ಅವಡು ಬೆರೀತ ಸಾಲಕ್ಕೆ ಕಂಬಳ ಒಂಜಿ ಯಶಸ್ವಿ ಅವಡು ಕಂಬಳ ಒಂಜಿ ಪೊರ್ಲುದ ಕೂಟ ಅವಡು ಕಂಬಳದ ಬತ್ತದ ತೂವರಾಯ್ದಿಂದಲ್ಲ ಮುಂಬೈ ದುಬೈ USA ಅಮೇರಿಕಾಡ್ ಆಸ್ಟ್ರೇಲಿಯಾಡ್ ಇತ್ತಂದಲ್ಲ ಕಂಬಳನ ತೂಪುನಂಚಿನ ವ್ಯವಸ್ಥೆಗೆ ನಮ್ಮ ಬರ್ಯಾತ ಜನ ನೇರ ಪ್ರಸಾರನ ಕೊರೊಂದುಲ್ಲೇರು ಐನ ಆಜಿ ಜನ ನೇರ ಪ್ರಸಾರ ಕೊರ್ನ ನಮ್ಮ ಕುಡ್ಲ ಅಭಿಮತ ನಿಖರ ನ್ಯೂಸ್ ಸುದ್ದಿ ನ್ಯೂಸ್ದಾಗಲಿ ಝೂಮ್ ಇನ್ ಟಿವಿದಾಗಲಿ ಮಾತೆರಗಿಲ್ಲ ಅಭಿನಂದನೆಲು ಏತು ಜನ ಮಾತ ತುಯ್ಯರಿಂದ ಕಂಬಳ ಮುಗಿನ ಪೊರ್ತುಕು ನಿಗಲು ಪಂಡಾಟ ಐನ್ ಕುಡೋರ ಐನ ಉಲ್ಲೇಖ ಮಲ್ಪು ಕಂಬಳ ಇನಿ ವಿಶ್ವ ಪ್ರಸಿದ್ಧಿ ಪಡೆತನ ಕಂಬಳ ಇನಿ ತೂವೋಡು ಪನ್ನ ಉಮೇದ್ದಾಗಲೇರು ಇಲ್ಲಿ ಜೋಕಲ್ ನೊಟ್ಟು ಬತ್ ಕಂಬಳ ತೂಪುನ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ಉಲ್ಲೇರು ಇಲ್ಲಿ ಜೋಕಲಿಗಿಲ್ಲ ಆ ಕಂಬಳ ತೂಡುದನ್ನ ಆಸಕ್ತಿ ಉಂಟು ಬಿಡ್ರನ್ಯಾ ಬಂದು ಅಪ್ಪನೇ ರೆಡಿ ಉಳ್ಳೇರು ಕೋಟಿ ಕರೆ ಬೋಳದ ಗುತ್ತುಗು ಚೆನ್ನೈಕರ ಇರುವೆಲ್ ಪಾಣಿಲಾಗೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ರೆಡ್ಡ ನಂಬರ್ದಲ್ಲಿ ಚೆನ್ನೈ ಅಳಿಯೂರು ಮಿತ್ತೋಟದಾಗ್ಲಿ ಬರಡು ಕೋಟಿ ಕರೆಕ್ಟ್ ಬೋಲದ ಗೊತ್ತು ಗೋಳಂತೂರು ಬಂಡ ಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲು ಬರಡು ನಾಯರ್ದ ಎಲ್ಲಿರ್ಲಿನ ಕರೆ ಬೊಕ್ಕ ಸಾಲ್ ನಿನ್ನೆ ಮಲ್ಪರ ಬರಡನ್ನ ನಾವೆರ್ದ ಮಲ್ಲರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲದ ಬೆರಿಗೆ ನಾಯರ್ದ ಎಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲ್ ಆಯ್ತು ಬೆರಿಕ ಬಲ್ಲದ ಎಲ್ಲಿ ಇರಲಿನ ಸಾಲು ಬಲ್ಲದ ಮಲ್ಲರ್ಲಿನ ಬಲ್ಲದ ಮಲ್ಲ ಇರಲಿನ ಸಾಲು ಬಲ್ಲದ ಮಲ್ಲರ್ಲಿನ ಸಾಲ್ ಐತೆ ಬೆರಿಗೆ ಬಲ್ಲದ ಎಲ್ಲಿರ್ಲಿನ ಸಾಲ್ ಸರಿ ಸರಿ ಕನ್ಫ್ಯೂಷನ್ ಮಲ್ತ ನೋಡಿ ಹಲೋ ಅವೇ ಬಿಡ್ಪೇರು ಮರತ್ತೇರು ಒಂಚೂರು ಬೇಗ ಪಂಡ ಇಡ್ಡ ಹಲೋ ಓ ಬಿಡ್ಪೇರು ಕೋಟಿ ಕರೆ ಬೋಳದ ಗೊತ್ತುಗು ಚೆನ್ನೈಕರ ಇರುವೈಲು ಪಾಂಡಿಲ ಬೀಗ್ ಬೋಳದ ಗೊತ್ತು ಎ ಕೋಟಿ ಕರೆಟ್ ಇರುವೈಲು ಪಾಂಡಿಲ ಬಿ ಚೆನ್ನಯ ಕರೆಟ್ ಬಲೆ ಬಲೆ ತಡ ಮಲ್ಪೇರೆ ಜಾಡಿಗೆ ಸರಿ ಮಲ್ತ ನೋಡು ಬಲೆ ಒಟ್ಟು ಬಲೆ ಚೆನ್ನೈ ಕರೆಕ್ಟ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ರೆಡ್ಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜ ನಂಬರ್ದಲ್ಲಿ ನೆತ ಬೆರಿಕ್ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ಒಂಜ ನಂಬರ್ದಲ್ಲ ತಯಾರವಡು ನಿಖಲ್ ಬಲೆ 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 ಅಲ್ಲ ನಿಖಲ್ ಒಂಚೂರು ಪಿರಬಲೆ ಅಲ್ಪ ಪಿರಬಲೆ ಅಡೆ ಉಂತಲೆ ಉಂತವಡು
ಅಡೆಗೆ ಪಿರಮಲ್ಪಿ ಅಡೆ ಉಂತಲೆ ಹಲೋ ಹಲೋ ಪನ್ಯ ಪುರತು ಬಿಡ್ಪಡ್ರೆ ಸಾಲ ಬಿಡ್ತು ಅಲ್ಲಿ ಭಾರಿ ತಡ ಆತಜಿ ಚೂರು ಜಲ್ದಿ ಮಲ್ತಟ್ಟೆ ಎಡ್ಡೆ ಬೆಳೆ ಅಡೆ ಉಂತಲೆ ಓ ಅಡೆ ಉಂತಲೆ ಕೋಟಿಕರೆ ಬೋಳದ ಗೊತ್ತು ಏಗ್ ಚೆನ್ನೈಕರೆ ಇರುವೈಲ್ ಪಾಂಡಿಲ ಬೀಗ್ ಅಣ್ಣ ನಕ್ರ ಮಹೋದರ ನಿವಾಸದಕಲು ಅಣ್ಣ ಬಲೆ ಕರೆತೋಲ ಬಲೆ ಬಿಡ್ರಾನೆ ರೆಡ್ ಪಾಲಕಲು ಬಿಡ್ರಾನೆ ಅಣ್ಣ ಗಂತು ಬನ್ನ ಅಂತ ಗಟ್ಟಿ ಮಲ್ತೋ ನೋಡಿ ನಿಗಳು ಗಂತಕ್ಕೆ ಬನ್ನ ಗಟ್ಟಿ ಮಲ್ತೋಲ್ಲ ಇರ್ಲೇನೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ವಂಜನ ನಂಬರದಲ್ಲೂ ಕೋಟಿ ಕರೆಟ್ 20 ಪಾಣಿಲ ಬಾಡ ಪೂಜಾರ ರಡ ನಂಬರದಲ್ಲೂ ಚೆನ್ನೈ ಕರೆಟ್ ಚೆನ್ನೈ ಎಕರೆ 20 ಪಾಣಿಲ ಬಾಡ ಪೂಜಾರ ರಡ್ಡ ನಂಬರದಲ್ಲಿಗೆ ಕೋಟಿ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ವಂಜನ ನಂಬರದಲ್ಲಿಗೆ ಹಲೋ ಓ ಬಿಡ್ಪೇರ ಪಿರಮಲ್ ತೊಂದಲೇರು ಕೋಟಿ ಕಟ್ಟಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಪಂಜನೇ ನಂಬರ್ದ ನಾರದ ಮಲ್ಲರ್ಲು ಚೆನ್ನೈ ಕಟ್ಟಿ 20 ಪಾಂಡಿಲ ಬಾಡ ಪೂಚಾರ ರಡ್ನೇ ನಂಬರ್ದರ್ಲು ಅಣ್ಣ ನಕ್ರೆ ಮಹೋದರ ನಿವಾಸದಕಲು ಬಲೆ ಕರೆತೋಲ ಬಲೆ ಬಹುಮಾನದ ತೀರ್ಪಡಿನಾರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಪಂಜನೇ ನಂಬರ್ದರ್ಲು ಚೆನ್ನೈ ಕರೆ 20 ಪಾಂಡಿಲ ಬಾಡ ಪೂಚಾರ ರಡ್ನೇ ನಂಬರ್ದರ್ಲೆಗೆ ಅಣ್ಣ ಉಂತವಡು ಬಿಡ್ರಾನೆ ರೆಡ್ ಪಾಲಕಲು ಬಿಡ್ರಾನೆ ನಾವೆರ್ದ ಮಲ್ಲರಿನ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರನ ಸಾಲ 4 ಸಾಲದ ಬೆರಿಕೆ ನಾಯರ್ದ ಎಲ್ಲಿರಲಿನ ಸುರುತ ಸಾಲದಲ್ಲಿ ತಯಾರವಡು ಈ ನಾವೆರ್ದ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರ್ಲಿಕ್ಕೆ ಸಾಲ ಅಣ್ಣ ಅವಳು ಕೋಟೆ ಕರೆತ ಬರಿಟಿ ಇನ್ನು ಬರಿಟಿ ಬಲೆ ಇವಂತೆ ಸಾಲದ ಇರಲು ಕರೆಕ್ಟಲ್ಲ ಓ ಫಾಂಡ್ ಬಾತರ ಬರ್ಪನಾರು ಬರಿ ಕುಂತಲೆ ಅಣ್ಣ ಅರೆ ಕೊಂಚ ಪಲ್ಲೆ ಅಣ್ಣ ಇರಣ್ಣಲ್ಲ ಅವಳು ಬಲೆ ಬಿಡ್ರಾನೆ ಬಲೆ ಗಂತು ಬನ್ನವಂತ ಗಟ್ಟಿ ಮಲ್ತು ನೋಡು ಗಂತಕ್ಕೆ ಬನ್ನ ಗಟ್ಟಿ ಮಲ್ತೊಲ್ಲೆ ಬಿಡ್ರಾನೆ ಸರಿ ಮಲ್ತೊಲ್ಲೆ ಎಡೆಗೆ
ಹಲೋ ಓ ಗುಡ್ಪೇರ ಆಯ್ಜಿ ಆಯ್ತಾ ಆಹಾ ಭಾಗವಹಿಸಿನ ಸೊನ್ಪತ್ತ 7 ಜೊತೆ ನಾವಿರದ ಎಲ್ಲಿರಲಿ ಎಡ್ಮ ಜೊತೆ ಕೂಟೋಡಿದಾರನ್ನ ಕ್ವಾರ್ಟರ್ ಫೈನಲ್ ಸಾಲ್ ಎಂಚ ಈದು ಪ್ರಮರಾಮಿಗೆ ಸುನೀತಾ ಸುಧೀರ್ ಶೆಟ್ಟರಿಗಳ ಪುತ್ತೂರು ಸರೋವರ ಹರೀಶ್ ಶಾಂತರಿಗಳ ಆ ಕೋಟಿಕೆರೆ ಪುತ್ತೂರ್ದಾಗ್ಲಿಗೂ ಚೆನ್ನೈಕೆರೆ ಈದುದಾಗ್ಲಿಗೂ ಆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ದರ್ಲಾಗಿಲ್ಲ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ ನೆರ್ಲಾಗಿಲ್ಲ ಆ ಕೋಟಿಕೆರೆ ಅಳಿಯೂರು ಮಿತ್ತೊಟ್ಟುಗೂ ಚೆನ್ನೈಕೆರೆ ಮುನಿಯಾಲ್ದಾಗ್ಲಿಗೆ ಆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ 2ನೇ ನಂಬರ್ ದರ್ಲಾಗಿಲ್ಲ ಬೋಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲಿಗಿಲ್ಲ ಆ ಚೆನ್ನೈಕೆರೆ ಬೋಳಂತೂರ್ಗೂ ಕೋಟಿಕೆರೆ ಉಡುಪಿದಾಗ್ಲಿಗೆ ಆ ಮರಿಪಾದೇಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ 2ನೇ ನಂಬರ್ ದರ್ಲಾಗಿಲ್ಲ ಜೈತುಳ್ನಾಡ್ ಪುತ್ತೂರು ಸರ್ವೆ ಬಟ್ಟಿಯಾಡಿ ಕಿಶೋರ್ ಭಂಡಾರ್ರೆಗ್ಲ ಕೋಟಿಕೆರೆ ಜೈತುಳ್ನಾಡ್ಗೆ ಚೆನ್ನೈಕೆರೆ ಮರಿಪಾದೆಗೆ ಆ ನಾಯರ್ದ ಮಲ್ಲರ್ಲನ ಸಾಲದ ಬೇರಿಕೆ ನಾಯರ್ದ ಎಲ್ಲಿರ್ಲನ ಸಾಲ ಕೂಡ್ಲೆ ತಯಾರಾದ ಬರೋಣ ನಾಯರ್ದ ಎಲ್ಲಿರನ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲರನ ಸಾಲ ಹಲೋ ಬಲ್ಲದ ಮಲ್ಲರನ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲಿರನ ಸಾಲ ಆ. ಕೊಡ್ತಾರ ಕರೆಕ್ಟ್ ತಯಾರ ಒಂದಲ್ಲಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಮುಂಜಿನ ನಂಬರ್ದಲ್ಲಿ ಕೋಟಿಕರೆ ಇರುವೈಲ್ ಪಾಣಿಲ ಬಾಡ ಪುಷಾರ್ 2ನೇ ನಂಬರ್ದಲ್ಲಿ ಚೆನ್ನೈಕರೆ ಅಣ್ಣ ಬಲೆ ಪಿರ ಬಲೆ ಚೆನ್ನೈಕರೆ ಇರುವೈಲ್ ಪಾಣಿಲ ಬಾಡ ಪುಷಾರನಿರ್ಲಿಕ್ಕೆ ಕೋಟಿಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಮುಂಜಿನ ನಂಬರ್ದಲ್ಲಿಗೆ ಅಣ್ಣ ಬಲೆ ಬಿಡ್ರಣ್ಣ ಬಲೆ ಬ್ರೆಡ್ ಪಲ್ತಕ್ಲ ಬಿಡ್ರಣ್ಣ ಬಲೆ ಬಿಡ್ರಣ್ಣೆ ಕೋಟಿಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನೆರ್ಲಿಕ್ಕೆ ಚೆನ್ನೈಕರೆ ಇರುವೈಲ್ ಪಾಣಿಲ ಬಾಡ ಪುಷಾರ ನೆರ್ಲಿಕ್ಕೆ ಹಲೋ ಓ ಒಂತೆ ಪೊರ್ತು ಮಲ್ತಾರೆ ನೀಗಿಲ್ಲ ಅಣ್ಣಂದು ಅಂದ ಬಿಡ್ರಣ್ಣ ಎತ್ತ ಬಿಡ್ರಣ್ಣ ಅಣ್ಣ ಪಿರ ಮಲ್ತ ರಡ್ಡು ಪಾಲ್ತಕ್ಲ ಬಿಡ್ರಣ್ಣ ಬರೋಡು ಅದು ರಡ್ಡು ಪಾಲ್ತಕ್ಲ ತಡ ಮಲ್ಬರಜಿ ಪೊರ್ತ ಐನಂಡ ಮಲ್ಲೇಜಿ ನಮ್ಮ ಪೊರ್ತು ಮಲ್ಪರ ಬಲ್ಲಿ ಎಗಾಡ್ ಪಂತನ್ ತಡ ಐನೇಕ್ ಇದಾಲ ಮಲ್ಪರ ಬಜಿ ತಡ ಮಲ್ಪುನೈಕ್ ಮರ್ದೊಂಡು ಕೋಟಿಕರೆ ಬೋಳದ ಗುತ್ತು ಏಗ್ ಚೆನ್ನೈಕರೆ ಇರುವೈಲ್ ಪಾಂಡಿಲ ಬೀಗ್ ಅಣ್ಣ ರಡ್ಡು ಪಾಲ್ದಕಲ ಒಂತ ಸಹಕಾರ ಕೊರಡು ಈ ಸಾಲ ತಡ ಅವರ ಬಲ್ಲಿ ರಡ್ಡು ಪಾಲ್ದಕಲ ಬಿಡ್ರಣ್ಣೆ ಬರೋಡು ಬಲೆ ರಡ್ಡು ಪಾಲ್ದಕಲ ಒಟ್ಟು ಬಲೆ ಇಲ್ಲತ್ತೊಲೆ ಬಲೆ ಬಿಡ್ರಣ್ಣೆ ರಡ್ಡು ಪಾಲ್ದಕಲ ಬಿಡ್ರಣ್ಣೆ ಕೋಟಿಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಚೆನ್ನೈಕರೆ ಇರುವೈಲು ಪಾಣಿಲ ಬಾಡ ಪುಜಾರ 2ನೇ ನಂಬರ್ದಲ್ಲಿ ಅಣ್ಣ ರಡ್ಡು ಪಾಲ್ದಕಲ ಬಿಡ್ರಣ್ಣೆ ಬಲೆ ಬಲೆ ಮೆಲಾಣೆ ಎತ್ತೊಲ್ಲೆ ಬಲೆ ಮೆಲಾಣೆ ಬಲೆ ತವರ ಪನ್ನೆಡೆ ಉಂತವಡು
ಅಡೆಗೆ ಸರಿ ಮಲ್ತೊಲೆ ಸರಿ ಮಲ್ತುತ್ತಲೆ ಪುಟ್ರಡೆ ಅಣಗಂತ ಬನ್ನ ಒಂತ ಗಟ್ಟಿ ಮಲ್ತೊಲೆ ಹಲೋ ಓ ನಾವಿರ್ದ ಇಲ್ಲೇ ಐತೆ. ಹಲೋ ಒಂದು ನಿಮಿಷ. ಹಲೋ ಪುಟ್ರಾಣೆ ಬರೋದಿಲ್ಲೇ ಅಣ್ಣ ಉಂತವಡು ಉಂತವರ ಪನ್ನೆಡು ಉಂತಲೆ ಹಾ ಪಲ್ಲೆ ವಿಜಯಣ್ಣ 4ನೇ ಸಾಲ 3ನೇ ಸಾಲಿಗೆ ಬರಬೇಡ. ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದಾಗೆಲ್ಲ ಜೈತುಲ್ನಾಡು ಪುತ್ತೂರು ಸರ್ವೆ ಬಟ್ಟೆಯಾಡಿ ಕಿಶೋರ್ ಭಂಡಾರಲ್ಲ ಹಾ ನಾಯರ್ದ ಇಲ್ಲಿ ಸಾಲದ 3ನೇ ಸಾಲಿಗೆ ಬರಡು. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೇರ್ 2ನೇ ನಂಬರ್ದಿರಲ್ಲ ಬೋಳಂತೂರು ಬಂಡ ಸಾಲ ರಿಯಾನ್ ರಾಮ್ ಪ್ರಸಾದ್ ಜಿರೈಕಿಲ್ಲ 4ನೇ ಸಾಲಿಗೆ ಬರಡು. ವಿಜಯಣ್ಣ ಓ ಲೇಸ್ಟ್ ಬತ್ತಿಜ್ಜಿ ಪರ್ಪು ನಡೆ ಕಡಪುಡ ಲೀಸ್ಟ್ ಬರ್ಬಿಡು ಅಲ್ಲ 3 ಸಾಲು ಉಂಡು ಎಟ್ಪನ್ನಿ. ಮುಜಿನೇ ಸಾಲ್ಗೆ ಮರಿಪಾದೆ ಕರಾಯದಾಗೆಲ್ಲ ಜೈತುಲ್ನಾಡ್ದಾಗೆಲ್ಲ ಬರೋಡಣ್ಣ. ನಾಯರ್ದ ಎಲ್ಲಿರ್ಲಿನ ಸಾಲ್ಗೆ ಉಡುಪಿ ಬ್ರಹ್ಮಗಿರಿಲ್ಲ ಬೋಳಂತೂರು ಬಂಡ ಸಾಲೆಲ್ಲ 4ನೇ ಸಾಲಿಗೆ ಬರ್ಪಾರ. ಕರೆಕ್ಟ್ ತಯಾರ ಒಂದಲ್ಲಿರೋ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ದಿರಲ್ಲ 20 ಪಾಂಡಿಲ ಬಾಡ ಪುಷ್ಪ ಕೋಟಿ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ದಿರಲಾಗೆ ಚೆನ್ನೈ ಕರೆ 20 ಪಾಂಡಿಲ ಬಾಡ ಪೂಜಾರನ 2ನೇ ನಂಬರ್ದ ನಾವರ್ದ ಮಲ್ಲರ್ಲಾಗೆ ಕೋಟಿ ಕರೆತ್ತ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ದಿರಲು 1156 1181 ಬರೋಣ ಬಲ್ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನೆಲ್ಲು ಚೆನ್ನೈ ಕರಡುಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರದಲ್ಲೂ ಕೋಟಿ ಕರಡುಲ ಕೋಟಿಕರಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರದಲ್ಲಿಗೆ ಚೆನ್ನೈ ಕರ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನೆಲ್ಲಗೆ ಅಣ್ಣ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರ ನೆರಳ ಕಕ್ಕೆ ಪದವ ಪೆರಂಗಾಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡ್ರ ನೆರಳು ಅಣ್ಣ ಬರೋಡ್ ನಿಗಲ ಕಕ್ಕೆ ಪದವ ಪೆರಂಗಾಲ್ ತಗೊಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ತಗಲ್ಲ ಅಣ್ಣ ನಿಕಲು ಕರೆತೊಲ್ಲ ಬರಡು ಆಯ್ತಾ ಬೆರಕೆ 20 ಪಾಣಿಲ ಎ ಬೋಳದ ಗುತ್ತು ಬಿ ತಯಾರಾದ ಬರಡು. ಹಲೋ ಓ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ತುಕ್ಕರ್ ಭಂಡಾರನೇರ್ಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರ್ ಇರಲಿಲ್ಲ ನೇತ ಬೆರಿಕೆ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ದಿವಾಕರ್ ಗಣಪ ಭಂಡಾರಲ್ಲ ಕಕ್ಕೆಪದ ಪೆರಂಗಾಲ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡ್ಲ ತಯಾರಾವಡು ಅಂದೆ ಐದು ಬೆರಿಕೆ 20 ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ದಿರಲು ತಯಾರಾವಡು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಿರಲು ತಯಾರಾವಡು ಐದು ನೆಟ್ಟು ವ್ಯತ್ಯಾಸ ಉಂಡ ಆಯ್ತು ಎಲ್ಲಿ ಇಟ್ಟು ಓ ಅಡ್ಜಸ್ಟ್ಮೆಂಟ್ ಉಂಡು ಇಜ್ಜತ್ತ ಇನ್ನೊಂದು ಬರೀ ಹುಡ್ಚ ಅಣ್ಣ ಬಲೆ ಗಂತ ಬಲೆ ನಾವೇರ್ದ ಮಲ್ಲೇರನ ಸಾಲದ ಬೆರಿಕೆ ನಾವೇರ್ದ ಎಲ್ಲಿರನ ಸಾಲು ಈದು ಬ್ರಹ್ಮರಾಮೇಕಿ ದಕ್ಕಲಾಗಿಲ್ಲ ಪುತ್ತೂರು ಸರೋವರ ದಕ್ಕಲಾಗಿಲ್ಲ ಮುನಿಯಾಲ್ ದ 2ನೇ ನಂಬರ್ ಇರ್ಲಾಗಿಲ್ಲ ಅಳಿಯೂರು ಮಿತ್ತೊಟ್ಟುಗಲ ಮರಿಪಾದೆ ಕರಾಯಾಗಿಲ್ಲ ಜೈ ತುಳುನಾಡುಗಲ ಉಡುಪಿ ಬ್ರಹ್ಮಗಿರಿ ಬಿ ಬೋಳಂತೂರು ಬಂಡ ಸಾಲ ದಕ್ಕಲಾಗಿಲ್ಲ. ಹಲೋ ಓ ಕರೆಕ್ಟ್ ಬಂದಾಗ ತಡಮಲ್ ಬೆರಗ್ಜಿ ವಿಜಯಜಿ ಒಂದು ಕಂಬಳ ಕೋಡೆ ಶುರುವಾತುಜಿ ಅದೇ ಕಂಬಳ ಶುರುವಾತಿ ನೀನಿ ಏರಲ್ಲ ಪಣ್ಪುಣ ಬಡ್ಚು ಗುಟ್ಟುಡಿ ಪಡ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನೆಲ್ಲು ಚೆನ್ನೈ ಕರಡುಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರದಲ್ಲೂ ಕೋಟಿ ಕರಡುಲ ಅಣ್ಣ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ತಗೊಲ್ಲ ಕಕ್ಕೆ ಬದವು ಪೆರಂಗಾಲ್ ತಗಲು ಅಣ್ಣ ಬರೋಡ್ ನಿಗಲ ತಡಮಲ್ಪರ ಜನ ಕೂಡಲೇ ಕರೆತೊಲ್ಲ ಬರಡು.
ಅಣ್ಣ ಬಜಗೋಳಿ ಸಂತೋಷ್ ಇರಬಾರ್ದು ಈ ತಾರೀಕು. ಹಲೋ ಓ ಬರ್ಪಿನಕಲಿ ಮಾತಲ್ಲೇ ಪುಲಿ ಅನ್ನಂದು ಏರು ಮಾತ ಬರೋಡ ಹಾ ಒಂಜಿ ಲಿಸ್ಟ್ ಮಲ್ತದ ಹೊರಲ್ಲಿ ಎತ್ತಂಡ ಒಂಜಿ ಎಟ್ಟೆ ಜವು ಅಣ್ಣ ಬಲಿ ಪಿರಮಲ್ ಪ್ಲೇ ಪಿರಮಲ್ ರಡ್ಡು ಪಾಲ್ಕ ಒಟ್ಟು ಬರೋಡು ಬಿಡ್ರಾಣೆ. ಹಲೋ ಓ ಸುಮಾರು ಜನ ಕೇಳಿರು ಹಾ ಕಂಬಳ 8 ಗಂಟೆಗೆ ಮುಗಿಯೊಂದು ಹಾ ಈರ್ದಾದ ಮಣ್ಪರು ದಾದನ್ ಪನ್ಪುಣು ದಾದ ಪಣ್ಲೇಪ ಹಾಗೆ ಟ್ಯಾಕ್ಸಿ ಇಜ್ಜಿ 7 ಗಂಟೆ ಮುಗಿಯು 12 ಗಂಟೆ ಅವನ್ ಮುಗಿಜಿನ 12 ಗಂಟೆ ಆಪುಜ ಓ ಕಂಬಳ ಮುಗಿಜಿನ 12 ಗಂಟೆ ಆಪುಜ ಕಮಲ ಮುಗ್ಗಿ ಜಿಂಡ 12 ಗಂಟೆ ಆಪುಜ ಆಪುಂಡತೆ ఒక 12 ಗಂಟೆ ಆಗುಂದಿರಿ ಎಂಚ ಬಂಡರು ಕಮಲ ಮುಗ್ಗಿನಾಗ ಆಪುಂಡು ಒಂದು ಬನ್ನಿ ಆಯ್ತು ಮುಗಿಪೇರು ಆಪುಂಡ ಎರ್ತಕಲ ಸಹಕಾರ ಇತ್ತಂಡ ಮುಗಿಪಾರ ಆಪುಂಡು ಅಪ್ಪ ಇತ್ತನೇಟ ಇರುತ್ತಕ್ಕಲು ಸಹಕಾರ ಕೊರ್ತುಜರ ಕೊರ್ತೇರು ಅಣ್ಣಲ್ ಸಾಲು ತಡಾವರ ಬಲ್ಯತೆ ಒಂದು ತಡಾಯರ ಬಲ್ಲಿನ ಮಂಡಿ ಏರು ದಾದ ಮಲ್ಪಡು ಏರ್ಲೆನ ಯಜಮಾನ್ರನಕಲು ಯಜಮಾನ್ರಕುಲು ದಾದ ಮಲ್ಪುನಿ ಸಹಕಾರ ಕೊರಡು ಎಂಚ ಅಕುಲು ಸಹಕಾರ ಕೊರ್ಪೇರು ಯಜಮಾನ್ರಕುಲು ದಾದ ಮಲ್ಪಡು ಬಣ್ಣಲಿ ಏರ್ಲೆನ್ 19 ಗಂತ ಸರಿಯಾದ 19 ಐದು ಬೊಕ್ಕ ಏರ್ಲೆನ್ ಮಾದ ಬಿಡ್ಪನಕಲು ತಡ ಮಲ್ಪನೆ ಸಾಲ ಬಿಡ್ಪವಡು ಮೂಲ ಪ್ರಶ್ನೆ ಪುನಃ ಎರ್ಲೇನ್ ಯಜಮಾನ್ರನಕಲ ಲತ್ತು ಎರ್ಲೇನ್ 19 ಬರ್ಪನ ಇಟ್ಲತ್ತು ಹಾ ಆ ಮಾತಾ ಬುಡ್ಪನಕಲು ಒಂಜಿ ರಿಪೇರಿ ಅಂಡ ಅನ್ನಂದು ಅವು ಇರೆಗ್ಲ ಗೊತ್ತಾತನತಿ ಓ ಗೊತ್ತಾತನತ್ತವು ಅನ್ನಂದು ಇದು ಮೊಕಲ್ನ ಕತೆ ದಾದ ಬಿಡ್ರನೆ ಹಾ ನನ್ನ ಏ ಸರ್ತಿ ಆಯ್ಜಿನ ಪಂಡ್ರೆ ಉಂಡು ದಾಲ ಅಂದಾಜು ಉಂಡೆ ರೇಗಿ ಓ ನನ್ನ ಏ ಸರ್ತಿ ಆಯ್ಜಿನ ಪಂಡ್ರೆ ಉಂಡು ದಾಲ ಅಂದಾಜು ಉಂಡ ಇತ್ತ ಬಿಡ್ರನೆ ಬರೋದಿಲ್ಲ ರೀ ಅಣ್ಣ ಉಂತವರ ಪನ್ನೆಡೆ ಉಂತವಡು ನಡಪ ಒಂದು ಪೋಂಡ ಆಪ್ಜಿ ಉಂತಲೆ ಅಡೆಗೆ ಉಂತಲೆ ಆಯ್ಜಾ ಹಾ ಅಣ್ಣ ಬಲೆ ಪಿರಬಲೆ ರಡ್ ಬಾಲ್ಕಲು ಪಿರಬಲೆ ಹಲೋ ಓ ಪುತ್ತೂರದ ಕಂಬಳ ಆಯ್ನಿಟ್ಟು ಹಾ ಈತ ಪೊರ್ತು ಈತ ಜನ ಉಳ್ಳೇರು ಅತ್ತೆ ಬೇತೆ ತಿಕ್ಕಡ ಕಂಬಳ ಆಪುರಂಡ ಹಾ ನಮ್ಮ ಎರ್ಲೆನಕಲು ಹಾ ಎರ್ಲೆನ ಒಟ್ಟು ಈತನಕಲೆ ಮಾತ್ರ ತೂ ಓಡಿತ್ತಿಂದು ಅತ್ತೆ ಕೋಡೆ ಅಶೋಕ್ ಕುಮಾರ್ ರೈಕುಲು ಒಂಜಿ ಪಾತೆರ ಪಂಡೇರು ಎಂಚ ಬೆಂಗಳೂರು ಕಂಬಳದ ಬೊಕ್ಕ ಹಾ ಒಂಜಿ ಮಲ್ಲ ಕಂಬಳ ಅಭಿಮಾನಿ ಪ್ರೇಕ್ಷಕರು ಉಳ್ಳೇರು ಪಂಡ ಪುತ್ತೂರದ ಕಂಬಳಡು ಅತ್ತೆ ಒಂದು ಏತು ಸತ್ಯ ಅನ್ಪಂಡ ಹಾ ಕೋಡೆ ಬತ್ತದ ಒಂಜಿಗಳಿಗೆ ಬತ್ತು ಪೋಯಿನಕಲು ಉಳ್ಳೇರು ಹಾ ಇನಿ ಕೂಡ ಬತ್ತನಕಲು ಉಳ್ಳೇರು ಅಂದು ಎಂಚಿನ ಐತನಲ್ಲ ಪೋದು ಬತ್ತೊಂದು ಉಪ್ಪು ಇರತ್ತ ಹಾ ಬಿಡ್ರನೆ ಬರೋದಿಲ್ಲ ಉಳ್ಳೇರು ಹಾ ದಾದ ಬುಟ್ರಿಗೆ ಬರ್ಪಿನ ಅಣ್ಣ ಒಂದು ಗಂತು ಬಣ್ಣ ಗಟ್ಟಿ ಮಲ್ತವ್ ನೋಡಿ ನಿಗಲು ನಕ್ಕರೆ ಮಹೋದರ ನಿವಾಸ ಈಶಾನಿ ತುಕ್ಕರ್ ಭಂಡಾರನೇರ್ಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದನೇ ನಂಬರ್ ದೇರ್ಲು ಅಣ್ಣ ಕಕ್ಕೆ ಬದವ ಪೆರಂಗಾಲ್ ತಕಲ್ ಬರೋಡು ಕಕ್ಕೆ ಬದವ ಪೆರಂಗಾಲ್ ತಕಲಣ್ಣ ಕೂಡ್ಲೆ ಬರೋಡು ನಿಗಲು ಎತ್ತ ಬೆರೆಗೆ ನಿಗಲೇ ಸಾಲು ಹಲೋ ಓ ದಾದಾ ಬುಡ್ರಾಗೆ ಬರೋದಿಲ್ಲ ರೀ ಅವು ಯಾಕಂದ್ರೆ ಐನೇ ಪನ್ಪುಣಂತೀರಿ ಓಹೋ ಅವ್ರ ಬೇತೆ ಕೇಸೆಟ್ದಲ್ಲ ಐತನ ಪಾಡ್ರೆ ಪುಣ ಎತ್ತದ ಪನ್ಪುಣ್ ಐನೇ ಪನೋಡತ್ತಿ ಅಂತ ಬರೋದಿಲ್ಲ ರಂಚ ಐಕಿ ನಾಟಕದ ಕಲ್ಲು ಕುದರ್ತಿದ್ದೆ ಅದೇ ಪನೋಡತ್ತೀನಿ ಉಂತವಡು ಗಂತು ಬಣ್ಣ ಗಟ್ಟಿ ಮಲ್ತು ನೋಡುಂತೆ
ಉಂತವಡು ನಡಪೋರ್ಚು ಉಂತಲೆ ನಕ್ರೆ ಮಹೋದರ ನಿವಾಸದಗಳು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಬೆಳ್ಳಿಪಾಡಿ ಕೈಪಾಯ್ ಎ ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ 2ನೇ ಸಾಲು ಚೆನ್ನೈ ಕರೆತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೇರ್ಲು 11:76 11:85 ಪುರುಸೊತ್ತು ಇತ್ತಿನವರ ಚಪ್ಪಾಳೆ ಬೊಟ್ಟುಲೆ ಒತ್ತಾಯ ಜೀರೆಗಳ 11:76 11:85 ಪಂಡ 4 ಎರ್ಲ ಬಾರಿ ಪೊರ್ಲು ಬಾರ್ದ ಅತ್ತೆ ನಮಕ್ ಕಂಬಳ ತೂಪಿನಕ್ಲಿ ದಾದ ಖುಷಿ ಓ 4 ಎರ್ಲ ಎಂಚ ಪಾರ್ದ ಅಂತ ಪಡ್ಬೇನ ಖುಷಿ ಆತ ಅತ್ತೆ ಐ ಖುಷಿ ಅನ್ನಕ್ ದಾದ ಮಲ್ಪಡು ಇತ್ತೆ ಬರೆತ ಇತ್ತಿನಕುಲ್ ದಾದ ಮಲ್ಪಡು ಅಪ್ಪಗ ಓ ಇತ್ತೆ ಬರೆತ ಬರೀ ಇಟ್ಟು ಒಂದಿಪ್ಪಿರು ಖುಷಿ ಅನ್ನಕ್ ದಾದ ಮಲ್ಪಡು ಖುಷಿಯಾಣ ಚಪ್ಪಾಳೆ ಕೊರಡತೆ ಅತ್ತಿ ತೀರ್ಥ ಲಾಗಿ ಹೊಡೆದು ಬಂದ್ಪಾರ ಅಂದ್ಕೆ ಓ ಖುಷಿ ಅನ್ನಂಗ ನರಮಣಿ ದಾನಿ ಮಲ್ಪಡು ಬಂಟ್ರೆ ಅಪ್ಪ ಜೊತೆ ಹಲೋ ಓ ಒರಿ ಎಲೆಕ್ಷನ್ ಈ ತರಕ್ಕೆ ಬರೋಡು ಯಾನವ ಓ ಯಾನವ ಇರ್ಬರ್ಚಿ ಇಲೆಕ್ಷನ್ ದಾಯಿ ಮತ್ತು ಮೈಕ್ ಈರ್ನ ಮೈಕ್ ಒಂಚೂರು ಸ್ಪಷ್ಟ ತೆಜ್ಜಿ ಕೇನ್ ಒಂದಿಜ್ಜಿ ಕರೆಕ್ಟ್ ಅದು ಇಂದು ಏರ್ಗು ಒಂದ್ ಏರ ಬತ್ತೇರು ಏರ ಬತ್ತೇರ್ ಮಣ್ಣ ಪುತ್ತೂರದ ಗೇಟ್ ಈ ನಮ್ಮನೆ ಏಪಡ್ದು ಅಣ್ಣ ಗೆಡ್ದಲ್ಲಿ ಬೇರೆ ಇದ್ದಾರ ನನಗಲೋ ಗೆಡ್ದಾಗಲೋ ಹಲೋ ಓ ಇಡೀ ಜಿಲ್ಲೆ ನಡಪನ ಕಂಬಳಡ ಮಾತಾ ಕಂಬಳಡ ಇಂಗುಲು ಪನೊಂದುಲ್ಲ ಹಾ ಪುತ್ತೂರದ ಗೇಟ್ ದಂಚಿನ ಸ್ಟ್ರಾಂಗ್ ಗೇಟ್ ನನ್ನ ಓಲ್ಲ ಇಜ್ಜಿಂದು ಅತ್ತೆ ಅಪ್ಪಗ ಗೇಟ್ ದಕ್ಲು ಓಲೇರು ಓಳರ್ನ ಗೆಡ್ದಾಗಲು ಇದ್ದಾರಾ ದಾಯಿ ಇಂಚಾಂಡಿ ಸುಧನ್ನೇ ಮುಲ್ಪ ಬತ್ತಕುಲ ಒಂದಿತ್ತೇರು ಬಾಲ್ತೇರಿತ್ತೆ ಅಡಿಗೆ ಏರ್ಲೆಜ್ಜರ ಅಂತೂವರ ಓಕ ಹಾ ಅಣ್ಣ ಬಲೆ ಬಲೆ ಕಕ್ಕೆ ಬಲೆ ಬೆಂಗಾಲ್ದಗಲು ಕರತೊಲೆ ಬಲೆ ಅಣ್ಣ ಬಲೆ ನಿಗುಲು ಗಂತ ಬಲೆ ಅಣ್ಣ ಗಂತ ಬಲೆ ಹಲೋ ಓ ಪುದರ್ ಉರಿತುಂಡ್ರೆ ಕಷ್ಟ ಉಂಡು ಹಾ ಕಳೆ ಉಂಡ್ರೆ ಒಂದೇ ಮಿನಿಟ್ ಯಾ ಉಂಡು ಅತ್ತೆ ಅತ್ತ ಅಂದು ಹಾ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ತಕಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಕಕ್ಕೆ ಬದ ಪೆರಂಗಾರದಕ್ಲು ಬತ್ತೇರಾ ಅಣ್ಣ ಕಕ್ಕೆ ಬದ ಪೆರಂಗಾಲ್ದಗಲು ಬಲೆ ಕರತೊಲೆ ಬಲೆ ನಲ್ಲ ಬೈಜಾರ ಸ್ವಲ್ಪ ಗೇಟ್ದ ಅಲ್ಪ ತೋಜುವೇರು ಅಣ್ಣ ಬಲೆ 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 ಕಕ್ಕೆ ಬದ ಪೆರಂಗಾಲ್ದಗಲು ಅಣ್ಣ 20 ಪಾನೆಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲ ಬೋಳದ ಗೊತ್ತ ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಅಣ್ಣ ನಿಗುಲ್ ತಯಾರದ್ದು ಬರಡು ಈ ಸಾಲದ ಬೆರಕೆ ನೆಗಲಿಕ್ಕೆ ಸಾಲು ಆಯ್ತಾ ಬೆರಕೆ ನಾವರ್ದ ಇಲ್ಲೇ ಸಾಲದ ಕೊಲನ ಹಲೋ ಓ ఇక్కడ బయ్య 6 ಗಂಟೆ ಮುಟ್ಟ ಒಂದೇ ಚೇರ್ಡ್ ಕುಲ್ದಿತ್ತ ಆ ಕಂಬಳ ತಡಾಯಿಲೇಕನೆ 2 ಚೇರ್ಡ್ ಕುಲ್ಲುಂಡ ಸುಖ ಜಾಸ್ತಿ ತಿಕ್ಕೊಂಡು 2 ಚೇರ್ ದಿದ್ದು ಕುಲ್ದ ಅದೇ ಸುಖಾತಿ ಹೆಚ್ಚಿಗೆ ಲಾಭುಜಿ ಕಮ್ಮಿ ಲಾಭುಜಿ ರಾಜವಣ್ಣ ಓ ಎರ್ಲು ಕರೆಕ್ ಬತ್ತು ಜಡ ದಾದ ಮಲ್ಪನೆ ಪಲ್ಲೆ 2 ಮಿನಿಟ್ ಕಾಪಾಡು 3 ಮಿನಿಟ್ ಕಾಪಾಡು ಸೀನಿಯರ್ ಇರ್ಲ ಏನಕ್ಕೆ 3 ಮಿನಿಟ್ ಕಾಪುಲೆ ಕರೆ ತೊಲೆ ಬತ್ತಿಯಲ್ಲ ಕರೆಕ್ಟ್ ಇದ್ರಾಗಲೇ ಮುಡ್ಪಲೆ ಸರಿ ಬಲೆ ಬಲೆ ದಿಕ್ಕಲು ಗಂತು ಬಲೆ ಬಲೆ ಗಂತು ಬಲೆ ಮುಕ್ಕಳ ಕರೆಕ್ಟ್ ಬತ್ತಿನಕಲು ನಾಯರ್ ಪಗೆರೆ ಬನ್ಲಿ ಬಲೆ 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 ಕರೆಕ್ ಬಲೆ ಕರೆಕ್ ಬಲೆ ಕರೆಕ್ ಬಲೆ ಬರ್ಬಿಜಾರ ಸುಧಣ್ಣ ಓ ಒಂಜಿ ತೀರ್ಮಾನಗಳು ಮಾತ್ರ ಒಂಜಿ ಮಲ್ತಿ ಬೊಕ್ಕ ಹಾ ಅವು ಸಮಸ್ಯೆ ಆದ ಮಾತೆರೆಗಳ ಅನ್ವಯ ಆಪುಂಡು ಆ ಅನ್ವಯ ಮಲ್ಪೊಡ್ಲ ಆ ರಾಜವಣ್ಣ ಓ ಮುಲ್ಪ ಹಾ ಒಜ್ಜಿ ಜೊತೆ eru ಗಿಡ ತೊಂಬತ್ತೇರು ಹಾ ವಿಷಯದಾಯ್ತ ಬಣ್ಣ ಹಾ ಗೇಟದ ಕೈತಲ್ ಉತ್ತೆರ ಏರ್ಲ ಕೇಳುಜೇರು ಹಾ ದಾಯ ಬಣ್ಣ ಹಾ ಏರ್ಲು ಜಪ್ಪನ ಸ್ಪೀಡ್ ಹಾ ಮುಲ್ಪ ವಾ ನಮಲೇಡು ಜಪ್ಪ ಬೇರು ಬಣ್ಣ ಏರ್ಲ ಉತ್ತೆರ ಕೇಳುಜೇರು ಮುರನ್ ನರಿಂಗನ ಕಮ್ಮಡಿ ಇರತ್ತೆ ಪಂಡ ಒಂಜಿ ಆಂಬುಲೆನ್ಸ್ ಬೋರ್ಡ್ ಅಡೆಂದು ಆ ಅಕ್ಕಲೇ ಏರ ಒಜ್ಜಿ ಏರ್ಲೇನು ಗಿಡತ್ತದು ಪಿರವುತುದು ಎಲ್ಇಡಿ ತೂದಿಪ್ಪಲಗ ಹಾ ಎರು ಜಪ್ಪ ಇನಟಿ ಎರು ತಡಿಕ ಬೋರುದು ಅಂದು ಏತ್ ಮಲ್ಲ ಬೆಟ್ಟಾತಡು ಇತ್ತೆ ಆ ನಿಜವಾದ್ಲಕ್ ಏನೋಡಂಡ ಆ ಎರ್ಲು ಗಂತಕ್ಕೆ ಬನ್ನಾಗ ಮೂಲು ಮಂಜೆಟ್ಟು ಜಪ್ಪುನಾಗ ಆ ಈತ ಮಾತ ಅಬ್ಬರ್ತಾಲ ಬೋರ್ಡ್ ಆಯ್ಕು ದಾಯೆ ಅಪ್ಪ ಏರನ್ಲ ಎರುತ್ತ ಯಜಮಾನ್ರಿ ಅದೋಟ್ ಜತ್ತೊಂದಿ ಪೇರು ಆ ಮಕ್ಕಳು ಡಾಮ್ ಡೀಮ್ ಒಂದು ಪಾಂಡೇರು ಒಟ್ಟು ಜತ್ತನ ಬೇರೆ ಎರುತ್ತ ಅಡಿಕೆ ಆ ನೆಟ್ ದಾದ ಎಡ್ಡೆ ಉದ್ದೇಶ ಉಂಡು ದಾದ ಕಥದ ಅರ್ಥ ಬುಜಿ ಒಂಜಿ ಚೂರು ಕಣ್ಣು ತತ್ತಿ ಬೆಟ್ಟಿಗೆ ಒಂಜಿ ಪೊಗ್ಗಾತಿ ಗೆಳತುರಾಂಡು ನನ್ನ ಏರ್ಲ ಗೆಳೆ ಪೊಡ್ಚಣ್ಣ ಇದು ಬೇರೆ ಅಂಚಿನ ಪಂಡ ಆ ಇಲ್ಲಡ್ ಒಕ್ಕೆಲಿಜ್ಜಿರಂದು ಪಂಡ ಇಲ್ಲಿಗೆ ನೂರನೇ ಬೇರೆ
ಅವಳು ಒಕ್ಕೆಲಿದ್ದೀರಿಗೆ ನೀ ಇತ್ತೆ ಸುಮಾರು ಜನ ಮಲು ಇಲ್ಲದಕ್ಲು ಪೂರ ಇಲ್ಲಿಗೆ ಬಾಕಿಲ್ ಬಾಡ್ದು ಬತ್ತನಕ್ಲು ಅವರ ಟೂಲೆ ಹೆಂಚಿನ ಕತೆ ಎಂದು ಜಾಣತ ಬಲ್ಲೆ ಇರೆಗೆ ಓ ದೇವಸ್ಥಾನದಲ್ಪ ಚಪ್ಪಲ್ ಕಂಡದು ಪೋಪುಣದು ಪಂಡ್ಪತ್ತ ನಮ್ಮ ಎಂಚ ಎನ್ನು ದಿಪ್ಪುವ ಒಂದು ಏನ ತತ್ತಿರ್ಬೋದು ಪಾಡೊಂದು ಇಪ್ಪಿರು ಎನ್ನು ದಿಪ್ಪುವ ಬದಲ್ದು ಬಿಡಿ ಪೋದಿಪ್ಪು ಈ ಚಪ್ಪಲ್ ಕಂಡು ನಕ್ಲು ಮೇಪ ಕದ್ದತಿ ದೀಪ ಎಂದು ಕಾತ ಒಂದು ಇಪ್ಪಿರು ಮೇ ಕೆಪ್ಪರ್ ಸಿಂಗ ಲೆಕ್ಕ ಎಂಚಿನ ಮಾತ ಇನ್ನೊಂದು ದೇವಸ್ಥಾನ ಉಲಾಯ್ ಪೋಪುಣು ಪಿರ ಬನ್ನಗ ಚಪ್ಪಲ್ ಇಪ್ಪುಜಿ ಕೆಲವು ಚೀಲಡೆ ಚಪ್ಪಲ್ ಪಾಡೋದು ಪೋಪೇರು ದೇವಸ್ಥಾನ ಉಲ ಇಲ್ಲ ಅತ್ತೆ ಚೀಲಡೆ ಪಾಡುಂಡೆ ಪಿದಾಯಿ ಬತ್ತನ ಒರಿಪ್ಪು ಜತ ಚೀಲೋಡು ಪಾಡುಂಡ ಚಪ್ಪಲ್ ದೈ ತರೆಟ್ಟು ಮುಂತಿರ್ಕರೆ ಒಳ್ಳೆಯ ಚಪ್ಪಲ್ ದಾಯ್ ಬಣ್ಣಗ ಒರಿಪ್ಪುಜೆ ಊರ ಒಂಜಿ ಕತೆ ಉಂಡು ಏತೋ ದಿಕ್ಕಡೆ ಹಣ್ಣು ಕಾಯ್ದ ಬದಲು ಚಪ್ಪಳದ ಚೀಲ ಕೊರ್ನಲ್ಲ ಉಂಡು ಅಂದ ಒಂಜಿ ಬ್ರಹ್ಮ ಕಲಸೋಡು ಒಂಜಿ ಭಟ್ರನು ಚಪ್ಪಲ್ ಪೋಂಡು ಅರೇನು ಯಾನೊಂಜಿ ಬಸ್ಸು ಬರ್ಪು ನಡೆ ಮುಟ್ಟ ಬುಡ್ರೆ ಇತ್ತಂದು ಏನಡ ಪಂಡೇರು ಸೆಟ್ ನನ್ನ ಚಪ್ಪಲ್ ಹೋಯ್ತು ಚಪ್ಪಲ್ ಹೋದ್ರೆ ಗ್ರಾಚಾರ ಬಿಡಿತು ನಿಮ್ದು ನೀವು ಇನ್ನು ಒಳ್ಳೆಯವರಾಗ್ತೀರಿ ಪಂಡೆ ಅದಕ್ಕೆ ಆರು ಪಂಡಿದಾದ ಗೊತ್ತುಂಡ ಅದು ಯಾವ್ದು ಗೊತ್ತುಂಡ 20-30 ರೂಪಾಯಿ ಚಪ್ಪಲ್ ಹೋದ್ರೆ ಗ್ರಾಚಾರ ಹೋಯ್ತು ಅಂತ ತಿಳ್ಕೊಳ್ಬಹುದು ಇದು 600 ರೂಪಾಯಿ ಚಪ್ಪಲ್ ಮಾರೇರೆ ಕ್ರಯದ ವಡ್ಡ ಅಪುಜಿದ್ ಅಂಚ ಬರೀ ಇದಕ್ಕೆ ನಾಯರ್ ಮಗರು ಕೋಟಿಗೆರೆ ತಗಳು ಅಣ್ಣ ಬತ್ತೇರ ಕರೆಕ್ಟ್ ಬತ್ತೇರ ಬತ್ತೆ ಬಣ್ಣ ಒಂಚೂರು ತಡ ಅಲ್ಲ ಕಾರ್ಯಕ್ರಮ ಬೇಗ ಬೇಗ ಬಂದು ತೊಂದಲೇರು ಮುರಳೀಧರ ರೈಕಲ್ ಬತ್ತದ ಮುಲ್ಪನ ಮಾಡಪ್ಪಳ್ಳೇರು ಬೆಂಗಳೂರದ ಕಂಬಳನು ಭಾರಿ ಪೊರ್ಣ ಮಲ್ಪಾಯಿನಾರು ರಾಜೋಳ ಓ ಮುರಳೀಧರ ರೈಕಲ್ ಮಠ ಅಂತ ಬಿಟ್ಟು ಮತ್ತೆ ಭಾರಿ ಆರಾಮ ಮಾಡೋಜಿಕೊಳ್ಳುದನೆ ಆರನ ಕತೆ ಗೊತ್ತುಂಡ ಇರೆಗೆ ಅದೇ ಇತ್ತೆ ಒಂಜಿ ಗಳಿಗೆ ಆರಾಮ ಮಾಡುಲ್ಲೇರು ಪಂಡ ಒಂಜಿ 3/4 ಗಂಟೆ ಫೋನ್ ಮಲ್ತನಾರು ಪಂಡ್ಪಿರಿ ನಾನು ಬೆಂಗಳೂರು ಪೋಂದುಲ್ಲೇನು ಆತ ಬಿಸಿ ಮನುಷ್ಯ ಅದು ಬೋಯರು ಅಬ್ಬ ಬೆಂಗಳೂರು ಒಂಜಿ ಕಂಬಳ ಮಲ್ತೀನಿ ಆರನ ಶ್ರೀಮತಿಯರಿ ಎನ್ನ ಮರ್ಮಲ್ ಎನ್ನ ಕೈತಲ್ ಕುಲ್ಲೊಂದು ಉಳ್ಳೇರು ಆರ್ನ ಒಂದ್ಸರ್ತಿ ನಿಂಚೆನ ಕೇಂಡೆ ಅಂದ ಮಗ ನಿನ್ನ ಕಂಡನೇನ ಒಂಜಿ ವ್ಯಾರೋ ಬೋಟ್ ನಿಂಗೆ ಗೊತ್ತುಂಡ ಓಲ್ ಉಳ್ಳೇರು ದಾನೆ ಕತೆ ಎಂದು ಗೊತ್ತುಂಡ ಅಂತ ಅದಕ್ಕೆ ಆರು ಬಂಡ್ಬಿನಿ ಇಜ್ಜಿ ಮಾಮ ಮುರಾಣಿ ಪೋತೇರು ಬೆಂಗಳೂರಿಗೊಂದು ಪೋತೇರು ಕೋಡೆ ಫೋನ್ ಮಲ್ಪನಾಗ ತುಮಕೂರು ಬಂಡೇರು ಎಲ್ಲೇ ಬರ್ಪೆ ಅಂತ ಪಂಟೇರು ಮನದಾನಿ ಫೋನ್ ಮಲ್ತು ಬತ್ತೇರಗೆಂಡ ಇಜ್ಜಿ ಮೈಸೂರು ಪೋಯರಿಗೆ ಅಂತ ಪೊಟ್ಟು ತರ ಈ ಬೊಲ್ಲೋಡು ಪೋಯ್ಲಕ್ಕ ಪೋಪುಡ್ ನೀವು ಓಡಿ ನನ್ನಚ್ಚ ಪೋಯ್ರ ಬಳ್ಳಿ ಬುರುಳೆ ನಾವು ಚೂರು ಜಾಗ್ರತೆ ಮಲ್ಪಡು ಅತ್ತ ಎಂಕೆ ಈ ಮರ್ಮಲ್ನ ದೂರು ಒಯ್ನಕ್ಕೆ ನೋಡಿ ಅನ್ನು ಎಲ್ಲ ಬಲ್ಪು ಓಪನರಿಗೆ ಬರ್ಪೇರ್ಸ ಬೆಂಗಳೂರು ಕಂಬಳಗ ತಯಾರಿ ಮಲ್ಪಡು ಅಂದು ಮಲ್ಪಡ್ಯಾರು ಒಂದೊಂದು ಭಾರಿ ಕಾಸು ಮಲ್ತಿರ್ಗೆತ್ತ ಬೆಂಗಳೂರು ಏನು ಬೇರೆ ದಕ್ಲು ಅಂತಪ್ಪ ಯಾನು ಒಳ್ಳೆ ಮುರಳಿಯನ್ನು ಮಲ್ತಿರೋದನ್ನೇ ಆರ್ದ ಸುದ್ದಿ ಹತ್ತದ್ದು ಬೇರೆ ದಕ್ಲು ಮಲ್ತಿರ ಇದು ಎಡೆಟ್ಟು ಬತ್ತನ ಯಾರತ್ತ ಆರು ಕಾಸು ಮಲ್ತಿರತ್ತ ಕಾಸು ಕಳೆ ಉಣ್ಣಿ ಉತ್ತಲೆ ಈ ಧ್ವಜಿ ತನ್ನೆ ಪ್ಲಾಗಡ್ ಉಳ್ಳೇರು ಏನು ಪ್ಲಾಗಡ್ ಅಪ್ಪಣ್ಣ ಬಲೆ ಬಲೆ ಲಕ್ಕಿ ಲಕ್ಕರೆ ಮಣ್ಣಿರುಂಡ ಮುಲು ಉಮೇಶಗಾರಕ್ಕೆ ಲಕ್ಕಿ ಡಿಪ್ಪು ಮಾರಬೇರೆ ಅದಾದೇವು ಹೋಯ್ತಾ ಇದಾಯ್ತು ದಾದಾಗೆ ಅವು ಬೇತೆ ಲಕ್ಕಡಿ ಇಪ್ಪತ್ತ ಒಯ್ನಲ್ಲಿ ಒಂಜಿ ಮಾರಾಡಂಚಿ ಆರಡ ಬೇರೆ ಸುಮಾರು ಉಂಟು ಅಂದ ಆರು ಮುರಳಿಜಿ ಕೊರಗಜ್ಜನ ಒಂಜಿ ಇಲ್ಲ ಒಂಜಿ ಕಾರ್ಯಕ್ರಮ ಅಂತೀರಿ ನೇಮ ಕೊರ್ದು ಭಾರಿ ಬರೋದು ವ್ಯವಸ್ಥೆ ಪೋದಿತಾರ ಇರು ಯಾ ಪೋತೆ ಗೊತ್ತು ಜತ್ತ ಮುಖ ಏನು ಸಾಧಿ ನಡಪಡುತ್ತ ಅಂಚ ಇಡೀ ಈಗೆಲ್ಲ ಕಂಬಳದ ಕಮಿಟಿಯ ಸಾಧಾರಣ ಇತ್ತು ಅಲ್ಪ ಬುಡಿಯರ ಬುಡುಪಳೆ ರಾಜೋಳು ಇತ್ತೇನೆ ಇತ್ತೇನೆ ಈತ ಅರ್ಜೆಂಟ್ ಇರು ಗಡಿ ಬಿಡಿ ಬಲ್ಪಡಿ ಬುಡುಪಂಕಲ್ಲ ಬುಕ್ಳು ಬುಡಿಯರ್ನಲ್ಲ ಪಿರಾವ್ದ ಸಾಲದಕ್ಕಲ ಇಜ್ಜೇರು ಮುಂದೆ ಕರೆಕ್ಟ್ ಬೋಳದ ಗೊತ್ತದಕ್ಕಲ್ಲ ಇರುವಲ್ಲಿ ಪಾಣಿದಲ್ಲಕ್ಕ ಬರೋಣಲ್ಲ ಇರುವ ಇಲ್ಲಿ ಎ ಬೋಳದ ಗೊತ್ತು ಬಿ ಬರಡು
ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ್ ಗಣಪಂಡಾರ್ನೆಲ್ಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡ್ರ ನೆರ್ಲೋಲ್ ನಾಯರ್ದ ಮಲ್ಲ ಸಾಲ ಬೆರಿಕೆ ನಾಯರ್ದ ಇಲ್ಲಕನ ಸಾಲು ಹನ್ನೊಂದು ಬಳು ನಾಯರ್ದ ಇಲ್ಲಕನ ಸಾಲಿನಲ್ಲಿ ವ್ಯತ್ಯಾಸ ಉಂಡ ಅಡ್ಜಸ್ಟ್ಮೆಂಟ್ ರಾಜೋಣ ಓ ನಾಯರ್ದ ಇಲ್ಲಕನ ಸಾಲು ಇಜ್ಜನೆ ಇರ್ತದಲ್ಲ ಬದಲಾವಣೆ ಜೊತೆ ಇಟ್ಟು ಉಂಡತ್ತು ಒಂದು ಇಲ್ಲೇ ಬದಲಾವಣೆ ಉಂಡು ಓ 1-2 ಅಂಚೆನೆ ಹಾ 4 ಬಿತ್ತು 3 ತೀರ್ತು ಅಂದೆ ಆ. ಆತಿ ಆತ ಇಲ್ಲ ಇಲ್ಲೇ ಬದಲಾವಣೆ ಎಲ್ಲಿ ವಿಷಯ ಹಲೋ ಓ ಸುಧಣ್ಣ ಓ ಮುರಾಣಿದ ಕಂಬಳಡು ಅಡ್ವೇದ ಕಂಬಳಡು ಪಂಟ ಹಾ ಬರ್ಪಿ ವರ್ಷ ಹಾ ಎರು ಗಿಡವನಕುಲ್ಲ ಎರು ಮಾದಾದ ಬುಡ್ಪುನಕುಲ್ಲ ಹಾ ಮೂಜಿ ಜೊತೆ ಮಾತ್ರ ಹಾಕಲಿಕ್ಕೆ ಅವಕಾಶ ಇಪ್ಪುನು ಹಾ ಅಂಚ ವಯಸ್ಸುಣ್ಣಕುಲ್ಲ ವ್ಯವಹಾರ ಮಲ್ಪುನಕುಲ್ಲ ಆಲೋಚನೆ ಮಲ್ಪುಳು ಹಾ ಇನ್ನು ಮುರಾಣಿದ ಕಂಬಳಡು ಪಂಟೆಯಾನು ಹಾ ಕುಡರ್ ನೆನಪು ಮಲ್ತಂದುಲ್ಲೆ ಸರಿ ಈ ವರ್ಷ ಓ ಬುಡ್ಪೇರಿ ಅಡ್ವಾನ್ಸ್ ಬರ್ಪಿ ವರ್ಷ ಕೊರಕ ಹಾ ಉದ್ದ ಇರಬಣ್ಣ ಅಲ್ಪ ಉದ್ದ ಹೊಡೆದಿಗಳು ಆಡೆಗೆ ಉದ್ದ ಬರದಿಗಳು ಆ ಬಲ್ಲೆ ಇಡು ವಿಷಯಕ್ಕೆ ಬರ್ಕ ಹಲೋ ಓ ಮೂಜಿ ಜೊತೆ ಹಾ ಗಿಟಾರ್ ನಾಯಕಲ ಮೂಜಿ ಜೊತೆ ಮಾತಾಡ್ಬಿಡ್ಪ ನಾಯಕಲ ಅಂದು ಹಾಂ ಬರ್ಪುನ ಕಂಬಳಡು ಹಾಂ ಆಯ್ಕಳತ್ತ ಕಂಬಳಡು ಹಾಂ ಅವ್ರಲ್ಲ ಒಂಜಿ ಲೇಸರ್ ಫಿನಿಶ್ದ ಒಂಜಿ ವ್ಯವಸ್ಥೆ ಎಂಕಲ್ನ ಸ್ಕೈ ವ್ಯೂದು ರತ್ನಾಕರ್ ಮಲ್ತೊಂದುಲ್ಲೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಸ್ಟಾರ್ಟಿಂಗ್ ಪಾಯಿಂಟ್ ಹಾಂ ಈ ವಾರೋಡು ಮಿಯಾರ್ದ ಕಂಬಳಡ ಏನು ಪ್ರಯೋಗ ಮಲ್ತದು ಹಾಂ ಆಯ್ಕಳ ಕಂಬಳಡ್ಲ ಒಂಜಿ ಪ್ರಯೋಗಾರ್ಥವಾದ ಮಲ್ಪನೊಂಜಿನ ಕಾರ್ಯಕ್ರಮ ಮಲ್ತೊಂದಿರು ಹಾಂ ಐಕೆ ದಾದ ಮಾತ ಸಂಪನ್ಮೂಲ ಮಲ ಬೋಡ ಹಾಂ ಮುರಾಣಿ ಐಕಳದ ಕಂಬಳಡು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಲ್ಲ ಐಕಳ ಕಂಬಳ ಸಮಿತಿ ಅಧ್ಯಕ್ಷರಲ್ಲ ಅದಪ್ಪನ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರು ಹಾಂ ಐಕೊಂಜಿ ಶುರು ಮಲ್ಪೆರೆಗೊಂಜಿ ವಿಶೇಷವಾಯಿನ ಒಂಜಿ ಸಂಗತಿ ಮಲ್ತು ಕೊಡ್ತೀರಾರೆ ಹಾಂ ಹಾಂ ಅಂಚಾದು ಬಿಡ್ಪೇರಿ ಅವು ದಾದಾಜಿತಣ್ಣ ವಿರೋಧಗಳು ಮಾತ್ರ ಕೇಳರ ರಾವದು ಅದು ಬಂತ ಆಯ್ತು ಹಲೋ ಓ ಅದು ಬಂತು ಏರಿ ಅವು ಬರ್ತನೆ ಅದು ಹಾಂ ಸಂದರ್ಭ ಹಾಂ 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 ಇದನ್ನು ಬಿಡ್ದು ಕೈದಾತು ಅತ್ತ ಸುಧಣ್ಣ ಹಲೋ 187 ಜೊತೆ ಪಾಲ್ಪಡೆದಿನ ಕೂಟ ಉಡುಪೇರಿ ಅವು ನಿನ್ನ ಬೆರಿತ ಸಾಲದಕ್ಕಲು ಬರಡು 20 ಪಾಣಿಲ್ದಕ್ಕಲ್ಲ ಬೋಳದು ಗುತ್ತದಕ್ಕಲ್ಲ ಕರೆ ಖಾಲಿ ಆಪುಡು ಕರೆ ಖಾಲಿ ಆಯ್ರೆ ಬಲ್ಲಿ ಬರುಡಕ್ಕಲು ಕರೆ ಖಾಲಿ ನಾನಾ ಮಿನಿ ಆಂಡ ಏರ್ ಜವಾಬ್ದಾರಿ ಏಕಿಂದ ಅವಡು ಹಾಂ ಹಾಂ ಹಲೋ ಓ ಎಂಚಿನ ಬೊಬ್ಬೆ ಅವಳು ಆಯ್ಯ ಅಂದ ಬೊಕ್ಕ ಆನ್ ಬೇಟಿದಲ್ಲ ಅಣ್ಣನಿಗೆ ಏ ಅವು ಬೋನ ಪುಣ್ಯ ವಯರ್ ಪೂರ ಬಿತ್ತನೆ ಮಾಡ್ದಿರತ್ತ ಅಂದ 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 ಹೌದಲ್ಲ ಒಂದು ಓಲ್ ಉದ್ದ ಇರ್ಬಂದು ಅಲ್ಪ ಉದ್ದಲೆ ಸಸನ ಮುಲೆ ಉದ್ದ ಬರ ಸಸನ ಉದ್ದ ಬರ ಮುಲೆ ಉದ್ದ ಬರ ಇರುವೈಲ್ ಪಾಣಿಲದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಬರಡು ಬೋಳದ ಗುತ್ತದಕ್ಕಲ್ಲ ಇರುವೈಲ್ ಪಾಣಿಲಲ್ಲ ಬೋಳದ ಗುತ್ತಲ್ಲ ಬರ್ವೇನು ಅಕ್ಕಳು ಮತ್ತೆ ಕರೆಕ್ಕೆ ಬತ್ತನ ಲೇಟ್ ಆತನ ಚರಿತ್ರೆ ಮತ್ತೆ ಇಜ್ಜ ಇಜ್ಜಿ ಬತ್ತೇರು ಉಜ್ಜಿ ಬಾಂಧಗಳು ಟಾಟಾ ಬಲ್ತದ್ದು ಬತ್ತೇರು ವೆರಿ ಹಾಯ್ ಹಾಯ್ ಬಲೆ
ಹಲೋ, ಹಲೋ, ಏನು ಕತೆ? ಬಿಡುವಂಥ ವ್ಯವಸ್ಥೆ ಆಗದಿಂದ ಅದೇ ಮಾಡಿದ್ದಲ್ವಾ? ಆ ಓ, ಇದು ಅಜಿತ್ ಅಣ್ಣನಿಗೆ ಆಗಲಿಲ್ಲ. ಹೌದಾ? ಆಗ ಆಯಿತು. ಹಾ. ನೋಡಿ ಸ್ವಾಮಿ, ನಾವು ಇರುವುದೇ ಹೀಗೆ. ಹಾ. ಹೀಗೆ ಆಗುವುದು ಬೇಡ. ನೋಡಿ ಸ್ವಾಮಿ, ನಾವಿರುವುದೇ ಹೀಗೆ. ಹಾ. ಗಂಟಲು ಉತ್ತದು ಕೊಡ್ಲೇನ ರೆಡ್ಡು ಬಾರ್ದಕ್ಕೆಲ್ಲ ಓಳು ಉತ್ತಾರ ಬರ್ಬೇಡ, ಅಲ್ಪ ಉತ್ತಲೆ. ಹಿರಿಯರು ಸತ್ಸಂಡೆ ಒಳ್ಳೇರು. ಹಾ. ಅದು ಹಿರಿಯರ ಕಿರಿಯರ ಅದು ಗೊತ್ತಾಪಜಿ. ಹಾ. ಇತ್ತೆ ತಿಳಿಪುಳಗ ಗೊತ್ತೇ ಆಪಜಿ. ಮುರಣೆ ಯಾರನ್ನೊಂದು ಫೋಟೋ ತೆತ್ತಾರತಿ. ಹಾ, ಈ ಎರು ಬುಡ್ದ ಆಯ್ಬೇಕಾಯ್ನ ತೂಪ ಅವಡ ಸಣ್ಣ ಈರೋಜು ಫೋಟೋ ಉಂಟೇನಡ. ಭಾರಿ ಸೋಕುದ. ಹಾ, ಭೀಮಸೇನ ಜೋಶಿ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನೀರಮ್ಮ ಮನೆಗೆ ಲಕ್ಷ್ಮೀ ಬಿಡ್ಬೇರು ಅಂದ ಲಕ್ಷ್ಮೀ ನಡೆಗೆ ಉಂಟಾಗ ಬಿಡ್ಬೇರು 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 ಬಿಡ್ಬೇರು. ಹಲೋ, ಬಿಡ್ಬೇರು. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮಂದಿ ದಿವಾಕರ ಗಣಪಂಡಾರ್ನೆಲ್ಲು ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟ್ ಕಾಕೆ ಬದು ಪೆರಂಗಾಲು ಕೃತಿ ಬಾಬು ವೆಂಕಪ್ಪ ಗೌಡ್ರ ನೇರ್ಲುಲ್ಲ. ಉಡುಪೇರ ಬಿಡ್ಬೇರು. ಆಡಿ ಆಡಿ ಸರಿ ಬಿಡ್ಬೇಡ, ಆಡಿ ಸರಿ ಬಿಡ್ಬೇಡ, ಓ ಆಡಿ ಸರಿ ಬಿಡ್ಬೇಡ. ಅಜ್ಜಿದಾನ ಆಡಿ ಆಡಿಗೆ ಹೋಗ್ತಾಳೆ, ಆಡಿಗೆ ಹೋಗ್ತಾಳೆ, ನಾಳೆ ಹೋಗ್ತಾಳೆ. ಒಂದು ತುಂಬ ರೈತರ ನಡತೋದು ಬಡಗ ಬುಡಿ ಮಲ್ಬಿಡವು ಆ ಕ್ರಮಕ್ಕೆ ತಡೀತೆ. ಹಲೋ. ಹಲೋ, ಓ ದಾದಾ ಹಲೋ. आता मुलो निरंजन रायकला निकला सुद्धी डिजेंगे ಮಾತೆ ಚೆಕ್ಕಲ ಪನ್ಪಾಯ್ಡು ದಿಕ್ಕಲ ಜೋಕ್ಲೇನು ಮಾತ ಉಲಾಯ್ಕಲೇ ತೋಡ ಮೊಬೈಲ್ ಪೂರ ದಿಕ್ಕಲ ಫ್ಲಾಶ್ ಐಟ್ ಲೈಟ್ ಪೂರ ಬರ್ಬಿಡು ಜೋಕ್ಲ ಪೂರ ಮೊಬೈಲ್ ತೊಲೆ ದಿಕ್ಕಲ ಜೋಕ್ಲೇನು ಪೂರ ಉಲಾಯ್ ಬಂದು ತೊಲ್ಲೆ ಮಾತ ಉಲಾಯ್ ಬಲೆ ಮೊಬೈಲ್ ಇತ್ತು ನಕಲ ಬಲೆ ಮೊಬೈಲ್ ಇತ್ತನಕಲ್ಲ ಜೋಕ್ಲೇನು ಮಾತ ಕೈಟ್ ಬಂದ ಇಡೀ ಅರ್ಧ ದಂಡೆ ಬಿಟ್ಟು ಬರಬೇರು. ಈ ಮೊಬೈಲ್ ಕತೆ ಎಂಚಿನ ಗೊತ್ತುಂಡು ಇರೆಗೆ ಹಾ ಬಾಲೆ ಉಣ್ಪುಜಿಂದು ಮೊಬೈಲ್ ತೂಪವನು ಹಾ ಅಲ್ಪಡ್ದು ಶುರುವಾಯಿನ ಈ ಮೊಬೈಲ್ ಚಟ ಇತ್ತೆ ಎರು ಬರ್ಪುಜಿದ್ದಲ್ಲ ಮೊಬೈಲ್ ಕೊರ್ಪೇರು. ಹಾ ಹಾ ದಯದೀತು ಮೊಬೈಲ್ ಇತ್ತು ನಕಲು ಶೂಟಿಂಗ್ ಮಲ್ಪಿ ಫ್ಲಾಶ್ ಬಾಡ್ ಹೊಡ್ಸಿ ಬಿಡ್ಪೇರು ಬಿಡ್ಪೇರು. ಅವು ಓ ಹಾ ಹಾ ಅಂದ ಹಾ ಹಾ ಓಕೆ ಮಲ್ಪ ಈ ಸಾಲು ಬತ್ತಿ ಕೂಡ್ಲಿ ಹಾ ಆ 16 ಗ್ರಾಮದ ಬಂಗಾರ ದಾಕದ పోతలేను ಹಾ ಓಲನ್ಲ ನಾಡ್ದು ತಿಂಗಳ ಕೊರ್ಪುಣ್ಣಿರ ಪಕ್ಕಂದು ಇತ್ತೆ ನಾಡಿಯರ ಬೋಡ ಅತ್ತದ ಎರ್ಲೊಂಜಿ ಬರಡು ಹಾ ಏರ್ನಾಗ್ಯವು ಏರ್ನಂದು ಗೊತ್ತು ಈ ದಕ್ಕದ ಗೊತ್ತು ನಂದು ಈ 16 ಗ್ರಾಮದ ಮಾತದ ಆಯ್ತೆಗೆ ಇತ್ತ ಈ ಜಾಗೆ ಪಾಡೋದು ಬರ್ಬಿಡು ಆತ ಮಲ್ಲೆ ಇದು ನನ್ನೊಂದು ಕತೆ ಗೊತ್ತುಂಡ ಇರಗೆ ಓ ಈ ಇಲ್ಲದ ಮತ್ತೆ ಬಂಗಾರ ಕಂಡದು ಕೊಣಪಿರತಿ ಹಾ ಕಂಡದು ಕೊಣಬೇಕು ಪೊಲೀಸ್ ಸ್ಟೇಷನ್ ಗೊಂದು ಕಂಪ್ಲೇಂಟ್ ಕೊರಪ ಹಾ ಏತೋ ಸಮಯ ಗುದು ದೇತೊಂದು ದಿನ ಬಂಗಾರ ಹಾ అయితే బిల్లు ఇప్పుడ ಅವಲ್ತು కోడే మురని అండ దేతొందండ ఇప్పు ಹಾ సురుకు కానూను అక్కలని పోలీస్ అక్కలని దూరం నత్యాను ಹಾ ಹಾ ಅದರದ್ದು ಬಿಲ್ ತನ್ನಿ ಓಡೆ ಮಿಲ್ಲಿಗೆ ಬೋದು ಕಣಪ್ಪ ಬಿಲ್ಲು ಬಿಡ್ಪೇರು ಈರಿ ಯಾಕಡೆ ಈರಿನ ಯಾಕರೆ ಅವು ಬುಡ್ಬುಜಾರ ನೀವು ಒಳ್ಳೆ ಬುಡಿಯರ್ನ
బుడియర్ని గొత్తాపండి బుడిపోయి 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 ಈ ಸಾಲ ಪುನಲಕ್ಷಣ ತೋಜುಜಿ దానేవు ரெண்டு பாண்டக்கள நடப்போது படியலாಪಡಿ ಹೆಚ್ಚಿನದು ಕಲ್ಲೇರಿ ದಿನಿಪೆ ಮುತ್ತಪ್ಪಳ್ಳಿ ಈ ಪಡೆ ಸಸ್ಸಣ್ಣಿ ಆ ಪಡೆಯರು ಶೇಖರಳ್ಳಿ ಸ್ವಾಮಿ ದೇವರೇ ಸ್ವಾಮಿ ದೇವರೆಂದು ಒಲ್ತೇನು ಒಲ್ತು ಮಕ್ಕಳೇನು ಉಂಡು ಮಲ್ತಿರಿಂದ ಹೊರವಂತ ಅದ್ಕೊಂಡ್ರಿ ಹೆಚ್ಚಿನ ಪ್ಲಾಸ ಓ ಅಣ್ಣ ನಿಕ್ಕಳ ಮೊಬೈಲ್ ಹೊರ ಜೊತೆ ಕಿಸಣಿದಿ ಹೊಲಣ್ಣ ಏನು ಇತ್ತ ಫೋಟೋ ಪಡಿಸಿ ನಿಕ್ಕಳ ಎಲ್ಲ ಆಲ್ಬಮ್ ಕೊರ್ಪೋಜಿ ಮಲ್ಲ ನಿಖಿಲ್ನ ಮೊಬೈಲ್ ಫ್ಲಾಶ್ ಅವನಿ ಸಾರ್ ಇರ್ಬೋಡು ಎಂದು ಪನ್ಪಣ ಪಡ್ಚಿನಮ್ಮ ಹೊರ ಬುಕ್ಳು ಎತ್ತು ಎರು ಬಿಡ್ಪಿದ್ದಾರೆ ನಿಕ್ಕಳ ಐನಾಲ ಉಂತಾಲೆ ಅವರ ಅಂದ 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 ಐದವರಾನ ఇంకల మనుమతే రోజు ఓరో ఆ రోజు పొర్లూడు ఎత్తడు అడగ ಹಲೋ ಬಿಡ್ಬಿಡಿ ಇದು ಬುಡುಪುನ ಪರಿಸ್ಥಿತಿಯ ಅತ್ತತ್ತು ಬುಡಿಯಾರ ಬಡದು ಬರ್ಪಣಕ್ಲೆ ಅತ್ತ ಮಕ್ಕಳು ಅತ್ತೊಂದು ಏತು ಬರ್ತಬೇಕು ಬುಡುಪೇರು ಎಂಚಿನ ಸುಧಾರಣ ಒಂದು ரெண்டு பாண்டக்கள நடப்பா உள்ள ಮೂಲೆ ಹೊರ ಗಂತಿರುತ್ತಾರೆ ಪರುಡಿ ಚಾಚಿತಾನೆ ಹೊರ ಉತ್ತಾದು ಕೊಲ್ಪೇರು ತುಬೇನು ಅತ್ತು ಈ ನಮನೆ ಕಂಬಳ ತಡ ಆತನ ಮಕ್ಕಳು ನಲ್ಲ ಒಂಜಿ ಮುಲ್ಪ ಒಂಜಿ ಕಂಬಳ ಬೇಗ ಒಂಜಿ ಅಗಪ್ಪುಗಂದು ಪಂಪನ ಒಂಜಿ ಮನೋಸ್ಥಿತಿಯ ಮಕ್ಕಳು ಇಜ್ಜಿನ ಪಂಡ ಸುಧಾರಣ ಗುಡ್ಪೇರು ಓ ಏನು ಎತ್ತೇರ ಅದಕ್ಕೆ ಎತ್ತಿಲೆ ಕಂಡು ಹೌದು ಏನತ್ತ ಒಂಜಿ ಅವಸ್ಥೆನೆ ಮಕ್ಕಳು ಏಪ ಸುಧಾರಣೆ ಆಪಿರಿ ಇಚ್ಛೆನೇ ಇಪ್ಪಾಡು ಅತ್ತ ತೂಕ ಮಕ್ಕಳು ಕರೆಕ್ಟ್ ಏತ್ ಬರ್ತೀವಿ ಪೆರುತುಕ ಏತ್ ಬರ್ತು ಬರ್ತುಕ ಅದಕ್ಕೆ ಕರೆಕ್ಟ್ ಇಚ್ಛೆನೆ ನಡಬಂದು ಬರೋದು ಪೋಲೆ ಅದಕ್ಕೆ ಹಲೋ ಬರ್ಪಿ ವರ್ಷ ಹೊಡೆದ ಇಂದು ಇಂಚೆನೆ ಆಂಡ ರಡ್ಡು ಪಗೇಲ್ದ ಕಂಬಳ ಮಲ್ಪನು ಅಂಚನೆ ಮಲ್ಪನೆ ಒಂದು ದಿನ ನಾಯರದ ಕೂಟಲ ಅಡ್ಡಪಲ ಇಲ್ಲ ಐತೆ ಮನದಾನಿ ಬಲ್ಲಲ್ಲ ಕಣಪಲ ಇಲ್ಲ ಈ ಲೈಟಿಂಗ್ ದಾಗಲಿ ದುಡ್ಡು ಕೊರಡುತ್ತಾಯಿ ಬೊಕ ನಾಲ್ ಬೀಜದ ಮರದ ಅಡ್ಲಾಂಡ್ ಬರಿಯ ನೀರೇಲಿಗೆ ನಮ್ಮಲ್ಲ ಸೌಖ್ಯ ಇಲ್ಲಡೆ ಪೋದು ಕಾಂಡೆಲ್ಲ ಕುಂಬರಲಿತ್ತು ಮನದಲ್ಲಿ ಓ ಉತ್ತದೇರು ಬುಡುವೇರು
ಅಂದು ಚಂದ್ರನ ವಿಷಯ ಎಂಚಿನಂತ ಪಂಡ ಎಲ್ಲಿ ಅಕುಲು ಬತ್ತು ಬುಡುಪೇರನ್ನು ಪಣಪುನ ಪ್ರಶ್ನೆ ಹಿಡ್ದಿಲ್ಲ ನಮ್ಮ ಕಂಬಳದ ಒಂದು ಗೌರವ ಓಲು ಹಾಳಾಯರೆ ಬಲ್ಲಿ ಪಣಪುನಿಗೆ ಈತ ಮಾತ್ರ ಪ್ರಯತ್ನ ಹಾ ಬಿಡ್ಪೇರು ರಾಜವಾಡಿ ಬಿಡ್ಪೇರು ಹಾ ಅಂದು ಅತ್ತ ಹಾಂ ಖಂಡಿತಲ್ಲ ನೀ ಕೊಂಚ ವ್ಯವಸ್ಥೆ ಆವಡು ಚಂದ್ರಣ್ಣ ಅಂದು ಅತ್ತ ಅಂದ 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 ಖಂಡಿತಲ್ಲ ಬಲ್ಲಿ ಹಲೋ ಬಿಡ್ಪೇರು ಭಾರಿ ಪ್ರಯತ್ನ ಉಳ್ಳ ಇಕ್ಕಲ್ಲ ಪ್ರಯತ್ನ ಬಂಡಿ ಇಂಚಿನೊಂದು ಗಂಟೆಗಟ್ಟಲೆ ಪ್ರಯತ್ನ ಗಾಯದ ಮಲ್ಪಡೆ ಬಲ್ಲಿ ಓಡಿ ಬತ್ತಿರೋದು ಸೆನ್ಸರ್ದ ಲೈಟ್ ಅಡಿ ಒಂತೇಪುಲು ಅತ್ತ ಅಡಿ ಮುಟ್ಟಲ್ಲ ತುಳಿ ಅಜಿತನ ಅಲ್ತೆ ಪ್ರಯತ್ನ ಹಂಚಿಗೆ ಇನ್ನು ಹಿಂದೆ ಬರುವುದು ಬೇಡ ಇದು ಇನ್ನಾದರೂ ಜೀವನದಲ್ಲಿ ಮುಂದೆ ಬನ್ನಿ ಇದು ಹಲೋ ಮೂಲ ಕಂಬಳದ ಅಧ್ಯಕ್ಷರು ಚಂದ್ರ ಸಣ್ಣ ಪಣಂದುಲ್ಲೇರು ಕಂಬಳ 24 ಗಂಟೆ ಬಂದು 48 ಗಂಟೆ ಒಂದು ಬತ್ತಂಡು ಅವ್ರು ಪೊಲೀಸ್ ಸಕಲು ಪಣಂದುಲ್ಲೇರಿಗೆ ಏರಿಗೆ ಬಿಡ್ಪಾರ ಎಂಕಲು ಬಿಡ್ಪಾವಡ ಅಂದ್ ಕೇಳಂದುಲ್ಲೇರಿಗೆ ಈ ಕಂಬಳಗ ದುಸ್ಥಿತಿ ಬೋಡ ಅಣ್ಣ ಒಂಜಿ ನೆನಪುದಿಲೆ ಕಂಬಳದ ಗೌರವ ಒರಿಪುನ ಮಾತೆರೆಗಳ ಜವಾಬ್ದಾರಿ ಉಂಡು ನಿಖಲ್ ಮಾತಾಡಲ ಬಿರ್ಸೆರೆ ಏರ್ಲ ಕಮ್ಮಿದ ಕುಲಿಜ್ಜಾರು ಅಂಡ ಆ ಬಿರ್ಸಾದಿಗೆ ಎಡ್ಡೆ ವಿಚಾರಗೂ ವಿನಿಯೋಗ ಅವಡು ಉಡುಪೇರಾ ಹಲೋ ಮುಕ್ಕಲೆಟ್ ದಾಪಜಿನ ಬುಕ್ಕದ ಸಾಲ ತೋನ್ಲಿ 20 ಪಾಣಿಲ ಬೋಳದ ಗುತ್ತಕಲ್ಲ ಬರಡು ಅಕಲಲ್ಲಿ ತೋನ್ಲಿ 20 ಪಾಣಿಲ ಬಾಳ ಪೂಜಾನೆ ಉಜ್ಜನದ ಬರದಿಲ್ಲ ಬೋಳದ ಗುತ್ತು ಸದಸ್ಯರ ನಡೆ ಬರದಿರಲು ಕರೆ ತೋಳೆ ಬರಡು ದಿಕ್ಲ ಬಲೆ ಅಕಲಲ್ಲಿ ತೋನ್ಲಿ ಮಕ್ಕಳು ಬೊಕ್ಕ ಬಿಡ್ಪಾಗ ಮುಕ್ಕಲೆ ಬಿಡ್ಪಾರೆ ಎಕ್ಕಲೆ ದಾಪಜಿ ಬಲೆ ಅಕಲು ಬರಡು ಮಕ್ಕಳು ಬೊಕ್ಕ ಬಿಡ್ಪಾಗ ಬೊಕ್ಕಲು ಪುರುಸೋತ್ತು ಉಂತ ನಾಡು ಬರ್ತದೆ ಬರಡು ಅಕಲು నీకు అర్థమే చల్లే కాబట్టి నీకు కేటకెళ్తా అంటారా కంబళం దాపుడి ಹಲೋ ಪ್ರಯತ್ನಡುಲ್ಲ ನೀನು ಪೂರ ಬುಡಿಬೊಕ್ಕ ನಂಬೋಡ ಜಾತ್ನೇಟು ನಂಬುಲೆ ಕೆಜ್ಜಿ ಅದಪ್ಪ
उज्जैन कुल्ले अजिताड निके आरला दाने मनुष्य आता याद सरते दिखलोटी आडे बुटे बरली ಹಲೋ ಹಾ ಕಂಬಳ ಸಂಘಟನೆ ಮಲ್ಪೊನೆಕ್ಕೆ ಏತ ಸಮಸ್ಯೆ ಉಂಡು ಇರೆಗ್ಲ ಗೊತ್ತುಂಡು ಹಾ ಕಂಬಳ ಶುರುವಾಯ್ ಬೊಕ್ಕ ಹಾ ಇಡೀ ಕಂಬಳನ್ನು ಮಾದಾ ಬುಡುಪನಕಲ್ಲ ಕೈಟ್ ಕಂಬಳ ಕೊರ್ಪುಂದು ಬಂಡ ಈ ಕಂಬಳ ಕೊಂಚ ವ್ಯವಸ್ಥೆನೇ ಇಜ್ಜ ವ್ಯವಸ್ಥೆ ಅಂತೆ ಮುಕ್ಳೇನು ಕಂಬಳ ಬೇಗ ಸುಧಾರಿ ಪಡೋದು ಬಂದಾಗ ಮುಕ್ಳು ಬಂಡ ಏನಕ್ಕೆಲ್ಲ ಕೇಳೋಡು ಮಾತ ಮುಕ್ಳ ವ್ಯವಸ್ಥೆ ಪೂರ ದಾದ ಮೊಕಲನೇ ಸಂಗತ್ಯ ಕಂಬಳದಲ್ಲಿ ಮಾದಾ ಬುಡುಪನಕಲೇ ಸಂಗತ್ಯ ಒಚ್ಚಿ ಗಂಟೆ ಮುಕ್ಳೆ ರಡ್ಡಿ ಪಾಲ್ ತಗಲಿಕ್ಕೆ ನಮ್ಮ ಇಡೀ ಮುಗಿತಾದ ಬಂಡ ಕಂಬಳ ಮುಗಿಪಳಲ್ಲ ಹೆಚ್ಚ ನಾನೇ ಇರುತ್ತೆ ಯಜಮಾನರು ಬಣ್ಪೇರ ಎಂಗೆಲ್ಲ ಇರಲಿ ತಡವಾದ ಬಿಡ್ಲಿ ಅಂತ ಲೇಟ್ ಮಾಡಿ ಬಣ್ಪೇರ ಹಾಕಲು ಓ ಒಂಜಿ ಈ ಇಯರ್ ಒಂಜಿ ಬತ್ತ ನೋಡ ಒಂದ ಒಂಜಿ ಕಂಬಳಕ್ಕೆ ಸಹಕಾರ ಕೊರ್ಲಿ ಕೋಳೆ ಶುರುವಾತಿನ ಕಂಬಳ ನಲ್ಲ ಮುಗಿರೆ ಕೇಂಜಿ ನಲ್ಲ ಇರ್ಲು ಕ್ವಾರ್ಟರ್ ಫೈನಲ್ದ ಹಂತೋಡುಲ್ಲ ಅಂತ ಪಣ್ಣಾಗ ನಲ್ಲ ಮಕ್ಕಳಿಗೆ ಅಂದಾಜೆ ಆಪೋಜಿನ್ ಬಂಡ ಅಪ್ಪಗೆ ದಾದ भले भले फिरवल्पी एंत दिक्कल अल्पना बुड़पल लेक जीवक इरगे रेड्डी पुतार पल्पल ग्याप जात कईतल बर्पे मगलू ಹಲೋ ओ ಸುಧಣ್ಣ हाँ ಮೊಕ್ಕಳನ್ನು ಮುಂತಲೆ ಪಕ್ಕದ ಲೆತ್ತೊಳ್ಳಿ निकले आप जा ಕೇಳಲಕ್ಕ ಲಾಪಡ ಕೇಳಲಿ ಈ ರೆಡ್ ಬಾಲ್ ತಗಲಿಗೆ ಬಿಟ್ರೆ ಆಪಣ ಜಾತಿ ಫಾಲ್ ನಿಗಂಟು ಬಾಲ್ ಬಳಿಗಳು ಐದು ಪಕ್ಕದ ಸಾಲ ಲೆತ್ತೊಳ್ಳಿ ಒಂಜಿ ಆಪಣ ಇತ್ತೆ ಬಿಟ್ರೆ ಬರೋಡಕ್ಲು ಏತ್ ಸಮಯ ಒಂದು ಕಬ್ಬಳದ ನಿಗಲ ಆಪಣ ಜಾತಿ ಫಾಲ್ ನಿಗಂಟು ಬಾಲ್ ಹಚ್ಚ ಕುಳ್ಳೆ ಹಚ್ಚೂರು ಕೇಳಲಿ 4 ಜನ ಮಾತಾಡ್ಬಿಟ್ಟು ಬರಕ ಪುದರ ಬಂದ ಕೇಳಲಿ ಆಪಣ ಜಂದು ಸದನ ಆಪಣ ಜಬಲ್ಲೆ ದಿಲೀಪ ಓ ದಿಲೀಪ್ ಹೇಗೆ ಬುಡುಪಣ ಅವಸ್ಥೆ ಉಂಟು ಅದಕ್ಕಿಲ್ಲ ದಾದೊಂದು ಗೊಬ್ಬುಡೆ ಎಂದು ನಾಟಕ ಮೇಲೆ ಮಾಡ್ಚಿ ಸೀದಾ ಬಿಡ್ಲೆ ಉತ್ತರ ಕೊಡ್ರಿ ಎರಡನಿಕಲ್ ನಾಟಕ ತೂ ಸಾಕಾತನ್ನೇನು ಒಂದು ಈತ ಗೌರವ ಕೊರದು ಒಂದು ಕಂಬಳ ಪೊರಳು ಸುಧಾರಣೆ ಆವಡೊಂದು ಪಂಡ ನಿಖಲಗೆ ಒಂದು ಕ್ಯಾರೆ ಎತ್ತಾತ ಗಂಟೆ ಗಟ್ಟಲೆ 3/4 ಗಂಟೆ ಮತ್ತ ಇರಲಿ ನಾವು ದುಂಬು ಪೀರ ಎಂಜಿನ ನಿಖಲು ಸಾಧನೆ ಮಲ್ಪರ್ ನೇಟು ಈತ ವರ್ಷದ ಅನುಭವ ಉಂಟು ನಿಖಲೆಗೆ ಒಂದು ಏರುವೆಂಚ ಕಂತಿಗೆ ಬರಬಹುದು ಗೊತ್ತಿಲ್ಲ ನಿಖಲೆಗೆ ಮುಕ್ಲೆ ಬಚ್ಚಿನಾಗ ಉತ್ತಾವಾಡು ಓ
ಬುಕ್ಲೆ ಬಚ್ಚಿನಾಗ ಮುತ್ತಾದ ಕೊರಡು ಅಕ್ಕಲಿಗೆ ಬಚ್ಚಿನಟ್ಟ ಕಾಪೇರೇಜಿ ನಮ್ಮ ಇಂಜಿನ ಇದು ಬೊಕ್ಕದ ಸಾಲ ಅಕ್ಕಲಿನ ತಂದು ಬಿಡ್ಬಾವಡು ದಾದಾನ ತೀರ್ಮಾನ ಮಲ್ಪ್ಲೆ ಹಾ ಐಗೊಂದು ತೀರ್ಮಾನ ಗೆತ್ತೊಳ್ಳೆ ದಾದ ಆಪುಜಿ ಆಯ್ತು ಅಕ್ಕಲೆ ಬಿಟ್ರೆ ಆಪುಜಿಂದ ಐದು ಬೊಕ್ಕದ ಸಾಲದ ಅಕ್ಕಲಿನ ತಂದು ಬಿಡ್ಬಾಲೆ ದಾನೆ ಕಮ್ಮಡದ ವ್ಯವಸ್ಥೆ ಮಲ್ಪನಕ್ಕೂ ದಾಲ ಅಕ್ಕಲೆ ದಾಲ ಗೌರವನೇ ಇಚ್ಚಿ ಬುಕ್ಲೆ ಬೊಕ್ಕ ಬುಕ್ಲ ಆ ವ್ಯವಸ್ಥೆನೇ ಇಚ್ಚಾరు ಬುಕ್ಲೆ ಒಟ್ಟು ಪನ್ನెండు ಹೆಚ್ಚಿಗೆ ಆಪಡು 12 ಹೆಚ್ಚಿಗೆ ಆಪಡು ಮೂಲ 12 ಎರ್ಲಿನ ಯಜಮಾನರಕ್ಕಲ ಪುದಾರ್ ಪನ್ನೋಡು ಹಾ ಅಕಲಿಂದ ಎಲ್ಲಿ ಮಲ್ಪಡಿಂಗಳು ಕೊಡ್ತೀರಿ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತಗಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲ್ ತಗಳು ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಮೂಗಿನ ಸಾಲು ಚೆನ್ನೈ ಕರೆತ್ತ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ್ ಗಣಪ ಭಂಡಾರನೇರ್ಲು 11:52 12:16 20 ಬಾಳ ಪೂಜಾನ ಉಜ್ಜನ ನಂಬರ್ದೇಳು ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದೇಳು ಕೋಟಿ ಕರೆಕ್ಟ್ ಬಲೆ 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 ಗಂತು ಬಲೆ ನಾಯರ್ದ ಎಲ್ಲ ಸಾಲದಾಗಲು ಇದು ಬ್ರಹ್ಮರಂಬಿಕೆ ಪುತ್ತೂರು ಸರೋವರ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ ಅಳಿಯೂರು ಮಿತ್ತೋಟದಾಗಲು ಉಡುಪಿ ಬ್ರಹ್ಮಗಿರಿ ತಗಲು ಬೋಳಂತೂರು ಬಂಡಸಾಲದಾಗಲು ಮರಿಪಾದೆ ಕರಿಯಾದಕಲು ಜೈ ತುಳುದಾಡದಕಲು ತಯಾರಿ ಪಡು ಬಲೆ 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 ನಾಯರ್ದ ಎಲ್ಲ ಸಾಲದಾಗಲು ಬರಲು ಇರುವೈಲು ಪಾಣಿಲು ಬಾಡ ಪೂಜಾ ಒಂಜಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಂಬರ್ದಿರಲಿಲ್ಲ ನೆತ್ತು ಬಿರಿಕ ನಾಯರ್ದ ಎಲ್ಲೇ ಇರಲು ತಯಾರಾವು ಇರುವೈಲು ಪಾಣಿಲ ಬಾಡ ಪೂಜಾರನ ವಂಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ವಂಜನ ನಂಬರ್ದಲ್ಲಿಗೆ ಅಣ್ಣ ನಾವರದಲ್ಲಿ ಸಾಲದಗಲು ಇದು ಬ್ರಹ್ಮರಾಮಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ ನೆರಲ್ಲ ಪುತ್ತೂರು ಸರೋವರ ಹರೀಶ್ ಶಾಂತಿ ನೆರಲು ಅಣ್ಣ ಬರೋಡ್ ನಿಖಲ ಇದು ಬ್ರಹ್ಮರಾಮಿಕೆ ತಕಲ್ಲ ಪುತ್ತೂರು ಸರೋವರ ತಕಲ್ ಬರಡು ಆಯ್ತಾ ಬೆರಿಕ ಮುಣಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ ನೆರಲು ಬರಡು ಆಯ್ತಾ ಬೆರಿಕೆ ಮರಿಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ 2 ನಂಬರ್ದಲ್ಲ ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬಟ್ಟಿಯಾಡಿ ಕಿಶೋರ್ ಭಂಡಾರನೆಲ್ಲ ಬರಡು ಆಯ್ತಾ ಬೆರಿಕೆ ಉಡುಪಿ ಬ್ರಹ್ಮಗಿರಿ ತಗಲ ಬೋಳಂತೂರು ಬಂಡ ಸಾಲದಕ್ಕಲು ಬರಡು ನಾವರದಲ್ಲಿ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲನ ಬಲ್ಲದ ಮಲ್ಲ ಸಾಲದಕ್ಕಲು ತಯಾರಾವಡು ಅಣ್ಣ ಬಲೆ ಇದು ಬ್ರಹ್ಮರಾಮಿಕೆ ತಗಲು ಬಲೆ ಪುತ್ತೂರು ಸರೋವರ ತಗಲು ಬರ್ತಾರೆ ಏದು ಬ್ರಹ್ಮರಾಂಬಕ್ಕೆ ತಗಲಣ್ಣ ನಿಖಲು ಕೋಡ್ಲೆ ಬರಡು ಅಣ್ಣ ಬಲೆ ಪಿರಮಲ್ ಪ್ಲೇ ಚೆನ್ನೈ ಎಕರೆ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ವಂಜನ ನಂಬರ್ದಲ್ಲಿ ಕೋಟಿಕೆರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಅವರ ಗಂತುಡು ನಾಯರ್ ಕೊಡ್ಲೆ ಬೋಳದ ಗೊತ್ತದಾಗಲ್ಲ 25 ಹಾಂ
ఓయ్ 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 బుక్కులు నట్టు పెట్టి ಹಾಕಿರೋದು ಅಕ್ಕಲ పెట్టి ಹಾಕಿರೋ ಓಡಿಸಿದಾನ ఓ జయకరణ్ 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 ಹಾಕು ಅಕ್ಕ ಮೂಲ రెండు ಮೂರ್ದುಂಡು ಏನು ಜಾಸ್ತಿ ಆಡು ಹಲೋ ಸುಧಣ್ಣ ಹಲೋ ಓ ಬರ್ಪಿ ವರ್ಷ ಹಾಂ ನಮ್ಮ ಅಮರ್ ಅಕ್ಬರ್ ಅಂತೋಣಿ ಹಾಂ ರಜಾಕಿರ್ನ ಇತ್ತೊಂದು ಘೋಷಣೆ ಆಂಡು ದಾದಗೆ ಬರ್ಪಿ ವರ್ಷ ಹಾಂ ವಿಶೇಷವಾದ ಹಾಂ ಮೂಜನೇ 4ನೇ ಬಹುಮಾನ ಹಾಂ ಸೆಮಿಫೈನಲ್ಸ್ ಏರ್ ಮಾತ ಬುರ್ಲಿರ ಹಾಂ ಅಕ್ಲೆಗ್ಲ ಒಂದು ವಿಶೇಷ ಟ್ರೋಫಿ ಕೊರಪ್ಪನ ಅಂಚಿದ್ದು ವ್ಯವಸ್ಥೆಯನ್ನು ರಜಾಕಿರ್ ಘೋಷಣೆ ಮಲ್ದಿರಿ ಹಾಂ ಅವರ ಮಾತಿರ್ಲ ಅವರ ಜೋರಾನ ಚಪ್ಪಾಳೆ ರಜಾಕಿರ್ ಕೊರು ಇಡೀ ಸಮೇತಗಳು ಹಾಂ ಹಾಂ ದಯಗೊತ್ತು ಯಾರಿಗೆ ಒಂಜಿ ಕಂಬಳದ ಬಿತ್ತು ಹಾಂ ಕ್ರೀಡೆದ ಬಿತ್ತು ಏತ್ತು ಒಂಜಿ ಯಾರಿಗೆ ಒಂಜಿ ಅಭಿಮಾನ ಉಂಟದು ಬಂಡ ಖಂಡಿತವಾದಲ್ಲ ಆಡು ಓಳು ಕ್ರಿಕೆಟ್ ಕಬಡ್ಡಿ ಆವಡು ಹ್ಮ್ ರಿಯಾಯಿತಿ ದರಟ್ಟು ಅನ್ನ ಟ್ರೋಫಿ ಸಪ್ಲೈ ಹಾಂ ಒಂಜಿ ಪಂಡನ ಆಡಿಕೊಳ್ಳೋದು ಎತ್ತಾದ ಕೊರ್ಪು ಹಚ್ಚಿದ್ರೆ ರಜಾಕ್ ಯಾನಿತ್ತೆ ಬೇರೆ ಮಲ್ ತಾಂಡು ಈನಾಂಡ ಎಂಕುಲ್ ಬಂಟ್ವಾಳದ ಕಂಬಳಗು ಹಾಂ ರಜಾಕಿರಡ ಪಂಡೆ ಹಾಂ ಈ ಟ್ರೋಫಿ ದುಂತ ಎತ್ತರದ ಅವಡು ಹಾಂ ನಮಕ್ ಬೋರ್ಡು ಒಂದು ಪಣ್ಣಗ ಹಾಂ ಭಾರಿ ಸಂತೋಷ ಖಂಡಿತವಾದಲ್ಲ ವ್ಯವಸ್ಥೆ ಮಲ್ಪ ಐಕಂದ್ ಪಂಡೀರ್ ಅವು ಈರು ಕೊನೆಯ ಬರೋದು ದಿಜ್ಜಿ ಹಾ ರಜಾಕಿರ್ನ ಗಾಡಿ ಅಡಿಗೆ ಬರ್ಬಿಡು ಅತ್ತ ಆ ಹಾ ಅವು ಆ రోజు ಅಮರ್ ಅಕ್ಬರ್ ಅಂತೋಣಿ ಇದು ಬಣ್ಣದ ಹ್ಮ್ ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಹ್ಮ್ ಬಾಂಧವ್ಯನ ಒಂಜಿ ಅತ್ತ ಹಾ ಒಂದು ಸಿನಿಮಾ ಒಂದು ಪದ್ಯ ಐತೀನಿ ಹಾ ಅಮರ್ ಅಕ್ಬರ್ ಆಂಟೋನಿ ಅವ ಅಮಿತಾಬ್ ಬಚ್ಚನ್ ಬಿಚ್ಚಾರ ಅತ್ತ ಹಾ ಅಮಿತಾಬ್ ಬಚ್ಚನ್ ಹಾ ಆಂಟೋನಿ ರೋಲ್ ಮಲ್ತಿನೋ ಫಿಲ್ಮು ಹಾ ಈತನೇಟ ಬ್ಲಾಗಡ್ ಅಜ್ಜಿ ತೆರೀತೇರು ಅವ್ರು ಬಚ್ಚಿದ್ದು ಕುಳ್ಳರ್ಲ ಕೊಂಡೇಜರು ಇದು ಅಪ್ಪೊಂಡು ಬೆರಳು ಬಚ್ಚ ಹೊಡ್ಚಣ್ಣ ಅವನಿಗೆ ಬೆಚ್ಚ ನೀರ್ಲ ಕೊಡ್ತು ಕೊಡ್ತಿದ್ದಾರಲ್ಲ ಶೇಖರಣ್ಣ ಬೆಚ್ಚ ಬೆಚ್ಚ ಒಂಜಿ 2 ಗ್ಲಾಸ್ ನೀರು ಬರೆದು ಟಕ್ ಅದು 2-3 ಪವನ ಕ್ರಮ ಆರಣ ಬಲೆ ಬಲೆ ಬೆಲೆ 2 ಬಂದಗಳು ಹೊಲ ಉಂತಾಳೆ ಕಂತೀನಿ ಹೊಲ ಉಂತಾಳೆ ಹಲೋ ಹಾ ಸುಧಣ್ಣ ಓ ಓ ಫೋನ್ ಮಿತ್ತು ಫೋನ್ಲು ಬರೋದಿಲ್ಲ ದಯ ಈ ಸಾಲ ಎಕಡೆ ಸಾಲ ತಡ ಅಂಡತಿ ಹಾ ಮಾತಿರ್ಲ ಫೋನ್ ಮಲ್ತ ಕೇಳು ದಾದಾ ಬಂಡ ಹಾ ಈ ಮಾದಾ ಬುಡ್ಪುನಕ್ಲು ಅಕಲಕಲ್ನ ಕಾಂಪಿಟೇಷನ್ ಎರ್ಲೆಂದು ದಪತ್ತೊಂದಾಯ ಮಲ್ಪುವೇರು ಹಾ ಒಂದು ಪ್ರಶ್ನೆ ಸಹಜವಾದ ಪ್ರಶ್ನೆ ಆಯ್ತಾ ತೂಪು ನಕ್ಲಿಕ್ಕೆ ಅಜ್ಜನೇ ತೋಜುಡು ರಾಜು ಅಣ್ಣ ಇತ್ತೆ ಇಲ್ಲಡ ಕುಲೊಂದು ಟಿವಿಡ ಮೊಬೈಲ್ನ ತೂಪು ನಕ್ಲು ಹಾ ಈ 3/4 ಗಂಟೆ 1 ಗಂಟೆ ಹಾಕಲು ದಾದ ಮಲ್ಪೊಡ್ ಬಣ್ಲಿ 3/4 ಗಂಟೆ ಇನ್ನು ರೀಪ್ಲೇ ಎಲ್ಲ ಮಲ್ಪಣೆ ಅತ್ತ ಹಾ ಕಂಬಳ ಅವೊಂಜಿ ಹಂತಕ್ಕೆ ಪೋಡು ಕಂಬಳ ಅಂತಾರಾಷ್ಟ್ರೀಯ ಮಟ್ಟದ ಬುಳೆ ಹೊಡೊಂದು ಪಂಡು ಏತೋ ಮನಸ್ಸುಲು ಕಣ ಕಟ್ಟೊಂದು ಪುನಃ ಈ ಕಾಲೋಡು ಹಾ ನಮ್ಮ ಕಂಬಳನ್ನು ಕೂಡ ವಾಪಸ್ಸು ಒಡೆಗ ದುಮ್ಮು ಹೊಡಿತು ನಡೆ ಪತೊಂದು ಪೋಂದುಲ್ಲತ್ತ ಈತು ಜನ ಈ ಕಂಬಳಕ್ಕೆ ತ್ಯಾಗ ಮಲ್ತನ ಕುಳ್ಳಿರತ್ತ ಹಾ ಅಕಲ ಶ್ರಮ ಅಕಲು ಪಡ್ನ ಕಷ್ಟ ಐಕೆ ಏರ್ ಬಿಲೆ ಕಟ್ಟುನಿ ಆಕೆ ದೇವರೇ ಪ್ರತಿಫಲ ಕೊಡು ಅತ್ತ ಬೊಕ್ಕ ಒಂದೊಂಜಿ ಭಾವನಾತ್ಮಕ ಸಂಬಂಧ ಇತ್ತು ಒಂಜಿ ವ್ಯವಸ್ಥೆ ಕಂಬಳದ ಬಂಡ ನೆಕ್ ಬೋಡಾದ ಏತು ಪುಣ್ಯಪ್ಪ ಅಂದಪ್ಪ ಏತು ಜನದಿನ ಪಿರವಡು ಎಂಕಲ್ನ ಸಮಿತಿ ಇದು ಬಂಡ ಇಲ್ಲಿಯ ಸಮಿತಿ ಅತ್ತು ಚಂದ್ರಸಣ್ಣಿ ಆನ ಅಧ್ಯಕ್ಷತೆ ಆನು ಏತು ಜನನು ಕೂಡಬಾರದು ಒರಿಯೊಡೆ ಕೊಂಚ ಜವಾಬ್ದಾರಿ ಕೊಡೋದು ಚಾಚು ತಪ್ಪದೆ ಮಲ್ತೊಂದು ಮಾತನಾಗಲು ಮುಡುಪೇರು
నిన్న బెరిత సాల్దకలు నాయర్ ఎల్లెక్కలు ఉళ్ళేరా 2 బాల్దకలు ఉళ్ళేరా నాన్న 2 బాల్దకలు బలే బునియాలు బీల ಅಳಿಯವರು ಮಿತ್ರ ಬೆಟ್ಟದಕಲ್ಲ ಹಲೋ ಆ ಕಂಬಳವರ ಉಂತುಣ್ಣದ ಪಣ್ಣಗ ಸುದಣ್ಣ ಆ ಇಡೀ ಕರಾವಳಿ ಜಿಲ್ಲೆ ಆ ಮಾತೆರೆಗಳೊಂದು ಮಾರಿಯಾತು ಬೇಜಾರಾಣ ದಾದ ಪಂಡ ಆ ಅಯ್ಯೋ ದೇವರೇ ಅವು ಟಾಟಾ ಬಂತ ಆತಡ್ಬೋದು ಬಲ್ಲೆ ಬಲ್ಲೆ ನಮ್ಮ ಊರ್ದ ಆ ನಮ್ಮ ಕ್ರೀಡೆ ಆ ನಮ್ಮ ಆರಾಧನೆ ನಮ್ಮ ಸಂಸ್ಕೃತಿ ಮಾತವರ ಉಂತುನ ಅಂದ ಪಣಪನ ಪರಿಸ್ಥಿತಿ ಇಪ್ಪುನ ಕಾಲಘಟ್ಟೋಡು ಆ ಇನಿ ಈ ಸಭೆಟ್ ತುಲೆ ಆ ಒಂಜಿ ಅಜಿಪವರ್ ಸುಡ್ದು ಮಿತ್ತದಕ್ಕಲು ಸಂಕಪಣ್ಣೆ ಏನನ್ನು ಬುಡ್ನ ಬೊಕ್ಕ ಬಾರಿ ಕಮ್ಮಿ ಉಳ್ಳಿರು ನಿಕ್ಲಿಗೆ ಆತ ಆಡ ಅರೆಗಾತನ ಹೆಂಗಾತನ ಜಗುತ್ತುಜಿ ಆ ಅಂಚ ಏನನ್ನು ಒರಿಯಾನಿ ದಯ ಪಂಡ್ ಬರನೆಲ್ಲ ಸೇರ್ಸವನ್ಗ ಅಂತ ಈರ್ನು ಕೋಟೆರ್ದು ಕತ್ತುಳಗ ಆತ ಆಯ್ಲಕ ತೋಜ್ಜೆಕ್ಕು ಅಂಚ ಆ ಈ ಜನಾಕರ್ಷಣೆ ಆನಿದಾಯಕ ಪಂಡ ಆ ಐಟ್ಲ ಬಾರಿ ಯುವಕರು ಈ ಕಂಬಳಗ ಆಕರ್ಷಣೆ ದಾಯಕ ಆಯಿರ್ ಪಂಡ ಆ ಕಂಬಳ ಉಂತುನಗ ಈ ಜವಣರಿಗೆ ಮಾತಾಂಡು ಆ ಅಯ್ಯೋ ನಮ್ಮ ಕಂಬಳ ಉಂತಾರೆ ಕಂಬಳದ ಕಥೆನೇ ಗೊತ್ತಿಜಂದ ಜವಣೀರ್ ಮಾತ ಇತ್ತೀರು ಆ ಕಂಬಳ ಉಂತುನೊಂದು ಪಣ್ಣಗ ಆ ಕುಡ್ಲಡ್ ಬಾರಿ ಮಲ್ಲ ಒಂಜಿ ಪ್ರತಿಭಟನೆ ಅನಗ ಆ ಇಡೀ ನಮ್ಮ ಕರಾವಳಿ ಜಿಲ್ಲೆದ ಯುವ ಸಮೂಹದಾದ ಉಂಡ ಅಪ್ಪಗ ಏನು ಅಧ್ಯಕ್ಷರಾದಿತ್ತೇರು ಬಲ್ಲೆ ಓ ಆ ಸಮಯದ ಅಧ್ಯಕ್ಷರಾದಿತ್ತೇರು ಬಾರ್ಕೂರ್ ಶಾಂತಾರಾಮ್ ಶೆಟ್ರು ಆ 10 ಹಾ 60 ಬುಕ ಭಾಸ್ಕರ್ ಕೋಟಿ ಅಲ್ಲ ಹಾ ಭಾಸ್ಕರ್ ಕೋಟೆ ಅಂತ ಅಂದ ಅಂದ, ಅಂದ. ಬುಡ್ಪೇರು ಅವು ಇರುವೈಲು ಪಾಣಿಲದಕ್ಕಲು ಚೆನ್ನೈ ಕರೆಟ್ಟು ಕೋಟಿ ಕರೆಟ್ಟು ಬೋಳದ ಗುತ್ತದಕ್ಕಲು ಆ ಬುಡ್ಪೇರು ಹ್ಮ್ ಹಲೋ ಆ ದಾನೆ ನನ್ನ ಮೆರವಣಿಗೆ ಬಿದ್ದಾಡ ನಮ್ಮ ಜ್ಯೋತಿ ದಲ್ತು ಡಿ ಸಿ ಆಫೀಸ್ ದಾಡಿ ಬಿಟ್ಟ ಶಾಂತಿನಿಕೇತನದು ಆ ಶಾಂತಿನಿಕೇತನ ನಡೆದು ಆ ಡಿ ಸಿ ಆಫೀಸ್ ಮುಟ್ಟ ಬಾರಿ ಪುರ್ಲದ ಮೆರವಣಿಗೆ ಭಾಸ್ಕರ್ ಕೋಟಿ ಅಂಡ್ರನ ಒಂದು ಅಧ್ಯಕ್ಷತೆ ಆದಿಂದ ಕಾಲ ನಡತನು ಆ ಇಡೀ ಯುವ ಸಮೂಹ ಅಪಗವರ ಕಣದಿರ್ತದ ಮೆರವಣಿಗೆ ತೂದಾನಗ ಆ ಓ ನಮ್ಮ ಕಂಬಳ ಇಂಚೊಂಡು ಆ ಸುಮಾರು ಒಂದು 250 ಜೊತೆ ಪಾಲು ಪಡೆದಿನ ಒಂದು ಮೆರವಣಿಗೆ ಪ್ರತಿಭಟನಾ ಮೆರವಣಿಗೆ ಆ ಇನಿ ಇಡೀ ಬೆಂಗಳೂರುಲ ಒಂದು ರಾಜಧಾನಿ ಕಂಬಳ ಮಲ್ಪನಂಚನ ಹಂತಗೂ ನಮ್ಮ ಮುಟ್ಟಿ ಅಂತ ಪಂಡ ಆ ಐದು ಬುಕ್ಕದ ಕಾನೂನು ಸಂಗತಿಯಲ್ಲಿ ಮಾತ ಮೀರಿದು ಪೋದು ಬ್ಯಾಂಗ್ಳೂರ್లో ಒಂದು ಕಂಬಳ ಮಲ್ತೀನಿ ಆ ಬ್ಯಾಂಗ್ಳೂರ್ದ ಕಂಬಳದ ನಮ್ಮ ಮಲ್ಲಾದಿಗೆ ಏತು ಪಂಡ ಆ ಪ್ರೋ ಕಬಡ್ಡಿ ದಂಚಿನ ಕಬಡ್ಡಿ ಗೊಬ್ಬನಕ್ಲು ಗಂತಡಿ ಕೆಲಸ ಮಲ್ಪನಕ್ಲು ಅದಪ್ಪ ಅತ್ತ ನಮ್ಮೊಟ್ಟಿಗೆ ಏನಿತ್ತು ಅಪ್ಪಗೆ ಏತು ಮಲ್ಲ ಮಲ್ಲಾದಿಗೆ ನಮ್ಮ ಕಂಬಳದ ಆ ಮಲ್ಲಾದಿಗೆ ನಮ್ಮ ಹೊರತ ನೋಡ ಬುಡ್ಚ ಒರಿಪ್ತೋಡೆ ಅತ್ತ ಆ ಆ ಜವಣೇರ್ ಮಾತ ಒಂದು ಎಲ್ಲೇ ಬೇಲೆ ಬತ್ತಿನತ್ತು ಬುಡ್ಪೇರು ಆವಿ ಮಕ್ಕಳೇನು ಬುಕ್ಕ ಮಲ್ಲ ಜನ ಮಲ್ಪುಗ ಆ ಹ್ಮ್ ಓ ಓ ಓಹೋ ಅಪ್ಪ ನಾಡಿಗೆ ಸರಿ ಮಲ್ಪೇರ ಅಪ್ಪನಸ್ಗೆ ಎಂಕೊಂಚು ಭಾರಿ ಆಸೆ ಉಂಡು ಆ ಒಂದು 4-5 ವರ್ಷದ ಪಿರೌಡು ಆ SDM ಉಜಿರೆ SDMದ ಗ್ರೌಂಡು ಆ 60 ವರ್ಷಕ್ಕೆ ಮೇಲ್ಪಟ್ಟ ಒಂದು ಕಬಡ್ಡಿ ಏರ್ಪಾಡಾದಿತ್ತೇನೆ ಆ ಕಾಲೋಡು ಆ SDMದ PT ಮಾಸ್ಟರ್ ನರೇಂದ್ರ ಕುಮಾರ್ ಅಂದಿತ್ತೇರು ಆ ಅರೆಗೆ ಆ ಕಾಲೋಡು ಒಂದು 25 ವರ್ಷ ಆದಿತ್ತನು ಆ 6ನ ಟೀಮು ವಿನ್ ಆಯ್ನಿ నేను భారీ సంతోషోడు దాయపనుంది లేకుండా ఎన్న PT మాస్టర్ ಆ ఆ 27 ವರ್ಷೋಟ್ಲ ಗೊಬ್ಬದೇರತ್ತಾರೆ ಆ ಅಪ್ಪಗ ಇರಿಗೆ ಮಾಣಿ ಆನಂದ್ ಶೆಟ್ರು ಗೊತ್ತುಂಡು ಆ ಮಾಣಿ ಆನಂದ ಶೆಟ್ರನ್ ತಯಾರ ಮಲ್ತನ SP ನರೇಂದ್ರ ಕುಮಾರ್ ಆ
ಆ ಕಾಲಡು ಬುಡ್ಪೇರು ಇರು ಕಬಡ್ಡಿ ಗೊಬ್ಬೆಲ್ಲ ಬುಡುಪುಜಾರೆ ಇನ್ನು ಬುಡುಪುಣ ಲಜ್ಜಾರ ಅವಳು ಗೊಬ್ಬುಗ ಬುಕ್ಕ ಗೊಬ್ಬುಡುದಮ್ಮ ಬುಡರು ಬುಕ್ಲೋಡು ಗೊಬ್ಬನ ಪುರ್ಸೋತು ನಂಗೆ ಟೈಮ್ ಇಪ್ಪನ ಗೊಬ್ಬರ ಆಪುಜಿ ಹಾಂ ಬುಡ್ಜಿಂದ ಮೀನು ಕಬಡ್ಡಿ ಗೊಬ್ಬನ ಐತೆ ಬುಕ್ಲು ಬುಡಾಡುವರ ಕಬಡ್ಡಿದ ಏತ ಟೀಮ್ ಇತ್ತು ರಾಜವಣ್ಣ ಹಲೋ ಓ ಕಬಡ್ಡಿದ ಏತ ಟೀಮ್ ಇತ್ತು ಕಬಡ್ಡಿ ಕ್ಯಾನ್ಸಲ್ ಮಲ್ತೇನೆ ದೇ ದಾಯ ಬಣ್ಣ ನಿಖಲ್ನ ಹಾಮೀಟ್ ಅವಲಜಿ ಇಮೇಟ್ ನಿಲ್ಲ ಮಲ್ಪೆರ ಬುಡುಪುಜಾರು ಹಾ ಒಂದು ದಾಯ ಬೊಕ ಎಂಕದಾನೆ ಕಸುಬಿಜ್ಜಿಂದ ಏನು ಪಾತಿರ್ನು ಅದ ಓ ಅವು ಬೋಳು ಬಂಗಾರ ಲೆಕ್ಕದ ಜೋಕುಲು ಆ. ಪ್ರಶಾಂತ್ ರೈ ಕೈಕಾರ ಹಾ ಪ್ರೋ ಕಬಡ್ಡಿ ತಂಡದ ನಾಯಕಿಯಾದಗೆ ಒಂಜಿ ಕಬಡ್ಡಿ ಗೊಬ್ಬನಂಚಿನ ಹುಡುಗೆ ನಮ್ಮೊಟ್ಟು ಗುಲ್ಲಿ ಈತ ಕುಸಿತ ಪನ್ನೊಂದುಲ್ಲ ಬಂಡ ಹಾ ನಿಖಲ್ ಅವ್ಳು ಎರ್ಲೇನು ಬಿಡ್ಬಿಜಾರು ಮೂಲ ಪಾಂಡ್ರೆಲ್ಲ ಬಿಡ್ಬಿಜಾರು ಹಾ ಹಾ ಒಂದು ಎಡ್ಡೆ ವಿಷಯ ಬಣ್ಣಗ ಬುಡ್ಪ ಇದು టీవీ దగ్గర లవ్ ఇయర్లో వాడు దడ్డగా మరీ పోడ్చాడు ఆయన పిలవంతలే ఒరముకులు పుడాడు ಹಲೋ ಹಾಂ ಒಂದು ಮನೆ ಕತೆ ನಂದು ಮಾತಾಡಿನ ಕತೆ ಹೆಂಚಿನ ಕತೆ ಸರಿ ಆತು ಓನು ಕತೆ ತತ್ತನು ಫ್ಲಾಗ್ ದೇರ್ ಪೇರು ಆಣಗ ಮಂಡೇರು ಓ ಬುಡ್ಪೇರು ಈರು ಪಣ್ಣಲ್ಲಿ ಕಾತೆ ಮೆಲ್ಲ ನೆಂಜ ಬಾಲೆ వచ్చు ನಕಲು ದಯವಂಡ ಈ ಆತು ಜೀದು ಬರ್ಪಣಗಳ ಸಂಖ್ಯೆ ಜಾಸ್ತಿ ಆದುಂಡು ಅಂದು ಆತನದು ಬರ್ಪಣಗಳ ಸಂಖ್ಯೆ ಕಮ್ಮಿ ಆದುಂಡು ಅವು ಇಜ್ಜೆ ಕಮ್ಮಿ ಅವಳು ಅವು ಇಜ್ಜೆ ಇಜ್ಜೆ ಇಜ್ಜಿ ಒಂಜಿ ಆಣ್ಮಗೆ ಗಂತಿಡ್ಕೊಂಡಂತ ಇರ್ಲಿನ ಉಂತದು ನಾ ಎಂಕಲ್ ನೆರಲು ಉಂತದ ಇದೆ ಬುಡುಪಲ್ಲೇನು ಪಣ್ಪುನ ಒಂಜಿ ಆಣ್ಮಗೆ ಕಂಬಳ ಪುಟ್ಟುಂಡ ಅವು ಈ ದೇಶದ ಚರಿತ್ರೆನೇ ಬದಲವು ಆಡೆ ಕೀರ್ತಿ ಬತ್ತದು ಕೀರ್ತಿ ಬರ್ಪುನ ದಾನೆಕ್ ದಾನೆ ಅವು ಬುಡ್ಪೇರು ಅವು ದಾಯೆ ಬುಡ್ಪಾಬಾ ಇಜ್ಜಪ್ಪ ಕೊಡ್ತೇನೆ 20 ರೂಪಾಯಿಲ ಎ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೋಳದ ಗುತ್ತು ಬಿ ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಹಾಕಿದ ಸಾಲು ಚೆನ್ನಯ ಕರೆತ 20 ರೂಪಾಯಿಲ ಬಾಡ ಪೂಜಾರನ 1ನೇ ನಂಬರ್ ತೆರಲು 11:48 11:76
ಹಲೋ ಹಲೋ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರಿ ಕಂಬಳ ಕೂಟೋಡು ನಾಯರ ಮಲ್ಲ ವಿಭಾಗಡು 39 ಜೊತೆಯರು ಕೂಟೋಡು ಪಾಲ್ಪಡೆದ ಹಾ 4 ಜೊತೆಯರು ಕೂಟೋಡು ಬರಿದ ಸೆಮಿಫೈನಲ್ ಕರೆದೆ ಪೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟಲ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗೆ ಮನೆ ದಿವಾಕರ್ ಗಣಪ ಭಂಡಾರ್ಲ ಇರುವೈಲು ಪಾಣಿಲ ಬಾಡ ಪೂಜಾರ್ಲ ಬರೋಡಣ್ಣ ಬೋಳದ ಗುತ್ತು ಎ ನಕ್ರೆ ಮಹೋದರ ನಿವಾಸ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಇರುವೈಲು ಪಾಣಿಲ ಎ ಬರ್ಬರೇ ಏರ್ ಬತ್ತೀರ ಕರೆಗೆ ನಾಯರ್ ಜಿಲ್ಲೆಕ್ಲ ಹಲೋ ಬತ್ತೀರಾ ಬತ್ತೇರು ಸುಲ್ವಾನ್ ಪುಣ ತೀರು ಸತ್ಯನೇ ಬಂಡದ ಆಡು ಹಾಂ ನಾಯರ್ ಬಗ್ಗೆ ಬೇರೆ ಹಲೋ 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 ಹಾಂ ಹಲೋ ಹಲೋ ಇನ್ನಿದ ಕಂಬಳ ವಿಶೇಷವಾದ ಬಹುಮಾನ ಕೋಡಿಡ್ಬೇಕು ಘೋಷಣೆ ಮಲ್ತಂದುಲ್ಲ ಹಾಂ ಅತಿ ಹೆಚ್ಚು ಇನ್ನಿದ ಇಡೀ ಕಂಬಳಡು ಹಾಂ ಎಟ್ ದ ಟೈಮ್ ಬೆಸ್ಟ್ ಟೈಮಿಂಗ್ ಎಟ್ ದ ಟೈಮಿಂಗ್ ಪಾರನ ಎರ್ಲಿನ ಗಿಡ ಏನಾರಿಗೆ ಒಂದು ವಿಶೇಷವಾದ ಬಂಗಾರದ ಪದಕ ಕೊರಪುನಂಚಿನ ವ್ಯವಸ್ಥೆನು ಹಾಂ ಕೋಡೆ ಕಾಂಡಿನೇ ಅನೌನ್ಸ್ ಮಲ್ದ ಹಾಂ ಆ ಭಾಗ್ಯಶಾಲಿ ಏರ ಪೇರು ತೂಕ ತೂಕ ಕಂಬಳಡು ಮುರನೆ ಅಡವೆದ ಕಂಬಳಡು ಹಾಂ ಎರ್ಲಿನ ಗಿಡ ಏನಾಕ್ಲೆಗೆ ಬಹುಮಾನ ಪಡೆನ ಎರ್ಲಿನ ಗಿಡ ಏನಾಕ್ಲೆಗೆ ಒಂದನೇ ಬಹುಮಾನ ಪಡೆನ ಎರ್ಲಿನ ಗಿಡ ಏನಾಕ್ಲೆಗೆ ಅಲ್ಪ ಗ್ರಾಮದ ಬೊಳ್ಳಿದ ಪದಕ ಹಾಂ ಎರಡನೇ ಬಹುಮಾನ ಪಡೆನ ಎರ್ಲಿನ ಗಿಡ ಏನಾಕ್ಲೆಗೆ 40 ಗ್ರಾಮ್ ಬೊಳ್ಳಿದ ಪದಕ ಹಾಂ ಬೊಳ್ಳಿಂದ ಪಂಡ ರಡ್ಡು ನಮ್ಮ ಅಶೋಕ್ ರೈಕ್ಲೆಗ್ಲ ಹಾಂ ಗೋಲ್ಡ್ ಪಿಂಚ್ ಪ್ರಕಾಶ್ ಶೆಟ್ರಿಗ್ಲ ಹಾಂ ಬೆಂಗಳೂರು ಕಂಬಳದ ಅಧ್ಯಕ್ಷರಿಗಿಲ್ಲ ಅಡವೆ ನಂದಿ ಕೂರದ ಕಂಬಳಡು ಬೊಳ್ಳಿದ ನುಗ ಕೊರದು ಹಾಂ ತೂತಾರಪ್ಪಗ ತೂತ ನುಗ ಎಂಚೈತನು ನುಗ ಒಳ್ಳವು ಭಾರಿ ಶೋಕದ ನುಗ ಭಾರಿ ಸೋಕತ್ತ ಹಾಂ ಬೊಳ್ಳಿದ ಲೆಕ್ಕನೇ ಜಾಂಡ ಬೊಳ್ಳಿ ಆಯ್ತವು ಹಾ ಬೊಳ್ಳಿ ಬೊಳ್ಳಿದ ಲೆಕ್ಕ ಹತ್ತು ಬೊಳ್ಳಿ ಬೊಳ್ಳಿ ಹಾಂ ಒಂದು ದಾಯ ಎಂದು ಪಂಡ ಅಡವೆ ನಂದಿ ಕೂರದ ಕಂಬಳದ ಅಧ್ಯಕ್ಷರು ಸುಕುಮಾರ್ ಶೆಟ್ರು ಅವರಿಗೆ ವಿಶೇಷವಾದ ಒಂದು ಸನ್ಮಾನ ಮಲ್ಪಡು ತೋಜಿಂದ ಆಗಂದ್ ಪಂಡ ಹಾಂ ಬೆಂಗಳೂರು ಕಂಬಳ ಮಲ್ಪಡು ಸುಮಾರು ಜನ ಪಣೊಂದಿತ್ತೇರು ಹಾಂ ಅಂಡ ಬೆಂಗಳೂರು ಕಂಬಳ ಮಲ್ತನೇ ಸುದ್ದ ಅನ್ನೋ ಗಟ್ಟಿ ತಂದ ತೋಜ್ಪಾಯನಾರ ಅಶೋಕ್ ಕುಮಾರ್ ರಾಯ್ಕಲು ಹಾಂ ಆ ಒಂದು ಉಮೇದರಿಗೆ ಅವರಿಗೆ ಸಾತು ಕೊರನಾರು ಪ್ರಕಾಶ್ ಶೆಟ್ರು 2 ಜನಲ ಒಂದು ಸನ್ಮಾನ ಮಲ್ಪನ ಗುರುತಿಸವನ ಕಾರ್ಯಕ್ರಮ ಮಲ್ದೇರು ಹಾಂ ಒಂದು ದಾಯಗೆ ಈ ಹೆಮ್ಮೆನ ದಾಯ ಪಣೊಂದಿಲ್ಲ ಅಂದ್ ಪಂಡ ಇನಿ ಕಂಬಳ ಏಪದನೋ ಕಂಬಳ ಅದು ಒರಿದಿಜಿ ಹಾಂ ಕಂಬಳಗೆ ಇನಿ ವಿಶೇಷವಾದ ಗೌರವ ಸ್ಥಾನಮಾನ ಮಾತ ಬರ್ಪಲೆ ಕಾಂಡು ಒಟ್ಟೊಟ್ಟಿಗೆ ಈ ತುಳು ಭಾಷೆದಾದ ಉಂಡ ಇನ್ನು ಬೆಂಗಳೂರುಲ ಒಂದು ಪಸರಿಸವನಂಚಿನ ಕೆಲಸ ಆಂಡ ಪಣಪನಿಗೆ ತುಳು ಭಾಷೆಗೆ ಒಂದು ಹೊಸ ಮಾನ್ಯತೆ ತಿಕ್ಕೊಡು ಪಣಪನ ದೃಷ್ಟಿಡು ಅಶೋಕ್ ರೈಕ್ಲ ದೂರ ದೃಷ್ಟಿಡ ಒಂದು ಕಾರ್ಯಕ್ರಮನೇ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಹಾ ಯಾನವರ ಪಣಪೆ ಇರ್ನ ಇಟ್ಟು ಜನ ಉಡ್ಲೇರ ಉಳ್ಳೇನತ್ತ ಯಾನು ಬೆಂಗಳೂರು ಕಂಬಳ ಆದಿತ್ಯನ ಪಣಪನೆಗೆ ಇತ್ತೆ ಕೊಡೋರು ನೆನಪಲ್ಪನೇನು ಹಾಂ ಯಾನು ಬೆಂಗಳೂರು ಕಂಬಳ ಅಂದ್ ಪಣಪೆ ನಿಕುಲ ಆಮೆ ಇತ್ತಕುಲ್ ನಿಕುಲ ತಾಕತ್ ಎತ್ತುಕ ನಮ್ಮ ಕಂಬಳ ಅಂತ ಪಣೋಡು ಪಣ್ಕ ಪಣ್ಬರ ಹಾಂ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಇರು ಒರಿಯೇ ಪಣ್ತೀನಿ ಏರ್ಲಜ್ಜೆ ಅದು ಉಳ್ಳೇನು ಸೇರ್ ಬೇರಿತ್ತೆ ಇರ ಗಂಟೆ ಹೇಳಿ ಹಾಂ ಏರ್ಲಜ್ಜೆ ಅಲ್ಪ ಹಾಂ ತುಕ ಈರು ಪಣ್ಣ ಎಂಕುಲ್ ಮೂಲ್ ಪಣ್ಪ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಓ ಸಭೆ ಆ ಬೊಕ ನಮ್ಮಳ ಜನ ಉಂಡವೆ ಈಗ ಜನ ಸೇರ್ಸದಾರೋ ಎಕ್ಕಲಿಟ್ಟು ಮೊಬೈಲ್ ತುಪ್ಪಳಾಗಲೇ ಹೇಳ್ತೀನಿ ಸ್ವಲ್ಪ ಪೇಡಿ ಈ ಘೋಷಣೆ ಹಾಂ ಬೆಂಗಳೂರು ತುಳು ಕೂಟದಕ್ಕೂ ಮಲ್ತೇರು ಹಾಂ ಐಕಂಜು ಕಂಬಳದ ಲೋಗೋ ಬಿಡುಗಡೆ ಮಲ್ತೇರು ಹಾಂ ಆನೆ ಇಡೀ ದಿನ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಅಂತ ಪಂಪನ ಘೋಷಣೆ ಹಾಂ ಇಡೀ ಪ್ರಪಂಚಗೂ ಮುಟ್ಟುನಂಚಿನ ಕಾರ್ಯಕ್ರಮ ಮತ ಆಯ ಹಾಂ ಇನ್ನು ಈತ ಖುಷಿಯಿಂದ ಪಂಡ ಬೆಂಗಳೂರದ ಸಭೆ ಹಾಂ ಪುತ್ತೂರದ ಸಭೆ ಬಾರಿ ಮಲ್ಲ ಅಂದು ನಮ್ಮ ಮೂಲ ಪಣೊಂದಿತ್ತ ಹಾಂ ಅವು ಅಂದುಲ ಇಟ್ಟು ಮೊದಲು ತಪ್ಪು ಇಜ್ಜಿ ಹಾಂ ಬೆಂಗಳೂರದ ಸಭೆ ತೂದಾಯಿ ಬೊಕ್ಕ ಹಾಂ ಇನ್ನು ಎರ್ಲೇನ ಯಜಮಾನ್ರನೊಕ್ಕಲ ದಾದ ಪಂಪಿನ ಪಂಡ ಹಾಂ ಈತ ಜನ ಎಂಕು ಒಂಜಿ ಖುಷಿ ದಾದ ಗೊತ್ತುಂಡಿ ದಾದಣ್ಣ ಅವಳು ಪಾಲು ಪಡೆದನ 159 ಜೊತೆ ಇರ್ಲೇನ ಯಜಮಾನ್ರನೊಕ್ಕಲು ಹಾಂ ಐತ ಒಟ್ಟಿಗೆ ಬತ್ತಿನೊಕ್ಕಲು ಹಾಂ ಇಡೀ ಒಂಜೇ ಮನುಷ್ಯ ಆ ಕಂಬಳದ ಬಗ್ಗೆ ಅಕಲೆ ಮಲ್ತನ ವ್ಯವಸ್ಥೆದ ಬಗ್ಗೆ ಸುಮಾರು ವ್ಯತ್ಯಾಸಲು ಆದಿಪ್ಪ ಹಾಂ ಅಂಡ್ ಒಂಜೇ ಮನುಷ್ಯ ಎಂಕಲೆ ಒಂಜಿ ತೊಂದರೆ ಅಂಡ್ ಎಂದು ಪಣಿತನಕ್ಕಲು ಏರ್ಲ ಇಜ್ಜೇರು ಹಾಂ ಎಡ್ಡೆ ಕೆಲಸಲ್ಲ ಎಡ್ಡೆಂದೆ ಪನೋಡತ್ತ ಪನ್ನೋಡತ್ತ ಮುರಾಣಿ ಏರೋ ಒಂಜಿ ಕಟ್ಟಿಟ್ಟು ಪಂಡೇರು ಹಾಂ 95% ತೊಂದ ಜೋಕ್ಲಿನ ಶಾಲೆಗೆ ಸೇರ್ಸದು ಹಾಂ ಎಂಕಲ್ನ ಶಾಲೆ 100% 100% ಶೇಕಡ 100 ಬರ್ಪನು ಮಲ್ಲ ಸಂಗತಿ ಅತ್ತು ಡಿಸ್ಟಿಂಕ್ಷನ್ ಪಾಸ್ ಆಪಣ ಮಲ್ಲ ಸಂಗತಿ ಆತವು ಅತ್ತು ಹಾಂ ಅತಿ ಜಸ್ಟ್ ಪಾಸ್ 35 ಮಾರ್ಕ್ ದಕ್ಕಲಿಂದ ತೊಂದು 100% ಕನಲ್ಲಿ
ಅವು ಮಲ್ಪುಜೇರತ ಅತ್ತ ಮಲ್ಪುಜೇರ್ ಬಂಡ ಆ ಪಂಡ ಬೇಜಾರ ಜೊತೆರಿ ದಾಳ ಬೇಜಾರಜಿ ಪಣ್ಪೆ ಪಗ ಅವು ಆ ಪಣ್ಪೆ ಅದ ಎಕ್ಕ ಕಮ್ಮಿ ಮಾರ್ಕದ ಓ ಎಕ್ಕ ಕಮ್ಮಿ ಮಾರ್ಕ್ ಇತ್ತದ ಚತ್ತು ಮುಖ ಬಿರ್ಸೇರನ್ ಸೇರಿಸ ಒಂದು ಬಿರ್ಸೇರನ್ ಪಣ್ಪುಣ ಹಿಡಿದು ಆ ದಡ್ಡೇರಿನ ಬಿರ್ಸೇರು ಮಲ್ಪುಣ ಇಟ್ಟು ಜಾಣತನ ಇಪ್ಪುಣ ಒಂದು ಪಂಡಿನಿ ನಾನು ಅವ ಸತ್ಯ ಇನ್ನು ವಿದ್ಯಾಭ್ಯಾಸ ಪಂಡದಾದ ಆ ಮಾರ್ಕ್ ರ್ಯಾಂಕ್ ಅತ್ತೆತ್ತವು ಆಹಾ ಐತ ಒಟ್ಟಿಗೆ ಬದುಕನ್ನು ಕಲ್ಪಿಸಾದ ಕೊರ್ಪುನವು ವಿದ್ಯೆ ಆ ಒರಿ ಕ್ಲಾಸ್ ದಡ್ಡೆ ಇಪ್ಪರೆ ಯಾರು ಆ ಅಂಡ ಬದುಕು ಎಂಚ ಅಂದ ಆಲೋಚನೆ ಮಲ್ಪನ ಒಂಜಿ ಹುಡುಗಿ ಇಪ್ಪುವೆ ಆ ಆಯಗ ಬದುಕು ಕಲ್ಪಿಸಾದ ಕೊರ್ಪನ ಜವಾಬ್ದಾರಿ ಏರೆಗೆ ಪಂಡ ಆಯಗ ಪಾಠ ಮಲ್ಪನ ಗುರುಕುಲೆಗೆ ಆ ಇರಗೆ ಯಾರು ನೆನಪು ಮಲ್ಪಡು ಸರಿ ಎನ್ನ ಕ್ಲಾಸ್ ಒಂಜಿ ಮ್ಯಾಥ್ಸ್ ಟೀಚರ್ ಇತ್ತೇರು ಆ ಆರು ಬ್ರಿಲಿಯಂಟ್ ಸ್ಟೂಡೆಂಟ್ ನಕಲಿನ ಕೈತಡ್ ಲೆಪ್ಪುನ ಇಜ್ಜಿ ಆ ಏರು ಅತಿ ದಡ್ಡೆ ಉಲ್ಲೆ ಆ ಆಯನ್ ಲೆತ್ತಿ ರಿಪೇರಿ ಮಲ್ತೊಂದಿತ್ತೇರು ಆಹಾ ಒಂದು ಒಂದು ಶಿಕ್ಷಣ ಕೊರ್ಪನ ಸಿಸ್ಟಮ್ ಒಂದು ಬಂಡೆಯಾನು ಉಜಿ ಶಿಕ್ಷಕಿಯರು ಮಲ್ಪನ ಉಜಿ ಅತ್ತ ಎಡ್ಡೆ ಕೆಲಸಲವು ಅತ್ತ ಆ ಶಿಕ್ಷಣ ಅಂದ್ ಪಂಡ್ಪುಂಡು ದಾದ ಈರು ಶಾಲೆಗೆ ಪೋಪಣ ಕಾಲಡು ಆ, ಆ ಶಿಕ್ಷಕರು ಆ. ಆ ಊರ್ಡೋಜಿ ಮಾತೆಗಳ ಬೋಡೇನಕ್ಲ ಆ ಕಾಲಡು ಓ ಆ ಕಾಲಡು ಆ, ಮಾತ ವಿಷಯಗಳ ಬೋಡೇನಕ್ಲು ಅದ್ ನಂದ್ ಅಂದ್ ಅಂದ್. ಉಜ್ಜಿ ಎಡ್ಡೆ ಡಾಕ್ಟರ್ ಅಡಿ ಬೋಡ್ದ ನಾ ಮಾಸ್ಟರ್ ಕೇಳು ಹ್ಮ್ ಇತ್ತ ಇಜ್ಜತ್ತು ಇತ್ತ ಮಾಸ್ಟರ್ ಅಕ್ಲ ಗೌರವ ಇಚ್ಚಾತನು ಬಂಡ ಬಿಡ್ಬಾರ ಮಾಸ್ಟರ್ ಅಕ್ಲ ಜೋಸಿನಕ್ಲನಗ ಇನಿ ಪರಿಸ್ಥಿತಿ ಎಂಚ ಉಂಡು ಗೊತ್ತುಂಡೆ ಆ ಒಂಜಿ ಮಾಸ್ಟರ್ ಪಾಠ ಮಲ್ಪುನಗ ಆ ಮೂಜಿ ಫೀಟ್ ದೂರಡು ಉಂತದ್ದು ಪಾಠ ಮಲ್ಪಡು ಒಂದು ಪಂಡ್ಪುನ ಆದೇಶ ಉಂಡು ಏತು ಮೂಜಿ ಫೀಟ್ ದೂರಡು ಉಂತದ್ದು ಆ ಹಾ ಒಂದು ದಹೆಗೆ ಏನು ಪಣೊಂದುಲ್ಲೆ ಅನ್ ಪಂಡ ಆ ಆ ಶಿಕ್ಷಕೆ ಬೊಕ್ಕ ವಿದ್ಯಾರ್ಥಿ ಪಂಡ್ಪುನ ಇತ್ತ ಒಂಜಿ ಆ ಆತ್ಮೀಯತೆ ಬುಳೆಯರೆ ಆ ಇನಿ ಕಾನೂನು ಮಾತ ಒಂಜಿ ಕಡೆಟ್ ಒಲ ಒಂಜಿ ಕಡೆಟ್ ವ್ಯತ್ಯಾಸ ಆವೊಂದುಲ್ಲ ಅಂತ ಪಂಡ್ಪಿನಿ ನಾನು ಆ ಪಂಡ ಪ್ರಾಥಮಿಕ ಹಂತ ಒಲೆ ಆ ನರಮಣಿ ಒಂಜಿ ಐಟು ಪಿಂಕ್ ನೈಟು ಎಂಚ ಉಂಡು ಸರಿ ಉಂಡವು ಹಾಂ ಬಚಾವು ಸಮ ಒಳ್ಳೇರು ಅಂಚ ಕುಲ್ಲೆ ಅಂಚ ಅಂಚ ಭಾರಿ ಸೋಕೊಡು ಪದ್ಮಾಸನ ಅರ್ಧ ಬುಗ್ಗರಾಸನ ಹಲೋ ಹಲೋ ಈ ಎಂಚೆಂಚಿನ ಕಸರತ್ತದ ಜನಕುಲ್ ಮತ್ತೆ ಇಪ್ಪಿರು ಗೊತ್ತುಂಡೇರಿಗೆ ಅಜ್ಜ ಈ ಬ್ಯಾರಿಕೇಡ್ದ ಗ್ಯಾಪ್ ಐತು ಆ ಒಂಜಿ ನರಮಣಿ 100 ಆಪಣ ಆಯ್ತು ಎಣ್ಣೆ ಜೋಕ್ಲೇದು ಊರೊಳಿ ಅತ್ತ ಆ ಒಂಜಿ 72 ವರ್ಷದಾರು ಆ ಆ ಬ್ಯಾರಿಕೇಡ್ದ ಗ್ಯಾಪ್ ಒಂಜಿ 100 ಆ ಅರ್ಧ ಬೊಗ್ಗರಾಸನ ಕುಲ್ದು ಒಂಜಿ ಕ್ರಮ ತುಲೆಗೆ ಆ ನನ್ನ ಯೋಗಾಸನದ ಪಟ್ಟುವ ಓ ಯೋಗಾಸನ ಮತ ಮಲ್ಪುಣಾರು ಆರು ಕನ್ನಡದವ್ರ ವಿಷಯ ಗೊತ್ತಾಗ್ತಜಿ ಗೊತ್ತಾದ್ಯಾ ಏನೋ ಹೇಳ್ತಾ ಇದ್ದಾರೆ ಕೂತ್ಕೊಳ್ಳಿ ಅಡ್ಡಿಲ್ಲ ಆ ಏನೋ ಹೇಳ್ತಾ ಇದ್ದಾರೆ ಸ್ವಲ್ಪ ಅರ್ಥ ಆಗಿದೆ ಅಂತ ಪಣ್ಣ ಲೆಕ್ಕ ಉಂಡ ಅರ್ನ ಕತೆ ಆ ತೊಂದರೆ ಜಿ ಆರು ಕುಲ್ದಿನ ಕ್ರಮ ಮೀನ್ ತುಂಡ ಆ ಒಂಜಿ 34 35 ಎಷ್ಟೋ ವಯಸ್ಸು ನಿಮ್ದು 76 76 66 10 ವರ್ಷಕ್ಕೆ ಹಿಂದೆನಾ ಇವತ್ತಾ ಬಜಿ ಅಜ್ಪತ್ತಾಜಿಗೆ ಆ ತೊಂದರೆ ಜಿ ಮೋಲ್ಡ್ ಎಂಚಲಾಪಣು ಇಲ್ಲ ಕೂತ್ಕೊಳ್ರಿ ತೊಂದರೆ ಮಾಡಬೇಡಿ ಮನುಷ್ಯರಿಗೆ ತೊಂದರೆ ಮಾಡಬೇಡಿ ಕೂತ್ಕೊಳ್ಳಿ ಕಂಬಳಗೆ ಏರು ಆಸ್ತಿ ಪಂಡ ಆ ಕಂಬಳ ಅಭಿಮಾನಿ ಪ್ರೇಕ್ಷಕರಿಗೆ ಕಂಬಳದ ಆಸ್ತಿ ಆತ ಇರ್ಲಿ ಕೂತ್ಕೊಳ್ಳಿ ಅವ್ರಿಗೆ ಓ ಬಾಗಿಲು ಕೊಟ್ಟಿದ್ದಾರಾ ಓ ನಾನು ಸಮಸ್ಯೆ ಓ ನೈಟ ದಂಡನೆ ಬೋಪಣೆಯಾರ ನಾವು ಕೋಟಿ ಗಂಟೆ ದಂಡನೆ ಬೋಪಣೆಯಾರು ಈದು ಬ್ರಹ್ಮರಾಮೈಕ್ಯ ದಕ್ಕಲ್ಲ ಪುತ್ತೂರು ಸರೋವರ ದಕ್ಕಲ್ಲತ್ತ ಅಂದಂದು ನನಗೆ ಬುಡ್ಪುಳ್ಳಿ ಇತ್ತೇನೆ ಹಾ ಅಮ್ಮಸರ ಮಲ್ಪೊಡ್ಜಿ ಅಜ್ಜಿ ఇక్కడ ಬುಡ್ಪುಳ್ಳಿ ನಮ್ಮದಾಲ ಕ್ಯಾರಡಿ ಇಜ್ಜ ನನ್ನ ಎಂಚಿನಲ್ಲ ಈ ಬೊಮ್ಮನ ಕೊರದು ಪಿದಾಟ್ನಾಗ ಚಂದ್ರಣ್ಣೆ ಮನ್ಪೇರಿ ಇತ್ತೆ ಓಡಿ ಬೋಪಣ ಕುಲ್ಲೇ ಎಲ್ಲೇ ಬೋಲಿ ಅಂಚಾದು ಅವ ನರ್ಮಣಿ ಏನು ಬೋಪಣೆ ಇಟ್ಟ ಕೋಟಿಗರತ ಬರಿಯೇ ಓ ಕೋಟಿಗರತ ಬರಿಯೇ ಒಲಿಯ ಬೋಂದುಲೇನು ಏರವು ಹೊರಾಡೆ ಎತ್ತು ನಡೆ ಹೊರ ಎತ್ತಡಲ್ಲ ಪೊರ್ಲೂಡೆ ಹೊರ ಆ ಬರಿಕೆ ಎತ್ತಲೆ ಅರ್ಲ ಮಲ್ಲ ಜಿಮ್ಮಿಗೆ ಬತ್ತಲೆಕ್ಕೆ ಬರೊಂದುಲ್ಲೇರು ಹಾ ಪೋಡು ಬಲೆ ಅಣ್ಣ ಒಂದೇ ಬೀಸ ಬಲೆ ಬಲೆ ಒಂದೇ ಬುಲ್ತೊಂದು ಬಲೆ ಹಾ ಏಯ್ ಬಲಿತೊಂದು ಬಲೆ ಹಾ ಏರು ಆರ ಆ రోజు ಬರಿಕೆ ನೆಲೆ ಮಲ್ಪಲೆ ಹಾ ಹಾ ಇದ್ರು ಅಂದರಕ್ಕೆ ಬೈಟಾನ ಇದ್ದಾರೆ
वो हिंदी वाला यूपी से आया वाला क्या फिर कौन इधर आया वाला गुरपा भले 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 गलती को भले रट्टे बाल तक भले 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 ಹಲೋ ಹಾ ದಾನೆ ಕತೆ ಗುಡ್ಪೇರು ಒಂದು ಬುಡ್ಪುನ ಅವತ್ತು ಸುಧಣ್ಣ ಹಲೋ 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 ಯಾನ್ ಮುರಾಣಿ ಅಡ್ವೇತ ಕಂಬಳಡ್ಲ ಪಂಡ್ಲೆ ಹಾ ಇನ್ನಿಲ ಪನೊಂದುಲ್ಲೆ ಹಾ ಈ ನೇರ ಪ್ರಸಾರ ಮಲ್ಪುನ ಈ ಕೆಮರದ ಒಟ್ಟು ಕುಲ್ಲುನ ಜವಣೇರುಲ್ಲಿರತ್ತೆ ಹಾ ಅಕಲ್ನೊಂಜಿ ಪರಿಸ್ಥಿತಿ ಇಂಚೆ ಇಪ್ಪುಯೆ ಅತ್ತ ಕೋಡೆ ಕಾಂಡಿಡ್ದು ಹಾ ಇದ ಮುಟ್ಟಲ ಹಾ ಆ ಕೆಮರದ ಕೈತಲ್ ಕುಲ್ಲೊಂದು ಅವಳು ಏತು ತಡಾಂಡ್ಲ ಆ ತಾಳ್ಮೇಡು ಕುಲ್ಲೊಂದು ಈ ಕಂಬಳನ್ನು ಶೂಟಿಂಗ್ ಮಲ್ತು ಜನಕ್ಕಳು ಮಾತ್ರ ತೂಪಲೇಕ ಮಲ್ಪೇರತ್ತ ಬೊಕ ನಿಜವಾದಲ್ಲ ಮೊಕ್ಲೆ ಕೊಂಚ ಅಭಿನಂದನೆ ಪನೋಡು ಮಾತೇರ್ಲ ಮಾತಾಡ ಒಂಜಿ ತಾಟಿ ಬಟ್ಟೋಣ ತಾಟಿದ ರೂಪಡಂಡ್ಲಕ್ಲೆಗೆ ಅಭಿನಂದನೆ ಪನೋಡು ದಾಯನ್ ಪಂಡ ಹಾ ಸುಧಣ್ಣ ಮೂಲ ಕಂಬಳ ನಮ್ಮ ಲೈವ್ ಆದ ಏತ್ ಜನ ಮೂಲ್ ತೂವೊಂದುಲ್ಲನ ಹಾ ಇನ್ನು ದೇಶ ವಿದೇಶೋಡು ಮಾತ ಈ ಕಂಬಳನ ತೂಪನಂಚನ ವ್ಯವಸ್ಥೆ ನಮ್ಮ ಕುಡ್ಲ ಅಭಿಮತ ಮಕ್ಕಳು ಮಾತ ಮಲ್ತೊಂದುಲ್ಲೇರು ಹಾ ಕಂಬಳ ಇನಿ ಆಕರ್ಷಣೆ ಅದು ಇನಿ ಪರವರುಡು ದುಬೈ ಕತಾರ್ ಇಂಚಿತನ ಊರುಡಿತಿನ ನಮ್ಮ ಊರದ ಜವಣೀರು ಕಂಬಳ ಸುರುವಾಂಡ ರಜೆ ಮಲ್ತದ ಕಂಬಳ ತೂಪು ನಂಚಿದ ಮಲ್ಲ ಸ್ಕ್ರೀನ್ ಮಾತ ಕೆಲವು ಕಡೆ ಮಲ್ಪೇರು ಉಂಡಿಗೆ ಪಾಡ್ದೇರಿ ಪಾಡ್ದೇರಿಗೆ ಈ ಊರ್ದಕ್ಕಳು ಮಾತ ಒಟ್ಟುಗಾದು ಹಾ ಅಂಚಿತನ ಸ್ಕ್ರೀನ್ ಮಲ್ತದು ಕಂಬಳ ತೂಪು ನಂಚಿನ ಉಮೇದದ ಜವಣೀರು ನಮ್ಮ ಊರ್ದಕ್ಕಳು ಪರವ ಊರುಡಿತನಕ್ಕಳು ಉಳ್ಳೇರು ಅಕಲಿಗೆ ಮಾತ ನಮ್ಮ ಒಂದು ನ್ಯಾಯ ಕೊರಡು ಪಂಡ ಹಾ ಈ ಟಿವಿದ ಮಾಧ್ಯಮದ ಮುಖಾಂತರ ಕೊರ್ರೆ ಆತನ ನಂಕ್ ಅಂದ ಅಪ್ಪಗ ಮುಕುಲ್ನ ಸೇವೆ ಬಾರಿ ಮಲ್ಲತ್ತ ಬೊಕ ಒಂತೆ ದುಡ್ಡುಗೆತ್ತೇವೆ ರಿಪಾಡು ಅವಿ ಪಾಡ ಅವು ಪನೋಡ್ಸಿ ಆತೆ ಧರ್ಮಗಿರ್ಲ ಮರಲುಂಡ ಹಾ ಬುಡ್ಪೇರು ಬುಡ್ಪೇರು ಒಂತೆ ಕಮ್ಮಿಗೆ ತಂದ್ರೆ ಎಡ್ಡೆ ಆತಿ ಬುಡ್ಪೇರು ಆವಪ್ಪ ಕೊಡ್ತೇರಿ ಇದು ಬ್ರಹ್ಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪುತ್ತೂರು ಸರೋವರ ರವೀಶ್ ಹರೀಶ್ ಶಾಂತಿರ್ನೇರ್ಲು ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೇರ್ಲು 1191 1291 ಚೆನ್ನೈ ಕರೆಕ್ಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ರಡ್ಡೇಲು ಬರೆದಿರಲಿಲ್ಲ ಕೋಟಿ ಕರೆಕ್ಟ್ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರ ಬಲೆ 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 ಗಂತೆ ಬಲೆ ಗಂತೆ ಬಲೆ ಅಣ್ಣ ಬೋಳದ ಗುತ್ತು ಆಗಲಾರ ಬರಳು ಬೋಳದ ಗುತ್ತು ಬರ್ತಾರಾ ಯಾ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬರವಾದ ಹಾ ಬರಡು ಬತ್ತಿದಾರ ಬಾಕಿದಾಗಲು ಬತ್ತೇರು ಹಾ ಹಾ ನಾಯತ ಎಲ್ಲಿಯ ಸಾಲದ ಬೆರಿಕ್ ಬಳ್ಳದ ಮಲ್ಲಕ್ಕನ ಸಾಲು ಕೊಲಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆಯನ್ನು ಉಜ್ಜನ ಬರದೇ ಇರಲಿಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರ ಉಜ್ಜನ ಬರದೇ ಇರಲ್ಲ ಹಾ ಎರ್ಮಾಲ್ ರೋಹಿತ್ ಹೆಗಡೆ ಇರಲ್ಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆ ಇರಲಿಲ್ಲ ಆನಂದ್ ಬರಡು ಬರಡು
ನನ್ನ ಬೆರಿಕ್ ರೆಡೇ ಸಾಲ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನರಾಗಲು ದಯದಿದ್ದು ಗಮನಿಸೋಡು ನಾವೆರ್ದ ಎಲ್ಲೇ ವಿಭಾಗಡು ರಡ್ಡು ಸಾಲು ಮಾತ್ರ ಬಾಕಿಪ್ಪನು ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲಿಗೆ ಶುರುವತ್ತ ಸಾಲಿಗೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅನ್ನ ಒಂಜಿನ ನಂಬರ್ದೇರ್ಲು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದೇರ್ಲು ಆಯ್ತಾ ಬೆರಿಕೆ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡ್ಡೆ ನಂಬರ್ದೇರ್ಲು ಬಲ್ಲುದ ಮಲ್ಲ ವಿಭಾಗದರ್ಲಿನ ಸೆಮಿಫೈನಲ್ದ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲೇ ವಿಭಾಗದರ್ಲಿನ ಸೆಮಿಫೈನಲ್ದ ಸಾಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ರಡ್ಡೆ ನಂಬರ್ದೇರ್ಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಲ ಆಯ್ತ ಬೆರಿಕೆ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ರಡ್ಡೆ ನಂಬರ್ದೇರ್ಲ ಮುಡುಪಿದ ಹೊಸಬೆಟ್ಟು ಏರಿಮಾರ ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನ್ಲೆರ್ನ ರಡ್ಡೆ ನಂಬರ್ದೇರ್ಲು ಆಯ್ತಾ ಬೆರಿಕೆ ಅಡ್ಡಬಲ ಆಯ್ದ ಒಂಜಿ ಸೆಮಿಫೈನಲ್ದ ಸಾಲು ಅಗಲ ತಯಾರ್ದು ಕೊಡು ಹನ್ನೊಂದು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನೆಡ್ಡ ನಂಬರ್ದಿರಲು ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟ್ ಅಳಿಯರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ ನೆರ್ಲೋಲ್ಲ ಬೆರಿಕ್ ಮರಿಪಾದೆ ಕರೆಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದಾಗಲ 2 ನಂಬರ್ದಿರಲ್ಲ ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಬಂಡಾರ್ಲ ಅನ್ನ ಬರೋಡು ನಾರು ಪಗರ್ಲಿ ಕೋಟೆ ಕೆರೆಟ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಸೆಟ್ನೇರ್ಲು ಚೆನ್ನೈ ಕೆರೆಟ ಮುನಿಯಾಲು ಉದಯ್ ಕುಮಾರ್ ಸೆಟ್ನ ರಡ್ಡು ನಂಬರ್ದೇರ್ಲು ನಾವಿರ್ದ ಎಲ್ಲೇ ವಿಭಾಗದೇರ್ಲನ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರಿ ಅಳಿಯೂರು ದಕ್ಕಲು ಕೋಟೆ ಕೆರೆಟ್ಲ ಚೆನ್ನೈ ಕೆರೆಟ ಮುನಿಯಾಲ್ ದಕ್ಕಲು ಆಯ್ತಾ ಬೆರೀತ ಸಾಲು ಉಡುಪಿ ಬ್ರಹ್ಮಗಿರಿ ಅತ್ತ ಮರಿಪಾದ ಕರೆಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ದ ರಡ್ಡೆ ನಂಬರ್ದೇರ್ಲಿಲ್ಲ ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬುಟ್ಟ್ಯಾಡಿ ಕಿಶೋರ್ ಬಂಡಾರ್ನೆರ್ಲು ಆಯ್ತಾ ಬೆರಿಕ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡರ್ನ ರಡ್ಡೆ ನಂಬರ್ದೇರ್ಲುಲ ಬುಳಂತೂರು ಬಂಡಸಾಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನೆರ್ಲು ಪಿರಮಲ್ತ ರಡ್ಡು ಬುಡ್ಡೆ ಪಿರಮಲ್ತ ರಡ್ಡು ಪಾಲ್ದಾಗಲ ಆಕಡೆ ಜಾಕರೇಜಿ ಅಡೆಗುಂತಲೆ ఉంతలే అడేగి ఉంతలే నీకు లెత్తునేనా కూటు కెడతాగల లెత్తుని ಅಣ್ಣ ಇಂತ ಬೆಳೆಸಲ್ದಾಗಲಿ ಮರಿಪಾದ ಕರೆಯದಾಗಲ್ಲ ಜೈ ತುಳುನಾಡು ಪುತ್ತೂರ್ದಾಗಲ್ಲ ಬತ್ತದಾಗಲೇ ಮುಲ್ಪ ತೋಜಿಯಾರಿ ಗೇಡ್ದಲ್ಪ ಬರಡು ಕರತ್ತುಲೆ ಬರಡು ಅಣ್ಣ ನಾವಿರ್ದ ಎಲ್ಲೇ ವಿಭಾಗದ ಸಾಲ್ ದೇರ್ಲು ಬಾಕಿ ಇಲ್ಲರ ಮಾತ ಗೇಟ್ ತಡೆ ಬರೋಡ್ ನಿಂಗ್ಲು ಈ ಪುರ್ತೂರು ಮಸ್ತ್ ಸರ್ದ್ ಲೆಪ್ಪರ ಇಪ್ಪರ ಬಲ್ಲಿ ಹಲೋ ಓ
ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸೆಮಿಫೈನಲ್ ಸಾಲು ಇಂಚ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ ಇರ್ಲಿಲ್ಲ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರ ರೇಗಲ ಆ ಕೋಟಿಕರೆ ಬೋಳದ ಗುತ್ತುಗು ಚೆನ್ನೈಕರೆ ನಕ್ರೆ ಮಹೋದರ ನಿವಾಸಗೆ ಆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರ ರೇಗಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ ಒಂಜಿನ ನಂಬರ್ ಇರ್ಲಿಲ್ಲ ಆ ಕೋಟಿಕರ ಇರುವೈಲ್ ಪಾಣಿಲಾಗ ಚೆನ್ನೈಕರ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ಆ ಅಡೆಗೆ ಸರಿ ಮಲ್ಪ್ಲೆ ಅಡೆಗೆ ಸರಿ ಮಲ್ಪ್ಲೆ ಸರಿ ಮಲ್ಪ್ಲೆ ಅಡೆಗೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಆಗ್ಲು ಅಂತ ನಿಗ್ಲೆತ್ತನೆ ಬಲೆ ಬಲೆ ಲೆತ್ತುನಿ ಮಗಳು ಉಂಟದೆ ಲೆತ್ತುನಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಅಡ್ಡ ನಂಬರ್ ದೇರ್ಲು ಚೆನ್ನೈ ಕರೆಟುಲ್ಲ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟನಲ್ಲಿ ಕೋಟಿ ಕರೆಟುಲ್ಲ ನನ್ನ ರಡ್ಡು ಸಾಲ್ ಬರ್ತಂದ್ರೆ ಮಾತಾ ವಿಭಾಗದಿರಲ್ಲ ಫೈನಲ್ ಸೆಮಿಫೈನಲ್ ಪ್ರವೇಶ ಮಲ್ಪೇರು ಮತ್ತೆ ಕೆಲವು ಮದ ಅಡ್ಜಸ್ಟ್ಮೆಂಟ್ ಉಂಟು ಅಂತಾರೆ ಅಂದ ಅಂಚಾದ ಸೆಮಿಫೈನಲ್ ಪ್ರವೇಶ ಆಜ್ನ ಮಾತ ಎರ್ಲ ನಗಲೊಂಜಿ ತಯಾರಿ ತಯಾರಿ ಅವು ದಾಯ ಬಂಡ ಗಿಡಪ್ಪು ನಗಲ ಸಮಸ್ಯೆಲ್ಲ ಹೊಂದಾಣಿಕೆಗೆ ಬೋಡಾದು ಇತ್ತಲೆ ಪುರತ್ ನಿಗಲು ಬೊಕ್ಕಲೆ ಪುರತ್ ಫನಿಯರಜ್ಜಿ ದಾಯ ಬಂಡ ನಮಕಾತರ ನಮ್ಮ ಲೆಪ್ಪುನತ್ ಅಗಲ ಅನುಕೂಲ ಮತ್ತೆ ಕೆಲವು ಅಡ್ಜಸ್ಟ್ಮೆಂಟ್ ಮಲ್ಪುನ್ ಅಂಚಾದ ಮಗಲು ತಯಾರಿ ಪೋಡತಾ उमेश है ना चोर जल्दी भले क्या ಬಲ್ ಲೆತ್ತು ನೀ ಒಟ್ಟು ಬಲೆ ಅಣ್ಣ ರಡ್ ಬಾಲ್ ತಗಲ ಅಣ್ಣ ಪುಗ್ಗದ ಬಾಲೆ ಒಂದು ಅಂಚಿಬೋಡಿ ಪೋಯ್ ಎರ್ಲು ಬರ್ನಾಗಲ್ಲ ಮಂಜೋಟಿ ಪುಗ್ಗೋಡು ಗೊಬ್ಬಂತ ಒಂದು ಗೊಬ್ಬರನೆಂದು ಬೇತನೆ ಜಾಗ ಉಂಡು ಓಲ್ ಗೊಬ್ಬಡು ಅವಳು ಗೊಬ್ಬಡು ಹಾಂ ಏನ ಉಮೇಶ್ ಕರ್ಕೆರೆ ಬೋಡ ಆಡೆಗೆ ಅದಾತ ಮುಲ್ಪ ಬರೋಂದುಲ್ಲೇರಿ ಹಾಂ ಬರಿಟೆ ಬೋಡ ಅಂದ ತಂಚತ್ ಮಗಳು ಸಾಲ್ ಬಿಟ್ಟು ಬಂದ ಅರೊಂಚೂರು ಇಂಚೆ ಬೈದು ಅರೆ ಗೊತ್ತುಂಡು ಆರ್ದಲ್ಲ ಪೊಸತ್ತತ್ತು ಅಂದು ಪುತ್ತೂರ್ದ ಕಮ್ಲುಡು ಅರ್ನ ಆಲ್ ರೌಂಡ್ ಅಂದ ಬಿಡ್ತೇರೆ
ಮುನಿಯಾಲು ಉದಯ್ ಕುಮಾರ್ ಸೆಟ್ನರ್ ರಡ್ಡೆ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಅಳಿಯೂರು ಮಿತ್ತೊಟ್ರು ಸೀತಾರಾಮ ಆನಂದ ಸೆಟ್ನರ್ಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಮುನಿಯಾಲು ಉದಯ್ ಕುಮಾರ್ ಸೆಟ್ನರ್ ರಡ್ಡೆ ನಂಬರ್ದ ಚೆನ್ನೈ ಕರೆಕ್ಟ್ ಬರ್ತಾರ 11:67 12:13. ನನ್ನ ರಡ್ಡು ಸಾಲ ಇಂಚೆನೆ ಬಿಡ್ಪಾಡು ಯಶವಂತರೆ. ಓ ನನ್ನ ರಡ್ಡು ಸಾಲ ಇಂಚೆನೆ ಬಿಡ್ಪಾರ್ನ ಆವ್ ಕಮ್ಳ ಒಂಜಿ ಅಂತ ಬರ್ಪುಂಡು ಆ ಅಂದಂದು ಬರ್ಯಾತ ಜನ ಆ ಈ ಪೊರ್ತುಡ್ಲ ಕಮಲ ದ್ವಾರ ಸೇರ್ದೇರು ಆಯ್ತು. ಒಟ್ಟು ವಿಶೇಷ ದಾನಂದ ಬಂಡ ಜೋಕ್ಲೆಗೆ ಪುರ ಎಲ್ಲ ಸಾಲಂಡು ಅಕಲ ಅಪ್ಪೆನಾಗಲ್ಲ ಇಲ್ಲದಕಲ ಉಲ್ಲೇರು ಶಾಲೆ ಉಂಡತ ಯಶವಂತ ಹಿರೇ ಗೊತ್ತುಂಡ ಓ ಓ ಶಾಲೆಗೆಲ್ಲ ರಜೆ ಇಜ್ಜತ ಸಾಲು ಶಾಲೆಗೆಲ್ಲ ರಜೆ ಇಜ್ಜತ ಇಜ್ಜಿ ಇಜ್ಜತ ಎಲ್ಲ ಸೋಮವಾರತೆ ಬೊಕ ಏತು ಜೋಕ್ಲುಲ್ಲ ಮುಳು ಅಂದ ಅಣ್ಣ ಜೈ ತುಳುನಾಡು ಪುತ್ತೂರ್ದಾಗಲ್ಲ ಅಣ್ಣ ಬಲೆ ಬಲೆ ಹಿರೇಗ್ಲ ಶಾಲೆ ಉಂಡ ವಾರ್ಷಿಕೋತ್ಸವನ ವಾರ್ಷಿಕೋತ್ಸವ ಬಯ್ಯ ಬಂದು ನಡಪುಂಡು ಶಾಲೆಗೆ ಮಾತ್ರ ಕಾಂಡೆ ಪೋಡು. ಇಲ್ಲಾಡ ಮಿನಿ ಓದ್ಲೆ ಜೋಕ್ಲೆ ಬಂಡ ಓದ್ದ ಜೋಕ್ಲಿತ್ತು ಬೊತ್ತುಗು ನಿದ್ರೆ ಅರ್ಪಣವಂತ್ವ ಕಮಲದ ಆಕರ್ಷಣೆ ಇಂಚ ಆತನ ಬಂಡ ಕಿಂಜ ಜೋಕ್ಲೆಗ್ಲ ಕಮಲದ ಮರಲ ಆತನು ಇತ್ತು ಇಲ್ಲದಾಗಲು ಪೋಯಿ ಬಂಡಲ ಹೊರಗೇನೆ ಜಮಗಳು ಬಾರಿ ಹಟೊಟ್ಟುಲ್ಲೇರು ಒಂತೆ ಕೊಲ್ಲುಗ ಅಂದು ಕೋಟಿ ಕರೆಟ್ ಜೈತುಲ್ನಾಡು ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಬಂಡಾರ ನೆರ್ಲುಲ್ಲ ಚೆನ್ನೈ ಕರೆಟ್ ಮಣಿಪಾದ ಕರಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದ ರಡ್ಡ ನೆಮ್ಮದಿರ್ಲುಲ್ಲ ಆಯ್ತಾ. ಬೆರೀತ ಸಾಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರಿನ ರಡ್ಡ ನಂಬರ್ದಲ್ಲಿಗಳ ಬುಳಂತೂರು ಬಂಡಸಾಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲರ ಎರ್ಲೆಗ್ ಬಲೆ ಜೈ ತುಳುನಾಡು ಪುತ್ತೂರ್ದಾಗಲ್ಲ ಬಲೆ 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 ಕರೆಕೆ ಬೈಜರ ಮುಲ್ಪ ಗೇಟ್ದಲ್ಲಿ ಪೊಲ್ಲೇರಿ ಹಾಂ ಅಣ್ಣನೈತೆ ಬೇಡ ಸಾಲದಾಗಲ್ಲ ಉಡುಪಿ ಬ್ರಹ್ಮಗಿರಿ ತಗಲ್ಲ ಬೊಳಂತೂರು ಬಂಡ ಸಾಲದಾಗಲ್ಲ ಅದೇ ಬೆರಿಕೆ ಬಲ್ಲದ ಮಲ್ಲ ಸಾಲು ಹಣ ಬಲ್ಲುದ ಮಲ್ಲ ವಿಭಾಗದ ಎರಲಿನ ಯಜಮಾನರಗಳು ಸುಮಾರು ಪೊರ್ತುದು ಮುಳಿತು ಪಂತ ಸೆಮಿಫೈನಲ್ ಸಾಲಿಗೆ ಸುರೂತ ಸಾಲಿಗೆ ಕೊಳಕೆ 20 ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ದಿರ್ಲು ಬರಡು ಎರ್ಮಾಲ್ ರೋಹಿತ್ ತೆಗ್ದಿರಲ್ಲ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡ್ಡೆ ನಂಬರ್ದಿರಲ್ಲ ಅಂದ್ ನಿಗಲ ತಯಾರ್ದು ಪಡೋಣ ನಾವಿರ್ದ ಎಲ್ಲಿಯ ವಿಭಾಗೋಡು ಒಂಜಿ ಸಾಲ್ ಮಾತ್ರ ಬಾಕಿಪ್ಪುನು ಹಾ ಕರೆ ಕಾಲಿದಿವರ ಆಪುಜಿ ದಯದೀದು ಗಮನಿಸೋಡು ಬಲ್ಲದ ಮಲ್ಲ ವಿಭಾಗದಕ್ಕಲು ಪೊರ್ತುಗು ಸರಿಯಾದ ಬರಡು. ಮರಿಪಾದೆ ಕರೆಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದ ರಡ್ಡೆ ನಂಬರ್ದಿರಲು ಚೆನ್ನೈ ಕೇಟುಲ್ಲ ಕೋಟಿ ಕೇಟ್ಟು ಜೈ ತುಳುನಾಡು ಪುತ್ತೂರು ಸರ್ವೆ ಪುಟ್ಟಾಡಿ ಕಿಶೋರ್ ಬಂಡಾರ ನೆರ್ಲುಲ್ಲ ಮುತ್ತಪ್ಪನ್ನಿ ಈ ಕರೆಗೆ ಬರೋಣ.
नावर पकड़ ले ಬರ್ಪಿನ ಶನಿವಾರ ಐಕ್ಕಳ ಭಾವದ ಆ ಕಾಂತವಾರ ಬುಧವಾರ ಜೋಡುಕರೆ ಕಂಬಳ ಕೂಟ ಆ ವಿಶೇಷವಾದ ಒಂಜಿ ಸಾಧಾರಣ ಒಂಜಿ ಪ್ರಯತ್ನ ಆತ ರೆಟ್ಟು ಬೇಗ ಬಿಡ್ಪು ಲೆಕ್ಕ ಅದೇ ಒಂಜಿ ಹೊಸ ಪ್ರಯೋಗ ಮಲ್ಪನಲ್ಪ ಉಂಡು ಪ್ರಯೋಗ ಮಾತೆಲ್ಲ ಪ್ರಯೋಗಡೆ ಕಂಬಳ ಆಪುಂಡತ್ತೆ ಪ್ರಯೋಗ ಮಲ್ತ ತೂಪುನು ಆಂಡ ಒಂಜಿ ಮೇಲೆ ಮಿತ್ತದ ಕಂಬಳ ಪೂರ ಅಂಚನೆ ಸ್ಕೈ ವ್ಯೂದ ರತ್ನಾಕರ್ ಕರಿನ 10 ವರ್ಷದಿಂಚಿ ವಿಶೇಷವಾದ ಲೇಸರ್ ಬೀಮ್ ಸಿಸ್ಟಮ್ದ ಮುಖಾಂತರ ಫಲಿತಾಂಶ ಕೊರ್ನ್ಯಾರ್ ದುಂಪೂರ ವಿಡಿಯೋ ಫಿನಿಶಿಂಗ್ ಇತ್ತಂಡು ಕಣ್ಣಳತೆ ಕೊರ್ಪುನ ಇತ್ತಂಡು ಐದು ಬೊಕ್ಕ ಲೇಸರ್ ಬೀಮ್ ಸಿಸ್ಟಮ್ ಬತ್ತಿ ಬೊಕ್ಕ ಅತ್ಯಂತ ನಿಕಟವಾದ ಸ್ಪರ್ಧೆದ ಫಲಿತಾಂಶ ಕೊರ್ಪುನಲ್ಪ ವಿಶೇಷವಾದ ಪ್ರಯತ್ನ ಮಲ್ತದೆ ಯಶಸ್ಸುಲ ಆತನದ ಮನೋಲಿ ಯಶಸ್ಸು ಆತಂಡು ಅದೇ ಆಯ್ತಾ ಮುಂದುವರಿದ ಭಾಗ ಎಲ್ಲ ಜೈಕಳ ಒಂದು ಪ್ರಯೋಗ ಅವಲ ಯಶಸ್ವಿ ಆನಂದ ಅಂಡ ನಾನಾತ ಬೇಕ ಕಂಬಳ ಮತ್ತು ಮುಗಿಪ್ಪರೆ ಇತ ಮಾತ ಕಂಬಳ ದಾಯಿ ತಡಾಪುಂಡು ಮನದನ ರಾತ್ರಿ ಆಪುಂಡು ಮತ್ತು ಪನ್ಪುನಗಲುಂಡು ಯಾಕೆ ಅನೇಕ ಕಾರಣಗಳು ಅದೇ ಎರಡನೇ ಸಂಖ್ಯೆ ಎಲ್ಲ ಜಾಸ್ತಿ ಆತಂಡು ಸ್ಪರ್ಧೆದ ತೀವ್ರತೆ ಹೆಚ್ಚು ಆತಂಡು ಇಂಚ ಮಾತ ಆನಗ ಹೊಸ ಹೊಸ ಪ್ರಯೋಗಲ್ಲ ಬೋಡಾಪ್ ಅಂದು ಅಣ್ಣ ನಾರು ಪಗರ್ಲಿ ಈ ವರ್ಷ ಒಟ್ಟು 11 ಕಂಬಳ ಇತ್ತೋರ್ತು ಆಂಡ್ 11 ಕಂಬಳೋಡು ಮಿಯಾರ್ದ ಕಂಬಳ ಒಂಜಿ ಸಮಯಕ್ಕೂ ಸರಿಯಾದಂದು ಬಣ್ಣ ಹತ್ತಂಡಲ್ಲ ಭಾರಿ ತಡ ಆತಜಿ ಅದೇ ಅನ್ನಂದು ಬಯ್ಯಾಡು ಲೈಟ್ ಪಾಡೋಡು ದುಂಬೊಂಜಿ ಕಂಬಳ ಮುಗಿತದನು 230 ಜೊತೆ ಇರ್ಲಿತ್ತ ಅಣ್ಣಲ್ಲ ಒಂಜಿ 4-5 ಗಂಟೆಗೆ ಕಂಬಳನ ಪೊರ್ಲು ಮುಗಿತ್ತನ ಅದೇ ಖ್ಯಾತಿ ಇತ್ತಂಡ ಅವು ಮಿಯಾರ್ದ ಕಂಬಳಗು ಅವನ್ ಅಂಚಂದು ಬಾಕಿದ ಕಂಬಳಗಳು ತಡ ಮಲ್ದಿನ ಅರ್ಥ ಆತ್ ಅವನ್ ತಡ ಆತನಿಂದ ಮನ್ಪುಂಡು ಅದೇ ಅನ್ನಂದು ನನ್ನ ತಡವೇರೆ ಬಲ್ಲಿ ತನ್ನ ತಡವರ ಬಲ್ಲಿ ಉರಿದ ಕಂಬಳೇನೆ ಅಂತ ಪೊರ್ತುಗು ಸರಿಯಾದ ಎರ್ಲೆನಗಲು ಸಾಕಾರ ಕೊರಿಯಡ್ಡ ಸ್ಕೈಯೂ ರತ್ನಾಕರನ ಹೊಸ ಪ್ರಯೋಗದಲ್ಲ ಯಶಸ್ಸು ಅಂಡ ಉರಿದ ಕಂಬಳಲು ಬೇಗ ಆವಾರಲ್ಲ ಯಾವು ಮೊಕ್ಲೇನು ಬಿಡ್ಲೆತ್ತ ದಾದ ಮತ್ತ ಅಂಡಿಗೆ ಯಶವಂತರೆ ಒಂಜಿ ಪಾಲ್ದಾಗಲು ಒಂದು ಸಂದರ್ಭ ಬಡುಲ್ಲೇರಿ ಹಾಂ ಬೆರೀತ ಸಾಲದಾಗಲು ತಯಾರುಲ್ಲಿರತ್ತಾ ಈಜು ಬರಡು ಉಡುಪಿ ಬ್ರಹ್ಮಗಿರದಾಗಲ್ಲ ಬುಳಂತೂರು ಬಂಡ ಸಾಲದಾಗಲ್ಲ ನಾ ಕಲಿತಿಲ್ಲ ಬಲೆ ಬರಡು ನಾವ್ರ ಪಗರ್ಲಿ ರೆಡ್ ಪಾಲ್ದಾಗಲ್ಲ ಈ ಬೆಂಗಳೂರದ ಕಂಬಳದ ಕತೆ ರಾಜವಣ್ಣೆ ಬಂಡೇರು ಎಂಚ ಅದು ಯಾಕಂದ್ರೆ ಸುಮಾರು ಮತ್ತೆ ಕತೆ ಬಂಡೇರು ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಅಂತ ಬಂಡೇರು ಎಂಗ್ಲಿಗೆ ವಿಶೇಷತೆ ತೋಜಿನ ತಾನೆ ಬಂಡ ಜಾನೆ ಬೆಂಗಳೂರದು ಕಂಬಳ ಆಯ್ ಬೊಕ್ಕ ಊರ್ದ ಕಂಬಳ ನಮ್ಮ ಕಂಬಳ ತೂಪುನಗಳ ಸಂಖ್ಯೆ ಜಾಸ್ತಿ ಅಣ್ಣ ಅದೇ ಬಹುಶಃ ಬೇತೆ ಊರುಡ್ಲ ದನ ಬತ್ತರೆ ದನ್ನ ಬೆಂಗಳೂರು ತುಯ್ಯರತ್ತ ಅಂದೆ ಅಕ್ಕಲಕ್ಕಲ ಊರುಡು ಅನಾಗ ಬರ್ಪೇರು ಊರುಗು ಎಲ್ಲಂಜಿ ಪುತ್ತೂರದ ಕಂಬಳ ಎಲ್ಲಂಜಿ ಐಕಳದ ಕಂಬಳ ಅಂಚ ಮತ ಆ ಸುತ್ತಮುತ್ತದ ಬ್ಯಾಂಗ್ಳೂರ್ ಇಪ್ಪಿರತ್ತ ಆಗಲು ರಜೆ ಬಾರದು ಬತ್ತನ ಉಂಡು ಅನ್ನಂದು ಬೆಂಗಳೂರು ಮರಳು ದಾಗಣತ್ತ ಮರಳಿನ ಪತ್ತೊಂದು ಕಂಬಳದ ಮರಳು ಅದೇ ಊರುಗಳ ಬತ್ತನಗಳುಂಡು ಅದೇ ಕಂಬಳ ಆಪನು ಊರುಗಳ ಬರ್ಕಂದ ಅಂದ ದುಮ್ಮತ ಜಾತ್ರೆ ಪರ್ಬಾನಗ ಊರು ಬರ್ಪನ ಬೆಂಗಳೂರ್ದಾಗಲು ಅವನ್ ಬೇತೆ ಊರ್ದಾಗಲು ಇತ್ತ ವಾರಗೊರ ಕಂಬಳಗಳ ಊರು ಹೋಯಿಂದಾತ ಅದೇ ಊರು ಬರ ಒಂಜಿ ಕಾರಣ ಬೋಡೆ ಅಂದು ಶನಿವಾರ ಐತಾರ ಮತ್ತ ಕೆಲವು ಕಂಪನಿದಾಗಲ ರಜೆ ಇಪ್ಪುಂಡು ಅಂಚ ಶುಕ್ರವಾರ ಬೈಯಾಡು ಪಿದಾಡ್ನು ಐತಾರ ಬೈಯಾಡು ಪಿರ ಓಪುಂಡು ಅದೇ ಇಂಚಾಂಡ ಐತಾರ ಬಯ್ಯ ಒಡೆ
ಅಂಡ ಇಂಚಾಂಡ ಬೋರ ಇಂಚಾಂಡ ಅರ್ಧ ಕಂಬಳ ತುದುಪೋಡು ಅದೇ ಅಂದ ಫೈನಲ್ಗೆ ಬ್ಯಾಂಗ್ಳೂರ್ ತಗೊಳಿದ್ದೇರು ದೇವಣ್ಣ ಮನದಾನಾಗಲಿ ಅಲ್ಲಿ ಡ್ಯೂಟಿ ಉಂಡು ತುಕ ಪೆರುಮಲ್ ಪ್ಲೇಟ್ ಬಲ್ ತಗಲ ಪೆರುಮಲ್ ಪ್ಲೇ ತುಕ ಪೆರುಮಲ್ ಬಿಟ್ರೇನೆ ಪಿರಮಲ್ ಪ್ಲೇ ಆಹಾ ಈ ಮಾತಾ ಕಂಬಳಗಳ ಪೋಪನಗಳು ಏರ್ ಬಂಡ ಅಂತಾರೆ ಎಂಚ ನಮ್ಮ ಮಕ್ಕಳು ಮತ್ತ ಈ ಚಾನಲ್ ತಗೊಳ್ಳು ಅದೇ ಸರ್ತಿ ಒತ್ತರ ಬೈದೇರು ಅವಂದ ನಮ್ಮ ಕುಡ್ಲಗಂತೂ ಪೂರ ಕಂಬಳಗಳು ಬೈದೇರು ಅದೇ ಬೆಂಗಳೂರು ಸಹಿತ ಹಾ ಊರು ನಡತನ ಮಾತಾ ಕಂಬಳಲು ಒಳ್ಳಿರು ಬಾಕಿದಾಗಲ್ಲ ಹೆಚ್ಚಿನ ಕಂಬಳದ ಭಾಗವಹಿಸ್ತಾರೆ ಅದೇ ಉಂತವ್ರ ಅಡಗೆ ಉಂತವ್ರ ನಿಗಿಲೆತ್ತುನೆ ಕೋಟಿ ಕರೆಟ್ ಜೈತುಲ್ನಾಡು ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಭಂಡಾರ್ ನೆರಳುಲ್ಲ ಚೆನ್ನೈ ಕರೆಟ್ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಾಗಲ ಉಲ್ಲ ಬುಟ್ಪೆರ ಇಜ್ಜಿ ಬಟ್ಟಿನೆ ಪಿರಮಲ್ತ ಬುಟ್ಟಿನೆ ಅಂದ ಒಟ್ಟು ಬಲೆ ಹಾ ಗಂಟೆ ಉಂಟು ರೆಡ್ ಬಾಲ್ದಾಗಲ್ಲ ಬಲದ ಮಲ್ಲಾಕಲು ಬರುವೇರತ ಬರ್ಬೇರು ಕುಂಭಕೇಂದನೆ ಕಟ್ ಬರೋಡು ಬರೋಡಿ ನನ್ನ ಒಂಜಿ ಸಾಲ್ ಬಾಕಿ ಇಪ್ಪುನು ಉಂತಲೆ ಅಂಚ ಪತ್ತೊಂದು ಪೊಂಡ ಆಪುಂಡ ನಿಗಳು ಉಂತವ್ರಣ್ಣ ಕೋಟಿ ಕೆರೆತಾಗಲು ಉಂತವ್ರ ಬಲಿ ಅಗಲು ಉಂತದೆ ಲೆತ್ತನಿ ಬುಟ್ರನೆ ಉಂತಲೆ ಅಣ್ಣ ರಡ್ಡು ಪಾಲ್ದಾಗಲ ಸಹಕಾರ ಕೊಡು ಪ್ರತಿ ಸರ್ತಿಲ ದುಂಬಿ ಫಿರಕೊಂಡು ಆಪುಜೊಂದು ಒಂಜಿ ಆಪಿನಕ್ಕನೆ ಸರಿ ಮಲ್ತು ಬಲೆ ತುಕ ರಡ್ಡು ಪಾಲ್ದಾಗಲ್ಲ ಎಕಡ್ದ ಸಾಲ್ ಅಂತ ಜಲ್ದಿ ಬಿಡ್ತಾರ ಬಾರಿ ಜನ ಖುಷಿ ಆತಂದು ಮೂಲ ಇತ್ನಾಗ್ಲೆಲ್ಲ ಖುಷಿ ಆತಂದು ಅಂದ ದೂರೋಡ್ ತೂಪ್ನಾಗ್ಲೆ ಬಾರಿ ಖುಷಿ ಆತಂದು ಅಂಚನೆ ಬಿಡ್ರ ಅವಂದ ಆಪುಣ ಬುಟ್ಟನೆ ರಡ್ಡು ಪಾಲ್ದಾಗಲ್ಲ ಲೆತ್ತುನಿ ಬಲೆ ಲೆತ್ತುನಿ
ಹೇಳ್ಬೇಡಿ, ಎದ್ದರೆ ನಮ್ಮ ಹತ್ರ ಹೇಳಿ ಹೋಗಬೇಕು. ನೀವು ಬರುವಾಗ ನಿಮ್ಮನ್ನು ಸ್ವಾಗತ ಮಾಡಿದ್ದೀವಿ ಅಲ್ವಾ? ಯಾವುದು, ಹಾವೇರಿಯಾ? ಹಾಂ, ಯಾವುದು? ಗದಗ್ನವರು ಕಂಬಳ ನೋಡ್ತಾ ಇದ್ದಾರೆ. ನಿಮ್ಮೂರಲ್ಲಿ ಇದಿಲ್ಲ ಅಲ್ವಾ? ಹೋರಿ ಓಟ ಉಂಟು. ರತ್ನಾಕರ್ ನಮ್ಮದು ಅಲ್ಲಿ ಕೂಡ ಬರ್ತಾರೆ, ಅವರು ಸರ್ವಾಂತರ್ಯಾಮಿ, ಹೋರಿ ಓಟಕ್ಕೂ ಬರ್ತಾರೆ. ಹಾಂ, ಬೆಂಗಳೂರಲ್ಲಿ ಕಂಬಳ ಆಗಿದೆ. ನೀವು ಮನಸ್ಸು ಮಾಡಿದರೆ ಗದಗದಲ್ಲಿ ಮಾಡುವ. ನಿಮ್ಮಂಥ ಸುಮಾರು ಜನ ಮರಳಿನವರಿದ್ದಾರೆ ಅಲ್ವಾ? ಉಂತಲೆ ಉಂತೋಡು ಬಣ್ಣ ಉಂತೋಡು. ಪೊರ್ತಾಜ ಎರಡು ಬಾಲ್ದಾಗಲ ಪೊರ್ತಾಜ ಪ್ರತಿ ಸರ್ತಿ ಆಜೋಜಿ ಪಂಡ ಆಪಣ ಒಂದು ಅಂಚಾಪಜಿ ಈತ ಜನ ಈತ ನಿಶಬ್ದೋಡು ನಿಕಲಂಚೆ ತೂವೊಂದುಲ್ಲೇರು ಅದಾ ತೂವೊಂದುಲೊಲ್ಲೇರು ಮೊಬೈಲ್ ಪೂರ ಸರ್ತ ಪತೊಂದುಲೊಲ್ಲೇರು ಲೈಟ್ ಒಂಜಿ ಪ್ಲಾಸ್ ಪಾಟ್ನ ಬಿಡ್ತಿ ಕಂಜಿಲೊಂದು ಎಕಡೆ ಸುಧಾರಣೆ ಮಾಡೋಂತೇರು ಇತ್ತು ಮನ ಲೈಟ್ ಇದ್ದಿದ್ರು ಪ್ಲಾಸ್ ಎಂಚ ಒಂದು ನಾ ಬರ್ನ ಪ್ಲಾಸ್ ಮಾಡಿ ಒಂಚೂರು ತೊಂದರೆ ಅವು ಖಾಲಿ ಪತೊಂಡದಲ್ಲ ಒಂದು. ಬರೀ ಒಟ್ಟು ಎತ್ತು ರೆಡ್ ಬಾಲ್ ತಗಲ. ಕೋಟಿಕರಡಿ ಜೈತುಲ್ನಾಡು ಪುತ್ತೂರು ಸರ್ವೆ ಬುಟ್ಟ್ಯಾಡಿ ಕಿಶೋರ್ ಭಂಡಾರನೆಲ್ಲ ಚೆನ್ನೈ ಕರಟೆ ಮರಿಪಾದ ಕರಯ ಕೋಟಿ ಚೆನ್ನೈಯ ಫ್ರೆಂಡ್ಸ್ ಕ್ಲಬ್ ದ 2ನೇ ನಂಬರ್ ಉಂತಲೆ ರೆಡ್ ಬಾಲ್ ತಗಲ ಉಂತಲೆ ತುಕ ನಿಗಲ್ನ ಆತೆಗೆ ನಿಗಲ್ ನಡ್ತೊಂಬೋಂಡ ಆಪುಂಡ ಉಂತೋಡು ಪಂಡ ಉಂತ ಅದಕ್ಕೆ ಸಹಕಾರ ಕೊರಡು ಒಂಜಿ ಪಜ್ಜೆ ಬಂಡ ಒಂಜೇ ಪಜ್ಜೆಲಿ ಎತ್ತು ನೋಡು. ಪೊರ್ತಾಜ ಎರಡು ಬಾಲ್ ತಗಲ ಪೊರ್ತಾಜ ಗಂಟೆ ಎರಡು ಬಾಲ್ ತಗಲ ಉಂತಲೆ ಬಣ್ಣ ಉಂತೋಡು ಆ ಒಂಜಿ ಪಜ್ಜನು ಸುದೀಶ್ ಕುಮಾರ್ ಅರಿಗೆ ರಥ ಅನನ್ ಸುದೀಶರು ಅಂತ ಜಲ್ದಿ ಮಲ್ಪೋಡು ದುಂಬಪೂರ ಕಂಜಿಲೇನೆ ಪ್ರಾರಂಭಡು ಸರಿಮಲ್ತು ಕೊರೋಡು ಸುದೀಶ್ ಎರಡು ಗಿಡಪ ಒಂದಿತ್ತು ಅವು ಸರಿಮಲ್ತು ಗಿಡ್ತು ಕೊರ್ಪೇರು ಕಂಜಿಲೇನು ಬೇಣದು ಅದೇ ಅಂಚನೊಂಜಿ ಓಟಗಾರರು ಒಂದು ಒಂಜಿ ಪಜ್ಜ ಸರಿಮಲ್ತು ಬಿಡೋಡು ನಂದು ಗಂಟೆ ಅಂತಲೇ ಎರಡು ಬಾಲ್ದಾಗಲ ಗಂಟೆ ಅಂತಲೇ ಪೊರ್ತಾಂಡು ಪ್ರತಿ ಸರ್ತಿಲ ದುಂಬು ಪಿರಕೊಂಡು ಆಪಣ ಒಂದು ಉಂತಲೆ
ನಿಗಲಾತೆಗೆ ದುಂಬು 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 ಪೋಪಿನಾಂಡ ಬಕದೇಗಾರು ಬರಿ ಬರಿ ಲೆತ್ತು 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 ನೀ ದಾಯೊಂದು ತಡ ಆಪನೊಂದು ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಪ್ರೇಮಲ್ಪಲೆ ನಿಖಿಲ್ ಪ್ರೇಮಲ್ಪಲೆ ಅಣ್ಣ ಚೆನ್ನೈ ಕರ್ದಾಗ ಪ್ರೇಮಲ್ಪಲೆ ಹಲೋ ಓ ಓ ಬಲ್ಲದ ಮಲ್ಲಾಗುಲ್ ತಾರಾತೇರಿಗೆ ಆ ನಾವಿರ್ದಲ್ಲಿ ನಲ್ಲ ಒಂದು ಸಾಲು ಉಂಡತ್ತ ಆ ಅಕ್ಳು ಬರ್ಪಿರುತ್ತೆ ಅಕ್ಳು ಬರ್ನಾಗ ಈ ಸಾಲೇನು ಮುಗೀತು ಕೊರೋಡ್ ನಮ್ಮ ಅಂದ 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 ದಯಬಂಡ ಒಂದು ಹಂತಕ್ಕೆ ಬರ್ಪುಂಡು ಈ ರಡ್ಡು ಸಾಲು ಇತ್ತು ಕರೆಕ್ಟ್ ಇತ್ತನಲ್ಲ ನಾನೊಂದು ಸಾಲು ಮುಗ್ಗಿಂಡ ಮಾತ ವಿಭಾಗದಲ್ಲೂ ಸೆಮಿಫೈನಲ್ ಬರ್ಪ ಬರ್ತಾರೆ ಅಲ್ಲೇ ಮರಿಪಾದಕರೆಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ಅಡ್ಡ ನಮ್ಮದಲ್ಲೂ ಚೆನ್ನೈ ಕರೆಕ್ಟ್ ಜೈ ತುಳುನಾಡ ಪುತ್ತೂರು ಸರ್ವೆ ಬಟ್ಟಾಡಿ ಕಿಶೋರ್ ಭಂಡಾರಿಯಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ಮರಿಪಾದಕರೆಯ ಕೋಟಿ ಚೆನ್ನೈಯ ಫ್ರೆಂಡ್ಸ್ ಕ್ಲಬ್ ಅಡ್ಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬರ್ತನ 1199 1220 ಕೋಟಿ ಕರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ ಅಡ್ಡ ನಂಬರ್ದಲ್ಲೂ ಕೋಟಿ ಕೆರೆಟುಲ್ಲ ಹಾಂ ಚೆನ್ನೈ ಕೆರೆಟ್ ಬುಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ ನೇರ್ಲೋಲ್ಲ ಹಾಂ ಕೋಟಿ ಕರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನ 2ನೇ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಬುಳಂತೂರು ಬಂಡಸಾಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ ನೇರ್ಲೆಗ್ ನಾವಿರ್ದ ಎಲ್ಲೇ ವಿಭಾಗದ ಅಕೇರಿದ ಸಾಲ್ದೇರ್ಲು ಕರೆಕ್ಟುಲ್ಲ ಬಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಡಿಪ್ಪುನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರ ಒಂಜಿನ ನಂಬರ್ದೆಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಒಂಜಿನ ನಂಬರ್ದೆಲ್ಲ ಗೇಟ್ ದ ಬರೋಡನ್ನ ಎಂತ ಬೆರಿಕೆ ನಿಗ್ಲಿಕ್ಕೆ ಸಾಲು ಕೋಟಿ ಕರೆಗೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರನ ಒಂಜಿನ ನಂಬರ್ದೆರ್ಲು ಚೆನ್ನೈ ಕರೆಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದೆರ್ಲು ಬರಡು ಆಯ್ತಾ ಬೆರಿಕೆ ಯರ್ಮಾಳ್ ರೋಹಿತ್ ಹೆಗ್ಡೇರ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 2ನೇ ನಂಬರ್ದೆರ್ಲ ಆಯ್ತಾ ಬೆರಿಕ್ ಬಲ್ಲುದ ಎಲ್ಲೆ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆಗೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ 2ನೇ ನಂಬರ್ದೆಲ್ಲ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ರಲ
ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದೆಲ್ಲ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನ್ಲೆರ್ನ 2ನೇ ನಂಬರ್ದೆಲ್ಲ. ಕೋಟಿ ಕೆರೆಟ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ್ನ 2ನೇ ನಂಬರ್ದ ನಾವರದಲ್ಲಿ ಇರಲಿಲ್ಲ. ಚೆನ್ನೈ ಕೆರೆಟ್ ಬುಳಂತೂರು ಬಂಡಸಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನ ನಾವರದಲ್ಲಿ ಇರಲಿಲ್ಲ. ಕೊಡಕೆ ಉತ್ತರದಾಗ ಬರೋಣ ನಂದಲಿಕೆದಾಗಲೂ ಕರೆಕ್ಟ್. ಬಲ್ಲುದ ಮಲ್ಲ ವಿಭಾಗದ 2 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ 2 ಸಾಲ್ ಐತ ಬೆರಿಕೆ ಅಡ್ಡಪಲಾಯ್ದ 1 ಸಾಲು ಐತ ಬೆರಿಕೆ ನಾವೇರ್ದ ಮಲ್ಲ ವಿಭಾಗದ 1 ಸಾಲು ಐತ ಬೆರಿಕೆ ಅಡ್ಡಪಲಾಯ್ದ ಕುಡೊಂಜಿ ಸಾಲು ಐದು ಬೊಕ್ಕ ನಾವೇರ್ದ ಮಲ್ಲ ಕುಡೊಂಜಿ ಸಾಲು ಒಂಚೂರು ಅಲ್ಪ ಬರೆಗೆ ತೊಂಡ ತೋಲೆ ಬಂಡರು ಅಂದಾಜ ಅಂಡತ್ತ ಕೋಟಿ ಕೆರೆಟ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ್ನ 2ನೇ ನಂಬರ್ದೆಲ್ಲ. ಚೆನ್ನೈ ಕೆರೆಟ್ ಬುಳಂತೂರು ಬಂಡಸಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನೆಲ್ಲ. ಲಾಸ್ಟ್ ಒಂದು ಆಕಾರ ಬೋರ್ಡು ಲಾಸ್ಟ್ ಇಕಾರ ಆಂಡವು ಎಂಕುಲ್ ಮೂಲ 2 ಜನ ಪಾತೇರೊಂದಿಲ್ಲ ಇತ್ತ ಮಧ್ಯೊಡು ಈರ್ನ ಬತ್ತಂಡ ಆಪು ಜವು ಕೋರಿದಾರ ತಾವು ಜೂಸ್ತಾರ ಲಾಸ್ಟ್ ಇಜ್ಜಿ ನಲ್ಲಂತೆ ಬರ್ತು ಉಂಡು ಪಿರಮಲ್ 2 ಬಾಲ್ ಒಟ್ಟು ಬಲೆ ತುಕ ಬುಟ್ಟನೆ ಬಲ್ಲಿ ಲೆತ್ತುನಿ 2 ಬಾಲ್ ತಗಲ. ಹಲೋ ಓ ಬಲ್ಲದ ಮಲ್ಲಾಕುಲ್ ಅಲ್ಪ ತೋಜುವೆರಾ ಒಂಜಿ ಪಾಲ್ದಾಗಲು ಬತ್ತೇರ ಅಂದು ಕೊಡಕೆ ತಗಲು ಬರೋಡಣ್ಣ ಬರೋಡು ನಂದ ಲೆಕ್ಕದಾಗಲು ಉಳ್ಳೇರಾ ಕೊಳಕ್ಕೆ ತಗಲು ಬರ್ಬೇರು. ಪಿರಮಲ್ 2 ಬಾಲ್ ತಗಲ ಪಿರಮಲ್ ತು ಬಲ್ಲೆ ತುಕ ಬುಟ್ಟನೆ
ಬುಟ್ನೆ ಬುಟ್ನೆ ರೆಡ್ ಬಾಲ್ ತಗಲ ಬಲೆ ಬರ್ಪೇರು ಒಂಚೂರು ಉಂತುಲೆ ಇನ್ನೊಂದು ಸಾಲು ಬತ್ತಿವಾಗ ಬರ್ಪೇರು ಅದೇ ದಾನೆ ನನ್ನ ದಾಲ ಸುದ್ದಿಜ್ಜಿ ಸಂದರ್ ಬುಡುಲ್ಲೇರಿ ಅಂದ ಅಂಚಾದ ಎಂಕ್ಲು ಮನಿ ಇದ್ದಿಜ ಅಂದ ಅಂದ ಮಣಿಪುರ್ಚಿ ಅಂಚ ಒಂಜಿ ಪಾಲ್ದಾಗಲ ಅದು ಕೂಡ ಒಂಜಿ ಪಾಲ್ದಾಗಲ ಅಂಚ ಸಂದರ್ಭ ಇಪ್ಪನ ಮಣಿಪುರ ಆಪುಜಿ ಅಂದ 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 ಅಂದವು ಪಿರಾಮಲ್ ಪ್ಲೇ ನಾ ಪಿರಾಮಲ್ ಪ್ಲೇ ಲೆತ್ತು ಲೆತ್ತು ಒಟ್ಟು ಬಲೆ ಎರಡು ಬಾಲ್ ತಗಲ ಬುಡೇನೆ ಮೆಲಾನೆ ಬಲೆ ಮೆಲಾನೆ ಬಲೆ ಲಾಸ್ಟ್ ಇಜ್ಜಿ ಎಲ್ಲ ನೀ ಕಂಬಳ ಉಂಡು ಮಾರ್ರ ಕೊಳಕ್ಕೆ ತಗಲು ಬರ್ತಾರಾ ಬತ್ತೇರು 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 ಬರ್ತಾರಾ ಹಾ ತುಕ ರಡ್ಡು ಬಾಲ್ ತಗಲ ಗಂತಿಡಿ ಅಂತಲ್ಲ ತುಕ ರಡ್ಡು ಬಾಲ್ ತಗಲ ಬಲೆ ಬಲೆ ಲೆತ್ತು ಲೆತ್ತು ಒಟ್ಟು ಬಲೆ ಬರ್ತಾರಾ ಹಾ ಬತ್ತೇರು ಬತ್ತೇರು ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಬುಡ್ಡೇನೆ ರೆಡ್ ಬಾಲ್ ತಗಲ
ಒಂಚೂರು ಪುರ್ತಾನ್ ಪುರ್ತಾನ್ ಎರಡು ಪಾಲ್ ತಗಲ ಪುರ್ತಾನ್ ಪುರ್ತಾಂಡು ಆತ ಅಂದು ಎರ್ಲು ಉಂತುವ ನಾಳೆ ಎರ್ಲು ಪೊರ್ಲುಡು ಉಂತುವ ಅಂದು ಎರ್ಲು ಪೊರ್ಲುಡು ಉಂತವನಾಗಲು ಉಂತೋಡು ಈ ಪೊರ್ತುಡು ಒಂಜಿ ಪೊರ್ಲುಡು ಕಂಬಳಾನಗ ಒಂಜಿ ಸಾಕಾರ ಕೊರೋಡ್ನಿಗಳು ಆ ಕೋಡೆ ಬುಲ್ಪುಗು ಪ್ರಾರಂಭ ಆತನ ಕಂಬಳ ಆ 187 ಜೊತೆ ಎರ್ಲು ಆ ಇನ್ನು ಈತ ಬರ್ತಾ ಆತಂದು ನನ್ನ ಏತ್ ಬರ್ತುಂದು ನೀರೆಲ್ಲ ಗೊತ್ತುಜ್ಜಿ ಅದೇ ವಿಜಯಣ್ಣೆ ಸುಮಾರು ಕ್ಯಾಲ್ಕುಲೇಷನ್ ಲೆಕ್ಕಾಚಾರ ಪಾಡಿರು ಅದೇ ಸರಿಕಟ್ಟು ಲೆಕ್ಕ ಅರೆಗ್ಲ ತಿಕ್ಕಜವು ಎಂಚ ತಿಕ್ಕುನು ಬನ್ನಿ ಇಂಚ ಮಲ್ತಂಡೆ ಇಂಚ ತಿಕ್ಕುನು ಅದು ಸಾಲೇತು ಗಂಟೆ ಎತ್ತು ಲೆಕ್ಕ ಪಾಡಿರು ಆ ಒಂಜಿ ನಿಗಂಟು ಪಂಡಲೆ ನಾವು ಅರೆಡ್ಲಾಜವು ಆ ಅವ ಅಪ್ಪುಜಿ ದಯಬಂಡ ನಮ್ಮನ ಲೆಕ್ಕಾಚಾರ ಬೇತೇನೆ ಎರ್ಲೆನಗಲ ಲೆಕ್ಕಾಚಾರ ಬೇತೇನೆ ಸಮಯ ಬೇತೇನೆ ಅನ್ ಬಿಡ್ಲೆ ಅಲ್ಲೇ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆರ್ನ ರಡ್ಡೆ ನಂಬರ್ದಲ್ಲಿ ಕೋಟಿ ಕರೆಟುಲ್ಲ ಬುಳಂತೂರು ಬಂಡಸಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲೇಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆರ್ನ ರಡ್ಡೆ ನಂಬರ್ದ ಕೋಟಿ ಕರೆಟ್ ಬತ್ತನ 12 18 13 98 ನಾವೆರ್ದ ಎಲ್ಲ ಈ ಭಾಗಡು 97 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿತೀರಿ 4 ಜೊತೆಯಲ್ಲೂ ಕೂಟೋಡು ಬರಿದಿರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಪುತ್ತೂರು ಸರೋವರ ಹರಿಶಾಂತಿಯರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ರಡ್ಡೆ ನಂಬರ್ದಲ್ಲಿ ಬರೋದು ಮುನಿಯಾಲ್ ದಕ್ಕಲು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆರ್ನ ರಡ್ಡೆ ನಂಬರ್ದ ಎರಡನೇ ಪರವಾದ ಉಡುಪಿ ದಕ್ಕಲು ಮರಿಪಾದ ಕರಯ ಕೋಟಿ ಚೆನ್ನಯ್ಯ ಫ್ರಂಟ್ ಕಬ್ದ ರಡ್ಡೆ ನಂಬರ್ದಲ್ಲಿನ ಪರವಾದ ಕರಯ ಮರಿಪಾದ ದಕ್ಕಲು ನಾವಿರ್ದ ಎಲ್ಲೆ ವಿಭಾಗದ ಸೆಮಿಫೈನಲ್ದ ಕರೆ ಜೊತೆ ನಿರ್ಣಯ ಮಲ್ಪರೆ 4 ಜೊತೆ ಇರಲಿನ ಯಜಮಾನರಾಗಲು ಬರಡು ಮಾತ ವಿಭಾಗದ ಇರಲಿಲ್ಲ ಒಂಜಿ ಹಂತೋಡು ಸೆಮಿಫೈನಲ್ ಪ್ರವೇಶ ಆತನು ವಿಶೇಷವಾದ ಕರೆ ಟಿಪ್ಪಣಗಳು ಭಾಗವಹಿಸಿನ 15 ಜೊತೆ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ವಿಜಯ ನಂಬರ್ ದೇರ್ಲು ಕೋಟಿ ಕೆರೆಟ್ಟುಲ್ಲ ಚೆನ್ನೈ ಕೆಟ್ಟ ನಂದಲಿಕೆ ಶ್ರೀಕಾಂತ ಭಟ್ರನ ವಿಜಯ ನಂಬರ್ ದೇರ್ಲು ಅಂದು ಕೋಟಿ ಕೆಟ್ಟ ತರಪನ ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ವಿಜಯ ನಂಬರ್ದ ಬಲದ ಮಲ್ಲ ಇರಂಗಿಡವೇರಿ ಕೊಳಕೇರುತ್ತೂರು ಆನಂದೇರಿ ಚೆನ್ನೈ ಕೆಟ್ಟ ತರಪನ ನಂದಲಿಕೆ ಶ್ರೀಕಾಂತ ಭಟ್ರನ ವಿಜಯ ನಂಬರ್ದ ಬಲದ ಮಲ್ಲ ಇರಂಗಿಡವೇರಿ ಬೈಂದೂರು ಮಂಜುನಾಥ್ ಗೌಡ್ರು ಅಂದು 15 ಜೊತೆ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಪಾಲ್ಪಡೈತೀರಿ ಫೈನಲ್ ಪ್ರವೇಶ ಮಲ್ಪರೆ ಈ ವರ್ಷದ ಕೂಟದ ಪ್ರಥಮ ಫೈನಲ್ ಪ್ರವೇಶ ಮಲ್ಪರೆ ಸೆಮಿಫೈನಲ್ದ ಸ್ಪರ್ಧೆಡು ಬಲ್ಲುದ ಮಲ್ಲ ವಿಭಾಗಡೂರ್ಲಿರಿ ಕೋಟಿ ಕರೆಕ್ಟ್ ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ ಒಂಜಿನ ನಂಬರ್ದೆಲ್ಲ ಚೆನ್ನೈ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದೆಲ್ಲ ಕೊಳಕೇರುತ್ತೂರು ಆನಂದರಿ ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಒಂಜಿನ ನಂಬರ್ದಲ್ಲಿ ಗಿಡವೇರಿ ಬೈಂದೂರು ಮಂಜುನಾಥ ಗೌಡರು ನಂದಲಿಕೆ ಶ್ರೀಕಾಂತ ಭಟ್ಟನ ಒಂಜಿನ ನಂಬರ್ದಲ್ಲಿ ಗಿಡವೇರಿ ಬಲ್ಲುದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರು ವಿಶೇಷವಾದ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾದಿತ್ತೊಂದು ಇತ್ತ ಶಿಸ್ತು ಸಮಿತಿದ ಅಧ್ಯಕ್ಷರಾದಿತ್ತೊಂದು ಸುಮಾರು 5 ದಶಕಗಳು ಹೆಚ್ಚು ಕಾಲ ಕಂಬಳಕುಟ್ಟೋಡು ಬೆತೆ ವಿಭಾಗಡು ಇರ್ಲೇನ್ ಕಡೆದು ಬಹುಮಾನ ಪಡೆದ ಬತ್ತನ ಇಲ್ಲದ ಮನೆತನದಾರೆ
ఇని కమ్లోడు దాదాండాల సమస్యలు బతుండ అవి నివారణ మల్పన ప్రముఖ పాత్ర వహిసోయిన ಕುಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನ ಒಂಜಿನ ನಂಬದ್ದೆಲ್ಲು ಕೋಟಿ ಕರೆಕ್ಟುಲ್ಲ ಹಣವಂತ ಪಿರಬಲೆ ನಾ ಮಾಡ್ದಿರಗಲ ತೊಂದರೆ ಬಲ್ಲಿ ಆ ಪುಂಡಂಜಿ ಉಪಕಾರ ಅವಡು ಉಪದ್ರ ಮಲ್ಪರ ಬಲ್ಲಿ ತೀವ್ರವಾದ ಸ್ಪರ್ಧೆದ ಎರಲು ಕರೆಕ್ಟುಲ್ಲ ನಿಗುಲು ಸಾಕಾರ ಮಲ್ಪುಡು ಕೊಳಕ್ಕೆ ಇರುವತ್ತೂರು ಆನಂದೇರು ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನ ಒಂಜಿನ ನಂಬದ ಗಿಡವೇರು ಕರ್ನಾಟಕ ಕ್ರೀಡಾ ರತ್ನ ಪುರಸ್ಕೃತ ವೇಗದ ಅನುಭವದ ಹಿರಿಯ ಓಟಗಾರ ವಿಶೇಷವಾದ ನಿರಂತರವಾದ ಕೊಳಕ್ಕೆ ಇರುವತ್ತೂರದ ಇರಲೇನೆ ಗಿಡತದ ಬಹುಮಾನ ಕನತ ಕೋರ್ನ್ಯ ಓಟಗಾರ ಕೊಳಕ್ಕೆ ಇರುವತ್ತೂರು ಆನಂದೇರು ಕೋಟಿ ಕರೆಟ್ಟು ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡನ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಗಿಡಪೇರು ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿನ ನಮ್ಮದ್ದೆಲ್ಲ ಕಳೆದ ವರ್ಷ ಬಕ್ಕ ಈ ವರ್ಷ ಅತಿ ಹೆಚ್ಚು ಬಹುಮಾನ ಪಡೆನ ಇರ್ಲಿನ ಯಜಮಾನರು ನಂದಳಿಕೆ ಶ್ರೀಕಾಂತ್ ಭಟ್ರು ஒரு ಉದ್ಯಮಿಯಾದ ಕಂಬಳ ತರಬೇತಿ ಅಕಾಡೆಮಿಗೆ ಅನೇಕ ಸಹಕಾರ ಕೊರ್ದು ಹೊಸ ಜವಣೆ ತಯಾರು ಮಲ್ಪನಲ್ಲ ಅಕಾಡೆಮಿ ತೊಟ್ಟಿತ್ತನಾರು ಕರಿನ ಕಂಬಳದ ಒಂಜನೇ ಬೊಕ್ಕ ರಡ್ಡನೇ ಬಹುಮಾನ ತೀರ್ಪಡೈನಾರು ಚೆನ್ನೈ ಕರೆಕ್ಟುಲೇ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿನೇ ನಂಬರ್ದೇರ್ಲು ಬೈಂದೂರು ಮಂಜುನಾಥ ಗೌಡರಿ ಏರ್ಲೇನ್ ಗಿಡಪ್ಪನ ಉದಯೋನ್ಮುಖ ವೇಗದ ಓಟಗಾರರೇ ಈ ವರ್ಷದ ಅನೇಕ ಕೂಟಲೆಡೆ ಬೆತ್ತ ಬೆತ್ತ ವಿಭಾಗದ ಏರ್ಲೇನ್ ಗಿಡತದು ಬಹುಮಾನೇನು ನಿರಂತರ ಪಡೆದು ಬತ್ತನ ಉದಯೋನ್ಮುಖ ವೇಗದ ಓಟಗಾರರು ಬೈಂದೂರು ಮಂಜುನಾಥ ಗೌಡರು ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿನ ನಂಬರ್ದೇರ್ಲೇನ್ ಗಿಡಪ್ಪೇರು ಅನ್ನೈತೆ ಬೇಸಾಲ್ದಾಗಲ ಬರೋಡು ಎರ್ಮಾಲ್ದಾಗಲ ನೂಜುಪಾಡ್ದಾಗಲ್ಲ ಬಲೆ ಬಲಿ ಅದೇ ಬರೀಕ್ ಬಲದಲ್ಲಿ ಇರಲ ಸಾಲು ಸುಲ್ತಾನ್ ಪಾಂಚಜನ್ಯ 80 ಬಡಗುಬೆಟ್ಟು ಬರೋಡು ನೂಜುಪಾಡಿ ಬಿ ಮೂಡುಬಿದ್ರಿ ಹೊಸಬೆಟ್ಟು ಬಿ ಅದೇ ಬರೀ ಕಾಟಪಲದ ಒಂದು ಸಾಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ಲ ಒಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರಲ್ಲ ಇದು ಬರೀಕ್ ನಾವರದ ಮಲ್ಲ ಒಂದು ಸಾಲು ಬೋಳದ ಗೊತ್ತು ಸತೀಶ್ ಶೆಟ್ರ ಉಜ ನಂಬರ್ದಿಲ್ಲ ನಕ್ರೆ ಮಹೋದಯ ನಿವಾಸ ಇಶಾನಿ ತುಕ್ರ ಭಂಡಾರ್ಲ ಅದೇ ಬರೀಕ್ ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಶಂ ಶೆಟ್ರಲ್ಲ ನಾರಾ ಯುವರಾಜ್ ಅಂಟ್ರಲ್ ತಯಾರದಪ್ಪಡು ಅದೇ ಬರೀಕ್ ಶ್ರೀ ವಿಷ್ಣುಮೂರ್ತಿ ದಿವತ್ತ ಬಿಳಿಯೂರು ಮೇಗಿನ ಮನೆ ದಿವಕರ್ ಗಣಪ ಭಂಡಾರ್ಲ ಇರುವೇಲ್ ಪಾಣಿಲ ಬಾಡ ಪೂಜಾರ ಉಂಜ ನಂಬರ್ದಿಲ್ಲ ತಯಾರದಪ್ಪಡು ಐದು ಬೊಕ್ಕ ನಾವೇರ್ದು ಎಲ್ಲಿ ಹಾಕ್ಲೆ ನಾ ಕರ ನಿರ್ಣಯ ಮಲ್ತೊಂದು ಉಲ್ಲೇರಿ ಬಲ್ಲಿ ರಡ್ ಪಾಲ್ ತಗಲ ಅವರ ಗಂಟು ತಲೆ ತುಕ ರಡ್ ಪಾಲ್ ತಗಲ ಪಿರಮಲ್ ಪ್ಲೇ ಪಿರಮಲ್ ರಡ್ ಬಾಲ್ ಒಟ್ಟು ಬಲೆ ತುಕ ಹೊರ ಉಂತಲೆ ತುಕ ರಡ್ ಬಾಲ್ ತಗಲ ಹೊರ ಉಂತಲೆ
ಬಲೆ ಒಟ್ಟು ಬಲೆ ಹೊರ ಉಂತಲೆ ಕೋಟಿ ಕೆರಟಿ ಕೊಳಕ್ಕೆ ಇರುತ್ತುರ್ದಗಳು ಚೆನ್ನೈ ಕೆರಟ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ಬದಲು ಸೆಮಿಫೈನಲ್ದ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರಿ ಕೊಳಕ್ಕೆ ಇರುವತ್ತುರ್ದಗಳ ನಂದಳಿಕೆದಗಳು ಪಿರಮಲ್ ಪ್ಲೇನ್ ರಡ್ಡ ಪಾಲ್ ತಗಲ ಪಿರಮಲ್ ತೈತೆ ಬಿಡ್ರನೆ ಆಪಿನಕ್ಕನೆ ಬರೋ ರಡ್ಡ ಪಾಲ್ ತಗಲ ಪಿರಮಲ್ ಪ್ಲೇನ್ ನಿಗಲ ಪಿರಮಲ್ ಪ್ಲೇ ಚೆನ್ನೈ ಕರ್ತಕಲ್ ನಿಗಲ ಪಿರಮಲ್ ರಡ್ಡ ಪಾಲ್ ತಗಲ ಒಟ್ಟು ಆಪಿನಕ್ಕನೆ ಬಲಿ ಪಿರಮಲ್ ಪ್ಲೇ ಚೆನ್ನೈ ಕರೆದಾಗ ಪಿರಮಲ್ ಪ್ಲೇ ಅಣ್ಣ ಎರ್ಮಾಲ್ದಾಗಲ್ಲ ನ್ಯೂಜು ಪಾಡ್ದಾಗಲ್ಲ ಅಣ್ಣ ಬರೋಡು ಬಲೆ ಒಟ್ಟು ಬಲೆ ಮೆಲಾನೆ ಬಲೆ ಈ ಸಲ ಬೇಗ ಬಿಡುಪುಣಿ ಲಕ್ಷಣ ಉಂಡು ಉಂಡು ಅಂಚಾದ ಎರ್ಮಾಲ್ದಾಗುಲ್ಲ ನೂಜಿಪಾಡ್ದಾಗುಲ್ಲ ತಡಮಲ್ಪ ಬಲ್ಲಿ ಅಂದ ಇತ್ತ ಬಿರಿಕ್ ತಾರಾದ ಬರೋಡಿ ಅಂದ ವಾಲಂಟಿಯರ್ ಬರೋಡು ಚಂದ್ರಶೇಖರ್ ಶೆಟ್ರ್ ಆಪುಜಿ ಡ್ಯಾಡಿಗೆ ಪಿರಮಲ್ ಪ್ಲೇ ಆರೇ ಒಂಜಿ ತಿಕ್ಕುನು ಐಕ ಆರೇನೆ ಲೆಪ್ಪುನು ತಿಕ್ಕನ್ನಾಗಲೇ ಲೆಪ್ಪುನು ಬಿಡ್ತೀನಿ ಬಾರಿ ಸರ್ತಿ ಚಾ ಕೊರಿಯರ್ ಎಂಕ್ಲೆ ಕೊಡ್ತೀರಿ ಎರೆ ಮಾತ ಕೊರಿಯರ್ ಗೊತ್ತುಜಿ ಪತ್ತೊಂದು ತಿರ್ಗೊಂದಿತ್ತೀರ ಚಾ ಮಾತ ಉಂತಲೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಬುಟ್ಟನೆ ಬರೋಡು ರಡ್ಡ ಪಾಲ್ದಾಗ ಅಣ್ಣ ಸಾಕಾರ ಕೊರಡು ರಡ್ಡ ಪಾಲ್ದಾಗಲ್ಲ ಏರ್ಲು ಉಂತು ಬಾರಿ ಪೊರ್ಲುಡು ಉಂತು ರಡ್ಡ ಪಾಲ್ದಾಗಲ್ಲ ಸಾಕಾರ ಕೊರಡು ಅಂದ ಸ್ಪರ್ಧೆದ ತೀವ್ರತೆ ಗೊತ್ತ ಉಂಡು ರಡ್ಡು ಪ್ರಥಮ ರಡ್ಡು ದ್ವಿತೀಯ ಬಹುಮಾನ ಪಡೆಯಲು ಕೊಳಕೆ ಇರುತ್ತೂರದಲ್ಲಿ ಈ ವರ್ಷದ ಕೂಟೋಡು ಕೋಟೆ ಕೆರೆಟ್ ಕೊಳಕ್ಕೆ ಇರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡರ ವಿಜಯ ನಂಬರ್ದ ಇರ್ಲಿಲ್ಲ ಚೆನ್ನೈ ಕೆರೆಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ ವಿಜಯ ನಂಬರ್ದ ಬಲದ ಮಲ್ಲ ಇರ್ಲಿಲ್ಲ ಬೆಂಗಳೂರು ಸಹಿತವಾದ ನಿರಂತರ ಪ್ರಥಮ ದ್ವಿತೀಯ ಬಹುಮಾನ ಪಡೆದ ಬತ್ನಗಳು ಈ ವರ್ಷದ ಕೂಟುಡು ನಂದಳಿಕೆದಗಳು ಇನಿ ಫೈನಲ್ ಪ್ರವೇಶ ಮಲ್ಪರ 25ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈಯ ಜೋಡುಕರ ಕಂಬಳ ಕೂಟಾಡು ಭಾಗವಹಿಸಿನ 15 ಜೊತೆ ಬಲ್ಲುದ ಮಲ್ಲ ಈ ಭಾಗದ ಇರಲೇಡು ಸ್ಪರ್ಧೆಡುಲ್ಲರಿ ಕೊಳಕೆದಗಲು ಕೋಟಿ ಕರಡು ಚೆನ್ನೈಡ ನಂದಳಿಕೆದಕಲು
ఆపోజిట్ అడిగి పిర మల్పులే పిర మలుతారు అడ్డుపాలు తగ్గల ఆపినక్కనే బలి పిర మల్పులే రడ్డుపాలు తగ్గల ಅಣ್ಣ ಅವ್ರಿಗೆ ವಾಲಂಟಿಯರ್ ಬರೋಡು ಏರ್ಲಾವ್ ಒರಿಯಾಂಡ್ಲ ಇಪ್ಪಂದ ಕುಲ್ಲಾರು ಓಲುಲ್ಲಾರ್ದು ಗೊತ್ತಿಜ್ ಮಾರ ತೋಜ್ಜಾರತ್ತೆ ಬೋಲ್ಪಗೂ ಸುಮಾರು ಕೆಂಪು ಮುಂಡಾಸ್ ಗೊತ್ತಿರು ಉಂತಲೆ ನಿಗಲಾಡಿಗೆ ಉಂತಲೆ ಗದಗದವರು ಮತ್ತೆ ಬಂದರು ಎಲ್ಲಿ ಹೋಗಿದ್ದು ನೀವು ಹೇಳಿ ಹೋಗಿದ್ದೀರ ನಮ್ಮ ಹತ್ರ ಮತ್ತೆ ಬರುವುದು ಹೋಗೋದು ನಿಮ್ಮ ಖುಷಿಯಾ ಈಗ ಕಾಣಲಿಲ್ಲ ಮತ್ತೆ ನೀವು ಹಾಂ ಎಲ್ಲಿ ಹೋಗಿದ್ದೀರ ಅಂತ ಹೇಳಬೇಕು ಬಲೆ ಲೆತ್ತೇನೆ ಹಾಂ ಮಿಲಾನೆ ಬಲೆ ವಾಲಂಟಿಯರ್ ಬರ್ತೀರಿ ಹಿರೇಗತ್ತ ನೀರು ಯಾರೇ ಗದಗದರೆ ಬನ್ನಿ ಈರು ಬೇಜಾರು ಮಲ್ಪ ಹೊಡ್ಚಿ ಮಾರ್ರೆ ಈರು ನಲ್ಲ ಬೋಡು ಫೈನಲ್ ಅನ್ನ ಮಟ್ಟ ಗದಗದಾರ ಮಧ್ಯಡು ರಂಚೋಡೆ ಪೋಜಿತ್ತೇರು ಅವ್ರು ಪನಂದೆ ಬೋತೇರು ಐ ಕಾರ್ಡಕ್ಕೆ ಎನ್ನಿ ನಿಮಗೆ ತುಳು ಅರ್ಥ ಆಗ್ತದಾ ಸ್ವಲ್ಪ ಹಾಂ ಹಾಂ ಎಲ್ಲಿ ಹೋಗಿದ್ದು ಮೊಬೈಲ್ ಫ್ಲಾಶ್ ಅಣ್ಣ ಮೊಬೈಲ್ ಫ್ಲಾಶ್ ಏರ್ಲ ಪಾಡು ಚೆನ್ನ ಅಣ್ಣ ಏರ್ಲ ಪ್ಲಾಸ್ ಮಾಡ್ರಜ್ಜಿ ಬಾರಿ ಕೈತಾಳ್ದ ಪ್ಲಾಸ್ ಬಾಣ್ಣು ಫೋಟೋ ದೆಪ್ಪುನು ಬಡ್ಚಾಯನ ಬ್ರಹ್ಮಲ್ ಪೊಡ್ಚಿ ಪೊರ್ಲುಡು ಕಂಬಳ ತೂಲಿ ಪ್ಲಾಸ್ ಬಾಡಂದೆ ಆಪುಂಡ ದೆಪ್ಪುಲೆ ಕಪ್ಪು ಬತ್ತನ ಮಲ್ಲಜ್ಜಿ ಪ್ಲಾಸ್ ಬಾಂಡ ಅಣ್ಣ ಕೆಮೆರಾ ಮ್ಯಾನ್ ಸ್ವಲ್ಪ ಸೈಡ್ ಫ್ಲಾಶ್ ಪಾಡ್ದಾರಣ್ಣ నీకు ఉంతవరా అడిగి ఉంతవరా పిరమల్పలే కూటికెర తగలు అಣ್ಣ స్టేజ్ లేజర్ లైట్ ఉండా రవీంద్ర అన్న ಓ స్టేజ్ లేజర్ లైట్ ఉండా చాలుండా ಒಂಜಿ ಕಂಬೋಡು ಅವು ಕೋಡಿ ಚಿತ್ರ ಅಂದು ಅವು ಅವು ಅಂಚಿ ಬುಕ್ಕೊಂಡು ನಂದು ಆ ಪಾಡ್ನಿಗೆ ಮುಲ್ಪ ಹಾಂ ಪಾಡಿ ಏರಿಗೆ ಅಲ್ಪ ಸ್ಟೇಜ್ ಇಡು ಏರ್ಲ ಪಾಡ್ರೆ ಬಲ್ಲೆ ಆತೆ ಹಾಂ ನಿಗಲ್ ಪಿರಮಲ್ಪಲೆ ಕೋಟಿಗೆರೆ ತಗಲ್ ಎಲ್ಲೂ ಕರೆಕ್ಟ್ ಬರ್ನಾಗ ಒವೇ ರೀತಿಯ ಸಮಸ್ಯೆ ಅವನ್ ಲೆಕ್ಕ ಪ್ರೇಕ್ಷಕ ವರ್ಗದಗಳಿಪ್ಪು ಬಾಕಿದಾಗಲು ಎರಲ ಇಪ್ಪು ದಲ ಸಮಸ್ಯೆ ಮಲ್ಪರ ಬಲ್ಲಿ ಮಂಜಟ್ಟೆ ಇರುವಂಥ ಮಕ್ಕಳು ಇಬ್ಬರು ಸ್ವಲ್ಪ ಹಿಂದೆ ಹೋಗಿ ನೀವು ನಿಮಗೆಲ್ಲ ಕೋಣ ಹಿಡಲಿಕ್ಕೆ ಆಗುವುದಿಲ್ಲ ಮಕ್ಕಳೇ ನೀವು ಇನ್ನೂ ಸ್ವಲ್ಪ ಹಿಂದೆ ಹೋಗಿ ಅಲ್ಲಿಗೆ ಬರ್ತದೆ ಒಟ್ಟು ಬಲೆ ಎರಡು ಬಲ್ದಾಗಲ ಒಟ್ಟು ಬಲೆ ಲೆತ್ತುನಿ ಒಟ್ಟು ಬಲೆ ಮೇಲಾನೆ ಬಲೆ ಬುಡ್ಡನೆ ಲೆತ್ತುನಿ ಬುಡ್ಡನೆ ಎರಡು ಬಾಲ್ದಾಗಲ ಬುಡ್ಡನೆ ಬುಡೋಡಿ ಕೊಳಕ್ಕೆ 20 ದಕ್ಕಲು ಕೋಟಿ ಕರೆಕ್ಟ್ ಉಳ್ಳರು ಗಂದಳಿಕೆ ದಕ್ಕಲು ಚೆನ್ನೈ ಕರೆಕ್ಟ್ ಉಳ್ಳರು
ರವೀಂದ್ರಣ್ಣ ಓ ಸ್ಟೇಜ್ ಇಡಿಯರ್ಲ ಪಚ್ಚ ಲೈಟ್ ಲೇಸರ್ ಕರೆಕ್ ಪಾಡುವೇರ ತೂಲೆ ಅಲ್ಪ ಸ್ಟೇಜ್ ಇಡಿತ್ತಿನಾಗಲ್ ಅಂಚದಾಲ ಇಂಕ್ಲೆ ತೋಜಿ ಮೊಬೈಲ್ ದಾಗುಲ್ಲ ಮತ್ತೆ ಪ್ಲಾಸ್ ಮಲ್ಪೊಡ್ಚಿ ದಾಲ ಇರ್ಲ ಬುಡ್ಚಣ್ಣ ಮಲ್ಪೊಡ್ಚಣ್ಣ ಏರ್ಲ ಪಾಡ್ರಿ ಜನ ಉಂಡಾ ಅಣ್ಣ ಎಂಚಿನ ಸ್ಟೇಜ್ ಇರ್ತಾರ ಲೈಟ್ ಬೇಡೋದಿಲ್ಲರ ಇಡೇಗ್ದಲ್ಲ ಅಂದಾಜ್ ಆಪಿ ದೂರ ಹೋಗಿ ಇಂಚಿನ ಗೊತ್ತಾಗ್ಬಿಡ ಹಾಂ ಬಲೆ ಬಲೆ ಲೆತ್ತು ಅಣ್ಣ ಸ್ಟೇಜ್ ಏರ್ಲ ಅಲ್ಪ ಜವಾಬ್ದಾರಿದಾಗ್ಲಿತ್ತಂಡ ಏರ್ಲ ಜೋಕುಲ್ದಲ್ಲ ಬುಡ್ಚಾನ ಲೈಟ್ದಲ್ಲ ಪಾಡ್ನೆಂತನ ಏರು ಮೂಲುಲ್ಲಾರ ಏರು ಬಲೆ ಬಲೆ ಲೆತ್ತು ಅಣ್ಣ ರೆಡ್ ಬಾಲ್ ತಗಲ ಬುಟ್ರಿನಿ ಬಲೆ ಬಲೆ ಅಣ್ಣ ಮಂಜೊಟ್ಟಿಡ್ ಇತ್ತನಾಗಲಾಡು ಸ್ಟೇಜ್ ಇಡರ್ಲ ಇತ್ತನಾಗಲು ಆ ಲೇಸರ್ ಪಾಯಿಂಟ್ ಲೈಟ್ ಇತ್ತು ನಾವು ಉಲಾಯ್ತೀವಿ ಅಲ್ಲಿ ದಯದಿದ್ದು ದಲ್ಲ ತೊಂದರೆ ಮಲ್ಪುಡ್ಚಿ ಅವು ಅಡೆ ಆ ತಾರೀಕ್ ತೋಜುಂಡ್ಗೆ ಅಲ್ಲೇ ಕೊಳಕೆರತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಣ್ಣ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ನನ್ನಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜಿನ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ಟ್ ಬಲ್ಲದ ಬಲ್ಲ ಈ ಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಸಮ 11:72 ಸಮ ಬತ್ತೇರತ್ತ ಮಗಳು ಬಿರಿತ ಸಾಲದಾಗಲು ಅಣ್ಣ ಎರ್ಮಾಲ್ದಾಗಲು ಬರ್ತಾರಾ ಅನ್ನತ್ತೆ ಬೇಸಲ್ದಾಗಲ್ಲ ಸುರತ್ಕಲ್ಲ ಪಾಂಚಜನ್ಯದಾಗಲ್ಲ 80 ಬಡಗು ಬಿಟ್ಟು ಕಲ್ಲ ಪಾಪದಾಗಲ್ಲ ಎರ್ಮಾಲ್ದಾಗಲು ನೂಜಿ ಪಾಡ್ದಾಗಲು ಬತ್ತೇರತ್ತ ಎರ್ಮಾಲ್ದಾಗಲ ಮೂಲ ಜನ ಬತ್ತೀರಿ ಹಾ ಬರಂದುಲ್ಲೆ ಪಂಡೇರಿ ಹಾ ಕೋಟಿ ಕರೆಕೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡ್ಡ ನಂಬರ್ ದೇರ್ಲು ಚೆನ್ನೈ ಕರೆಕೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನೆರ್ಲು ಕಕ್ಕೆ ಬದ್ದಾವ್ ಪೆರ್ಗಾಲು ಕೃತಿಕ್ ಗೌಡರು ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನೆರ್ಲಿಲ್ಲ ಬಾರಾಡಿ ನತೇಶರಿ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡ್ಡ ನಂಬರ್ ದೇರ್ಲ ಗಿಡ ಪೇರು ಬತ್ತಿಜಾರ ಚೆನ್ನೈ ಕರೆ ತಗಲು ಬರಡು ಅಣ್ಣ ಎರ್ಮಾಲ್ದಾಗಲು ಒಳ್ಳೆಯರಲ್ಪ ಮುಲ್ತ ಜನ ಬೈದಿರಿ ಜನ ಬೈದ್ದೀರಾ ಹಾಂ ಹಾಂ ಬರುವೇರು
ಅನ್ನೈತೆ ಬೇಸಲ್ ತಗಲ ಸುರತ್ಕಲ್ ತಗಲ 80 ಬಡಗು ಬಿಟ್ಟು ತಗಲ ನೂಜುಪಾಡಿ ಬಿ ಮೂಡುಬಿದ್ರಿ ಹೊಸಬೆಟ್ಟು ಬಿ ಬರಡು ಬರಡು ಬರ್ತಾರ ಅಣ್ಣ ಎರ್ಮಲ್ ತಗಲು ಬತ್ತಿದ್ದೀರಾ ಎಕ್ಕಾರ್ ದಿಂಚಿ ಬರೋಂದುಲ್ಲೇರ್ ಪನೊಂದುಲ್ಲೇರಿ ಹಾಂ ಬತ್ತೀರಿ ಬರ್ತಾರಾ ಬೆರೀತ ಸಾಲಿಗೆ ಸುರತ್ಕಲ್ ತಗುಲ್ಲ 80 ಬಡಗು ಬೆಟ್ಟು ತಗಲು ಬರಡು ಅಗ್ಲು ಕೂಡ್ಲೆ ಬರೋಡಣ್ಣ అయితే బరికి నూజిపాడి తగుల్లా మూడుబిద్ర ಹೊಸబెಟ್ಟು తగుల్లా తయారిప్పుడు ఉప్పుడు ఇప్పుడు ಹಲೋ ಓ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ ನೆರಲು ಚೆನ್ನೈ ಕರೆಕ್ಟ್ ಆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಡರ್ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಅದೇ ಅಂದ ಒಳ್ಳೆರಿ ಚೆನ್ನೈ ಕರೆಕ್ಟ್ ಇರಲು ಬತ್ತೀಯಾ ಉಳ್ಳೇರು ಮುಲ್ಪ ಬರೋಂದುಲ್ಲೇರಿ ಓ. ಗೇಟ್ ತಪ್ಪಿದೆ ಇಲ್ಲೇರಿ ಬತ್ತೀರಿ ಹಲೋ ಓ ಈ ಸಾಲದ ಬೇರಿಕೆ ಬಲ್ಲುದ ಎಲ್ಲಿರಿನ ಸಾಲ್ ಅನ್ನಂತು ಬಲ್ಲುದ ಎಲ್ಲಿರಿನ ಸಾಲದ ಬೇರಿಕೆ ಅಡ್ಡಪಲ ಇದೆ ಒಂಜಿ ಸಾಲ್ ಆ ಅಡ್ಡಪಲ ಇದೆ ಒಂಜಿ ಸಾಲದ ಬೇರಿಕೆ ನಾವಿರದ ಮಲ್ಲೇರನ ಒಂಜಿ ಸಾಲ್ ಆ ಇನ್ನು ಬೇರಿಕೆ ಸಮ ಬತ್ನಾಗ್ಲಿ ಬರಡು ಬರಡು ఎర్మాల్ రోహిత్ తెడ్డేర్ నేర్లు చెన్నై కిరెటుల్ల కోటి కిరెట్ నూచిపాಡಿ ಡಾಕ್ಟರ್ ಪ್ರವೀಣ್ ಹುಳ್ಳೇರ್ನ 2ನೇ ನಂಬರ್ ದೇರ್ಲುಲ್ಲ ಕಕ್ಕೆಬದು ಪೆರಂಗಲ್ ಕೃತಿಕ್ ಗೌಡ್ರು ಎರ್ಮಾಲ್ ರೋಹಿತ್ ತೆಗ್ಡೇರ್ನ ಬಲದ ಮಲ್ಲೇರ್ಲಿಂಗಿರವಿರಿ ಬಾರಾಡಿ ನಾತೇಶ್ವರಿ ನೂಚಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹುಳ್ಳೇರ್ನ 2ನೇ ನಂಬರ್ದ ಬಲದ ಮಲ್ಲೇರ್ಲಿಂಗಿರವಿರಿ
ಹಲೋ ಓ ಈ ಸಾಲದ ಬಿರಿಕು ಬಲ್ಲುದ ಎಲ್ಲಿರ್ಲೇನ ರಡ್ಡು ಸಾಲ್ ಆ ಇತ ಬಿರಿಕು ನಾವಿರ್ದ ಮಲ್ಲಿರ್ಲೇನ ಸುರುತ ಸಾಲ್ ಆ ಬೋಳದ ಗುತ್ತುಲ್ಲ ನಕ್ರೆ ಮಾವದರ ನಿವಾಸಲ ಆ ಐನ ಬೆರೀಕ್ ಒಂಜಿ ಅಡ್ಡಪಲ ಇದ ಸಾಲ್ ಆ ಅಡ್ಡಪಲ ಇದ ಒಂಜಿ ಸಾಲ್ದ ಬೆರೀಕ್ ಆ ಪಲ್ಲುದ ಮಲ್ಲ ಸಮ ಬತ್ತನ ಸಾಲ್ ಆ ಐತ ಬೆರೀಕ್ ಅಡ್ಡಪಲ ಇದ ಬೊಕ್ಕೊಂಜಿ ಸಾಲ್ ಆ ಐತ ಬೆರೀಕ್ ನಾವಿರ್ದ ಇಲ್ಲಿರ್ಲೇನ ರಡ್ಡು ಸಾಲ್ ಆ ಐತ ಬೆರೀಕ್ ನಾವಿರ್ದ ಮಲ್ಲಿರ್ಲೇನ ಬೊಕ್ಕೊಂಜೂರಿನ ಸಾಲ್ ಆ ಅಂದೆ ಆವಾ ಬಲ್ ಬಿಚ್ಚ ಕೊರ್ಲಿ ರೆಡ್ ಬಾಲ್ ತಗಲ ಬಲ್ ಬಿಚ್ಚ ಕೊರ್ಲಿ ಅಣ್ಣ ಇದು ಬೇಸಲ್ದಾಗಲ್ಲ ಸುರತ್ಕಲ ಪಂಚಶನಿ ಇದಾಗಲ್ಲ 80 ಬಡಗು ಬೆಟ್ಟದಾಗಲ್ಲ ಅಣ್ಣ ಬರುಡು ಪಿರಮಲ್ ರೆಡ್ ಬಾಲ್ ತಗಲ ಪಿರಮಲ್ ಪ್ಲೇ ತುಕ ಪಿರಮಲ್ ಒಟ್ಟು ಬಲ್ಲಿ ರೆಡ್ ಬಾಲ್ ತಗಲ ಹೊರ ಉಂತಲೆ ತುಕ ರೆಡ್ ಬಾಲ್ ತಗಲ ಹೊರ ಉಂತಲೆ ಗಂಧಲು ಉಂತಲೆ ತುಕ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನೆರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿಕ್ಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಕಕ್ಕೆಪದ ಉಪ್ಪೆರ್ಗಾಲ್ ಕೃತಿಕ್ ಗೌಡರ್ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನೆರ್ಲಿನ ಗಿಡ ಬೇರೆ ಬಾರಾಡಿ ನತೇಶರ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದೆರ್ಲಿನ ಗಿಡ ಬೇರೆ ಅದೇ ಅನ್ನ ಕೋಟಿಕ್ಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದೆರ್ಲೆ 94 95 95 ಇಸ್ವಿಡ 17
ಬಲ್ಲದ ಎಲ್ಲಿ ವಿಭಾಗದ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು ನೋಜಿಪ್ಪಾಡಿ ಕೇಚಪ್ಪಯ್ಯರು. ಇನಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ ನಾಸಾ ವಿಜ್ಞಾನ ಸಂಸ್ಥೆಡು ಉದ್ಯೋಗಡಿ ಇತ್ತಂಡಲ್ಲ ಆ ಕಂಬಳದ ನಂಟು ನಂಗೆ ಬೋಡು ನಮ್ಮ ಊರದ ತುಳುನಾಡದ ಈ ಕಂಬಳಡೆ ನಮ್ಮನ್ನ ಇಲ್ಲಲ್ದಿರು ಪಾಲ್ಪಡೆಯುವುದನ್ನ ಉಮೇದುದಾರ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್. ಸೆಮಿಫೈನಲ್ದ ಸಾಲುಳ್ಳರೆ ಕೋಟಿ ಕರೆಟುಳ್ಳರೆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಏತುಮಲ್ಲ ವಿಜ್ಞಾನಿ ಅಂಡಲ್ಲ, ಏತುಮಲ್ಲ ಉದ್ಯೋಗ ಇತ್ತಂಡಲ್ಲ, ಏತುಮಲ್ಲ ಉದ್ದಿಮೆ ಇತ್ತಂಡಲ್ಲ. ತುಳುನಾಡದ ಮಣ್ಣದ ಕೆಸರದ ಈ ಕಮ್ಮೆನ ನಮಗ ತುಳುನಾಡದ ಜವನೆರೆಗೊಂಡು ಅದೇ ಕಂಬಳಡಿತ್ತನಂಚಿನ ಪ್ರೀತಿ ಆ ಎರ್ಲೆಡಿಪ್ಪನಂಚಿನ ನಿಮೋಕೆ ಕಂಬಳದ ಪಾಲ್ ಪಡೆದು ಬಹುಮಾನ ತಿಕ್ಕನಂಚಿನ ಖುಷಿ ಬಹುಮಾನ ತಿಕ್ಕಿದಿಂಡಲ್ಲ ನನಂಜು ಕಂಬಳದ ಸ್ಪರ್ಧೆ ಮಲ್ತ ಗೆಂದು ಅಂತ ಬನ್ನ ಅಂಚಿನ ಹುಮ್ಮಸ್ ಸಿಪ್ಪನಂಚಿನ ಇರುತ್ತೆ ಯಜಮಾನರಗಳು ನಮ್ಮಡ ತೂವರ್ ತಿಕ್ಕವೇರು ಖಂಡಿತ. ಕೋಟಿಕರೆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ 2ನೇ ನಂಬರ್ದಿರ್ಲೆ ಚೆನ್ನೈ ಕರ್ಟುಳ್ಳೇರ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಒಬ್ಬ ಕ್ರೀಡಾಪಟು ಅದು ಅಥ್ಲೆಟ್ಗೆ ತಿಕ್ಕುನಂಚಿನ ಉದ್ಯೋಗ ತಿಕ್ಕದು ಕಸ್ಟಮ್ಸ್ ಉದ್ಯೋಗ ಹಿಡಿತದೆ 88ನೇ ಇಸ್ವಿಡ ಆನಿದ ಬಲದ ಮಲ್ಲ ವಿಭಾಗದ ಸುರೂತ ವರ್ಷನಿ ಬಹುಮಾನ ಪಡೆಯನೇ ಇರುತ್ತೆ ಯಶಮಾನರಾದ. ಈ ವರ್ಷದ ನರಿಂಗಾಣದ ಕಂಬಳೆಲ್ಲ 2ನೇ ಬಹುಮಾನದ ತೀರ್ಪು ಪಡೆಯಿನಾರು. ಸಾಂಪ್ರದಾಯಿಕ ಕಂಬಳ ಕಟ್ಪಾಡಿದ ಕಂಬಳಗೆ ಸ್ಪಾನ್ಸರ್ ಆದ ಅಧ್ಯಕ್ಷರಾದಿತ್ತನಾರೆ 2 ವರ್ಷ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದಿತ್ತನಾರೆ. ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲದ ಮಲ್ಲೆರ್ಲು ಚೆನ್ನೈ ಕರೆಕ್ಟ್ ತಯಾರಾವಂದುಲ್ಲೇರು ಕಂಬಳದ ಖುಷಿಯವು ಅದೇ ಒಂದು ಸಂದರ್ಭ ಬುಡ್ಚಿ ಇರ್ಲು ನನ್ನೊಂದು ಉತ್ತದ 4 ವರ್ಷ ಇತ್ತಂದಲ್ಲ ಪಿರಪ್ಪ ಕರಿನ ವರ್ಷ 5 ವರ್ಷ ಬಲ್ಲದ ಎಲ್ಲಿ ವಿಭಾಗದ ಬರ್ತದೆ ನಾವೆರ್ದ ಮಲ್ಲ ವಿಭಾಗದ ಗಿಡದ್ದು ಕರಿನ ವರ್ಷ ಈ ವರ್ಷ ಬಲ್ಲದ ಮಲ್ಲ ವಿಭಾಗದ ಎರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲದ ಮಲ್ಲೆರ್ಲು ಚೆನ್ನೈ ಕರೆಕ್ಟುಲ್ಲೇರು ಕಕ್ಕಿಪದ ಪೆರಂಗಾಲ್ ಕೃತಿಕ್ ಗೌಡೇರು ಕರಿನ ವರ್ಷ ಆಯ್ತದ 9 ವರ್ಷ ಉದಯೋನ್ಮುಖ ಓಟಗಾರ ಅದು ಬರ್ತದೆ ಜೈ ತುಳುನಾಡು ಕಕ್ಕೆ ಪದವದ ಕಂಜಿಲಿನ ಗಿಡತ್ತು ಮೇಡ್ಲು ಬರ್ತದೆ. ಈ ವರ್ಷ ಬಲ್ಲದ ಮಲ್ಲ ವಿಭಾಗಲ್ಲ ನಾವರದ ಮಲ್ಲ ವಿಭಾಗಡ್ಲ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಒಬ್ಬ ಹೊಸ ಯುವಕೆ ಕಕ್ಕೆ ಪದ ಪೆರಂಗಾಲ್ ಕೃತಿಕ್ ಗೌಡೇರು ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನ ಬಲ್ಲದ ಮಲ್ಲಿರ್ಲಿನ ಗಿಡ ಬೇರೆ ಬಾರಾಡಿ ನತೇಶರ್ ಬಾರಾಡಿದ ಕಾಂತಾವರದ ಊರುಡಿತದು ಆ ಊರ್ದ ಕಂಬಳದ ಎರ್ಲಿನ ಗಿಡ ಹತ್ತದ ಬಾರಾಡಿದ ಎರ್ಲಿನ ಗಿಡ ಒಂದಿತ್ತದು ಒಂದು ಅನುಭವಿ ಓಟಗಾರ ಅದು ಇಂಚಪದ ಒಂದು ದಶಕಡು ನಾವರದಲ್ಲಿ ವಿಭಾಗ ನಾವರದ ಮಲ್ಲ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗಡ್ಲ ಎರ್ಲಿನ ಗಿಡ ಹತ್ತದು ಬಹುಮಾನವನ್ನು ಪಡೆಪನಂಚಿನ ಒಬ್ಬ ಓಟಗಾರೆ ಬಾರಾಡಿ ನತೇಶರೇ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದ ಎರ್ಲಿನ ಗಿಡ ಬೇರೆ ಬಲ್ಲಗಿತ್ತು ಕೊರ್ದು ಗಂತಗೆ ಬತ್ತ ಆತನತ್ತ ತುಕ ಬರೋ ರಟ್ಟ ಪಾಲ್ ತಗಲ ಗಂಟೆ ಅಂತೇಳಿ ತುಕ ಒಟ್ಟು ಅಂತಲ್ಲ ರಟ್ಟ ಪಾಲ್ ತಗಲ ಬರೋ ಒಟ್ಟು ಅಂತೇಳಿ ತುಕ ಆಯ್ತಾ. ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಗಳು ಒಂಜಿ ಸೆಮಿಫೈನಲ್ ಆಗಲಿ ಸಮ ಬತ್ತದ ನನರ ಸ್ಪರ್ಧೆಗೆ ತಯಾರಾವೊಂದುಲ್ಲೇರೆ ಈ ಸ್ಪರ್ಧೆಡೆ ಏರು ದುಂಬುದ ಸುತ್ತುಗು ತೇರ್ಗಡಾಪೇರು ಚೆನ್ನೈ ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ನೆರ್ಲೆಗೆ ಕೋಟಿಕರೆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ 2ನೇ ನಂಬರ್ದಿರ್ಲೆಗೆ ಪೆರುಮಲ್ ರಟ್ಟ ಪಾಲ್ ತಗಲ ಬುಟ್ಟನೆ ಕಂಬಳಗ ಹಲವು ಮೆರಗುಲು ಬೋಡು ಓ ಸರಿ ಆತ ಸರಿ ಬ್ಯಾಂಕ್ ಆಫ್ ಬರೋಡ ದುಂಬುದ ವಿಜಯ ಬ್ಯಾಂಕ್ ಬಹುಶಃ ಬ್ಯಾಂಕ್ಲಿ ಕಬಡ್ಡಿಗೆ ಒಂದು ಹೆಚ್ಚಿನ ಪ್ರೋತ್ಸಾಹ ಕೊರ್ನೆಂಚಿನ ಬ್ಯಾಂಕ್ ವಿಜಯ ಬ್ಯಾಂಕ್ ನಮ್ಮ ತುಳುನಾಡದ ಹಲವು ಜನ ಆಟಗಾರನಾಗಲಿ ಆ ಬ್ಯಾಂಕ್ ಉದ್ಯೋಗ ಹಿಡಿತದೆ
ಪ್ರಶಾಂತ್ ರೈ ಅಂಚನೆ ರಾಜೀವ್ ಶೆಟ್ರ್ ಈ ಸುರೂಕಾದ ರಾಜೀವ್ ಪುಂಜಾಲ್ ಕಟ್ಟಿದ ಆ ದಿನತ್ತ ಹೈಸ್ಕೂಲ್ ದಿನಕ್ಕಲ್ಡ ಅರ್ನ ಕಬಡ್ಡಿ ಮ್ಯಾಚಿನ ನಮ್ಮ ತೂತ ಇತ್ತದ ಓ ಹಾಂ ರೋಹಿತ್ ಮಾರ್ಲೆರೆ ರಜಾಕ್ ಐ ಹಾಂ ಪುತ್ತೂರದ ಊರ್ಲ ಕಬಡ್ಡಿಗಳ ಭಾರಿ ಪ್ರೀತಿ ಪುತ್ತೂರದ ಪಿಲೋಮಿನದ ಜೋಕುಲು ಆದಿನಡದ ಬಕ್ಕಲ ಕಬಡ್ಡಿ ಬಕ್ಕ ವೆಯ್ಟ್ ಲಿಫ್ಟಿಂಗ್ ಬರ್ಯಾತು ಪುದರ್ ಮಲ್ದೇರು ಬಹುಶಃ ಪ್ರಶಾಂತ್ ರೈಲ ಪಿಲೋಮಿನದಾರತೆ ಹಾಂ ಅಂಚ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಬಡ್ಡಿ ಅಸೋಸಿಯೇಷನ್ ಕಾರ್ಯಾಧ್ಯಕ್ಷರು ಚಂದ್ರರಾಜ್ ಶೆಟ್ರ್ ಬತ್ತನಂಚಿನ ಮಾತ ಕಬಡ್ಡಿ ಪ್ಲೇಯರ್ನಗಳಿಗೆ ಒಂದು ಶಾಲನ ಪಾಡ್ದ ಗೌರವದ ಮಾನತಿಗೆ ಮಲ್ಪೇರು ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ವೇದಿಕೆ ಪಿರಮಲ್ ರಡ್ ಬಾಲ್ ಬಿಟ್ಟು ನ್ಯಾಪ್ನ ಕಡೆ ಬಲ್ಲಿ ಬೆಂಗಳೂರಲ್ಲಿ ಉದ್ಯೋಗದಲ್ಲಿದ್ದಾರೆ ನಮ್ಮ ಪುತ್ತೂರಿನವರು ಕಬಡ್ಡಿ ಆಟಗಾರರು ರಾಷ್ಟ್ರೀಯ ತಂಡದಲ್ಲಿ ಕೂಡ ಗುರುತಿಸಿಕೊಂಡವರಿದ್ದಾರೆ ನಮ್ಮ ಊರಿನ ಹೆಮ್ಮೆಯ ಕಬಡ್ಡಿ ಆಟಗಾರರು ನಾಳೆ ಉದ್ಯೋಗದ ನಿಮಿತ್ತ ಬೆಂಗಳೂರಿಗೆ ತೆರಳಬೇಕಾಗಿರೋದ್ರಿಂದ ಇಷ್ಟ ತನಕ ಕಂಬಳವನ್ನು ವೀಕ್ಷಣೆ ಮಾಡಿ ಈಗ ಹೊರಡ್ತಾ ಇದ್ದಾರೆ. ನಮ್ಮೂರಿನ ಕಂಬಳದ ಪ್ರೀತಿ, ನಮ್ಮೂರಿನ ಯುವಕರ ಮೇಲಿನ, ನಮ್ಮೂರಿನ ಜನರ ಅಭಿಮಾನದ ಪ್ರೀತಿ ಕೂಡ ಅವರ ಜೊತೆ ಇದೆ ಅಂತ ಹೇಳ್ತಾ ಇದ್ದೀವಿ ಅಲ್ವಾ. ದೂರದ ಊರಿಂದ ಕಂಬಳ ನೋಡೋಕ್ಕಂತ ಬಂದಿದ್ದೀರಾ ಅಲ್ವಾ. ಕಂಬಳ ಅಂದರೆ ಹೆಂಗಿದೆ, ಖುಷಿ ಆಯ್ತಾ, ಚೆನ್ನಾಗಿದೆಯಾ? ಹಾಂ, ನಮ್ಮೂರು ಕಂಬಳ ಅಂದರೆ ಹಾಗೆ ಬಂದವರೆಲ್ಲ ಖುಷಿ ಪಡ್ತಾರೆ, ಬಂದವರೆಲ್ಲ ಚೆನ್ನಾಗಿದೆ ಅಂತಾರೆ, ಮತ್ತೆ ಮತ್ತೆ ಕಂಬಳಕ್ಕೆ ಬರಬೇಕು ಅಂತ ಅನಿಸುತ್ತೆ ಅಲ್ವಾ. ಹಾಂ, ಮತ್ತೆ ಹಾಂ, ಚೆನ್ನೈಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಕೋಟಿಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ಡರ್ 2ನೇ ನಂಬರ್ ತರಲಿಗೆ. ಹಲೋ, ಓ ಓ ಕಂಬಳ ಫೈನಲ್ ಆಪಣದ ಬಡ್ದು ಬೆಂಗಳೂರದು ಕಂಬಳ ತೋರ ಬರ್ತದ 2 ದಿನ ಐತೇರು ನಮ್ಮನ ಕಂಬಳ ಮುಗಿನ ತೋಜಿಜಿ ಅದೇ ಅಗ್ಲಿ ಬೆಂಗಳೂರು ಬಿದ್ದಾಡ್ದಾಂಡ್ ಅಂದ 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 ಫೋನಾಗನಿ ನನ್ನ ಮೊಬೈಲ್ ತುದು ಸಂತೋಷ ಪಡಪೇರು ಅದೇ ಅಗ್ಲು ಬ್ಯಾಂಗ್ಳೂರ್ಗೆ ಎತ್ತನ ಹಿಡ್ದು ಮಾಡ್ಲಾರ ಕಂಬಳ ಮುಗ್ಯೋಡ್ ನಮ್ಮನ ಎಂಚಿನ ಅಂದ ಅಂದೆ ಮುಗುಲ್ ಸಾಕಾರ ಕುರುಡು ಆತ ಹೊರ್ತು ಬೋಡೆ ಅದು ಪಡ್ತು ಬಿಡ್ತಿ ಸಂದರ್ಭ ಬಿಡುಲ್ಲೇರಿ ವಿಜಯನ ಮನಸ್ಸು ಮಲ್ತನ ಮೊಗಲು ಬೋದು ಬಸಟು ಕುಲ್ಲು ನೈಡ್ದುಂಬು ನಮ್ಮ ಕಂಬಳ ಮುಗಿಪೋಲಿ. ಅದೇ ಮನಸ್ಸು ಮುಖ್ಯ. ಪುಲ್ಯಕಾಂಡ ನಾಯರಡಿ ಗಿಡದ ಬಹುಮಾನ ಪಡೆದು ಮಧ್ಯಾಹ್ನದ ಬೊಕ್ಕ ಬಲ್ಲಡಿ ಗಿಡದ ಬಹುಮಾನ ಪಡೆತ ನಂಚಿನ ಕಂಬಳಲ್ಲಿ ಇತ್ತಗೆ ನಮ್ಮ ತೂತುಜ ಅನ್ನ ಪನ್ಪುನ ಎನ್ಕೆಂದ ಪುತ್ತೂರುಡ್ಲ ಅನಿದ ದಿನ ನಿಡ್ಪಳ್ಳಿದ ಕಂಬಳ ಪುಲ್ಯನ ನಾಯರದ ಕಂಬಳ ಮಧ್ಯಾಹ್ನಕ್ಕೆ ಬಲ್ಲದ ಕಂಬಳ ಆದಿತ್ತನಿಗೆ ನಿಡ್ಪಳ್ಳಿ ಜೀವಂದರಾರಿಗೇರ್ನ ಇರ್ಲೇನ ಪುದರ್ ಜಯಗೋಪಾಲ ಅವೇ ಪುದರ್ದ ಕರೆತ್ತ ಕಂಬಳ ಪುತ್ತೂರುಡು ನಿಡ್ಪಳ್ಳಿಡ ಆದಿತ್ತನಿಗೆ ಎಲಿಕ ಧರ್ಮ ಸಾಮ್ರಾಜ್ಯರ್ನ ಇರಲು ನಾಯರದ ವಿಭಾಗಡ್ಲ ಜಯಗೋಪಾಲಿ ಪುತ್ತೂರದ ನಿಡ್ಪಳ್ಳಿ ಜೀವಂದರಾರಿಗೇರ್ನಿರ್ಲು ಬಲ್ಲದ ವಿಭಾಗಡ್ಲ ಆನಿದ ದಿನತ್ತ ಸ್ಪರ್ಧೆ ಮಲ್ತು ಬಹುಮಾನ ಪಡೆಯೊಂದಿತ್ತರಿಗೆ ಇಲಿಕ ಜಯರಾಜರು ಪುತ್ತೂರದ ಕಂಬಳದ ಪ್ರಾರಂಭದ ದಿನಟ್ ಕರಿನ ಮೂಜೋರ್ಷ ಪಿರಪ್ಪ ಮುಟ್ಟಲ ಈ ಕಂಬಳಡೊಂಜಿ ಭಕ್ತಿ ಭಾವಡ ಇತ್ತದ ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಹೊಂದಿತ್ತೇರು. ಈ ಕಂಬಳದ ಸಂಘಟನೆಡ್ಲಾರ್ನ ಒಂಜಿ ಸಾಕಾರ ಐತನ್ ಬುಟ್ಟಿನ ಬುಟ್ಟಿನ ರೆಡ್ ಬಾಲ್ ತಗಲ ನಾನಲ್ಲ ಬಿಡೋಡತ್ತಾನೆ ನಾನು ಪುರ್ತು 7 ನಿಮಿಷ ಬತ್ತದು. ಅಲ್ವೋ ಓ ಓ ಬಿಡ್ಪೇರ ಬುಟ್ರಿಗೆ ಬರೋದಿಲ್ಲೇ ರೀ ಅಂದ ಬಿಡ್ಪನ ಅಂದಾಜಿರತ್ತ ಫೈನಲ್ದ ತೇರುಗಡೆಗೆ ಸೆಮಿಫೈನಲ್ದ ಸ್ಪರ್ಧೆ ಇಡೋಲ್ಲ
ಕಕ್ಕೆಪ್ಪದ ಪೆರಂಗಾಲ್ ಕೃತಿಕ್ ಗೌಡಿರಿ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನೆಲ್ಲ ಗಿಡ ಬೇರೆ ಬಾರಾಡಿ ನತೇಶ್ವರ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಡರ್ 2ನೇ ನಂಬರ್ದೆಲ್ಲ ಗಿಡ ಬೇರೆ ಇದು ಪಿರಮಲ್ ರೆಡ್ ಬಾಲ್ ಆಪಿನಕ್ಕನೆ ಬರೋಡು ಆಪಿನಕ್ಕನೆ ಪೊರ್ತಾಂಡು ಒಟ್ಟು ಬಲೆ ತುಕ ರೆಡ್ ಬಾಲ್ ಒಟ್ಟು ಬಲೆ ರಡ್ಡು ಪಾಲ್ದೇರ್ಲ ಬಾರಿ ಪುರ್ಲು ಉತ್ತು ಅಂತ ಹೋಜುಂಡು ಅಂದಂದು ಬೊಕ್ಕದಾದಗೆ ಮೆಲಾನಿಲೆತ್ತು ಮೆಲಾನಿದೆ ಪಜ್ಜೂಡ್ ಪಜ್ಜೆ ಬಲೆ ಪಜ್ಜೂಡ್ ಪಜ್ಜೆ ಬರೋಡು ಬನ್ನಂಚಿನ ಇರಕಂಬ ಸೀನಣ್ಣೆ ಸುರೂ ತೋರ್ಸದ ಕಂಬಳಡು ಆ ಗಂಧದಲ್ಪ ಮೈ ಕಡಿತೇರು ಪ್ರತಿ ಸರ್ತಿಲ ಆಜಾಜಿ ಬಂಡ ಆಪಡ ಏತ್ ಸಲ ಅನ್ನೊಂದು ಆಯ್ಜಿನ್ ಬಂಡ್ರೆ ಇಜ್ಜಿ ಅದ ಆಪಿನಕ್ಕನೆ ಸರಿ ಮಲ್ತೊಂಬ ಬರೋಡು ಅಂದ ಅಂದ ದುಂಬು ಪೂರ 40 ವರ್ಷ ಮುಟ್ಲ ಆಯ್ಜಿನ್ ಪಂಡಲ್ ಬೊಕ್ಕಲ ತಿಕ್ಕದನು ಇತ್ತು 30 ಕರಿನೇಟ ನಮ್ಮ ಆಯ್ಜಿನ್ ಪಂಡ 31 ಜಾನಾಗ ಎದುರುದಾಗ್ಲಿ ಅನ್ಪೇರು ನಮ್ಮಕ್ಕ ಆಯ್ಜಿ ಅದೇ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನೆರ್ಲು ಚೆನ್ನೈ ಕರೆಕ್ಟ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಡರ್ನ 2ನೇ ನಂಬರ್ದರ್ಲು ಕೋಟಿ ಕರೆಕ್ಟ್ ಬಲಿ ಬಲಿ ಲೆತ್ತು ನೀವು ಒಟ್ಟು ಬಲಿ ರೆಡ್ ಬಾಲ್ದಾಗಲ್ಲ ಮೆಲಾನೆ ಬಲಿ ಹಲೋ ಓ ನಮ್ಮ ತಡ ಪನ್ ಬುಜ ಆ ತಡ ಅನ್ನೋದು ಅರ್ಥ ಒಂಜಿ ಮಲ್ತೊಂಡಿಗ್ಲು ಅಂದೆ ಆ ಮೆಲಾನೆ ಬಲಿ ಒಂಜಿ ಸಮ ಕೈಟ್ಕೊಂಡ ತೂತದು ಒಂತಾಡಣ್ಣ ಉಂತಲೆ ಎರ್ಲಲು ಒಂದು ಉಲರಿ ಬಾಧ್ಯ ಇರುತ್ತೇವೆ ಬೊಲ್ಪುದು ಇದಮುಟ ಪ್ರಯತ್ನ ಮಾತ್ರ ಇತ್ತು ಸೊರಬತ್ತನಾಯ್ತು ದೇತನ್ನ 10 ಗಂಟೆ ತಂದಿರು
ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ. ಒಂಜಿ ಸೆಕೆಂಡ್ ಅಂತ ಕೊರ್ಲಿ ಗಂತರು ತುಂಬಕೊಂಡು ಉಂಡಬೋಕ ಪೋಯದ ಇವಕ್ಕ ಆಪುಜಿ ಒಂಡಾಪುಂಡ ಒಂಜಿ ಕಾಲ ಇತ್ತ ನನ್ನ ಸಮಯದ ಆಧಾರದ ಮಿತ್ತು ಬಹುಮಾನ ಕೊರ್ನ ದಿನಕ್ಲಿತ್ತ ಇಂಚೆನಿ ನನ್ನ ರಡ್ಡು ಕಂಬಳ ಅಂಡ ಗಿಡಪುನಗಲು ಪೂರ ಹೆಚ್ಚಿನಗಲು ಮಾತ್ರ ತೊಂದರೆ ಉಳ್ಳಾರು ಈ ವ್ಯವಸ್ಥೆಗಳು ಕೂಡ ಬರೋಡು ಇತಿಹಾಸ ಪುನರಾವರ್ತನೆ ಆಗ್ಬಿಡೊಂದು ಪಂತೇರು ದುಂಬು ಹೆಬ್ಬೆಟ್ಟಿಗೆ ಮರ್ಯಾದೆ ಇತ್ತು ಹಿಡ್ದಕ್ಕೆ ಬಾರಿ ಮಲ್ಲ ಸಿಗ್ನೇಚರ್ಗೆ ಮರ್ಯಾದೆ ಬತ್ತುಂಡು ಇತ್ತೆ ಪಿರ ಗುರುತ ಬೋಡಂಡ ಆಧಾರ ಎಲ್ಲ ತಂಬು ಕೊರ್ನ ಮಾತ್ರ ಗುರುತ ಇಕ್ಕೊಂಡು ಪಿರ ಹೆಬ್ಬೆಟ್ಟಿಗೆ ನಮ್ಮ ಬತ್ತ വാ ഒഞ്ഞു ഉറുപ്പൊടിച്ചാണ് അന്തേ ഇല്ല ഇല്ലടെ പോന്നിട്ട് ഉറുപ്പറിയപ്പാടാം ನನ್ನ ವಾದ್ಯದಾರನ ಬರೀತಾರೆ ನೀವು ವಾದ್ಯದ ಎತ್ತಿಲ್ಲ ಅಂದ ಒಂತ ಬರ್ದೆತ್ತಿಲ್ಲ ಬೋರ್ಡ್ ಬೊಕ್ಕಿಲ್ಲಡೆ ಪದಂಪಾಡು ಪುಗ್ಗ ಬಾರಿ ಅಗ್ಗ ಅಂದ್ರೆ ದೆತ್ತೊಂದು ಇಲ್ಲಡೆ ಕೊನೆಟ ಉರಿನ ಒಂಚೂರು ಬಂಗಾತೆ ನಿಮ್ಮ ಮಕ್ಕಳಪ್ಪ ಹಲೋ ಓ ಬುಡ್ಪೇರ ಆಪುಜಿಗೆತ ಆಪುಜಿನ ಬಿಡ್ರಾಪಂಡಯ ಆಹಾ ಆಪುಜಿನ ಬಂದು ಬಿಡ್ರಾಪನೆ ಈ ಸರ್ತಿಲ ಆಜಾಜು ಬಂಡ ಆಪುಂಡ ಅತ್ತೆ ఒక ಆಪಿನ ತಗ ಮುಗಲಿಗೆ ಎಂಚಾಳ ಒಂಜಿ ಬೊಲ್ಪೊಮ್ಮನ ಹಿಡಿದು ಮಂಜಿ ಕಂಬಳ ಮುಗಿತ್ರಲ್ಲ ತಾದ ಕತೆ 10 ನಿಮಿಷದ ಲೆಕ್ಕ ಪಡ್ದೆ ಕಡೆ 12 ಗಂಟೆ ಮುಗಿಯೋಣ 5 ನಿಮಿಷ ಹೆಚ್ಚಿಗೆ ಆಮೇಲೆ 2 ಗಂಟೆ ಆಗ್ಬಂಡು ಬಳಿ ಬಳಿ ಲೆತ್ತು ಒಟ್ಟು ಬಳಿ 2 ಬಲ್ದಾಗಲ್ಲ ಪೊರ್ತಾಂಡು ಅಣ್ಣ ರಡ್ಡು ಪಾಲ್ ತಗಲ ಸಂದರ್ಭ ಹಲೋ ಓ ಸಂದರ್ಭ ಉಳ್ಳಿರು ಒಂಜಿ ಪಾಲ್ ತಗಲ ನೆತ್ತು ಬೆರಿಕೆ ಬಲ್ಲದೆಲ್ಲಿಯ ರಡ್ಡು ಸಾಲು ಅದೇ ಬೆರಿಕೆ ನಾವರ್ದ ಮಲ್ಲ ಒಂಜಿ ಸಾಲು ಅದೇ ಬೆರಿಕೆ ಅಡ್ಡಪಲದ ಒಂಜಿ ಸಾಲು ಅದೇ ಬೆರಿಕೆ ಸಮ ಏನಾಗಲು ಬರಡು ಅದೇ ಬೆರಿಕೆ ನಾವರ್ದ ಮಲ್ಲ ಒಂಜಿ ಸಾಲು ಅದೇ ಬೆರಿಕೆ ಅಡ್ಡಪಲದ ಒಂಜಿ ಸಾಲು
ಚೆನ್ನೈಕೆರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರೆಗೆ ಕೋಟಿಕೆರೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ 2ನೇ ನಂಬರ್ ದರ್ಲೆಗೆ ಬಲ್ಲದ ಮಲ್ಲರನ ಸೆಮಿಫೈನಲ್ ಸಾಲೆ ಕೋಟಿಕರತ್ತ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ ದರ್ಲು 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಮಲ್ಲ ವಿಭಾಗದ ಸುರೂಕು ಫೈನಲ್ ಪ್ರವೇಶ ಮಲ್ದರೆ ಫೈನಲ್ ಪ್ರವೇಶ ಮಲ್ದರ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ 2ನೇ ನಂಬರ್ ದರ್ಲ ಗಿಡ ಏನಾರೆ ಬಾರಾಡಿ ನತೇಶರು 11:95 12:16 ಫೈನಲ್ ಪ್ರವೇಶ ಮಲ್ದನೆ ಇರಲಿಕ್ಕೆ ಒಂಜಿ ಚಪ್ಪಾಳೆ ತಟ್ಟದ ಅಭಿನಂದನೆ ಸಾಲಿಸೋಡಣ ಕೋಡೆ ಸುರುಮಲ್ದನ ಕಂಬಳ ಇನ್ನೊಂದು ಸುರೂತ ಫೈನಲ್ ಪ್ರವೇಶ ಮಲ್ದನ ಅಣ್ಣ 80 ಬಡಗ ಬೆಟ್ಟದಗಲ್ ಬಲೆ 80 ಬಡಗ ಬೆಟ್ಟದಗಲ್ ಬರೋಡು ಸುರತ್ಕಲ್ ಪಾಂಚಜನ್ಯದಕಲು ಕರೆಕ್ಟ್ ಒಳ್ಳೆಯರು ಅಣ್ಣ 80 ಬಡಗ ಬೆಟ್ಟದಗಲ್ ಬಲೆನ ಬಲೆ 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 ಹಲೋ ಅಣ್ಣ 80 ಬಡಗ ಬೆಟ್ಟದಾಗಲ್ಲ ಓ ಏರ್ ಬರ್ತಾರೆ ಸುರತ್ಕಲ್ ಪಾಂಚಜನ್ಯದಕಲು ಕರೆಕ್ಟ್ ಒಳ್ಳೆಯರು ಬರ್ತಾರಾ 80 ಬಡಗ ಬೆಟ್ಟದಕಲು ಕೂಡಲೇ ಬರೋಡು ಅಣ್ಣ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರೆ ಅಣ್ಣ ಬರೋಡು ಬರೋಡು ಬಲ್ಲುದು ಇಲ್ಲಿರ್ಲೇನ ಸೆಮಿಫೈನಲ್ ಸಾಲಿಗೆ ಬರೋಡಣ್ಣ ಅಣ್ಣ 80 ಬಡಗ ಬೆಟ್ಟದಾಗಲ್ಲ ಬಲೆ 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 ಕರೆತೋಲ್ಲ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ ಇರಲಿ ಕೋಟಿಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಇರಲಿಕ್ಕೆ ಚೆನ್ನೈಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಇರಲಿಕ್ಕೆ ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ ಇರಲಿ ಬಲ್ಲುದೆಯಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದ್ರೆ ಬತ್ತಾರೆ ತರಡ್ ಬಲ್ಲಾಗ್ಲ ಆನಂದ್ ಮತ್ತೆ ಬೆರಿತಾಗ್ಲಿಲ್ಲರ ಬೇರೆ ತಗೊಳ್ಳ ನನ್ನ ಬರಡು ಚಂದ್ರಶೇಖರ್ ಒಳ್ಳೆರ 2ನೇ ನಂಬರ್ ಇರಲ್ಲ ಮೂಡಿಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸಾನಿಲ್ಲ ಇರಲ್ಲ ಬತ್ತಾರಾ ಅಣ್ಣ ಬರೋಡ್ ನಿಖಲು ನೋಜಿ ಪಾಡಿದಕ್ಕಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆದಕ್ಕಲ್ಲ ಅಂದೆ ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಲ್ಲಿ ಚೆನ್ನೈಕರ 80 ಬಡಗ ಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದಲ್ಲಿ ಸುರೂತ ಸೆಮಿಫೈನಲ್ ದ ಒಂಜಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲ್ಲರೆ ಬಡ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಲ್ಲಿ ಗಿಡವರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯಂಡ್ರಿ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದಲ್ಲಿ ಗಿಡವರೆ ಇದು ಬೆರಿಕೆ ನೋಜಿ ಪಾಡಿದಾಗಲ್ಲ ಮೂಡಿಬಿದ್ರೆ ಹೊಸಬೆಟ್ಲ ಬರ್ಪೇರ್ಗೆನಾ ಬರಡು ಅಣ್ಣ ನೋಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆಯರ್ನ 2ನೇ ನಂಬರ್ದಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ 2ನೇ ನಂಬರ್ದಲ್ಲೂ ಬರೋಡಣ ಬರ್ಪೇರತಾ ಬರಡು ಬಲದಲ್ಲಿ ಸಾಲ್ದಕಲ ಐತೆ ಬರಡು ಐತೆ ಬೆರಿಕನ್ನ ಮಲ್ಲ ಒಂಜಿ ಸಾಲ್ದಕಲು ತಯಾರದ ಬರಡು ಐತೆ ಬೆರಿಕೆ ಅಡ್ಡಪಲ ಇದು ಒಂಜಿ ಸಾಲೆ ಒಂಜಿ ಸಾಲೆ ಐತೆ ಬೆರಿಕೆ ಸಮಾಸಮೈನ ಬಲದ ಮಲ್ಲ ಸೆಮಿಫೈನಲ್ ಸಾಲ್ದಕಲು ತಯಾರದ ಬರಡು ಬರಡು ಆಯ್ತಾ ಬೆರೇಕ ಪಿರ ಒಂಜಿ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲ್ದಕಲು ತಯಾರದ ಬರಡು ನಾರದ ಮಲ್ಲ ಮಲ್ ಪರಾಬ್ಜಿ ಅನ್ನಂದೆ ಆಯ್ತಾ ಬೆರೇಕ ಅಡ್ಡಪಲದ ಒಂಜಿ ಸಾಲು ಅಡ್ಡಪಲ ಇದು ಒಂಜಿ ಸಾಲು ಐತೆ ಬೆರಿಕೆ ನಾವೆರ್ದ ಇಲ್ಲಿ 2 ಸಾಲು 2 ಸಾಲ್ ಐತೆ ಬೆರಿಕೆ ನಾವೆರ್ದ ಮಲ್ಲ ಕೂಡ ಒಂಜಿ ಸಾಲು ಅಂದೆ ಒಂಜಿ ಸಮ ಬತ್ತನ ಐತ ಸಾಲಿತನ ಹಿಡ್ದ ಹತ್ರ ನಾವೆರ್ದ ಮಲ್ಲೆರ್ನ ಒಂಜಿ ಸಾಲದ ಬೆರಿಕೆ ಅಡ್ಡಪಲ ಇದು ಒಂಜಿ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲೆರ್ನಾಗ್ಲಿ ಸಮ ಬತ್ತನಾಗ್ಲಿ ಬರಡು ನಾವೆರ್ದ ಮಲ್ಲೆರ್ನ ಒಂಜಿ ಸಾಲು ಐತೆ ಬೆರಿಕೆ ಅಡ್ಡಪಲ ಇದು ಒಂಜಿ ಸಾಲು ಐತೆ ಬೆರಿಕೆ ಬಲ್ಲದ ಮಲ್ಲೆರ್ಲು ಸಮ ಬತ್ನಾಗ್ಲಿ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಕುಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರ್ಲಣ್ಣ ಆಯ್ತಾ ಬೆರಿಕೆ ಪಿರ ಒಂಜಿ ನಾವರ್ದ ಮಲ್ಲ ಸಾಲ ಅಡ್ಡಪಲ ಇದು ಒಂಜಿ ಸಾಲು ಅಡ್ಡಪಲದ ಸಾಲದ ಬೆರಿಕೆ ಪಿರ ಒಂಜಿ ನಾವೆರ್ದ ಇಲ್ಲಿ 2 ಸಾಲು ಐತ ಬಿರೀಕ್ ನಾವೆರ್ದ ಮಲ್ಲೆರ್ನ ಒಂಜಿ ಸಾಲು ಅವ್ಳು ಗಿಡಪರ ಒರಿಯತ್ತೆ ಅಂಚ
ಅಣ್ಣ ಬಲ್ ಬಿಚ್ಚಕೋರ್ಲ ರಡ್ಡ ಬಾಲ್ ತಕೊಲ್ಲ ಅಣ್ಣ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆಯರ ರಡ್ಡ ನಂಬರ್ದಲ್ಲ ಮೋಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ ರಡ್ಡ ನಂಬರ್ದಲ್ಲು ಅಣ್ಣ ನಿಖಲು ಬರಡು ಮೋಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ತಕಲ್ಲ ನೂಜಿಪ್ಪಾಡಿದಕಲ್ಲ ಅಣ್ಣ ಕೂಡ್ಲೆ ಬರೋಡು ನಿಖಲು ಅಣ್ಣ ಬಲೆ ಪಿರಬಲೆ ರಡ್ಡ ಬಾಲ್ ತಕಲ್ಲ ಪಿರಮಲ್ ಪ್ಲೇ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರ ರಡ ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ 80 ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕ್ಯಾರೆಟ್ ಅಣ್ಣ ನೂಜಿಪ್ಪಾಡಿದಕಲ್ಲ ಮೋಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆದಕಲ್ಲ ಅಣ್ಣ ಬರೋಡ್ ನಿಖಲ್ ತಡಮಾಲ್ ಪರವಜ್ಜಿ ನೂಜಿಪ್ಪಾಡಿದಕಲ್ಲ ಮೂಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆದಕಲ್ಲ ಕೂಡ್ಲೆ ಬರೋಡು ನೆತ್ತ ಬೆರೆಕೆ ನಿಖಲಿಗೆ ಸಾಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ರಡ್ಡ ನಂಬರ್ದಲ್ಲಿ ಕೋಟಿಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನರ್ಲಿಗೆ ಚೆನ್ನೈಕರೆ 80 ಬಡಗಬೆಟ್ಟದಾಗಲಿ ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ಬಲೆ ಉಂತಲೆ ಅಣ್ಣ ನೂಜಿಪ್ಪಾಡಿದಕಲ್ಲ ಮೂಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆದಕಲ್ಲ ಅಣ್ಣ ಬರೋಡ್ ನಿಖಲ ಕೋಟಿಕರಿತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ರಡ್ಡ ನಂಬರ್ದಲ್ಲಿ ಗಿಡ ಬೇರೆ ಭಟ್ಕರ ಶಂಕರ್ ಚೆನ್ನೈಕರಿತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನರ್ಲಿ ಗಿಡ ಬೇರೆ ಅತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರ್ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರೆ ಬಲ್ಲದಲ್ಲಿ ವಿಭಾಗಡ ನಾವರದಲ್ಲಿ ವಿಭಾಗಡ ಒಂದು ದಶಕದ ಮಿತ್ರ ಇರಲಿನ ಗಿಡ ಒಂದಿತ್ತು ಬಹುಮಾನ ಪಡೆಪನಾರ ಭಟ್ಕಳ ಶಂಕರ್ 4 ವಿಭಾಗದಲ್ಲಿ ಇರಲಿನ ಗಿಡದ ಬಹುಮಾನ ಪಡೆತನ ಅಂಚಿನ ಒಬ್ಬ ಉದಯೋನ್ಮುಖ ಓಟಗಾರೆ
ಕೋಟಿಕರೆತ್ತ ಸುರತ್ಕಲ್ ಪಾಂಚಿ ಜನ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಭಟ್ಕಳ ಶಂಕರ್ ಚೆನ್ನೈ ಕರೆತ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನೆಲ್ಲ ಗಿಡ ಬೇರೆ ಅತ್ತೂರು ಕುಡಂಗೆ ಸುಧೀರ್ ಸಾಲ್ಯಾನ್ರು ನನ್ನ ಬೆರಕೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರಲ್ಲ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ 2ನೇ ನಂಬರ್ದಿರಲ್ಲ ತಯಾರಿ ಪಡೋಣ ಒಂಚೂರು ಚಳಿ ಗಾಳಿ ಬರೋದು ಉಂಡು ಭಾರಿ ಸುರುತ ಕಂಬಳದ ಲೆಕ್ಕ ಉಂಡು ಚಳಿ ಪುಲ್ಲಿಕ್ಕೆಲ್ಲ ನಂಗೆ ಆ ಚಳಿಕ್ಕೆ ಆಟ ಹೊಡೆದು ಫೋನಕ್ಕೆ ಮುಂಡಾಸ್ ಕಟ್ಟೊಂದು ಪೋಂದಿತ್ತು ನಾನು ಮದತ್ತು ಒಂದಿತ್ತ ಇಂಚಪ್ಪದ ಕಂಬಳಾಡಿ ಚಳಿ ಒಂಚೂರು ಕಮ್ಮಿ ಇತ್ತು ಇನಿ ಚಳಿ ಉಂಡು ಅಂತೆ ಅಣ್ಣ ನೂಜಿ ಪಾಡಿದಾಗಲು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಾಗಲು ಅಣ್ಣ ಬರ್ಪುಜಾರ ಸಾಲ್ಗೆ ಎಕ್ಕಾಡ್ದು ಬಕ್ಕಲ್ ಎತ್ತ ಬನ್ನೊಂದುಂಡು ನೆತ್ತ ಬೆರಕೆ ನೆಗ್ಲೆ ಸಾಲು ಕರಗಾಲಿ ದಿವರೆಜ್ಜಿ ಬಿರಿತಾಗಿ ಬತ್ತೀರ ಮಗಳಿರುತ್ತಾ ಓ ಇರ್ಲಿ ನಂಗೆ ಜಲ್ದಿ ಬಿಡ್ಪವಲ್ಯಾ ಮೊಕ್ಲೇನು ಬಿಡ್ಪವಲ್ಯೇ ಬೆರಿತಾಕಲು ಬರೋಡತ್ತಿ ಸರಿ ಅಣ್ಣ ನೂಜಿ ಪಾಡಿದಾಗಲು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಾಗಲು ಬಲೆ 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 ಕೋಟಿಕ್ಕರೆ ಸುರತ್ಕಲ್ ಪಾಂಚಿ ಜನ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದಲ್ಲಿ ಹಲೋ ಓ ಬಿಡ್ಪೇರಾ ಬಿಡ್ರಾಣೆ ಬರೋದಿಲ್ಲ ರೀ ರೆಡೀ ಸುತ್ತಲು ಬಿಡೋಣ ಹಾಂ ಕೋಟಿಕ್ಕರೆ ಸುರತ್ಕಲ್ ಪಾಂಚಿ ಜನ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನೆಲ್ಲ ಬಿಡ್ರಾಣೆ ಬಿಡ್ರಾಣೆ 2 ಪಾದಗಳು ಬಿಡ್ರಾಣೆ ಉಂತಲೆ ಉಂತವ್ರ ಪನ್ನಡೆಗೆ ಉಂತಲೆ ರಾಜಸ್ಥಾನದಲ್ಲಿ ಕಂಬಳತ್ತು ಹೊರ ಬರ್ತೇರು ಈಗ ಒಂಜಿ ಭಾಷೆ ಪಾತಿರೊಂದಿಲ್ಲೇರಿ ಹಾಂ ನಿಮಗಿಲ್ಲಿ ಕೋಣ ಹಿಡಿಯೋಕ್ಕಾಗತ್ತಾ ಹಿಂದಿ ಓದ್ತಾಳೆ ಅಣ್ಣ ನೂಜಿ ಪಾಡಿದಕ್ಕಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಾಗಲ್ಲ ಬರೋಡು ಬಲೆ ಬಲೆ ಕರೆತಲ್ಲ ಬಲೆ ಕರೆತಲ್ಲ ಬೆರಕೆ ಸಾಲು ಇದು ಬೆರೀಕ್ ನಾವಿರದ ಮಲ್ಲಿಲ್ಲ ಒಂಜಿ ಸಾಲು ಇದು ಬೆರೀಕ್ ಅಡ್ಡಬಲ ಇದು ಒಂಜಿ ಸಾಲು ಇದು ಬೆರೀಕ್ ಸಮ ಬತ್ತನಗಲ ಸಾಲು ಹಾಂ ಕೋಟಿಕ್ಕರೆ ಸುರತ್ಕಲ್ ಪಾಂಚ ಜನ ಯೋಗೀಶ್ ಪೂಜಾರಿಗೆ ಚೆನ್ನೈ ಕರೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರಿಗೆ
ಕೋಟಿಕರತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 10ನೇ ನಂಬರ್ದಿರಲು 11:45 12:75 ಭಾಗವಹಿಸಿನ 25 ಜೊತೆ ಬಲ್ಲುದೆಯಲ್ಲಿರಲೇಡು 35ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಬಲ್ಲುದೆಯಲ್ಲಿ ವಿಭಾಗದ ಸುರೂಕು ಫೈನಲ್ ಪ್ರವೇಶ ಮಲ್ದಿರಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಿರಲು ಫೈನಲ್ ಪ್ರವೇಶ ಮಲ್ದಿನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ 2ನೇ ನಂಬರ್ದಿರಲಿ ಗಿಡ ಏನಾರು ಭಟ್ಕಳ ಶಂಕರ್. ಅಣ್ಣ ಬಲೆ ನೋಜಿಪ್ಪಾಡಿದಕ್ಕಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆದಕ್ಕಲು ಸರಿ ಅಣ್ಣ ಎಕಾಡದ ಬಕ್ಕಲ್ಲ ಎತ್ತ ಬನಂದು ನಿಕ್ಲಿಗೆ ಒಂಜಿ ಪಾಲ್ದಕ್ಕಲ್ಲ ಬರ್ಪುಜಾರ ಬಂಡ ದಾದ ಕತೆ ಒಂದು. ಹಲೋ ಓ ಈ ಸಾಲು ಬೇಗ ಬಿಡ್ತಾರೆ ಅಂದೆ ಕರೆಕ್ ಬರ್ನಾಗ ಬೇಗ ಬರೋಡು. ಒಂದು ಗದಗದಿಂದ ಒಂದು ಮಂದಿ ಕಮಲ ನೋಡಕ್ ಬಂದಿದ್ದಾರೆ. ಅಣ್ಣ ಬಲೆ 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 ನಮ್ಮೂರ್ನ ಕಮಲ ಚೆನ್ನಾಗಿದೆ ಅಲ್ವಾ? ಆ, ನೀವು ಹಿಡಿಬಾರ್ದು ಆಯ್ತಾ? ಹೇಗಿದೆ ನಮ್ಮ ಕಮಲ ಚೆನ್ನಾಗಿದೆಯಾ? ಸರಿ ಆಯ್ತು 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 ಸರಿ. ಚಕ್ಕಡಿ ಗಾಡಿ ಇದೆ, ಚಕ್ಕಡಿ ಓಟ ಇದೆ ಅಲ್ವಾ? ಸರಿ. ಚಕ್ಕಡಿ ಗಾಡಿ ಓಡುತ್ತೆ ಸರಿ. ಹೌದಾ? ಇದಕ್ಕಿಂತ ಜಾಸ್ತಿ ಓಡ್ತದಾ? ಹೌದಾ? ಸರಿ ಸರಿ. ಹಾಂ ಗಾಲಿ ಮೇಲೆ ಒಟ್ಟು ಆಯ್ತು ಆಯ್ತು ಒಳ್ಳೆದಾಗಲಿ. ಅಣ್ಣ ಬಲೆ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆದಕ್ಕಲು ಅದೇ ಅಣ್ಣ ನೋಜಿಪ್ಪಾಡಿದಕ್ಕಲು ಬಲೆ ಕರೆತಲೆ ಬಲೆ ಗದಗ ಹೊಸ ಜಿಲ್ಲೆ ಓಡಂದಣ ನಮ್ಮನ ಊರ್ದಾರ ಕಾರ್ಕಳದಾರ ಪೋದವಳು ಭಾರ್ಯಾತು ಹೋರಾಟ ಮಂತಿದ್ದಾರೆ ಅಲ್ವಾ? ಆಯ್ತು. ನಿಮ್ಮೂರ್ನ ಗದಗ ಜಿಲ್ಲೆ ಆಗಬೇಕು ಅಂತ ನಮ್ಮ ಕಾರ್ಕಳದವ್ರು ಬಂದು ಹೋರಾಟ ಮಾಡಿದ್ರು. ಆ ಸರ್ಕಲಲ್ಲಿ ಬೆಂಕಿ ಹಚ್ಕೊಂಡ್ರು ಅಲ್ವಾ? ಹಾಂ ಹಾಗೆ ಅಲ್ಲಿಂದ ಇಲ್ಲಿ ಬಂದು ಕಮಲ ನೋಡಿದ್ರಿ ಚೆನ್ನಾಗಿ. ಹೊಸಬೆಟ್ಟಿ ತಕ್ಕಲು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬಲೆ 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 ನೋಜಿಪ್ಪಾಡಿದಕ್ಕಲು ಬತ್ತೇರಿ ಭಾರಿ ದೂರ ಹಿಡಿದು ಹೋದವರಿಗೆ ಕಂಬಳ ತುದು ಖುಷಿ ಆತನ. ಆ ಕಂಬಳದ ಖುಷಿ ಬೇತೆ. ಆ ಚಕ್ಕಡಿ ಓಟ ಅವರುಡಿ ತಂಡ ನಮ್ಮನ ಅವರುಡಿ ಎರ್ಲೇನ ಗಿಡಪ್ಪನ ಓಟ ಉಂಡು. ಬೋರ್ಲೆನ ಕೊಂಬುಗು ಕೊಬ್ಬರಿ ಕಟ್ಟದು ಆ ಕೊಬ್ಬರಿ ದೆಪ್ಪುನಂಚಿನ ಸ್ಪರ್ಧೆ ಕೊಬ್ಬರಿ ಓಟ ಉಂಡು. ಹುಕ್ಕೇರಿ ಗದಗ ಬಾಗಲಕೋಟೆ ಕಡೆಯಲ್ಲಿದೆ. ಅದರಲ್ಲೂ ಯುವಕರು ತುಂಬ ಏಟು ಮಾಡಿಕೊಂಡ್ರು ಕೂಡ ಆ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಇರ್ತಾರೆ. ಅದು ಖುಷಿ ಕೊಡುತ್ತೆ ಅಲ್ವಾ? ಯಾವುದ್ರಲ್ಲಿ ಸಂತೋಷ ಸಿಗುತ್ತೆ, ಯಾವುದ್ರಲ್ಲಿ ಸ್ಪರ್ಧೆ ಇದೆ ಅದರಲ್ಲೂ ಒಂದು ಆಸಕ್ತಿ ಬೆಳೆಸ್ಕೊಂಡಂಥ ಜನ ನಮ್ಮ ದೇಶದ ಈ ಸಂಸ್ಕೃತಿಯನ್ನು ಎಲ್ಲ ಕಡೆ ಪಸರಿಸಿದ್ದಾರೆ. ಪಶ್ಚಿಮ ಬಂಗಾಳಕ್ಕೆ ಹೋದರೆ ಎತ್ತುಗಳ ಓಟ ಇದೆ, ಕೇರಳಕ್ಕೆ ಹೋದರೆ ಎತ್ತುಗಳ ಓಟ ಇದೆ, ಹುಕ್ಕೇರಿ ಕಡೆ ಹೋದರೆ ಎತ್ತಿನ ಬಂಡಿ ಓಟ ಇದೆ, ಮಂಡ್ಯ ಕಡೆ ಹೋದರೆ ಎತ್ತಿನಗಳನ್ನು ಓಡಿಸ್ತಾ ಇದ್ದಾರೆ. ಬೇರೆ ಬೇರೆ ಕಡೆಯಲ್ಲಿ ಬೇರೆ ಬೇರೆ ಸ್ಪರ್ಧೆ ಇದ್ದರೂ ಕೂಡ ಕೃಷಿಕರು ತಮ್ಮ ಉಳುಮೆಗೆ ಬಳಸ್ಕೊಳ್ಳತಕ್ಕಂಥ ಪ್ರಾಣಿಗಳ ಜೊತೆ ಹಿಂದಿನ ಕಾಲದಿಂದಲೂ ಕೂಡ ಸಂಸ್ಕೃತಿಯನ್ನು ಉಳಿಸುವುದರ ಜೊತೆ ಆ ಸಾಕು ಪ್ರಾಣಿಗಳನ್ನು ಒಟ್ಟಿಗಿರುವಂಥ ಸ್ಪರ್ಧೆಯನ್ನು ಭಾಗವಹಿಸುವಂಥದ್ದನ್ನು ಖುಷಿ ಕಂಡಿದೆ ಅಲ್ವಾ? ಹಲೋ ವಿಜಯಣ್ಣ ಪನ್ನೆಣ್ಣ ಕರೆ ಖಾಲಿ ಆಗ್ತದೆ ಅಣ್ಣ ನೂಜಿಪ್ಪಾಡಿದಾಗ ನನಗೆ ನೂಜಿಪ್ಪಾಡಿದಕ್ಕಲು ಬರ್ತೇನೆ ಮೂಡುಬಿದ್ರದಾಗ ದಾದಾಗೆ ಮೂಡಬಿದ್ರೆ ಹೊಸಬೆಟ್ಟದಾಗಲು 2 ಮಿನಿಟ್ ಕಾಪಲೆ 5 ಬೊಕ್ಕ ಪತ್ರ ಬಿಡ್ಕ 2 ನಿಮಿಷ ಅಣ್ಣ ಮೂಡುಬಿದ್ರದಾಗ ದಾದ ಕತೆ ಬರ್ತಾರ ಮುಡ್ಬೇದಾಗಲೇ. ಹಲೋ ಬರ್ತೇವೆ ತಡ ಮಲ್ಪಾರ ಹೆಜ್ಜೆ ಮಾರ್ರ ಕಂಬಳದ ಸುಧಾರಣೆಗೆ ಹೆಂಚಿನ ಬೋರ್ಡ್ ಮುಂದೆ ಚಿಂತನೆ ಮಲ್ಪನಾರ ಆ ರಾಜ್ಯರ್ನ ಕಾಲ ನಾವೆರದಲ್ಲಿ ವಿಭಾಗಡೆ ಇರ್ಲೇನು ಗಿಡದ ಬಹುಮಾನ ಪಡೆತನಾರೆ. ಹೊಸಬೆಟ್ಟೇರಿ ಮಾರು ಅಣ್ಣಯ್ಯ ಬಿ ಅಂಚನ್ರ ನಾವೆರ್ದ ಎಲ್ಲಿರ್ಲು ಬಹುಮಾನ ಪಡೆತ್ತ ಅರ್ನ ತೀರ್ಥರೂಪೇರು ಸಾಧು ಸನಿಲ್ನ ಪದಾರ್ಥ ನಾವೆರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯುತ್ತೀರಿ. ಅರಸಪುತ್ರಿ ಚಂದ್ರಹಾಸ ಸಾಧು ಸನಿಲ್ರೆ ಬಲ್ಲದೇಲಿ ವಿಭಾಗಡೆ AB ಬಹುಮಾನ ಪಡೆತನಾರೆ. ಮೂಡುಬಿದ್ರಿದ ಪ್ರಾರಂಭದ ಕಂಬಳೋತ್ಸವಡು ಪಾಲ್ಪಡೆದು ಕಂಬಳದ ಸಂಘಟನೆ ನಡೆದು ತೊಡಗಿಸಾಯಿನಾರು. ಪ್ರಸ್ತುತ ಇದ್ದ ಜಿಲ್ಲಾ ಸಮಿತಿದ ಟ್ರೆಸರರ್ ಈತ್ ಮಾತೈತದ ತಡಮನ್ ಪರೆಜ್ಜಿ ಬರ್ನಾಗ 1 ಮಿನಿಟ್ ತಡ ಆತನ ಬುಡ್ನಾಗ 1 ಮಿನಿಟ್ ಬೇಗ ಬಿಡ್ಕೊ ಅಣ್ಣ ನಾವರ್ದ ಮನ ಸಾಲ ತಗಲು ಕೋಟಿಕರೆ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲೇರ್ನ 2ನೇ ನಂಬರ್ದ ಬಲ್ಲದೆಲ್ಲಿರ್ಲಿಗೆ ಚೆನ್ನೈಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲದೆಲ್ಲಿರ್ಲಿಕ್ಕೆ ಅಣ್ಣ ನಾವರ್ದ ಮನ ಸಾಲ ತಗಲು ಬರೋಡು ಒಕ್ಕಾಡಿ ಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್
ಚಂದ್ರಹಾಸ ಸಾಧು ಸಾನಿಲ್ಲರ 2ನೇ ನಂಬರ್ದೆಲ್ಲ ಗಿಡ ಬೇರೆ. ಹಲೋ ಓ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡರೇ ಮೂಡಬಿದ್ರೆ ಹೊಸಬಟ್ಟಿ ಏರಿ ಮಾರುಬರ್ಕೆ ಚಂದ್ರಹಾಸ ಸಾಧು ಸಾಲಿಟ್ರನ್ನ 2ನೇ ನಂಬರ್ದೆಲ್ಲ ಗಿಡ ಬೇರೆ. ಬೈಂದೂರು ಮಂಜುನಾಥ ಗೌಡರು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ 2ನೇ ನಂಬರ್ದೆಲ್ಲ ಗಿಡ ಬೇರೆ. ಆತಾ ಅನ್ನಂದು ಬೈಂದೂರು ಮಂಜುನಾಥ ಗೌಡರ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರನೇರ್ಲಿನ ಗಿಡ ಬೇರೆ. ಮಿಜಾರಶ್ವತ್ಪುರ ಶ್ರೀನಿವಾಸ ಗೌಡರೆ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸಾನಿಲ್ಲರ 2ನೇ ನಂಬರ್ದೆಲ್ಲ ಗಿಡ ಬೇರೆ. ಅಣ್ಣ ಬೋಳದ ಗೊತ್ತದಾಗಲ್ಲ ನಕ್ರೆ ಮಹೋದರ ನಿವಾಸದಾಗಲ್ಲ ಬರಡು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೋ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನಲ್ಲೋ ಅಣ್ಣ ನೆತ್ತ ಬ್ರೇಕ್ ನಿಗಲೇ ಸಾಲ ಕೂಡ್ಲೆ ಬರಡು. ಚೆನ್ನೈಕೆರೆ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆಯರ್ನ 2ನೇ ನಂಬರ್ದಲ್ಲಿ ಕೋಟಿಕೆರೆ ಮೂಡಬಿದ್ರೆ ಹೊಸಬಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸಾಲಿಲ್ರನ್ನ 2ನೇ ನಂಬರ್ದಲ್ಲಿ. ಸರಿ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರು ಬಲ್ಲದಲ್ಲಿ ವಿಭಾಗದ AB ಇರ್ಲಿನ ಕಟ್ಟದು ಬಲದ ಮಲ್ಲ ವಿಭಾಗದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಪುದರಡು ನೂಜಿಪ್ಪಾಡಿದ 4 ಜತೆಯರ್ಲು ಇನ್ನಿತ ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಹೊಂದಿದ್ದೆ. ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆಯಲ್ಲಿ ಚೆನ್ನೈ ಕಟ್ತಾರೆ ಒಂದಲ್ಲಿರು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿರ್ಲು ಕೋಟಿ ಕಟ್ಟಾರ ಒಂದಲ್ಲಿರು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲಿರ್ನ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿರ್ಲು. ಅಣ್ಣ ಮುತ್ತಪ್ಪನ್ನೇ ಬರಡು. ಓ ಮುತ್ತಪ್ಪನ್ನೇ ಬರಡು. ಮಾದ ಬುಡುಪುನಾಗ್ಲಿ ಏರ್ ಮಾತ ಉಲ್ಲರ ಮುತ್ತಪ್ಪಡ್ದು ಶುರುವಾದ ನಕ್ರೆ ಹರೀಶರು ಗಿರೀಶರು ಸತೀಶರು ದಾಮಣ್ಣೆ ಏರ್ ಮಾತ ಮಾದ ಬಿಡ್ರೆ ಉಂಡಿರ್ಲೇನೆ ಗಂತ ಸ್ವಲ್ಪ ತಯಾರಿಪ್ಪೊಡು 16 ಗಂಟೆ ಒಂದು ಬತ್ತಂಡೆ ನನ್ನ ಓಲ್ ನನಗೆ ದೂರ ಪಾರೆಜ್ಜಿ ಸಾಲ್ದೇರ್ಲು ಉಲ್ಲ ಬಂಜಿಗೆ ಮಾಂತ ಪಾಡ್ನ ಪೂರ ಪಾಡ್ದ ಆತಂಡೆ ನನ್ನ ಎರ್ಲೇನು ಬುಡ್ದೊಂಜಿ ಬೇಗ ಕಂಬಳ ಮುಗಿಯರ ಮಾತ್ರ ಬಾಕಿ ನೆಕ್ಕ ತಯಾರಾವಡು ನನ್ನ ಲೆಪ್ಪರ ಬಲ್ಲಿ. ಅಣ್ಣ ಬಲ್ ಬಿಚ್ಚ ಕೊರ್ಲೆ. ಓ ಅಣ್ಣ ಬೋಳದ ಗೊತ್ತಾಗಲ್ಲ ನಕ್ರೆ ಮಹೋದರ ನಿವಾಸದಾಗಲ್ಲ ಅಣ್ಣ ಬರೋಡ್ ನಿಕಲ. ನಾವರ್ದ ಮಲ ಒಂಜಿ ಸಾಲದ ಬೇರೆ ಅಡ್ಡ ಪಲದ ಸಾಲದ ಕೊಲ್ತಾ ಇರೋದು ಬರಡು. ಸರಿ, ಬೋಳರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆಲ್ಲ ತಯಾರದು ಬರಡು. ಆಯ್ತಾ ಬೆರಿಕ ಬಲದ ಮಲ್ಲ ಸಮ ಏನಕ್ಲಣ್ಣ ತಯಾರದ ಇಪ್ಪೊಡ್ನಿಕಲ ನಾರದ ಮಲ್ಲ ಸಾಲದಾಗ್ಲಿ ಉಳ್ಳೇರೆ ನೆತ್ತು ಬೆರಿತಾ ನಾರದ ಮಲ್ಲ ಸಾಲದಾಗಲು ಕೂಡ್ಲೆ ಬರಡು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಿರಲು ನಕ್ರೆ ಮಹೋದರ ದೇವಸ್ಥಾನ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರಲ್ಲ ಇದು ಬೆರಿಕ ಒಂಜಿ ಅಡ್ಡ ಪಲ ಇದೆ ಸಾಲು ಇದು ಬೆರಿಕ ಬಲದ ಮಲ್ಲ ಸಮ ಸಂಪತ್ತನ ಸಾಲು ಅಂದ್ ಆತಾ ನಂದಳಿಕೆದಾಗಲ ಕುಳಕ್ಕೀರು ಒತ್ತರದಾಗಲ ಬರೋಣ. ನಮ್ಮ ಪನ್ಯ ಸಮಯದ ಗಂಟೆಲಿ ಮಾತ್ರ ಕಡತ್ತಂಡು. ಹಲೋ ಓ ಪನ್ಯ ಸಮಯದ ಗಂಟೆಲಿ ಮಾತ್ರ ಮುಗಿಂಡು ಅಂದ್ ನನ್ನ ಊರಿದ್ದಿನ ಮಂಡ ಬುಲ್ಪಾಪನ ಹಿಡಿದು ಬಂದು ಕಮಲ ಮುಗಿಯೋಡು ಹಿಡಿದು ಬಂಜಿ ಮುಗಿಯೋಡು ಆತೆ ಇಲ್ಲ ಇನ್ನು ಹನ್ನೊಂದೇ ಬಂದು ಬರ್ದ ಅದ ಮಲ್ಪ ನಾನು ಪುನಃ 4 ಸೆಮಿಫೈನಲ್ದ ಸ್ಪರ್ಧೆದಾಗಲೂ ಇಲ್ಲೇರು. ಅಣ್ಣ ಬಲೆ ಪಿರ ಮಲ್ಪಲೆ ಪಿರಬಲೆ ಬಲೆ ಅಣ್ಣ ಬೋಳದ ಗೊತ್ತಾಗಲವು ನಕ್ರೆ ಮಹೋದರ ನಿವಾಸದಾಗಲವು ಮುಗಿಲಿದ್ದ ಬುಡುಬನ ಅಂತ ಬತ್ತೇರಾ ಅಣ್ಣ ಇತ್ತ ಬಿಟ್ರೆ ಬರ್ರ ರಡ್ಡು ಪಾಲ್ ತಗೊಲ್ಲ. ಬಲೆ ಭಾರಿ ಮಲ್ಲೊಂಜಿ ಅತ್ಯಂತ ಹೆಚ್ಚಿನ ಸುಳ್ಳು ಮಾಡಿ ಒಂದು ಇತ್ತೆ ಬಿಡ್ರೆ ಇತ್ತೆ ಬಿಡು ದಾಬಡೆ ಹುಡುದತ್ತನಾಗ್ಲಿ ಇತ್ತೆ ಬುಡಿಯರ್ನೇ ನೋಡು ಅದೇ 1 ಮಿನಿಟ್ ಬುಡಿಯಾರ್ಟ ಎದ್ದೇನು ಬಲೆ ನಿಗುಲೆತ್ತಲ್ಲ ಬಲೆ ರಡ್ಡು ಪಾಲ್ ತಗೊಲ್ಲ ಬಿಟ್ರೆ ಬರೋಡು. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ 2ನೇ ನಂಬರ್ದಿರಲು ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ಲ 2ನೇ ನಂಬರ್ದಿರಲು ಕೋಟಿ ಕರೆಕ್ಟ್. ಬಲದಲ್ಲಿ ವಿಭಾಗ ನನ್ನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲ್ಲಿರು. ಬಲೆ ಮೆಲಾಳೆತ್ತೋಲೆ ಬಲೆ
ನೂಜಿಪ್ಪಾಡ್ ಚಂದ್ರಶೇಖರ್ ಒಳ್ಳೆಯರ್ನ ಬೀರ್ಲಿಗೆ ಚೆನ್ನೈಕರೆ ಮೂಡುಬಿದ್ದಿ ದಿವಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸ್ಥಾನಿಲ 2ನೇ ನಂಬರ್ದಲ್ಲಿ ಕೋಟಿಕರೆ ಬಲೆ ಬಲೆ ಉಂತಲೆ ಉಂತವರ ಪನ್ನಡೆ ಉಂತಲೆ ಬತ್ತೇರ ಹಾ ಪರವೊಂದುಲ್ಲೇರು ಅಣ್ಣ ಬೋಳದ ಗೊತ್ತಾಗಲ್ಲ ನಕ್ರೆ ಮಹೋದರ ನಿವಾಸದಕ್ಕಲ್ಲ ಒಂಜಿ ಪಾಲದಕ್ಕಲ್ಲ ಬತ್ತಿಗೆ ಇರತ್ತೆ ಬತ್ತನೇಜಾ ಬರ್ತೇನೆ ಅಜ್ಜಿ ಎಂತ ಬೆರಕೆ ನಿಕ್ಲೆ ಸಾಲು ಬೋಳದ ಗೊತ್ತಾಗ್ಲಿ ಬೈರಾ ಆ ಬೋಳದ ಗೊತ್ತಾಗಲ್ಲ ಬರೋದುಲ್ಲೇರು ಹಾಂ ಅಣ್ಣ ನಕ್ರೆ ಮಹೋದರ ನಿವಾಸದಕ್ಕಲ್ಲ ಕೂಡ್ಲೆ ಬರೋಡು ಬರ್ಪೇರು ಇಲ್ಲಿ ತಡ ಮಲ್ಪನೇಜಿ ನಂದು ಅದೇ ಹೊರ್ತುಗು ಸರಿಯಾದ ಕರೆಗೆ ಜಪ್ಪರ ಬರ್ಪನಾಕಲ್ ಆತ ಆ ಸಮಯದ ಮಹತ್ವನ ತೆರೆಯಿಂದ ಆ ಆ ತೆರಲ ಪುರತು ಬರ್ಪೇರು ಆ ಬಿಡ್ರೆ ಬತ್ತೀರ ಪಡ ಉಂತವಡು ನಿಕಲು ಉಂತವರ ಪನ್ನಡೆ ಉಂತವಡು ಕುಂತವಡೆ ಬಲೆ ಬಲೆ ಪಿರಮಲ್ ಪ್ಲೇ ಪಿರಮಲ್ ರಡ್ಡು ಬಲ ಪಿರಮಲ್ ಪುರ ಉಂತವರ ಅಡೆಗೆ ನಿಕಲು ಪಿರಮಲ್ ಪ್ಲೇ ಅದೇ ಹಾ ಅಣ್ಣ ಮಕ್ಕಳು ಉಂತವರು ಹಾ. ನಿಕಲ್ ಎತ್ತಲ್ಲಿ ಅಡ್ಡು ಪಲ್ದಾಗಿಲ್ಲ ಸಮ ಕೈಟ್ ಬರೋಡು ಹಾ ಬಲೆ ನಿಕಲ್ ಎತ್ತಲ್ಲಿ ಬಲೆ ಬಾತ್ತಲೆ ಕನಿ ಪಟಕ್ ಅಂದು ಪಂಡ್ರೋಡು ಎಂಚ ಪನ್ನಿಂದು ಗೊತ್ತಾರ ಬಲ್ಲಿ ಬಲೆ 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 12 ಗಂಟೆ ಹಾ ನನ್ನ 3 ಗಂಟೆ ತಗೊಂಬಲ ಉಂಡು ಮತ್ತೆ ಬಕ್ಕೂರಿನ 1 ಗಂಟೆ ದಾದ ಮಲ್ಪುನು ಯೋಚನೆ ಮಲ್ಪುಗ ಬಲ್ಪು ಲಕ್ಕದ ಬೇಗ ಪೋಡು ಮಾತ್ರ ಇಲ್ಲಡೆ ಅಂದು ಉಂತಲೆ ಉಂತಲೆ ಹಲೋ ಓ ಕಾರಣಗಳು ಬೇಗ ಬಿಡೋಡ್ಚಿ ನಣ ಅಮಸರ ಮಲ್ ಪರಜ್ಜಿ ನಾನು ಅಮ್ಮ ಸರ್ ದಾಯಗ ಅದುವೆ ಅದಾ ಪೊರ್ತ ಆಪನಾತ ಆದಾತನ್ ನಲ್ಲೊಂಜಿ ಒಂತೆ ಬೇಗ ಬುಡಿಯರೊಂದು ಪುದರಲ್ಲ ಒರಿಯಾಡತ ಈ ಬಲ್ಪ ಹೊಟ್ಟು ದೊಮ್ಮ ಮುಗಿ ಪೊಲೇನ್ ಅತ್ತದ ಮೊಗಲು ಬಾರಿ ತಡ ಮಲ್ದೇರ ನನ್ನೊಂಜಿ ಪುದರ ತಿಕ್ಕೊಂಡು ಅದಂದು ಅಂತೇಳಿ ತಡ ಮಲ್ದೇರೆ ಮೊಗಲು ಒಂಜಿ ಬೇಗ ಬಿಡ್ತೀರ ಹಾ ಅದಾ ಬಲೆ ಬಲೆ ಅಣ್ಣ ನಕ್ರೆ ಮಹೋದರ ನಿವಾಸ ತಕಲು ಬತ್ತಾರ ನಕ್ರೆ ತಕಲು ಬತ್ತಾರ ಅಣ್ಣ ಉಂತಲೆ ನಿಕಲು ಉಂತಲೆ ಅಡೆಗೆ ಓ ನಿಕಲು ಎತ್ತೋಣ ಲೆತ್ತು ಉಂತಲೆ ಉಂತವರ ಪನ್ನಡೆಗೆ ಉಂತವಡೆ ನಿಗಲು ಬೊಲ್ಪನಟ ಕಂಬಳ ಮುಗಿ ಪೂಜಾರಂದು ಒಂಜಿ ಜನಕ್ಕೆ ಒಂಜಿ ಧೈರ್ಯ ಆದಾತನ ಏರೆಗೆ ಮುಲ್ ಪ್ಯಾನ್ ನಾಜಿದ್ದಿ ಇದು ಓ ಮುಲ್ಲ ಮನ ಗೋಪಾಲ್ ಶೆಟ್ರ್ ಅಂದುಲ್ಲೆ ಹಾ ನನ್ನ ಇಂಚಲ ಬುಲ್ಪ ಪುಣತ್ತ ಪನ್ನ ಅಂಜನ ಯೋಚನೆ ಹಾ ದೆತ್ತನಾಥ್ ಪುರ್ತಾಳ ನಿದ್ರೆ ಬರ್ಪುಣತ ಅತೆ ಪ್ಯಾನ್ ಮಂದ ಅಂಚಿ ಇಂಚಿದ್ದಿ ಇದು ಹಾ ದಾದ ಮನ್ಪೇರಿತೆ ಚಂದ್ರಾಸನಿಲಿರು ದಾನ ಮನ್ಪೇರ ಓ ಕರೆಕ್ಟ್ ಉಳ್ಳೇರು ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಸರಿ ಮಲ್ತಲ್ಲ ಅಡೆಗೆ ಸರಿ ಮಲ್ತುತ್ತಲೆ ಅಡೆಗೆ ಸರಿ ಮಲ್ತುತ್ತವಡು ಅಬ್ಜಾ ಅಣ್ಣ ಪ್ರತಿ ಸರ್ತಿ ದುಮ್ಮು ಬಿರಾನೆ ಪೋಂದಿ ಪುಣತ್
ಅಣ್ಣ ಗಂತಡು ಉಂತಲೆ ರಡ್ಡು ಪಾಲಕಲು ಗಂತಡು ಉಂತಲೆ ರಡ್ಡು ಪಾಲಕಲು ಗಂತಡು ಉಂತಲೆ ದುಂಬೆ 19 ಅಂತ ಉಣತ್ತು ಅಣ್ಣ ನಕ್ರ ಮಹೋದರ ನಿವಾಸ ದಕ್ಕಲು ಬರಡು ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಿರ್ಲಣ ನಿಕಲು ಕೋಡ್ಲೆ ಬರಡು ನೆತ್ತ ಬೆರಿಕೆ ನಿಕ್ಲೆ ಸಾಲು ಆಯ್ತಾ ಬೆರಿಕೆ ಅಡ್ಡಪಾಲ ದಕ್ಕಲಣ್ಣ ತಯಾರದ ಬರಡು ಬೋಳಾರ ದಕ್ಕಲು ಹೊಸ್ಮಾರ್ ಸೂರ್ಯಸ್ ದಕ್ಕಲಣ್ಣ ಅಡ್ಡಪಾಲದ ಸಾಲಗೆ ನಿಕಲು ನಾವರದ ಮಲ ಸಾಲದ ಬೆರಿಕೆ ನಿಕಲು ತಯಾರದಿಪ್ಪಡು ಅಡಗೆ ತುಂತಲೆ ನಿನಗೂ ಅಡೆಗೆ ಉಂತಲೆ ಬಲೆ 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 ಗಂತಡೆ ಉಂತಲೆ ಗಂತಡೆ ರಡ್ಡು ಕರೆತಕ್ಕಲು ಗಂತಡೆ ಉಂತಲೆ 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 ಹಲೋ ಓ ಬಿಡ್ಬೇಡ ಬುಡ್ಪ ಉಂತಲೆ ಅಡಿಗೆ ಉಂತಲೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಕೋಟಿಕ್ಕರೆ ಮೂಡುಬಿದ್ರಿ ಹೊಸಬೆಟ್ಟಗು ಚೆನ್ನೈಕರೆ ನೂಜಿಪ್ಪಾಡಿ ಬೀಗೆ ಚೆನ್ನಯ ಕರೆತ್ತ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ 2ನೇ ನಂಬರ್ದಿರ್ಲು ಭಾಗವಹಿಸಿನ 25 ಜೊತೆ ಬಾಲ್ಲುದ ಎಲ್ಲಿರ್ಲಡೆ ನನಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರು ಫೈನಲ್ ಪ್ರವೇಶ ಮಲ್ದಿರ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ 2ನೇ ನಂಬರ್ದಿರ್ಲ ಗಿಡಾಯಿನಾರೆ ಬೈಂದೂರು ಮಂಜುನಾಥ್ ಗೌಡರು 1191 1376. ಅಣ್ಣ ನಕ್ರ ಮಹೋದರ ನಿವಾಸದಾಗಲ ಅಣ್ಣ ಬರೋಡ್ ನಿಕಲ ಮತ್ತರ ಬಲೆ ಬಲೆ ಕರತಲ್ಲ ಬಲೆ ನಾವರದ ಮಲ್ಲ ವಿಭಾಗಡು ಇಂಥ ಕುಟೋಡು 30 ವರ್ಮ ಜೊತೆಯಲ್ಲೂ ಕುಟೋಡು ಪಾಲ್ ಪಡೆದಿತ್ತೇರಿ ಶ್ರೋತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರೊಂದುಲೇರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನಾಯಣ ಬರದಲ್ಲೂ ಕೋಟಿ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನಲ್ಲೂ ಚೆನ್ನೈ ಕರೆಟ್ ಚೆನ್ನೈಕರ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೆಲ್ಲಿಗೆ ಕೋಟಿಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನೆಯ ನಂಬರದಲ್ಲಿಗೆ ಬಾರಾಡಿ ನತೇಶರೇ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನೆ ನಂಬರದ ನಾವರದ ಮಲಯರ ಗಿಡವರೇ ಮಾಳ ಆದಿಶ್ ಪೂಜಾರ್ರೆ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ನಾವರದ ಮಲ್ಲ ವಿಭಾಗದಲ್ಲಿ ಗಿಡಬೇರೆ ಭಾಗವಹಿಸಿನ 25 ಜೊತೆ ಬಲ್ಲುದೆ ಇಲ್ಲಿರ್ಲಿಡೆ ಫೈನಲ್ ಪ್ರವೇಶ ಮಲ್ದನ ಸ್ವಕಲ್ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದಿರ್ಲಿಲ್ಲ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ 2ನೇ ನಂಬರ್ದಿರ್ಲನ ಪರವಾದ್ಲ ಫೈನಲ್ದ ಬಲ್ಲುದ ಎಲ್ಲಿರನ ಕರೆದೆ ಪರ ಬರ್ಪಾರ
ಕೋಟಿಕೆರೆ ಬೋಳದು ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿಗೆ ಚೆನ್ನೈಕರ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ನಾವರದ ಮಲರ್ಲೆಗ್ ಕೋಟಿಕ್ಕರಟುಳ್ಳೇರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾಯರ್ದ ಮಲ್ಲೆರ್ಲು ಕಂಬಳ ಕ್ಷೇತ್ರದ ಒಂಜಿ ದಶಕದ ಮಿತ್ ನಾವರ್ದ ಮಲ್ಲ ವಿಭಾಗದ ಸ್ಪರ್ಧೆನ ಕೊರ್ದು ಆಜಿ ವರ್ಷ ಸತತವಾದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯನೇ ಇರುತ್ತೆ ಯಜಮಾನ್ರೆ ಅಂದೆ ತನ್ನ ಸಾಂಕಿನ ರೆಡ್ಡಿರ್ಲಿಗೆ ಈ ವರ್ಷದ ಬ್ಯಾಂಗ್ಳೂರ್ಡ ತುಳು ಸಂಘಟನೆದಾಗಲಿ ಸನ್ಮಾನ ಕಾರ್ಯಕ್ರಮ ಇರ್ಲಿಕ್ಕೆ ಮಲ್ತೇರು ದೋಣಿ ಬೊಕ್ಕ ಬೊಲ್ಲಾಗ ಅಂದೆ ಒಂಜಿ ಕಂಬಳದ ಕರೆಕ್ಟ್ ದೋಣಿ ಬೊಲ್ಲಿ ಪಾರ್ನ ಪೊರ್ಲು ತೂದು ಆ ಎರ್ಲಿನ ಪಾರ್ನ ಆ ನೆತ್ತ ಪೊರ್ತುಡು ರೇಸದ ಪೊರ್ತುಡು ಚಪ್ಪಾಳೆ ತಟ್ಟದು ಸಿಳ್ಳೆ ಹಾಕದು ಅಭಿನಂದನೆ ಸಲ್ಲಿಸೋ ಒಂದು ಇತರ ದಿನಕ್ಲಿತ್ತ ಈ ವರ್ಷದ ಇದಮುಟ್ಟದ ನಾವೆರದ ಮಲ್ಲ ವಿಭಾಗದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನಾರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವೆರದ ಮಲ್ಲಿರ್ಲು ಕೋಟಿ ಕರೆಟ್ ತಯಾರ ಒಂದುಲ್ಲೇರು ಅಂದೆ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನಿರ್ಲಿಗೆ ಚೆನ್ನೈಕರೆ ಬಹುಶಃ ಕಂಬಳ ಕ್ಷೇತ್ರದ ನಿರಂತರ ಪಾಲು ಪಡೆಬನ ಜೊತೆ ಜೂನಿಯರ್ದ ವಿಭಾಗದ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆದು ನಾವೆರದ ಮಲ್ಲ ವಿಭಾಗಡ್ಲ ಬಲ್ಲದ ಮಲ್ಲ ವಿಭಾಗಡ್ಲ ಇರ್ಲಿನ ಬಹುಮಾನ ಪಡೆತಾನೆ ಇರುತ್ತೆ ಶಮಾನ್ರೆ ಒಬ್ಬ ಇಂಜಿನಿಯರ್ ಆದಿತ್ತದು ತಮ್ಮ ಇಲ್ಲಲು ಇರ್ಲಿನ ನಿರಂತರ ಸಾಂಕೊಂದಿಪ್ಪನ ಜೊತೆ ಕಂಬಳ ಕ್ಷೇತ್ರಡ್ಲ ಪುದರ್ ಮಲ್ತನ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರೇನ ನಾವೆರದ ಮಲ್ಲಿರ್ಲು ಚೆನ್ನೈ ಕರೆಟ್ ತಯಾರ ಒಂದುಲ್ಲೇರು ಚೆನ್ನೈ ಕರೆತ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರ್ಲೇನ್ ಗಿಡ ಬನಾರೆ ಅಣ್ಣ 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 ಬಲೆ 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 ಉಂತಲೆ ಬಲೆ ದಾದೆ ಒಂದು ಬಲೆ ಬಲೆ ಒಂಜಿ ಪಾಲ್ದಕಲ್ ಸುರು ಮಾಡ್ತಾನೆ ಕೊಡೊಂಜಿ ಪಾಲ್ದಕಲ್ ಸುರು ಮಲ್ಪೇರು ಬಲೆ ಹಲೋ ಓ ಉವೇ ನಮನದ ಅಹಿತಕರ ಘಟನೆಗಳ ಅವಕಾಶ ಇದ್ದಿ ಅನ್ನಂದು ಏರ್ ಮಾಂತಿರ್ಲ ದಯದಿ ಗಮನಿಸೋಡಣ್ಣ ಕಂಬಳದ ಹಿತದೃಷ್ಟಿ ಈ ಮಾತ ವ್ಯವಸ್ಥೆ ನಮ್ಮ ಮಂತದ ಅಂದು ಕಂಬಳ ಉರಿಯೋಡು ಕಂಬಳಕ್ಕೆ ತೊಂದರೆ ಅವರು ಬಲ್ಲಿ ನನ್ನ ದೃಷ್ಟಿಕೋನ ನಮ್ಮ ಮಾಂತಿರ್ಲ ನಿನ್ನ ಅರ್ಥ ಮಲ್ತ ನೋಡು ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಚೆನ್ನೈ ಕರತೆರ್ಲಿನ ಗಿಡ ಬನರ ಮಾಳ ಆದೀಶ್ ಪೂಜಾರ್ ಈ ವರ್ಷದ ಕಕ್ಕೆಪದೌದ ಕಂಬಳಡು ಬಲದ ಇಲ್ಲಿ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆ ನೇರ್ಲಿನ ಗಿಡ ಏನಾರು ಹೊಸ ಜವಣೆ ಇಂಥ ದಿನ ಸೆಮಿಫೈನಲ್ ಹಂತದ ಸ್ಪರ್ಧೆ ಇಡೋಲ್ಲಾರು ಮಾಳ ಆದೀಶ್ ಪೂಜಾರ್ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೇರ್ಲಿನ ಗಿಡ ಬೇರೆ ಬಾರಾಡಿ ನತೇಶರ್ ಒಂಜಿ ಜೊತೆ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಹಂತದ ತೇರ್ಗಡೆ ಮಲ್ತನಾರ ಅಂದು ಕರಿನೇ ಕಂಬಳ ನಾವರದ ಮಲ್ಲ ವಿಭಾಗಡ್ಲ ಒಂಜನೇ ಬಹುಮಾನದ ತೀರ್ಪಡೆಯಿನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಿರ್ಲಿನ ಗಿಡ ಏನಾರು ಬಾರಾಡಿ ನತೇಶರ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾಯರ್ದಿರ್ಲಿನ ಗಿಡ ಬೇರೆ ಕೋಟಿಕ್ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಿರ್ಲಿಗೆ ಚೆನ್ನೈಕರೆ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರ್ಲೆ ಅಣ್ಣ ಬೋಳರ ತ್ರಿಶಾಲ್ ಕೆ ಪೂಜಾರನಿರಲ್ಲ ಹೊಸ್ಮಾರ್ ಸೂರ್ಯ ಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನಿರಲು ಅಣ್ಣ ಬರೋಡ್ ನಿಕಲ ಅಡ್ಡ ಪಲ್ಲದ ಸಾಲದಕಲು ಬೋಳಾರದ ಕುಲ್ಲ ಹೊಸ್ಮಾರ್ ಸೂರ್ಯ ಶ್ರೀ ಕುಲ್ಲ ಅಣ್ಣ ಕೂಡಲೇ ಬರೋಡ್ ನಿಕಲು ಆಯ್ತು ಬೆರಿಕ ಬಲದ ಬಲ ಸಮಾಸಮಾಯ ನಕಲ ಅಣ್ಣ ಬಲದ ಬಲ ಸಮಾಸಮಾಯ ನಕಲ ಕೊಳಕ್ಕಿರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟ್ರನ ಒಂಜಿನ ನಂಬರ್ದಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರ್ದಲ್ಲೋ ಅಣ್ಣ ಅಡ್ಡ ಪಾಲದ ಸಾಲದ ಬೇರೆ ನಿಕ್ಲಿಕ್ಕೆ ಸಾಲ ಸಮಾಸಮಾಯ ನಕಲು ಕೂಡಲೇ ತಯಾರಾದ ಬರಡು ಈ ಸಾಲದ ಬೆರಿಕ ಅಡ್ಡಪಲ ಇದೆ ಒಂಜಿ ಸಾಲ್ ಐತೆ ಬೆರಿಕ ಬಲದ ಮಲ್ಲಿರ್ಲಿನ ಸಮಾ ಸಂಪತ್ತನ ಸಾಲ್ ಐತೆ ಬೆರಿಕ ಅಡ್ಡಪಲ ಇದೆ ಕುಡೊಂಜಿ ಸಾಲ್ ಐತೆ ಬೆರಿಕ ನಾವೆರ್ದ ಇಲ್ಲಿನ ರಡ್ಡು ಸಾಲ್ ಐತೆ ಬೆರಿಕ ನಾವೆರ್ದ ಮಲ್ಲಿರ್ಲಿನ ಒಂಜಿ ಸಾಲ್ ಅಂದು ಅಡಿಗೆ ಮಾತ ಸ್ಪರ್ಧೆ ಮುಗಿಯೋಣ ಮಾತ ಸಾಲದಕಲು ತಯಾರಾದಿ ಪಡು ಬೊಕ್ಕ ಫೈನಲ್ ಹಂತದ ಸ್ಪರ್ಧೆ ಕರೆಕ್ಟ್ ಪರ ಬಾಕಿ ಪುನಃ ಈತ ಸ್ಪರ್ಧೆ ಅಣ್ಣ ಬಜಗೋಳಿ ಸಂತೋಷರು ದಾದಾಣರಿಗೆ ಈ ತರಕ್ಕೆ ಬರಡು ಅಣ್ಣ ಏರ್ ಮಾತ ಬೋರ್ಡ್ ಆ ತಾರೀಕು ఇప్పుడు ನೆಗಡೋರ ಪಂತನಂತ ಅಣ್ಣ ಸಾಲದೇರ್ಲು ಕರೆಕ್ಟ್ ಇಲ್ಲ ಅಂದ್ ಗೊತ್ತು ನೆಗ್ಲಿಗೆ ಏರೆಲ್ಲ ಲೆಪ್ಪರಜ್ಜಿನ ಅಣ್ಣ ಒಂದು ಲೀಸ್ಟ್ ಮಲ್ತದ್ದು ಬರೋನ್ ಇಲ್ಲಿ ಎತ್ತು ಬಿಡ್ಲೆ ಅಂದ ಚೆನ್ನೈಕರೆ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನಿರ್ಲೇಕ್ ಕೋಟಿಕೆರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಭುಜ ನಂಬರ್ ದಿರ್ಲೇಕ್
ಬಾರಾಡಿನ ತೇಸಿರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಇರ್ಲೇನ್ ಗಿಡ ಬೇರೆ ಮಾಳ ಆದಿಶ್ ಪೂಜಾರ ನಕ್ರ ಮೋದರ್ ನಿಮಸ ಇಶಾನಿ ತುಕ್ರ ಬಂಡಾರನೆಲ್ಲ ಗಿಡ ಬೇರೆ ಇತ್ತ ಬಿಡ್ರ ನೀ ಬರಡು ನಾಯರ್ ಪಗಾರ್ದೇರಾ ನಾಯರ್ ಪಗರ್ದ ಆತನ ಅಣ್ಣ ಬಲೆ ಪಿರಮಲ್ ಪ್ಲೇ ನಿಗಳು ರಡ್ಡು ಪಾಲ್ದಕ್ಲ ಪಿರಮಲ್ ಪ್ಲೇ ಬಲೆ ಪಿರಬಲೆ ಅಣ್ಣ ಬೋಳಾರದಕ್ಕಲ್ಲ ಹೊಸ್ಮಾರ್ ಸೂರ್ಯಸ್ದಗಲು ಬರೋಡ್ ನಿಗಳು ಬಲೆ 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 ಏರೇ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲ ಹೊಸ್ಮಾರು ಸೂರ್ಯ ಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆಲ್ಲ ಬರಡು ಪಿದರ್ದೇರ ಆಯ್ತಾ ಬೆರೀಕ ಬಲದ ಮಲ ಸಮಾಸಮಾಯನ ಸಾಲ್ದಕಲು ವಾ ಸಮಾಸಮಾಯನ ಸಾಲ್ದಕಲು ಕೊಳಕ್ಕಿರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಠಿ ಅಂಟ್ರನೆಲ್ಲ ನಂದಳಕ್ಕೆ ಶ್ರೀಕಾಂತ್ ಭಟ್ರನ ವಂಜಿನಾಣ ಬರ್ದಿರಲ್ಲಣ್ಣ ಬಲದ ಮಲ ಸಮಾಸಮಾಯನಕಲು ಅಡ್ಡಪಾಲದ ವಂಜಿ ಸಾಲದ ಬೆರಿಕ್ ನಿಕಲು ತಯಾರಾದ ಬರಡು ಆಯ್ತಾ ಬೆರಿಕ್ ಅಡ್ಡಪಾಲದ ಕೊಡಂಜಿ ಸಾಲದಕಲ ಇರುವಾಯಿಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನಿರಲ್ಲ ನಾರಾವಿ ಯುವರಾಜ್ ಜೈನರ್ನಿರಲ್ಲ ನಿಕುಲ ತಯಾರಾದ ಬರಡು ಬಲ್ಲುದ ಎಲ್ಲಿರ್ಲಿನ ಫೈನಲ್ ದ ಕರೆದೆತ್ತೇರು ಎಂಚ ಕೋಟಿಕ್ಕರೆ ಏರೆಗೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ 2ನೇ ನಂಬರ್ದಿರ್ಲಿ ಚೆನ್ನೈಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ್ 2ನೇ ನಂಬರ್ದಿರ್ಲಿ 12 ಗಂಟೆలు 10 నిమిషాలు ಗಂಟೆ ತಾಯ್ಪನ್ನೊಂದು ಬಂದು ಪೂರ್ತಿ ಎತ್ತಾണെന്ന് ನಮಗೆ ಗೊತ್ತಿಪ್ಪಡೆ ಆತ ಅಂದು ಸಮಯದ ಪ್ರಜ್ಞೆ ಆ ಸಮಯದ ಬೆಲೆ ಒಂದು ವರ್ಷದ ಸಮಯದ ಬೆಲೆ ಇರೇ ಗೊತ್ತೊಂದು ಪಂಡ SSLC ಫೈಲ್ ಆಯ್ನ ಹುಡುಗ ಅಡಕೆ ನೋಡು ಒಂದು ವರ್ಷದ ಬೆಲೆ ಏತಂದ್ಕೊಂಡ ಕರೆಕ್ಟ್ ಗೊತ್ತಿಪ್ಪ ಅದಾ ಆ ಒಂಜಿ ತಿಂಗಳದ ಬೆಲೆ ಏತಂದು ಎರಡಕ್ಕೆ ನೋಡಂಡ ಆ ಒಂಜಿ ತಿಂಗಳದ ಹಿರಿಗಿದ ಸಮಯದ ಒಂಜಿ ತಿಂಗಳು ದುಂಪು ಹೋಗ್ಬಿಡತ್ತೆ ಆ ಗರ್ಭಿಣಿ ಹೆಂಗ ಸುಡಕ್ಕೆ ನೋಡು ಒಂಜಿ ತಿಂಗಳದ ಬಂಗ ಇಂಚಿನ ಬಣ್ಣ ಒಂಜಿ ವಾರದ ಬಂಗ ಏನ ಅಂದಕ್ಕೆ ನೋಡಂಡ ಒಂಜಿ ಪತ್ರಿಕಾ ಸಂಪಾದಕಡಗೆ ನೋಡು ಒಂಜಿ ಪತ್ರಿಕೆನ ವಾರಪತ್ರಿಕೆನ ಮಲ್ಪುಡಂಡ ಏತ ಮಾತ ಬಂಗೊಂಡು ಒಂದಕ್ಕೆ ಅಂಡ ಎರಡಕ್ಕೆ ನೋಡು ಒಂಜಿ ದಿನತ್ತ ಬಂಗ ಎರಡನ್ನಕ್ಕೆ ನೋಡಂಡ ಪುಲ್ಯಕಾಂಡ 2.5 ಗಂಟೆಗೆ ಬರ್ತದೆ ಬೈಡ 5 ಗಂಟೆ ಮುಟ್ಟ ಬೇಲೆ ಮಲ್ಪೈತೆ ಆ ಒಂಜಿ ದಿನತ್ತ ಬಂಗ ಇಂಜಿನ ಆ ಸಮಯದ ಅಂದ್ಕೊಂಡು ಆ ಬೇಲದ ಎಡಕ್ಕೆ ನೋಡು ಗೊತ್ತಾಪ ಓ ಒಂಜಿ ಗಂಟೆದ ಬಂಗ ಎಡಕ್ಕೆ ನೋಡು ಬನ್ನಿ ಓ ಓ ಎರಡು ಗೊತ್ತಾಯ್ತು ಒಂಜಿ ಗಂಟೆದನ ತನ್ನ ಪ್ರೇಮಿ ಬರ್ಪೆಂದು ಬನ್ನಿ ತಡ ಮಲ್ತು ಬತ್ತೆಡ ಆ ಒಂಜಿ ಗಂಟೆ ಕಾಪಾಡತ್ತೆ ಆ ಒಂಜಿ ಗಂಟೆದ ಸಮಯದ ಬಿಲೆ ಬೋಡಂಡ ಆಡಬಹುದು ಇರ್ಕೆ ನೋಡು ಒಂಜಿ ಮಿನಿಟ್ದ ಬೆಲೆ ಎರಡಕ್ಕೆ ನೋಡು ಗೊತ್ತುಂಡ ಟ್ರೈನ್ ಮಿಸ್ ಆಯ್ನಕ್ಲಕ್ಕೆ ನೋಡು ಈ ಆಕ್ಸಿಡೆಂಟ್ ಆದ ಅನ್ಎಕ್ಸ್ಪೆಕ್ಟೆಡ್ ಆ ಪೊರ್ತನು ಕಡತದ ಬದುಕದಿಪ್ಪತ್ತೆ ಆ ಒಂಜಿ ಮಿನಿಟ್ದ ಬೆಲೆ ಆಡಕ್ಕೆ ನೋಡು ಒಂಜಿ ಸೆಕೆಂಡ್ದ ಬೆಲೆ ಎರಡಕ್ಕೆ ನೋಡು ಪಂಡ ಇನ್ನಿತ್ತ ದಿನ ನಮ್ಮನ್ನ ಸೆನ್ಸಾರ್ಡ್ ಸೆಕೆಂಡ್ ಮೆಡ್ಲ್ ಹಾಕಿನ ಎಡಕ್ಕೆ ನೋಡು 0.1 ಸೆಕೆಂಡ್ ಎರಡಕ್ಕೆ ನೋಡೋದು ಪಂಡ ಅಂತಾರಾಷ್ಟ್ರೀಯ ಮಟ್ಟದ 100 ಮೀಟರ್ ಓಟಗಾರಡ್ ಆ 0.1 ಸೆಕೆಂಡ್ ಪ್ರಥಮ ಸ್ಥಾನನ ಕಳೆಯೋನು ಅತ್ತೆ ಆ ಬಿಲ ಎಡಕ್ಕೆ ಈ ಸಮಯಕ್ಕೆ ಪುರೀತ ಮಹತ್ವಲ್ಲ ಅತ್ತೆ ಸಮಯಕ್ಕೆ ನಮ್ಮ ಬೆಲೆ ಕೊರಡು ನಡತೊಂದು ಹೋಗ್ನ ರೈರೇನು ಲಕ್ಕವರ ಅಬ್ಜಿ ಇರುವಂತೆ ಬರೀ ಎಬೋಡು ಮುಂಡಾಸ್ ಕಟ್ಟೊಂದು ಹೋಗಿಲ್ಲ ಬರೀ ಬರೋಡಿರು ನೀವು ಕನ್ನಡದವರಾದರೆ ಸ್ವಲ್ಪ ಬದಿಯಲ್ಲಿ ಸರಿ ಇರ್ಬೋದು ತುಳುಟ್ಟು ನಾನು ಅಡೇಗಿ ಕುಲ್ಲಿ ಹರ್ತಾವು ಅರೆಗೆ ಓ ಪಂಡಲ ಗೊತ್ತಾವ ನಿಜ ಬರೋದೇ ಇಲ್ಲ ಮುಂಡಾಸ್ ಕೆಬಿನಿಲಿಕ್ಕೆ ಕಟ್ಟದೇರು ಚಳಿಕ್ಕೆ ಲಾಭುಂಡು ಪನ್ಯಕ್ಕೆ ಲಾಭುಂಡು ಅದೇ ಮುಗಿಲ್ದಾನೆ ಬಿಡು ಪೆರೈತೆ ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ಇರ್ಲಿ ಚೆನ್ನೈಕರ ನಕ್ರೆ ಮೋದರ್ ನಿಮ್ಮ ಸೈಶಾನಿ ತುಕ್ರ ಭಂಡಾರನೇ ಇರ್ಲಿ ಅಣ್ಣ ಅಡ್ಡಪಲ್ಲದ ಸಾಲದಕಲು ಬತ್ತಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಿರಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನಿರಲನ ಅಡ್ಡಪಲ್ಲದ ಸಾಲಗೆ ನಿಕಲು ಕೂಡಲೇ ತಯಾರಾದ ಬರಡು ನೆತ್ತ ಬೆರೇಕೆ ನಿಕ್ಲಿಕ್ಕೆ ಸಾಲು ತಡ ಒಂಜಿ ಮಲ್ಪರಜ್ಜಿ
ಕೋಟಿಕ್ಕರೆ ಬೋಳದ ಗುತ್ತು ಸತೀಶ್ವರನ ಒಂಜಿನ ನಂಬರ್ ದರ್ಲಿಗೆ ಚೆನ್ನೈಕರೆ ನಕ್ರೆ ಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರ್ಲೆ ಬಿಡ್ಪಾರ ಅಣ್ಣ ಮಾಳ ದಿನೇಶರ್ ಬರಡು ಈ ಸಾಲ ಬಿಡ್ರ ನೀ ಬರೋಡ ಅತ್ತ ಬೆರೀತ ಸಾಲ ಬೆರಿತ ಸಾಲಿಗೆ ಈ ಸಾಲದಾಗ ದಾನೆಗೆ ಹಲೋ ಪೋ ಈ ಸಾಲದೇರ್ ಬಿಡ್ಪೇರೈತೆ ಮತ್ತೆ ವರ ಪಿರಮಲ್ಪರ ಮೋನಪ್ಪಣ್ಣೆ ಬತ್ತೇರು ಅರ್ಜೆಂಟ್ ಬೋರ್ಡ್ ಅನ್ನ ರೆಡಿಲೆತ್ತು ನೋಡಿ ಮೇರೇನು ಭಾರಿ ಆ್ಯಕ್ಟ್ ಮಲ್ದಾರಿ ಏರು ಬುಡುಪು ನೆಂಚ ಓ ಏರು ಬುಡುಪು ನಂಜಾಯಿ ಆ ಭಾರಿ ಪುರ್ಲು ದೊಂಜಿ ನಟನೆ ಮಂದೇರ ಏರಿ ಮೋನಪ್ಪಣ್ಣೆ ಅಂದೆ ಬತ್ತೇರು ಬರ್ತಾರಾ ಬೋರ್ಡ್ ಅನ್ನಡೆ ಕಡ ಬಿಡುವ ನಮಕ್ ಬರ್ಚಾಂದ್ ಬಟ್ ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶ್ ಒಂಜಿನ ನಂಬರ್ ದರ್ಲೆ ಆ ಚೆನ್ನೈಕರ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರ್ಲೆ ಆ ನಾಯರದ ಮಲ್ಲೆರನ ಸಾಲದ ಬೇರಿಗೆ ಅಡ್ಡಪಲ ಇದೆ ಒಂಜಿ ಸಾಲು ಅಂದೆ ಐನ ಬೇರಿಗೆ ಬಲ್ಲದ ಮಲ್ಲೆರನ ಒಂಜಿ ಸಾಲು ಆ. ಐದು ಬೇರಿಗೆ ಅಡ್ಡಪಲ ಇದೆ ಕೊಡು ಒಂಜಿ ಸಾಲು ಆ. ಐದು ಬೇರಿಗೆ ನಾವೆರ್ದ ಇಲ್ಲಿ ಅಡ್ಡ ಸಾಲು ಆ ಐದ ಬೇರಿಗೆ ನಾವೆರ್ದ ಮಲ್ಲ ಒಂಜಿ ಸಾಲು. ಬಿಡ್ಪೇರ ಆ ಓ ಬಿಡ್ರಾಣಿ ಹಾಂ ಅಣ್ಣ ರಡ್ಡ ಪಾಲ್ ತಗೋ ಬಿಡ್ರಾಣಿ ದನೆಗೆ ಬಲೆ ಕೋಟಿಕ್ಕರೆ ಬೋಳದ ಗುತ್ತುಕು ಚೆನ್ನೈಕರೆ ನಕ್ರೆ ಮೋದರ ನಿವಾಸದಾಗಲಿಗೆ ಆ ಅಣ್ಣ ಅಡ್ಡಪಾಲ ಸಾಲ ತಗಲು ಬತ್ತಾರ ಬೋಳಾರದಾಗಲ್ಲ ಹೊಸ್ಮಾರದಾಗಲ್ಲ ಆ ಬಲೆ ಕರೆತೋಲ್ ಬಲೆ ನಿಕಲ್ ಬಲೆ ಅಣ್ಣ ಹೊಸ ಮಾಡ್ದಕ್ಕಲ್ಲ ಬಲೆ ಕರೆತೋಲ್ ಬಲೆ ಅಣ್ಣ ಬಲೆ ಗಂತಡೆ ಉಂತಲೆ ಬಲೆ ರಡ್ಡು ಪಾಲ್ ತಗೊಳ್ಳು ಪಿರಬಲೆ ಗಂತಡೆ ಉಂತಲೆ ರಡ್ಡು ಪಾಲ್ ತಗೊಳ್ಳು ಗಂತಡೆ ಉಂತಲೆ ದುಂಬೆ 19 ಪೊಂಬರ್ಚಿ ಉಂತಲೆ ಗಂತಡೆ ಉಂತಲೆ ಬಲೆ ಬಿಡ್ರಾಣೆ ಅಣ್ಣ ರಡ್ಡ ಪಾಲ್ ತಗೊಳ್ಳು ಬಿಡ್ರಾಣೆ ಬಲೆ ಲೆತ್ತೊಲೆ ಬಲೆ ಕೋಟಿಕ್ಕರೆ ಬೋಳದ ಗುತ್ತುಕು ಚೆನ್ನೈಕರೆ ನಕ್ರೆ ಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ಆ ಅಡ ಉಂತಲ್ಲ ಅಡೆಗೆ ಸರಿ ಮಾಲ್ ತುತ್ತಲೆ ಬಿಡ್ರಾನಿ ಆತ ಬಿಟ್ರನೆ ಬರೋಂದುಲ್ಲೇರು ಕೋಡೆ ಈ ಪುರ್ತು ಬಾರಿ ಆತೇನೈತೆ ಆ ಕ್ವಾಂಟಿಟಿ ಕೋಡಿ ಇರೋದು ಕಮ್ಮಿ ಅನ್ನಲ್ಲ ಕ್ವಾಲಿಟಿ ನಿಂತ ಜನ ಕಡೆ ಎಲ್ಲ ಆಯ್ಕೊಂಡು
ಕಂಬಳದ ನಿಜ ಪ್ರೀತಿದಾಗಲಿ ಇತ್ತೆಲ್ಲ ಓದ್ತದೆ. ಕೋಟಿಕ್ಕರೆ ಬೋಳದ ಗೊತ್ತುಕು ಚೆನ್ನೈಕರ ನಕ್ಕರದಾಗಲೇ ಬಿಡ್ಬೇರಾ ಅಣ್ಣ ರಡ್ಡು ಕರೆತಕೊಲ್ಲ ಬುಡ್ರನೆ ಬರೋಡು ಇದು ಬುಡ್ರ ಬರೋ ನಿಜರ ವರ ಎದುರು ಬರ್ಪೇರು ವರ ಪಿರ ಮಲ್ಪೇರು ಅವು ಎಂಚಿನ ಅಂಚ ರಡ್ಡು ಬಾಲ್ದಕೊಲ್ಲ ಬುಡ್ರನೆ ಬರೋಡಿತ್ತೆ ಉಂತಲೆ ನಿಕುಲ್ ಅಡಿಗೆ ಉಂತಲೆ ಅಣ್ಣ ನಿಕುಲ್ ಎತ್ತಲೆ ನಿಕುಲ್ ಅಡಿಗೆ ಉಂತಲೆಣ್ಣ ಅಣ್ಣ ಕೋಟಿ ಕರೆತಕೊಲ್ಲ ಬಲೆ ಲೆತ್ತೊಲ್ಲೆ ಬಲೆ ಅಣ್ಣ ಜಾಗ್ರತೆ ಹಿಡಿಪಲ್ಲ ರಡ್ಡು ಪಾಲ್ದಕೊಲ್ಲ ಜಾಗ್ರತೆ ಹಿಡಿಪಲ್ಲ ಬುಡ್ರಾನೆ ನೆ ಉಂತಲೆ ನಿಕುಲ್ ಉಂತಲೆ ಅಡಿಗೆ ಅಣ್ಣ ನಿಕುಲ್ ಮೆಲಾಣೆ ತೊಲ್ಲೆ ಮೆಲಾಣೆ ಉಂತವರ ಪನ್ನಡಿಗೆ ಉಂತಲೆ ಅಣ್ಣ ಅಡ್ಡಪಳ ಸಾಲ್ದಕಲ ಬಲೆ ಕರೆತ್ತೊಲೆ ಬಲೆ ಬತ್ತಾರ ಅಣ್ಣ ನೆಗುಲ್ ಬಲೆ ಕರೆತ್ತೊಲೆ ಬಲೆ ಬಲೆ ಹಲೋ ಓ ದಾದ ಬಿಟ್ರನೆ ಬರೋದಿಲ್ಲ ರೀ ಹಿಂಗೆ ಕೇರ್ನು ಮಾತ್ರ ಬುಡ್ನ ಪೂರ್ತಿಗೆ ಬುಡ್ಬಣ್ಣೆಗ್ಲಿ ಹಾ ಅಣ್ಣ ಉಂತವಡು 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 ಬಲೆ ಬಲೆ ಅಡ್ಡಬಲದ ಬಲೆ ಕರೆತ್ತೋಳ ಬಲೆ ಅಣ್ಣ ಬಿಡ್ರಾಣೆ ಬಿಡ್ರಾಣೆ ರಡ್ಡ ಪಾಲ್ದಕ ಬಿಡ್ರಾಣೆ ಕೋಟಿಕ್ಕರೆ ಬೋಳದ ಗೊತ್ತುಕು ಚೆನ್ನೈಕರ ನಕ್ಕರ ಮೋದರ ನಿವಾಸದಾಗಲೇ ಪುರ್ತು ಸುಮಾರು ಅಂಡ್ ಬರ್ತದೆ ಅಂದು ಅದು ಸಮಸ್ಯೆನ ಗೊತ್ತಿಜ್ಜಂತ ಒಂಜಿ ಜಲ್ದಿ ಮಲ್ತು ಬುಡಿಯರ್ಟೆ ಎಡ್ಡೆ 1 ಗಂಟೆ 1.5 ಗಂಟೆದ ಲಯನ್ಲ ಒಂಜಿ ಫೈನಲ್ ಜಪ್ಪುಗ ಆಪುನ ಇಜ್ಜಿನ ಬುಲ್ಪುಲ್ಪು ಪುಲ್ಲಿಕ್ಕಿಲ್ ನಮ್ಮ ಫೈನಲ್ ಜಪ್ಪೋಡು ಅಣ್ಣ ಉಂತವಡು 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 ಉಂತಲೆ ಉಂತವರ ಪನ್ನಡೆ ಉಂತಲೆ ನಡಪ ಒಂದು ಪೋರ್ಚಿ ಬಿಡ್ರಾನೆ ರಡ್ಡ ಪಾಲ್ದಕಲ ಅಣ್ಣ ಬಾರಿ ಪೊಡ್ತಾಂಡು ರಡ್ಡು ಪಾಲ್ದಕ್ಲ ಬಾರಿ ಪೊಡ್ತಾಂಡು ದುಮ್ಮು ಪಿರಣಿ ಮಲ್ತು ನಿಪ್ಪನ ತನ ರಡ್ಡು ಪಾಲ್ದಕ್ಲ ಬಿಡ್ರಾನೆ ಬರಡು
ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ವಂಜನ ನಂಬರದಲ್ಲಿ ಕೋಟಿ ಕೆರಟೆ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನಲ್ಲಿ ಚೆನ್ನೈ ಕೆರಟೆ ಅಣ್ಣ ಬುಡ್ರ ರೆಡ್ ಪಾಲ್ ತಗೊಲ್ಲ ಅಣ್ಣ ಬಲೆ ರೆಡ್ ಬಾಲ್ ಗಂತಡಿ ಉಂತಲೆ ನೆ ಬಲೆ ಪಿರಬಲೆ ಗಂತಡಿ ಉಂತಲೆ ರೆಡ್ ಪಾಲ್ ತಕ್ಕಲ ಗಂತಡಿ ಉಂತಲೆ ಅದಕ್ಕ ದಾಯ್ ದುಂಬೆ 11 ಬೋಪನು ಹಲೋ ಓ ದಾದಾಂದಗೆ ದಾದನ್ ಪಂಪಂಬಲ ದಾದಾಂದ ಪನ್ನು ಬಡಿ ಚೀತ್ ಬಿಡ್ರ ಆಪಣ ಅನ್ಕೇಳ್ನೆ ಏತ್ ಪುರ್ತಾಣ ನೀವು ಒಂಜಿ ಹೊರ್ತು ಗಂಜಿ ಸಮಗ ಐಟ್ ಬರಡತ್ತ ಪ್ರತಿ ಸರ್ತಿಲ ದುಮ್ಮು ಪಿರಾಣೆ ಮಾಲ್ತೋನಿತ್ತಂಡ ಕೋಟಿಕೆರೆ ಬೋಳದ ಗುತ್ತದಗಲಿಗೆ ಚೆನ್ನೈ ಕೆರೆ ನಕ್ರೆ ಮಹೋದರ ನಿವಾಸದಗಲಿ ಕೋಟಿಕೆರೆ ಬೋಳದ ಗುತ್ತುಗು ಚೆನ್ನೈ ಕೆರೆ ನಕ್ರೆ ಮಹೋದರ ನಿವಾಸದಾಗಲಿ ಚೆನ್ನೈ ಕೆರೆತ್ತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನರ್ಲು ಭಾಗವಹಿಸಿನ 39 ಜೊತೆ ನಾವದ ಮಲ್ಲರ್ಲೆಡೆ ಸುರುಕಾದು ಫೈನಲ್ ಪ್ರವೇಶ ಮಲ್ದೆರೆ ಫೈನಲ್ ಪ್ರವೇಶ ಮಲ್ದರ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರ್ಲಗಿಡೈನಾರೆ ಮಾಳ ಆದಿಶ್ ಪೂಜಾರ್
1176 1191. ಅಣ್ಣಬಲ ಅಡ್ಡಬಲಗಳು ಅಡ್ಡಪ್ಪಲದ ವಿಭಾಗದ ಸುರೋತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಡ್ತಾ ಇರೋಂದಲೇ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಲ್ಲೂ ಕೋಟಿ ಕರಡುಲ್ಲ ಚೆನ್ನೈ ಕರಡು ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪ್ಪಲದಿರಲಿಲ್ಲ ಸಾವ್ಯ ಗಂಗಯ್ಯ ಪೂಜಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲದಿರಲಿ ಎಂಪಲಾಡ್ಬಿಟ್ಟುವರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪ್ಪಲದಿರಲಿ ಎಂಪಲಾಡ್ಬಿಟ್ಟುವರೆ ಬಲೆ ಕೋಟಿಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲದಿರಲಿಗೆ ಚೆನ್ನೈಕರೆ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪ್ಪಲದಿರಲಿಗೆ ನೆತ್ತಬೇರಿಕೆರಿಗೆ ಸಾಲ ನೆತ್ತ ಬೆರಿಕೆ ಬಲದ ಮಲ್ಲ ಸಮಾಸಮಾಯ ನಕಲು ಬರಡು ಅಣ್ಣ ಬಲದ ಮಲ್ಲ ಸಮಾಸಮಾಯ ನಕಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ವಂಜನೆ ನಂಬರ್ದಿರಲಿಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನೆ ನಂಬರ್ದಿರಲಿಲ್ಲ ಅಣ್ಣ ತಡಮಲ್ಪರ ಜನ ನೆತ್ತ ಬೆರಿಕೆ ನಿಕಲೆ ಸಾಲೆ ಕೂಡ್ಲೆ ಬರೋಡು ನಿಕಲ್ ಆಯ್ತಾ ಬೆರಿಕೆ ಅಡ್ಡ ಪಲದ ಸಾಲದ ಕುಲ್ ತರದಿಪ್ಪಡು 27 ದೊಡ್ಡ ಗುತ್ತು ಜಗದೀಶಂ ಶೆಟ್ಟರ್ನಲ್ಲ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲದಿರಲು ಬಲದ ಮಲ್ಲ ಒಂಜಿ ಸೆಮಿಫೈನಲ್ ಸಾಲದ ಬೇರೆಗೆ ನಿಕಲ್ತಾ ಇರೋದು ಬರಡು ಅಣ್ಣ ಬಲೆ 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 ಗಂತು ಬಲೆ ಗಂತು ಬಲೆ ಬಲೆ ಪಿರಬಲೆ ಪಿರಬಲೆ ಅಣ್ಣ ಕೊಳಕ್ಕೆ ಋತುರ್ತಕ್ಕಲ್ಲ ನಂದಲಿಕೆದಕ್ಕಲ್ಲ ಅಣ್ಣ ಬರೋಡ್ ನಿಕಲ ನೆತ್ತ ಬೆರೇಕ್ ನಿಕಲೆ ಸಾಲು ಬಲ್ಲದ ಮಲಾಣ ಸಮ ಸಮಯನಕಲ ನಂದಳಿಕೆದಕ್ಕಲ್ಲ ಕೊಳಕ್ಕೆ 20 ಕೂಡಲೇ ಬರೋಡ್ ನಿಕಲು ಅಣ್ಣ ಪಿರಬಲೆ ಪೆಲೆ ಪಿರಬಲೆ ನಿಕಲ ಪಿರಮಲ್ ಪ್ಲೇ
ಬಲೆ ಬಲೆ ಪಿರಬಲೆ ಪಿರಬಲೆ ಹಲೋ ಓ ಇಲ್ಲಡೆ ಮಾತ ಜವಾಬ್ದಾರಿ ಪೋಪುನಕ್ಲು ಮಾತ ಪೋದಾಂಡು ಆ. కొంత జన పిదాడను ఉల్లేరు ಅತ್ತೆ ಮೂಲ ಅನಿವಾರ್ಯ ಉಪಾಯ ಜನಕ್ಕೂ ಕಂಬಳಡು ಉಳ್ಳೇರು ಹಾ ಈ ನಮೂನೆದ ಕಂಬಳ ನಂಗೆ ಬೋಡ ಅತ್ತೆ ಅಣ್ಣ ಪಲ್ಲಾಡುತ್ತು ಬಲೆ ರೆಡ್ ಬಾಲ್ ತಗೊಳ್ಳ ಪಲ್ಲಾಡುತ್ತು ಬಲೆ ಅಣ್ಣ ಬಲದ ಮಲ ಸಾಲ್ದಗಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನೆರಲ್ಲ ಕೊಳಕ್ಕೆ ರುತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಟ್ರನೆರಲು ಅಣ್ಣ ಬರೋಡ್ ನಿಖಲ ನೆತ್ತ ಬೆರೇಕೆ ನಿಖಲೆ ಸಾಲು ಒಂಜಿ ಪಾಲ್ದಕ್ಕಲು ಬರ್ಪಣ ತೋಜ್ಜಿ ಹಲೋ ಓ ಮೂಲು ಓಡೆ ಉಂಟ ಪರಿಸ್ಥಿತಿ ಬಂಡ ಮೋನ ಪಣ್ಣೆ ಪಿದಾಡ್ನಿಗೆ ಇಲ್ಲಡಿ ಅತ್ತೆ ಬಸ್ಸು ಇಜ್ಜಿಗೆ ಆ ನಡತೊಂದು ನಲ್ಲ ಪೋಪುಣ್ಣಿಗೆ ಓ ಪುಣ್ಣಿ ಮೋನ ಪಣ್ಣೆ ಉಂಡೀರು ಗೊತ್ತಾಂಡೇ ರೀ ಓ ಮೋನ ಪಣ್ಣೆ ಉಂಡೀರು ಮೊಣ ಪಣ್ಣೆ ಮಣ ಆರ್ಕೆದ ಆರ್ಕಿಂದ ಪನೋಡ್ಚಿ ಮಾರ್ರೆ ಬಟ್ರು ಇಟ್ಟೆ ಫೋನ್ ಮಲ್ಪೀರು ಓ ಬಟ್ರು ಇಟ್ಟೆ ಫೋನ್ ಮಲ್ತು ಮೋನ ಪಣ್ಣೆ ಸಮನೆ ಇರ್ಪೀರು ನಿಕ್ಲೆ ಭಾಷೆ ಜನಿಗ್ಲಿ ಎನ್ನ ಬುದಾರ ದಯಮಾಡಿ ಪಣ್ಣು ಹಲೋ ಓ ಮಾತು ಕ್ಷೇಮನೆ ಎತ್ತ ಆ ನಮ್ಮ ಕ್ಷೇಮ ಹಾಂ ಕಂಬಳ ಪುಲ್ಯ ಮುಟ್ಟಾಂಡ್ಲ ದಾಲ್ ತರಬೇತಿ ಮಲ್ಪೆರಿಜ್ಜಿ ಏಜ್ಜಿ ಹಾಂ ನಮ್ಮ ಕುಡ್ಲದಕ್ಲು ಮತ್ತು ಒಂಜಿ ಎಲ್ಮೆ ನಡುಲ್ಲಿರು ಹಾ ಹ್ಞೂ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಲ್ಲಿ ಕೋಟಿ ಕರಟೆ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆರ್ಲು ಚೆನ್ನೈ ಕರಟೆ ಹಲೋ ಓ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋರು ಕರೆ ಕಂಬಳ ಕೂಟೋಡು ಆ ಕಣಪಲ ವಿಭಾಗಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೇರ್ಲು ಹಾಜರ ಕೊಲ್ ನಿಶಾನಿಗೆ ನೀರು ಪಾಡ್ದಿರು ಅಂದೆ ಕಂಬಳ ಕೂಟೋಡು 187 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದ ಆ ನಾಯರ್ದ ಇಲ್ಲ ವಿಭಾಗಡು 97 ಜೊತೆ ನಾಯರ್ದ ಮಲ್ಲ ವಿಭಾಗಡು 39 ಜೊತೆ ಆ ಬಲ್ಲದ ಮಲ್ಲ ವಿಭಾಗಡು 15 ಜೊತೆ ಆ ಬಲ್ಲದ ಎಲ್ಲಿ ವಿಭಾಗಡು ಈ ಸಂಕಪಣ್ಣಿ ಪಟ್ಟಿ ಕೊರ್ಪುಣಿಜ 25 ಜೊತೆ ಆ ಅಡ್ಡಪಲ ವಿಭಾಗಡು 4 ಜೊತೆ ಆ ಕಣಪಲ ವಿಭಾಗಡು 8 ಜೊತೆ ಆ 180 ಆಜಿ ಅಂದ 180 ಜೊತೆ ಇರ್ಲು ಕೂಟೋಡು ಪಾಲ್ಪಡಿದ ದಾಯಪನೊಂದು ಪಂಡ ಆ ಚಾನಲ್ ತೂಪನಕಲೆಗೆ ಒಂದು ಮಾಹಿತಿ ಅಗತ್ಯ ಉಂಡು ಒಂದು ಪನ್ಪನಕ್ಕೆ ನಾನು ಪನೊಂದಿಪ್ಪನು ಅತ್ತೆ ಕಣಪಲ ವಿಭಾಗಡು 8 ಜೊತೆ ಅಡ್ಡಪಲ ವಿಭಾಗಡು 4 ಜೊತೆ 4 ಜೊತೆ ಆ ಬಲ್ಲದ ಮಲ್ಲ ವಿಭಾಗಡು 15 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಡು 28 ಜೊತೆ ಆ ನಾಯರ್ದ ಮಲ್ಲ ವಿಭಾಗಡು 39 ಜೊತೆ ಆ ನಾಯರ್ದ ಎಲ್ಲಿ ವಿಭಾಗಡು 97 ಜೊತೆ ಆ ಇರ್ಲು ಕಂಬಳಡು ಪಾಲು ಪಡಿಪುನ ಈ ಸಂಖ್ಯೆ ಒಂಜಿ ಕಾಲೋಡು ಒಂಜಿ ಕತೆ ಇತ್ತನು ಎಂಚ ಆ ಕಂಬಳಡು ಇದು ಇರ್ಲು ಅಂಡ ನಮ್ಮ ಕಂಬಳಡು ಇದು ಜೊತೆ ಇರ್ಲು ಆವಡು ಒಂದು ಪಣ್ಪುನ ಒಂಜಿ ಸ್ಪರ್ಧೆ ಲೆಕ್ಕ ಇತ್ತು ನಾವು ಅತ್ತೆ ಇನಿ ಆ ಈತ ಜೊತೆ ಇರ್ಲು ಬೊಡ್ಚಿತ್ತಿನಿಂದ ಪುನಃ ಆಡೆ ಮುಟ್ಟ ಪರಿಸ್ಥಿತಿ ಎತ್ತದನು ಅತ್ತೆ ಐಟ್ಲ ಎಸ್ಪೆಷಲಿ ಅದು ಈ ವರ್ಷ ಆ ದಾಯ್ ಪಂಡ ಆ ಕಂಬಳ ಈತ ಬರ್ತಾ ಆವುಲಿಯ ಕಾರಣ ಏರ ಎಂಚು ನಾವು ಪ್ರಶ್ನೆ ತಯಾರು ಪಣೋದಿಪ್ಪನು
ಆ ಕೋಡೆ ಶುರುವಾತಿನ ಕಂಬಳ ಅಂದೆ ಈತ ಪೊರ್ತು ಮುಟ್ಟಲ್ಲ ಕಂಬಳ ಮಲ್ತೊಂದು ಉಲ್ಲ ಅನ್ಪಂಡ ಆ ನೇತ ಜವಾಬ್ದಾರಿನ ವಹಿಸೋನ್ ನಕುಲು ಏರು ಅತ್ತೆ ಎಲ್ಲ ಕಂಬಳ ಕೊಂಚ ಅಪಚ್ಯುತಿ ಬತ್ತನ್ನೋದು ಬಣಕ ಆ నేను వయసున్నకులు ఏరు ಅಪವಾದ ಬತ್ತನ ಎಂಚ ಬರು ಓ ಇದಕ್ಕೆ ಬಿಗಿಂಜ ಹಲೋ ಓ ಯಾನ್ ದಾದ ಪಾತ್ರ ಕೇಂದ್ರ ಇರೇಗ ಆ ಪಲ್ಲೆ ಪಲ್ಲೆ ಬೊಕ ಇರು ಬಜಿ ಪರಪೇರು ಉಂಗುಟ್ಲೆಕ ಓ ಯಾನ್ ದಾದ ಪಂಡ ಗೊತ್ತಾಡ ಇರೇಗ ಕೇಂದ್ರಜಿ ಥ್ಯಾಂಕ್ ಯು ಹಲೋ ಓ ಓ ಇತ್ತಗೆಂಡ ಆ ಅವೆಂಚಗೆಂಡ್ ನಿತ್ತೆ ಓ ಚೋರ್ ಮುಲ್ಪ ಪಾತ್ರ ಹೊಂದಿತ್ತೆ ರಂಜ ಕೇಂಜ್ ಆ ನೂತ 87 ಆದ್ಯತೆಯಲ್ಲೂ ಕೂಟೋಡು ಪಾಲ್ಪಡಿದ ಆ ಕಂಬಳ ಎಂಚ ಅಂದ್ ಪಂಡ ಏತು ಜೊತೆ ಇರ್ಲು ಕೂಟೋಡು ಪಾಲ್ಪಡೆದ ಅಂತ ಪನ್ಪುನ ಇಡಲ ಆ ಏತು ಬೇಗ ಕಂಬಳ ಮುಗಿತಾ ಅಂತ ಪನ್ಪುನ ಸಂಗತಿ ಇಪ್ಪುನು ಅಂದೆ ಕಂಬಳ ತಡ ಅನ್ನ ಪಂಡ ಒರಿಯೋರಿ ಜವಾಬ್ದಾರಿ ಎತ್ತನೆಕ್ ಅತ್ತು ಇಡೀ ಕಂಬಳ ಕ್ಷೇತ್ರೋಡು ಏರೇರು ಮತ್ತೆ ಕೆಲಸ ಮಲ್ಪೇರ ಆ ಅಕಲ್ ನಮ್ಮ ಇತ್ತು ಪೂರ ಅಪವಾದ ಬರ್ಪುಣು ಖಂಡಿತ ಅಂದಾತ ಅಂದೆ ಅಪ್ಪಗ ಆ ಕಂಬಳ ಅಂದ್ ಪನ್ಪುನ ಸಂಗತಿನ ಆ ಮಾತೆರ್ಲೊಂಜಿ ಒಗ್ಗಟ್ಟು ಸಹಕಾರ ಕೊರದು ಕಂಬಳ ಒಂಜಿ ಪೊರ್ಲುಡು ಮುಗಿಂಡ ಆ ಮಾತೆರೆಗಳೊಂಜಿ ಕೀರ್ತಿ ಬರ್ಪುಂಡ ಇಜ್ಜ ಅತೆ నేను మల్పొడ మాతెర్ల ಮಾತೇನ ಸಹಕಾರ ಬೋಡು ಒಂಜಿ ಎಡ್ಡೆ ಮನಸ್ಸನ್ನು ಮಲ್ಪೊಡು ಆ ಒಂಜಿ ಕಂಬಳ ಸಂಘಟನೆ ಮಲ್ಪುನಾಗ ಆ ಒಂಜಿ ನಿರೀಕ್ಷೆ ದೀವೊಂದು ಆ ನಮ್ಮ ಕಂಬಳ ಪುರ್ಲಾವಡು ಆ ನಮ್ಮ ಕಂಬಳಗೆ ಬರ್ಪಿನಾತಿ ಇರ್ಲು ಬರೋಡು ಆ ಪಂಡದು ಒಂಜಿ ಕಂಬಳ ಸಂಘಟನೆ ಮಲ್ಪೇರು ಅಂದೆ ಇರ್ಲು ಬತ್ತನ ಅಕ್ಲಿಗೆ ಸಂತೋಷ ಆಪುಂಡು ಆ ಪುತ್ತೂರ್ದ ಕಂಬಳ ಒಂಜಿ ಕಾಲೋಡು ಮಾತು ತೂಂಡ 110 120 130 ಜೊತೆ ಇರ್ಲು ಬರುವಂತನ ಕಾಲ ಇತ್ತಂದು ಅಂದೆ 283 ಜೊತೆ ಬತ್ತನ ಇತಿಹಾಸ ಉಂಡು ಆ ಇನ್ನಿಗೆ ಪುತ್ತೂರ್ದ ಕಂಬಳಗೆ ಇರ್ಲು ಬರೋಡಂಡ ಆ ಪುತ್ತೂರ್ದ ಆಸುಪಾಸುಡು ಎರ್ಲು ಇಜ್ಜ ಮೂಡುಬಿದ್ರಿ ಕಾರ್ಕಳ ಆಮೈತ ಎರ್ಲು ಬರ್ಪಿನಿ ಅಂದೆ ಆತ ದೂರ ಹೊಡೆದು ಬರ್ಪೇರಿ ಅಂತ ಪಣ್ಪನಕ್ಕೆ ಕಂಬಳ ಸುರು ಮಲ್ಪನಾಗ ಒಂಚೂರು ತಡ ಮಲ್ಪನು ಆ ಒಂದು ದಾಯಿ ಆ ನಮ್ಮ ಕಂಬಳಗೆ ಇರ್ಲು ಬರೋಡು ಅಂದೆ ನಮ್ಮ ಕಂಬಳ ಪೊರ್ಲ ಅವಡು ಆ ದೂರದಕ್ಲೆ ಬರ್ಪನಕ್ಲೆ ಅನುಕೂಲ ಅವಡು ಅತೆ ಈ ದೃಷ್ಟಿಕೋನ ಮಾತ ದೀವೊಂದು ಕಂಬಳ ಸಂಘಟನೆ ಮಲ್ಪನು ಅಂದೆ ಬತ್ತಿ ಬೊಕ್ಕ ಆ ನಂಕಲ ಕಂಬಳಗಳ ಸಂಬಂಧನೇ ಇಜ್ಜಿ ಆ ಈ ಮನೋಸ್ಥಿತಿ ಏರಗಾಣ್ಲ ಬರ್ರೆ ಬಲ್ಲಿನ್ ಅತೆ ಇತ್ತೆ ಈರಾವಡು ಯಾನವಾಡು ಆ ಕಂಬಳ ಸುಧಾ ಇರಿಗೆ ಇಲ್ಲಡೆ ಬರೆ ಬಲ್ಲಿತ್ತನ ಅತೆ ದಾಯಗುಲ್ದಿ ನೀವು ದಾಯಗುಲ್ದಿನಿ ದಾಯಗುಲ್ದಿನಿ ಓ ಈರ್ ದಾಯಗುಲ್ದಿನಿ ಪಾತೆರ್ರ ಓ ಕಮಲ ಸುಧಾರಕ್ಕೆ ಮಲ್ಪರ ಐನ್ ಪನೋಡು ಅತೆ ಈರು ಪೋಡ್ತುಂಟದಲ್ಲ ದಾಯ ಕುಲ್ದಿನಿ ಪಂಡ ಆ ಕಂಬಳಗೆ ಬತ್ತಿಬೇಕ ಆ ಅಶ್ವತ್ಥಕ್ಕೆ ಜವಾಬ್ದಾರಿ ಉಂಟು ಅಂದೆ ಆ ಜವಾಬ್ದಾರಿನ ಒಂಜಿ ಪೊರ್ಲುಡು ಮುಗಿತದ ಕಂಬಳ ನಮ್ಮ ಅಂತ ಪಂಡ ದೃಷ್ಟಿರತ್ತ ಬೈದಿನಿ ಅಂದೆ ಈತ ಪೊರ್ತನಲ್ಲ ಕುಲ್ದಿನಿ ಅತೆ ಬೊಕ್ಕದ ಕುಲ್ದಾನೆ ಇದಲ್ಲ ಇಲ್ಲಿ ಬದುಕದ ಅಂತ ಕುಲ್ ಎರಲ ಹತ್ತದೆ ಆ ಮಾತೆರ್ಲ ಈ ಯುವರಾಜ ಇರ್ತುಲಿ ವರ್ಷ ಏತನರಿಗೆ ಆ ಇತ್ತಲ್ಲ ಏತು ಉಲ್ಲಾಸ ಉಡ್ಲಿರು ಅತೆ ಈತೇನು ಮೈಕ್ ಬಂದು ಮಲ್ತಂಡೆ ಎನ್ನ ಪಾತ್ರ ಉಂತವನು ಇಜ್ಜೇರಿ ಆತ ವಿಚಾರಲ್ಲ ಪಾತ್ರ ನೋಡಿ ಒಟ್ಟಾರೆ ಪಾತ್ರನ ಹತ್ತು ಅತೆ ಇಡೀ ಕಂಬಳ ಕ್ಷೇತ್ರದ ಅನುಭವ ಮಾತ್ರ ಲೈನ್ ಹಂಚೊಂಡು ಇರು ಆನಂದ್ ಅಪ್ಪಗ ಆ ಕಂಬಳದ ಉಮೇದು ಒಂಜಿ ಮನುಷ್ಯಗೆ ಎಂಚೆ ಪುಣ ಪಂಡ ಆ ಅವು ನನ್ನ 4 ದಿನ ಕುಲ್ಲುಗ ಕಂಬಳ ಪೋರೆ ಆಪಜಿನ್ ಅತೆ ದಾದ ಬಲ್ಲುದಂತೆ ಕಟ್ಟುಪಾಡಿನೊಂದು ವ್ಯವಸ್ಥೆ ಒಂದು ಕಂಬಳ ಪಂಡ ಆ ಈತ ಜನ ಉಲ್ಲಿರತ್ತೆ ಅಂದೆ ಮುಕ್ಲೇನು ಮಾತ್ರ ಕುಲ್ಲೆಂದು ಒತ್ತಾಯ ಮಲ್ತು ಕುಲ್ಲ ದಿನ ಹತ್ತು ಅತ್ತತೆ ಸ್ವಯಂ ಪ್ರೇರಣೆ ಸ್ವಯಂ ಬುದ್ಧಿಡು ಕುಲ್ದಿನ ಕುಲ್ ಅಂದೆ ಅಪ್ಪಗ ದಾದ ಆ ಈ ಕಂಬಳ ಕ್ಷೇತ್ರ ದಾದನ ಒಂಜಿ ಸಂಗತಿ ಉಂಡು ಆ ಮೂಲನ್ ದಾದನ ಒಂಜಿ ಆಕರ್ಷಣೆ ಉಂಡು ಆ ಈ ದೃಷ್ಟಿಡು ಕುಲ್ದಿನ ಕುಲತೆ ಅಂದೆ ಅಪ್ಪಗ ಆ ನಮ್ಮ ಈತ ಪ್ರಯತ್ನ ಬರ್ಪ ಆ ಒಂಜಿ ಕಂಬಳ ಒಂಜಿ ಪೊರ್ಲುಡು ಪೊರ್ತುಡು ಮುಗಿಂಡ ಆ ಐಕ ತಿಕ್ಕನ ಗೌರವನೇ ಬೇತೆ ಅತೆ ಇರೆಗೊಂಜಿ ಗಾದೆ ಗೊತ್ತುಂಡು ಇರೆಗೆ ಎಂಚ ಮನುಷ್ಯ ಬದುಕಿರೆಂದು ಉಣ್ಣೋಡು ಆ ಉಣರೆಂದೇ ಬದುಕುನತ್ತು ಅತೆ ಈ ರಡ್ಡು ವರ್ಗ ಉಂಡು ಓ ಉಣರೆಂದೇ ಬದುಕುನ ಕುಲ್ಲ ಆ ಬದುಕೆರೆಂದು ಉಣ್ಪಿನ ಕುಲ್ಲ ಅಂದೆ ವ್ಯತ್ಯಾಸ ಉಂಡ ಜೈಟ್ ಓ ಉಂಡು ಇಂಜಿನ
ಎಂಚಿನ ಉಣ್ಪುನಿಟ್ಟ ಎಂಚಿನ ಇದು ಎಂಚೆಣ್ಣೆ ಬದುಕರಂದೇ ಉನ್ಪನಕಲ ತಿ ಬೊಕ್ಕೊಂದು ಎಂಚು ಬಣ್ಣೇನು ಉಣರಂದೇ ಬದುಕನಕಲು ಅಟ್ಟಿ ವ್ಯತ್ಯಾಸ ಅಜ್ಜ ಹಾ ಉಣರಂದೇ ಬದುಕುನ ಏರು ಏರು ಪ್ರಶ್ನೆಗೆ ಉತ್ತರ ಕೊರಡು ಕೂಡ ಪ್ರಶ್ನೆ ಇತ್ತು ಉಣರಂದೇ ಬದುಕುನ್ ನಮ್ಮನೆ ನಮ್ಮ ಇರೇನು ಪತ್ತೊಂದು ಅಲ್ಲ ಸಮುದ್ರಗಳಾಗಿ ಇಡತ್ತೆ ಬೆದ್ದಲ್ಲ ಮಲ್ಪಲೆ ಗಜ್ಜಿ ಅಶ್ವತ್ಥರೇ ಓ ಯಾನ್ ಪಣ್ಣ ಇರಿಗೆ ಸರಿ ಅರ್ಥ ಅಂಡ ಹಾ ಉಣೆರೆಂದು ಬದುಕುನು ಬೇತೆ ಬದುಕೆರೆಂದು ಉಣ್ಪಿನಿ ಬೇತೆ ಹಾ ಸ್ವಾಭಿಮಾನ ಹೋಲಿಕೆಂಡ ಬದುಕೆರೆಂದು ಉಣ್ಪಿನಿ ಹಾ ಉನೆರೆಂದು ಬದುಕುನ ಸ್ವಾಭಿಮಾನ ಎತ್ತಾಯಿ ಹಾ ದಂಡಪಿಂಡ ಅದೇ ಆಯ್ಕೆ ಸಲ ದಂಡಪಿಂಡ ಭೂಮಿಗೆ ಬಾರಾಯ್ ಉಣೆರೆಂದು ಬದುಕುನ ಹಾ ನಾನು ಐನು ಪಂಡಿ ಮಗ ನಮ್ಮ ಅಂದ ಇರು ಪಣ್ಪರತಿ ಇರೇನಿಲ್ಲ ಪತ್ತೊಂದು ಅಂದ ನಮಕ್ ದಾನಿ ಇಲ್ಲಿ ಬದುಕಿಜ್ಜಿ ಹಿರೇಗಿಜ್ಜ ಉಂಡು ಹಿರೇ ಮದ್ಮೆ ಆತಡ ಹೆಜ್ಜೆ ಹೆಜ್ಜಿ ದಾನಿ ಆತಿ ನನ್ನ ಅವಡೊಂದುಂಡು ಏಪ ನನ್ನ ನನ್ನ ಮಂಡೆ ಏಪ ಟೈಮ್ ಬಂದಾಗ ನನ್ನ ಪುಲ್ಯ ಕೊಲ್ಗು ಓಡಿ ಮದ್ಮೆ ಅಪ್ಪಣಿ ಒಳ್ಳೆ ಕೋಲ್ಗತ್ತಿ ಮುಖ ಅಂತ ಸಮಯ ಬಿಡ್ದು ಏತ್ ಸಮಯ ಬಿಡ್ದು ಏತ್ ಸಮಯ ಅಂತ ಗೊತ್ತಿಚ್ಚಿ ದಾದ ಇರಿ ಇಂಜಿನ ಹಿಮಾಲಯ ಮೀನು ಪೋಪಾರ ಸಪಾಸು ಹೆಚ್ಚಪ್ಪ ಬುಕ ಗಡಿ ಬಿಡಿ ನರಮಣ್ಯಡ ಹಾ ಒಂಜಿ ಕೆಲಸ ಮಲ್ಪುನಾಗ ಒಂಜಿ ವ್ಯವಸ್ಥೆಗೆ ಪಿದಾಡ್ನಾಗ ಹಾ ಈ ವರ್ಷದ ರೈತ ಅನ್ನೋ ಒಂಜಿ ಸಂಕಲ್ಪ ಮಲ್ತು ಪಿದಾಡು ಹಾ 2024 ಎಂಕೊಂಜಿ ಮದ್ಮೆ ಆವಡು ಹಾ ಈತ ಸಂಕಲ್ಪ ಮಲ್ಪಡಿರು ಆನಾಗ ಪೋನಾಗ ಅಂದ ಪಂಡಿರಿ ಇಂಚಿನ ಒಂಜ ಒಂಜಿ ಎಂಜ ಈ ಜೀವನಡು ಜಿಗುಪ್ಸೆ ಬತ್ತಲೆಗೆ ಬಾತಿರೋರತಿ ಹೆಜ್ಜಪ್ಪ ಅಂಚದಲ್ಲೆಜ್ಜಿ ಬೊಕ ಆಣ್ಮಗೆ ಬಂಡ ಒಂದು 2025 ಬಂದ ಮ್ಯಾಪ್ ಎಂದು ಬಂದು ಹಾ ಅಪರ ಹೆಜ್ಜೆ ಹೆಜ್ಜಿ ತಾನೆ ಅಂತ ತಡ ಉಂಡು ಅಂತ ತಡ ಉಂಡು ತಡ ಬಂಡ ಒಂದು 12 ಗಂಟೆ ಚಿಲ್ಲರೆ ದಾರಿ ದೀಕ ಈರುವಂಡ ಪುಲ್ಯಕೊಲ್ 7 ಮತ್ತು ದಾರಿ ಎತ್ತು 2030 ಗಾಪು ಓ 2030 2030 ಹಾ ಈಗ ನಾ ಬೇತೆ ಪ್ರೋಗ್ರಾಮ್ ಉಂಟು ಬೇತಲ್ಲ ಹೆಚ್ಚಪ್ಪ ಆತ ಲೇಟ್ ನಾಯಿ ಓ ಅಪ್ಪಗೆ ಸರಿ ಆಪುಂಡು ಓ ಅಪ್ಪಗೆ ಸರಿ ಆಪುಂಡು ಇತ್ತೆ ಸರಿ ಇಜ್ಜ ಹೆಜ್ಜೆ ಹೆಜ್ಜಿ ಹಲೋ ಓ ನು ಮತ್ತೆ ಎಲ್ಲ ಬುಡೊಂದು ಜಿರೈಕಿ ಎರಡು ಪಾತಿರ್ನಿ ಹಾ ಇರು 2031 ಆವಡವ ಹೌದೇ ಅವು ಯಾನು ಮತ್ತು ಜನ್ಮ ಕುಂಡಲಿ ಮತ್ತು ತೂಯೆ ಹಾ ಮಾಂದಿ ಉಂಡು ಹಾ ಗುರು 2031 ಮುಟ್ಟ ಗುರು ಸಾಕಾರ ಮಲ್ಪುಜೆ ಹಾ ಶುಕ್ರ ದೆಸೆ 31 ಎಟ್ಟು ಬರ್ಪುಂಡಿರಿ ಒಂದೇ ಭಾಗ್ಯಲಕ್ಷ್ಮಿ ಬರ್ಪಲ್ ಹಾ 2031 ಹಾ ಏಪ್ರಿಲ್ 17ಗೂ ಮದ್ಮೆ ಅವಡಿ ಆನೆ ಪುತ್ತೂರದ ಜಾತ್ರೆ ಆಗೈತೆ ಪುತ್ತೂರ್ದ ಜಾತ್ರೆ ಅಂಡ್ ಮದ್ಮೆ ಯಾರೇ ಬಲ್ಲಿಂದ ದೇವಿರು ಪಣ್ತಿಜೇರಿ ಇರಗೆ ಬರ್ರ ಭಂಗ ಅವ ಅಂತ ಇರಗೆ ಬರ್ರ ಭಂಗ ಅವ ಅಂತ ಬಂಗ ಜಾತ್ರೆಗೆ ಬೈಯಾಡ್ ಬರ್ಬೇಕು ಮಧ್ಯಾಹ್ನ ಮದ್ಮೆ ಐತಿ ಹಾ ಇರ್ ಪೊಣ್ಣು ತೂತೊಂದು ವ್ಯವಸ್ಥೆ ಮಲ್ಪಲಿ ಬೊಕ್ಕದ ವಿಷಯ ಬೊಕ್ಕ ಹಾ ಬರ್ಪಿನ ಕುಲುಬ ಆಪೇರ ನೀರು ಮದ್ಮೆ ಆಪನತ್ತ ಹಾ ಈರ್ ಮದ್ಮೆ ಅಲ್ಲಿ ಹಾ ಏರು ಬರ್ಪೇರ ಬರ್ಪು ಏರೋ ಬೇತಿ ವಿಷಯ ಹಾ ದಾನೆ ಹೇಳಿಕೆ ಮಲ್ತನಕ್ಲು ಮಾತ ಮದ್ಮೆ ಬರ್ಪೇರ ಇಜ್ಜಪ್ಪ ಬೊಕ್ಕ ದೇ ಹಾ ಯಾನು ಗೊತ್ತಿದ್ದಂತೆ ಬಣ್ಣಿ ಏಪ್ರಿಲ್ 17 ಹಾ ನೆನಪು ಮಲ್ತು ಬಣ್ಣೆ ಹತ್ತು ಹಾ ಅಂಡ 2031 ಎನ್ನ ಈರಿನ ಜನ್ಮ ಕುಂಡಲಿ ಪ್ರಕಾರ ಏಪ್ರಿಲ್ 17 ಮದ್ಮೆ ಆಪುಣಿ ಅತ್ತೆ ಹಾ ಹಾ ಒಂದು ವೇಳೆ ಆಯ್ಜಿನ ಕೊಡೋರ ಒಂದೇ ದುಡ್ಡು 11 ಬಲ್ಲೆ ಕೊಡೊಂಜಿ ಕುಂಡಲಿ ತೂಕ ಹಾ ವಾ ಹಲೋ ಓ ಇತ್ತೆ ಮುಕ್ಕಲ ಕತೆ ಮಕ್ಕಳು ಬಿಟ್ರೆ ಬರೋದಿಲ್ಲ ರೀ ಇರಕ್ಕೆ ಮದ್ಮೇಲೆ ಹಣ್ಣು ಮುಕ್ಕಲು ಇರು ಗ್ರೂಪ್ ಜರದ ಮಾರೆ ಸಂದರ್ಭ ಬಡೋಲ್ಲ ರೀ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲು ಕೋಟಿ ಕರೆಟ್ ಉಲ್ಲ ಚೆನ್ನೈ ಕರೆಟ್ ಹೊಸ್ಮಾರು ಸುರೇಶ್ ಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆಲ್ಲುಲ್ಲ ನೇತ ಬಿರಿಕ್ಲ ಅಡ್ಡಪಲ ಸಾಲತ್ತ ನೆತ್ತ ಬೆರಿಕ ಬಲದ ಮಲ್ಲ ಸೆಮಿಫೈನಲ್ ಸಾಲು ಅಡ್ಡಪಲ ಬೊಕ್ಕ ಅಲ್ಪನ ಅಡ್ಡ ಪಲದ ಬಕ್ಕ ಹಾಂ ಅಣ್ಣ ಬಲದ ಮಲ್ಲ ಸಮ ಸಮಯನಕಲ ಅಣ್ಣ ಬರೋಡ್ ನಿಕಲು ನಂದಲಕ್ಕೆ ತಗಲ ಕೊಳಕ್ಕೆ 20 ತಗಲ ಹಾಂ ನೆತ್ತ ಬೆರೇಕ್ ನಿಕಲೆ ಸಾಲು ಕೂಡ್ಲೆ ಬರೋಡು
ಬರ್ಚೆ ಬರ್ಚೆ ಓಯ್ ಎಂಜಿನ ಕಣತೀರು ಓ ಬುಡ್ಚಿ ಬುಡ್ಚಿ ಉಂಡರು ಎಂಜಿನ ಕಂತೀರು ಗಂತಡ್ ಹಾಕಾರಜ್ಜಿನ್ ಹಾ ಅಂಚ ಹಾ ಯಾಂದಾಲು ತಿಂದ್ರೆ ಕಂದು ಕೊರಿಯರ ಚಪ್ಪ ಅಣ್ಣ ಬಿಡ್ರಾಣಿ ಉಂತವ್ರ ಪನ್ನೆರಡು ಉಂತಲೆ ರಡ್ಡು ಪಾಲ್ದಕ್ಲ ಉಂತಲೆ ಬರೀ ತಡ ಇಜೆ ಅಣ್ಣ ಬಲದ ಮಲ ಸಾಲದಕ್ಲು ಕರೆತೋಲ ಬಲೆ ಅಣ್ಣ ಕೊಳಕ್ಕೆ ಇರುತ್ತೋರದಕ್ಲು ಬತ್ತಾರ ಕೊಳಕ್ಕೆ ಇರುತ್ತರು ಬಲಣ್ಣ ಬಲೆ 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 ಹಲೋ ಓ ದಾದಕತಿ ಆಪಜಿ ಗತಿ ಅಣ್ಣ ಬಲೆ ಪಿರಬಲೆ ಪಿರಬಲೆ ಪಿರಮಲ್ಪೆ ಬಲೆ ಅಣ್ಣ ಇತ್ತ ಬಿಡ್ರಾಣಿ ಬರೋಡು ರಡ್ಡು ಪಾಲ್ದಕ್ಲ ಬಿಡ್ರಾಣಿ ಬರೋಡು ಬಾರಿ ಬರ್ತಾ ಇಜೆ ದಾಯ ತಡ ಮಲ್ಪಣೋ ಬಲೆ ರಡ್ಡು ಪಾಲ್ದಕ್ಲ ಬಿಡ್ರಾಣಿ ಒಟ್ಟು ಬಲೆ ನನ್ನ ತಡ ಮಲ್ತನದಾನೆ ಬೇಗ ಮಲ್ತನದಾನೆ ಹಾ ಅವು ಆತೈತ ಅತ್ತೆ ಹಾ ನನ್ನ ಒತ್ತಾಯ ಮಲ್ಪೊಡ್ಜಿ ಅಂದು ಅಕುಲ್ ಬತ್ತನ ಪಗ ಹಾ ಒಲ್ಲ ಗಂತಲು ಉಂತದು ಹಾ ಅನ್ನ ಒಂದು ಏರಾನ್ಲ ಪಣ್ಣಲೆ ಎಂಕುಲರು ಬುಡುಪ ಅಂದ ಅಕುಲ್ ಪನೋಡು ಅತ್ತೆ ಹಾ ಹಾ ಅಮತ್ಸರ ಮಲ್ತದು ಹಾ ನಮ್ಮ ಅಕ್ಕಲಿಗೆ ಪಾತಿರ್ದು ಹಾ ಅಕ್ಕಲಿಗೆ ಬೇಜಾರಾದು ಹಾ ಮತ್ತೆ ಅಗತ್ಯ ಜೊತೆ ಏರೆಗೆ ಏರ್ದಾಯಿ ಅಂದು ಅತ್ತ ಅತ್ತೆ ಪಾತಿರ್ನ ನಿಷ್ಠೂರ ಹಾ ಆಂಡ್ ಗಂಟೆ ಕಟ್ಲೆ ಕಾತಂಡು ಹಾ ಬೊಕ್ಕಲ ಸಮಾಧಾನ ಅಕ್ಕಲಿಗೆ ಅತ್ತೆ ಅಪ್ಪ ದಾದ ಮಲ್ಪುನ್ನಮ್ಮ ಹಾ ಈ ತುಳುಟು ಒಂಜಿ ಗಾದೆ ಉಂಡು ಗೊತ್ತುಂಡಿರಿಗೆ ಕಂಡ ತಪ್ಪುನಾಗ ಹಾ ದೇರ್ನ ಇಟ್ಟು ಪೋಯಿನಟ್ಟು ದೇರ್ನು ಒಂದು ಅತ್ತೆ ಹಾ ಹಾ ಅಂಚಂದು ಇತ್ತೆ ನಮ್ಮ ಇಂಚನ ಮಲ್ತಮಲ್ಲ ಪೋಯಿನಟ್ಟು ದೇರ್ನು ಅಂಚನೆ ಹಾ ಹಾ ಇತ್ತೆ ಹಾ ಹೊರ ಕತ್ತಲೆ ಆಯ್ಬೊಕ್ಕ ಹಾ 12 ಗಂಟೆ ಎಂಡದಾನೆ 3 ಗಂಟೆ ಎಂಡದಾನೆ ಅತ್ತೆ ಬಲ್ಪುನ ನಿರೀಕ್ಷೆ ಮಲ್ಪುನು ಬಲ್ಪಿಯ ಪಾಪುನು ಅಂದು ಸುಮಾರು ಜನ ಮಾಡ್ಬಿಡು ಜಾನ್ ಬಣ್ಣಕ್ಕೆ 16 ಗಂಟೆ ರಾತ್ರಿ ಆಯ್ತು ಅತ್ತೆ ನೀ 7 ಗಂಟೆ ಬರ್ತದ ರಾತ್ರಿನೇ ಇರ್ತವು ಅಂದು 16 ಗಂಟೆ ಮಲ್ಲ ಆನೆ ಕುದುರೆ ಇಂಜಿನ ಉಂಡು ಅತ್ತ ಅಂದು ಇತ್ತೆ ಗಂಟೆ ಆಯ್ತಾ ನೀರಿನ ಗಂಟೆ ಇಡು ಇತ್ತ 12:52 ಓ 16:52 ಅಂದ ಹಾ ಓ ಹಾ ಹಾ ಕರೆಕ್ಟ್ ಚಂದ್ರಣ್ಣ ಯಾನ ಐನೇ ಪಣ್ಣಿ ಈರು ದಾದ ಪಣ್ಪರ ಉಂತಲೆ ಅಣ್ಣ ಉಂತಲೆ ಬಿಡ್ರನೆ ರಡ್ಡ ಪಾಲ್ದಕ್ಲ ಉಂತಲೆ ಅತ್ತೆ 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 ಬುಡಾಡು ಒತ್ತಾಯ ಮಲ್ಪೆರೆಜ್ಜಿ ಅಣ್ಣ ಚೆನ್ನಾಗಿ ಕರ್ತಗಳು ಅಂತ ಗಟ್ಟಿ ಮಲ್ತ ನೋಡು ಗಂತು ಬಣ್ಣ ಅಣಿಗಳು ಅವೇ ಉಂತಲೆ ಅಂದು ಅವೇ ಬಿಡ್ತೀರಿ ಬೋಳಾರದಕ್ಕಲು ಕೋಟಿ ಕರಡು ಚೆನ್ನೈ ಕರಡು ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕಲು ಕೋಟಿ ಕರೆತ್ತ
ಕೋಟಿ ಕರೆತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲು 12:30 13:24 ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲು ಅಡ್ಡಪಲಾದಿ ವಿಭಾಗಗಳು ಭಾಗವಹಿಸೋದನ್ನ 4 ಜೊತೆ ಇರಲಿಡು 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನ ಜೋಡುಕರೆ ಕಂಬಳ ಕೂಟೋಡು ಫೈನಲ್ ಪ್ರವೇಶ ಮಲ್ದಿರೆ ಫೈನಲ್ ಪ್ರವೇಶ ಮಲ್ದನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಇರಲಿಗಿಡೇನಾರು ಸಾವ್ಯ ಗಂಗಯ್ಯ ಪೂಜಾರ್ ಅಣ್ಣ ಕೊಳಕೆರೆ ತಗಲು ಬತ್ತಾರಾ ನಂದಳಕ್ಕೆ ತಗಲು ಕರೆಕ್ಟ್ ಇಲ್ಲ ಕೊಳಕೆರೆ ತಗಲು ನಿಕ್ಲು ಕೂಡಲೇ ಬರೋಡು ಗಂಗಯ್ಯಣ್ಣ ಇದು ಅಲ್ಪ ವೇದಿಕೆದ ಬರಿಟ್ ಒಂಜಿ ವೇದಿಕೆ ಉಂಡು ಅಲ್ಪ ಒಂಜಿ ಪದಕ ಪಾಡುವಿರಿ ಇರಡಿ ಪೋಡು ಅಂದು ಆರ್ಲ ಪೋಡು ಏನಿರು ಗಿಡನಿ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಅಲ್ಲಿ ವೇದಿಕೆ ಎಡಬದಿಯಲ್ಲಿ ನಿಮಗೆ ವಿಶೇಷವಾದ ಒಂದು ಪದಕ ಹಾಕುವಂಥ ವ್ಯವಸ್ಥೆ ಆಗಿದೆ ಈ ವರ್ಷ ಕಂಬಳದಲ್ಲಿ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಕೂಡ ಅಲ್ಲಿಗೆ ಹೋಗಬೇಕು. ಗಿಡ್ತಿನಕ್ಲು ಯಜಮಾನ ಅವ್ರು ಅಡ್ಲ ಒಂಜೆತ್ತಿ ಯಜಮಾನ ರೀತಿನ ಮುಕ್ಕಳನ್ನ ಪಾಡೋಣ ಕೊರುವೆ ರೇಂಜ್ ಅಣ್ಣ ಕೊಳಕೆ ತಗಲು ಕೊಳಕೆ ರೊತ್ತರು ಅಣ್ಣ ಬರೋಡ್ ನಿಗಲು ಏರ್ ಬತ್ತೀರಿ ಕರೆಕೆ ನಂದಳಕ್ಕೆ ತಗಲು ಕರೆಕ್ಟ್ ಇಲ್ಲ ಕೊಳಕೆ ರೊತ್ತರು ತಕ್ಕಲು ಬರೋಡು ಬರುವೀರಿ ಹಾ ಒತ್ತಾಯ ಮಲ್ಪೇರಿ ಜೇರೇನಿಲ್ಲ ಅಂದು ಅಣ್ಣ ಕೊಳಕೆ ರೊತ್ತರು ತಗಲು ಬಲೆ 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 ಪಣವದಾರ ಓ ಹತ್ತತ್ತು ಇದ್ದತ್ತು ಹಲೋ ಓ ಇತ್ತೆ ಫೈನಲ್ ಆನಾಗ ಬಿಡಿ ಮರ್ದು ಬೋಡ ಬಡ್ಜ ಓ ಬಿಡಿ ಮರ್ದು ಪುತ್ತೂರ್ಡೊಂಜಿ ಹಾ ಫೈನಲ್ ತೇರ್ಲು ಜಪ್ಪನಾಗ ಬಿಡಿ ಮರ್ದು ಒಂಜಿ ಪ್ರದರ್ಶನ ಮಾತ ಉಂಡು ಹಾ ಮತ್ತೆ ಈರಿ ದಾದ ಬಣ್ಪರು ಬೋಡ ಬಡ್ಜ ಬೋಡು ದೈ ಫೈನಲ್ ಇರ್ಲು ಕರೆಕ್ಟ್ ಜಪ್ಪನ ಕೊಂಚ ಬೋಡು ಏತು ಬರ್ತಗಣ ಎಲ್ಲೆಲ್ಲ ನಂಜತ್ತ ನಂಜ ಆಪಣೆ ಹೋಗಿ ಕ್ರಮಜ್ಜ ಒಂದು ಓಕ ಹಲೋ ಓ ನೇ ಬೆಂಗಳೂರು ಕಮಲ ಮಲಪನಾಗ ಹಾ 10 ಗಂಟೆಗೆ ಬರ್ತದೆ ಹಾ ಡಿಪಾರ್ಟ್ಮೆಂಟ್ದಾಗಲು ಈ ಸೌಂಡ್ ಪೊಲ್ಯೂಷನ್ ಪಂಡು ಈ ಕಾನೂನು ಉಂಡು ಅಂದು ಮೂಲು ಚಂದ್ರಾಸಣ್ಣದ ಪೊಲೀಸಕ್ಲು ಬಂದಿರು 10 ಗಂಟೆ ಕಂಬಳ ಉಂಟ ಉಡ್ನಿಕಲು ಒಂದು ಹಾ ಅಂಡ ಹಾ ಈ ಕರಾವಳಿ ಜಿಲ್ಲೆದ ಒಂದು ಕ್ರೀಡೆ ಒಂದು ಹಾ ಇಡೀ ಪೊಲೀಸ್ ಇಲಾಖೆ ಮತ್ತು ನಂಗೆ ಕೊಂಚ ಪೊರ್ಲುಡು ಸಪೋರ್ಟ್ ಮಲ್ತಿರು ಬುಂಡ ಹಾ ಈದು ಬರ್ತರು ಮತ್ತು ಮೈಕಡ್ ಪಾತಿರ್ರೆಜ್ಜಿ ಸೌಂಡು ಸಂಗತಿ ಆಯ್ರೆಜ್ಜಿ ಅತ್ತೆ ಐಕೊಂಜಿ ಈತು ಸೌಂಡ್ ಕೊರಡು ಉಂಡು ಮೈಕಿಗೆ ಹಾ ಇನ್ನಿದಾಯ ನಮ್ಮ ಮಲ್ಪು ಅಂದ್ಪಂಡ ನಮ್ಮ ಬಗ್ಗೆ ವಿಶ್ವಾಸ ಅಕಲೆಗೆಲ್ಲ ಉಂಡು ಹಾ ಅಂಚ ಮಲ್ತೊಂದುಲ್ಲ ಅಂದು ಇತ್ತೆ ಹಾ ಇಲ್ಲು ಕಾಪೇರೆ ಉಂತಾಯಿನ ಬೀಗದ ಕೈ ಒಟ್ಟಿಗೆ ಕೊರದು ಹಾ ವಿಶ್ವಾಸಡು ಕೊರ್ಪಣದು ಇಲ್ಲು ಕಾಪಲ್ಲ ಮಗ ಈ ವಿಶ್ವಾಸದ ಏನು ಹಲೋ ಓ ಕೊಂತ ವಯಸ್ಸು ಬ್ರೇಕ್ ಅವನುಂಡು ರಾಜವಣ್ಣ ಕಮ್ಮಿಕೇನೊಂದುಂಡು ಅಂತ ಈ ತಾರೀಕು ಒಂದ ಹಾ ಹಾ ವರ ಜೋರ್ಕೆಂಡು ವರಡ ಕಮ್ಮಿಗೆಂಡು ವರಡ ಅಂಚ ಮಸ್ತ್ ಕಮ್ಮಿಗೆಂಡು ಅಂದ ಹಾ ಇತ್ತೆ ಹಾ ಕೊಂಚ ವಿಶ್ವಾಸಡು ಇಲ್ಲು ಕಾಪೇರೆ ஒரு ಬೀಗದ ಕೈ ಇಲ್ಲದ ಬೀಗದ ಕೈ ಕೊರತ ಇಲ್ಲು ಕಾಪಲ್ಲ ಅಂತ ಪಂಡು ಬೋಪ ಹಾ ಆಯ್ನೆ ಕಂಡಿಂಡದ ಅಂದು ಅತ್ತ ಹಾ ಇತ್ತೆ ನಮಕ್ ದಾದ ಹಾ ಕಂಬಳ ಮಲ್ಪಿರ ನಂಗೆ ದಾದ ಅನುಮತಿ ಉಂಡು 8 ಗಂಟೆ ಮುಟ್ಟ ಮಲ್ಪೋಡು ಎಂಚ ಮಲ್ಪೋಡು ಅಂತ ಪೂರ ಆದೇಶ ಉಂಡು ಅಂದು ನಿಜವಾದ್ಲ ಪಂಡ ನಮ್ಮ ಆದೇಶನ ಉಲ್ಲಂಘನೆ ಮಲ್ತೊಂದುಲ್ಲ ಅತೆ ಅಪ್ಪಗ ನಂಗೆ ಈ ಡಿಪಾರ್ಟ್ಮೆಂಟ್ ಮಾತ್ರ ಸಪೋರ್ಟ್ ದಾಯ ಮಲ್ಪೇರು ಪಂಡ ಹಾ ಈ ಒಂಜಿ ಕ್ರೀಡೆ ನಾಕುಲು ತೂಪೇರು ಹಾ ನೆಟ್ ಈ ಜನ ತೊಂಜಿ ಶ್ರಮ ಉಂಡು ಎನ್ನುವೇರು ಹಾ ಅಕ್ಕುಲ್ಲ ನಂಗೆ ಒಂಜಿ ಕಡೆಟ್ ಒಂಜಿ ಶಕ್ತಿಯಾದ ಉಂಟು ನಂಗೆ ಈ ಕ್ರೀಡೆಗೆ ಅವಕಾಶ ಮಲ್ತು ಕೊರ್ಪೇರು ಅಂದು ಎಂಗಲ ಬನ್ನೂರು ಸೊಸೈಟಿದ ವ್ಯವಸಾಯ ಸಹಕಾರಿ ಬ್ಯಾಂಕ್ದ ಹಾ ಅಧ್ಯಕ್ಷರು ಹಾ ಎಕಡೆ ಬಂದಿರಿ ರಾಜಣ್ಣ
ಹಾ ಕಂಬಳ ಮುಗಿಪುನಂಡೆ ನಾನು ಕಾಂಡೆ ಒಂದು ಬೊರಿಯಾರೆ ಉಂಟು ಸುಮಾರು ಹಾ ನಾನು ಕಾಂಡೆನೇ ಬರ್ಪೇನು ಅತ್ತೆ ರಡ್ಡು ಬೇತಾ ಹಾ ಅಣ್ಣ ಬಲೆ ಬಲೆ ಗಂತು ಬಲೆ ಏನು ಕರಾಯ ದಿಲೀಪೇರಿನ ಸುದ್ದಿ ಬಣ್ಣೆತ್ತು ಬನ್ನೂರದ ಭಟ್ರನ ಓ ಬನ್ನೂರು ಸೊಸೈಟಿದ ಅಧ್ಯಕ್ಷರು ಹಾ ಆರು ಪಂಪಿನ ನಾನು ಬೊರಿದು ಬರ್ಪೆ ಲೇಟ್ ಪಂಡ ಅವ್ವಣ್ಣ ಒಂದು ಪಂಡ್ಲಿ ಏತ್ ಕಾಪುಲಿ ನಾನು ಅತ್ತೆ ಹಾಂ ಸೆಮಿಫೈನಲ್ದ ಸಾಲಡು ವರ ಸಮಾಸಮ ಬರ್ತದೆ ಪಿರವರ ಸ್ಪರ್ಧೆ ಕರಡಿ ತಯಾರೊಂದು ಕೋಟಿ ಕರಡಿ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಾಯಿ ಕೋಟಿ ಅಂಟನ ವಂಜನೆ ನಂಬರ್ದಿರಲಿಲ್ಲ ಚೆನ್ನೈ ಕರಡಿ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ವಂಜನೆ ನಂಬರ್ದಿರಲಿಲ್ಲ ಕೊಳಕಿರುವತ್ತರು ಆನಂದೇರೆ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಾಯಿ ಕೋಟಿ ಅಂಟನ ವಂಜನೆ ನಂಬರ್ದ ಬಲ್ಲದ ಮಲೆಯರ ಗಿಡವರೆ ಬೈಂದೂರು ಮಂಜುನಾಥ ಗೌಡಿರ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ವಂಜನೆ ನಂಬರ್ದ ಬಲ್ಲದ ಮಲೆಯರ ಗಿಡವರೆ ಕೋಟಿಕೆರೆ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಾಯಿ ಕೋಟಿ ಅಂಟನ ವಂಜನೆ ನಂಬರ್ದಲ್ಲಿಗೆ ಚೆನ್ನೈ ಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ವಂಜನೆ ನಂಬರ್ದ ಬಲ್ಲದ ಮಲೆಯರಲಿ ಬಲ್ ಬಿಚ್ಚಕೊರ್ಲಿ ಹಲೋ ಓ ಮೂಡುಬಿದ್ರೆ ಗಂಟಾಲ್ ಕಟ್ಟೆ ಮೋನಪ್ಪೇರು ಆ ஒரு அல்ப வேதிக்கை பலத்த மீட்டு ಆ ಇರ್ಲಿಗೆ ಪಾಡ್ನ ಮೆಡ್ಲು ಯಾರನ್ನ ಇರ್ಲಿ ಇತ್ತಾರ ಪೊತ್ತುಜೇರಿಗೆ ಮೂಡುಬಿದ್ರಿ ಗಂಟಾಲ್ ಕಟ್ಟೆ ಮೋನ ಪೇರು ಅವರ ವೇದಿಕೆಗೆ ಪೋಡಣ್ಣ ರಾಕೇಶರು ಅಲ್ಪ ಉಲ್ಲೇರು ವಿಶೇಷವಾಗಿ ಬಂಗಾರದ ಪದಕ ಆಗಿದಾನೆ ಐನಿತೆ ಅಲಕ್ಕ ಬಂದು ಮಲ್ಪೈತೆ ಬಂದು ಮಲ್ತಿ ಐನು ಯಾರವ್ ಕಪ್ಪ ಕಟ್ಟದ ಆ ಜನಕ್ಕಲ್ಲ ಜೋಸ್ ಶುರುವಾಯಿನಿ ಕಂಬಳ ಇಂಚಲ ತಡ ಒಂದುಂಡೆ ಅಂಚೆ ಬೇರೋಡು ಒಂಚೂರಿ ಬೆಲೆ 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 ದಾದ ಈ ಜನಕ್ಕಲು ಒಂಜಿ ದಾದ ಎಂಚ ಉಪಯೋಗ ಮಲ್ಪೇರು ಪಂಡ ಒಂಜಿ ಪಣೀತನ ಮಂಜಿ ಲೂಸ್ ಬುಡಿ ಅಂದ್ ಪಂಡ ಒಂದು ಬಿರಿಯಲ್ ಕೊರ್ನ ಕೈಯೇ ನಿಂಗೆ ಬಂದ್ಬೇರತ್ತ ಅಂಚ ಮುಕ್ಕಲ್ನ ಬೇರ ಅತ್ತೆ ಅవి ನಿಕ್ಲನ್ನ ಸೌಂಡ ಏರ್ನಂಡು ವೈರ್ ತಪ್ಪಲೆ ಬುದ್ದಿ ಆಗುತ್ತುಂಡದಿರ ಈಗ ಅತ್ತದ ಅವಳು ತಪ್ಪಲೆ ಇಂಜಿನ ಮಾಡ್ದುಕ ಮೂಡುಬಿದ್ರಿ ಗಂಟೆ ಕಟ್ಟಿ ಮೂಡಪ್ಪಣ್ಣಿ ವೇದಿಕೆ ಪೋಡು ಅಣ್ಣ ಬಲಣ್ಣ ಪಿರಬಲೆ ನಿಖಲ್ ಪಿರಬಲೆ ಅಣ್ಣ ಕೋಟೆ ಕಡೆ ತಗಲು ಬಲೆ ಪಿರಬಲೆ ಅಣ್ಣ 20 ದೊಡ್ಡ ಗುತ್ತು ತಕ್ಕಲ ನಾರಾವಿ ಯುವರಾಜ್ ಜೈನರೇರ್ಲು ಅಣ್ಣ ಬರೋಡ್ ನಿಖಲು 20 ದೊಡ್ಡ ಗುತ್ತು ನಾರಾವಿ ತಕ್ಕಲು ಲೇರು 20 ದೊಡ್ಡ ಗುತ್ತು ತಕ್ಕಲನ್ನ ನಿಖಲು ಕೂಡಲೇ ಬರಡು 20 ದೊಡ್ಡ ಗುತ್ತು ತಕ್ಕಲ ಇತ್ತೇರು ಕರೆಕ್ಟ್ ಕೊಳಕಿರುವತ್ತರು ಭಾಸ್ಕರ ಸುಬ್ಬಾಯಿ ಕೋಟೆ ಅಂಟನ ವಂಜನಾ ನಂಬರದಲ್ಲಿ ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ವಂಜನಾ ನಂಬರದಲ್ಲೂ ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಉಲ್ಲ ಕೋಟಿ ಕರೆಕ್ಟ್ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಾಯಿ ಕೋಟೆ ಅಂತ ಒಂಜನೇ ನಂಬರ್ದಿರಲಿಲ್ಲ ಅವರ ಸಮಾಸಮ ಬತ್ತದ ಪಿರವರ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದುಲೇರು ಗಿಡವನ್ನು ಕ್ಲಿಯರ್ ಮತ್ತು
ಕೊಳಕ್ಕೆ 20 ಆನಂದಿರ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟನ ವಂಜನೆ ನಂಬರದಲ್ಲಿ ಗಿಡ ಬೇರೆ ಬೈಂದೂರು ಮಂಜುನಾಥ ಗೌಡರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ವಂಜನೆ ನಂಬರದಲ್ಲಿ ಗಿಡ ಬೇರೆ ಅಣ್ಣ ಪಿರಬಲ ನಿಖಲು ಪಿರಮಲ್ ಪ್ಲೇ ಅಂದ ಎಂಜಿನ ಸನ್ಮಾನ ಒಂದು ಲೆತ್ತಾರ ಹಾಂ ಹ್ಞೂ ಹ್ಞೂ ಅವು ಸರಿ ಅವು ಹ್ಞೂ ಹ್ಞೂ ಮುರಳಿ ಅಣ್ಣ ಇರಗೆ ಚಂದ್ರನೇ ಪನ್ಪೇಡು ತುಂಬ ಯಾನೇ ಏನು ಪನ್ಪೇಟು ಉಳ್ಳೆ ಗಂತಡು ಬೊಕ್ಕೊಂಜಿ ಕುಡೊಂಜಿ ಜನ ದಾಯಿಗೋಸ್ಕರ ಆತ ಉಂತುದು ದಾನೆಂಡ್ಲ ಸುಧಾರಣೆ ಮಲ್ಪೇರ ನಮ್ಮದ ಆಪುಜಿ ಬಂಡ ಅವಳು ಉಂತೆರಜ್ಜಿ ಅವಳು ಮೈಕದಕ್ಕಲ್ಲ ಮಣಿಪೆರಜ್ಜಿ ಅತ್ತು ಗೆತ ನೋಡವು ಒಂದು ಏರೆಗ್ಲ ಜವಾಬ್ದಾರಿ ಇಜ್ಜಿ ಬಂಡ ಏರೆಗಂಡ್ಲ ದಾಯಗೆ ಒಂದು ಆಯ್ತಾತಿಗೆ ಇಪ್ಪಡು ನನ್ನ ಎಂಗುಳನ್ ತೀರ್ಮಾನ ಮಲ್ತ ಈ ಮೈಕಡ್ ಪಾತ್ರ ಬಜಿ ದಾಲ ಪ್ರಯೋಜನ ಜನಕುಲು ಎಂಗುಲುಲ್ಲತಿ ಅತ್ತ ಮೂಲಿ ಎಂಚಿನ ಗೊತ್ತಿನ ಮುರಳಿನ ಕಂಬಳಡಿ ಎಂಚಿನ ಸಮಸ್ಯೆలు ಬತ್ತನಲ್ಲ ಕಡೆಗೆ ಏರು ಆ ಮೈಕಡ್ ಪಾತ್ರನ ತೀರ್ಪುಗಾರೆ ಹೊಣೆ ಐಕ್ ನಮಲ ಇಂಜಿನ ಮಲ್ತವಂಡ ಎಂಕಲಿಗೆ ಪುರ್ಸೋತಿ ಪುನಗ ಮೈಕಡ್ ಬತ್ತು ಗುಳ್ಳುನು ಇಂಜಿನ ತಿರುಗು ಒಂದಿಪ್ಪುನು ಏರ್ಲ ಅವಳು ಕಾರೆಟ್ ಅವಳು ಏರ್ಲಜ್ಜೇರು ಏರು ಬಿಡ್ಪೇ ಗೊತ್ತು ಜಪ್ಪಕಲು ಬರೋಡಾತಿ ಏರೆಗೆಲ್ಲ ಬೂರ್ದು ಬೋಪುಜಿ ಬಂಡ ಏರೆಗೊಂದು ಬಲೆ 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 ಅವೇ ಬಡ್ಚಿ ಮೂಲ ಜವಾಬ್ದಾರಿ ಏರೇ ಕೊರಡು ಬಂಡ ಎರು ಮಾದಾ ಬುಡುಪುನಕ್ಲೆ ಜವಾಬ್ದಾರಿ ಕೊರಡು ಯಜಮಾನ್ರ ನಕ್ಲೆಗೆ ಹತ್ತು ಯಜಮಾನ್ರ ನಕ್ಲೆಗೆ ಸತ್ಯವಾದ ಪನ್ನುಂಡ ಅಕ್ಕಲ್ನಾಥ್ ಎಡ್ಡೆ ಜನಕ್ಕಲು ಹಂಚಾತ್ ಕಂಬಳ ತಡಾವಡು ಪಣಪಿನ ಅಕ್ಕಲೆಗೆಲ್ಲ ಇಜ್ಜಿ ಇಂದು ಕಂಬಳ ಏರ್ನ ಕೈಟ್ ಕೊರಡು ಬಂಡ ಮಾದಾ ಬುಡುಪುನಕ್ಲ ಕೈಟ್ ಕಂಬಳ ಕೊರಡು ಉಂಡು ದಾದಾ ಅಕುಲ್ ಬತ್ತು ಉಂತದು ಮೂಲ್ ಕೇಳಲಿ ಅಕುಲ್ ಬತ್ತು ಇವ್ರು ಗಂತಡು ಉಂತಾವಿರತ್ತ ಮುಕುಲ್ನಾಥಿಗೆ ಅಪ್ಪಣ್ಣ ಇಪ್ಪಡು ಅಜಿತ್ ಇಪ್ಪಡು ಮುಕುಲ್ನಾಥಿಗೆ ಕುಲೋಣ್ಣು ಅಲ್ಪ ಮಣಿಪಂದೆ ಅಲ್ಲ ಮುಡ್ಲೆ ಬಲ್ಲೆ ಬಂಡ್ರೆಜ್ಜಿ ಮುಕ್ಳು ಎರ್ಲೇನು ಉಂತದು ಒಂದು ನಿಮಿಷ ಎರ್ಲೆ ಅಲ್ಪ ಉಂತದು ಮುಕ್ಳು ಲೆಪ್ಪೋಡು ಅಣ್ಣ ಹೊರ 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 ಆ ಫ್ಲಾಗ್ನೂರ ತೆರ್ಪೋರ ಎಂಕುಲರ ಬುಡುಪ ಅಂದ್ ಬನ್ನೋಡು ಅಂಚೆ ಬನ್ನೋಡು ಆ ಪರಿಸ್ಥಿತಿಗೆ ಎತ್ತಿನಾಗ ಮೂಲು ಬೂರಾ ಬಟ್ಟೆ ಹರಾಜಾಪುಣದು ಎರೆಗಾಣ್ಲ ಗೊತ್ತುನದು ಅಣ್ಣ ಕ್ಯಾಮರಾದಾರ ಅಂತ ಒಲೆ ಪಡು ಕೊಲ್ಲಾಡಿಗೆ ಬಲಣ್ಣ ಬಲೆ ಹೊರ ಉಂತಲ್ಲ ಬಲೆ ಬಲೆ ಹಲೋ ಓ
ಮೂಡುಬಿದ್ರಿ ಗಂಟಾಲ್ಕಟ್ಟೆ ಮೊಣಪ್ಪೇರು ಆ ಅದಕ್ಕೆ ಬಾರಿ ಮಲ್ಲ ನೆಕ್ಲೆಸ್ ಮಾಡ್ದಾತಂದು ಅಂದೆ ಹ್ಞೂ ಹೋ ನನ್ನ ಈ ಫಾರಿನ್ ದಕ್ಕಲು ಮಾಲೆ ಪಾಟ್ನಿಂದೇ ಪೂಜೆ ಸಭಾ ಕಾರ್ಯಕ್ರಮಗಳು ಅಂಚೆ ಮೇರ್ಲೆ ಎಲ್ಲೇ ಮುಲ್ಪಾಡ್ದು ಫೋನ್ ಇಟ್ಟ ಮಾಲೆದೆ ಪೆರೆ ಇದ್ಲಿ ಅದೇ ಹಾಂ 54 ಗಂಟೆ ಇಡು ಹಲೋ ಓ ಮೂಲು ಸುದಂಡೆ ಗಂಟೆ ನೆಂಜರು ಗೊತ್ತುಂಡ ಆ ರಾಜಣ್ಣ ಎಂಜಿನಲ್ಲ ಒಂದು 54 ಗಂಟೆ ಕಮಲ ಮುಗಿಪುಗಾಗಿ ಅದೇ ಒಂದು 24 ಬೋದು 54 54 ನಿಜವಾದ್ಲು ಒಂಜಿ ಪನೋಡಾಂಡ ಆ 35 ವರ್ಷದ ಕಂಬಳ ಇಣಿಮುಟ್ಟ ಈ ಪುತ್ತೂರುಡು ಆತನತೆ ಅಂದೆ ಆನಿಡ್ದು ಇದಮುಟ್ಟ ಆ ಈ ಸಚಿನ್ ಸರೋಳಿ ಆ ಎಂಕಲ್ನ ನವೀನ್ ನಾಯ್ಕರು ಆ ಸುದರ್ಶನ್ ನಾಯ್ಕರು ಆ ಪ್ರೇಮಾನಂದ ನಾಯ್ಕರು ಆ ಒಂದೊಂದು ಬಲಿಷ್ಠ ತಂಡ ಆ ಗೇಟನ್ನು ಕಾತೊಂದು ಅವಳು ಕಂಬಳ ಮುಗಿನೇಟ ಒಂಜಿ ಬೊಟ್ಟು ನಿದ್ರೆ ಮಲ್ಪಾಯರು ನಣಲ ಉಲ್ಲೆ ರೀತಿಯಲ್ಲ ಓಲು ಮೂಲೆ ಇರು ಸುಳ್ಳು ಪಾತ್ರೆ ಕೊಂಚ ಅರ್ಥ ಬಡಿ ಓ ಇರೇ ಆಕಲ್ನ ಗುರ್ತೊಂಡ ಪ್ರೇಮನಾಥನ್ನೇ ಉಳ್ಳೇರು ಮುಲ್ಪ ಬೊಕ್ಕ ಇರಲಿ ಇದು ಸುದರ್ಶನ್ ನಾಯ್ಕರ ಅವಳು ಉಳ್ಳಿರತ್ತೆ ಓಲು ಮಂಜುಟ್ಟಿದಲ್ಪ ಇರೇಗಂಚ ಹೋತು ಇರ್ ಪಂಡರತ್ತೆ ಐದು ಬೊಕ್ಕ ಇರಲಿ ಓ ಐದು ಬೊಕ್ಕ ಅವಳು ಇರಲಿ ಅಲ್ತು ಬಕ್ಕ ಉಳ್ಳೇರು ಅದು ಹಾಕಲು ಒಂದೇ ಇರು ಪ್ರೇಮನಾಥನ್ನೇ ಕುಲೊಂದಿರು ಗೇಟ್ ಕಲ್ಪನೆ ಉಳ್ಳೇರು ಇರೇಗ ಒರಿಯರ್ನೇ ಗುರ್ತಾಯ್ಪಣತ್ತ ಹಾ ಇರು ಪುತ್ತೂರು ಕಂಬಳ ಬತ್ತ ಏತ ವರ್ಷಂಡು ಎರಡಂಜು ಮೂಜು ವರ್ಷ ಆತೇತ್ತ ಹಾ ಹಾ ಅಂಚ ಹಾ ಯಾನು ಇರೇನು ಮೂಜು ವರ್ಷ ಏನಕ್ಕೆ ಎಲ್ಲಿ ಮಲ್ತಿನತ್ತು ಹಾ ಪುತ್ತೂರು ಕಂಬಳದ ಬಂಡಂದು ಯಾರು ಈ ಕಂಬಳದ ಯಾನೆಲ್ಲ ವ್ಯವಸ್ಥೆದ ಭಾಗಗಳು ಬರೀಟು ಉಲ್ಲೆ ಹಾ ಈತ ಬೇಜಾರು ದಾಯಪ ಅನ್ನೊಂದು ಉಲ್ಲೇದ್ ಬಂಡ ಹಾ ಈತ ವರ್ಷದ ಬೊಕ್ಕ ಹಾ ಈ ಕಂಬಳ ಕೊಂಚ ಗನಸ್ತಿಗೆ ನೆಕ್ ಒಂದು ದೇಕಿ ಕಣತ್ತು ಕೊರ್ನಕುಲು ಎಂಕಲ್ಲ ಇಡೀ ಪುತ್ತೂರು ಕಂಬಳದ ತಂಡ ಆತೆ ಅಧ್ಯಕ್ಷರ ಆದಿಯಾದು ಹಾ ನಿಸ್ವಾರ್ಥ ಸೇವೆ ಮಲ್ತೊಂದು ಹಾ ಪುತ್ತೂರದ ಕಂಬಳ ನಮ್ಮ ಕಂಬಳ ಅಂತ ಪಣ್ಪುನ ಆ ಒಂಜಿ ಗಟ್ಟಿತನ ಹೊರ್ತೊಂದು ಹಾ ಇರಗೆ ಬೇತೆ ಕಂಬಳ ನಮ್ಮ ಪಣ್ಪ ಹಾ ಪುತ್ತೂರದ ಗೇಟ್ ಬುಡ್ಪ ಓ ಬುಡ್ಪೇರು ನಿಕ್ಲಿಗೆ ಎಡ್ಡೆ ವಿಷಯ ಬಣ್ಣಂಗೆ ಉಡ್ಪೇರಿ ಇಜಿನ ಬುಡ್ಪುಣ್ಣೆ ಜನಗಳು ಹಾ ಹಾಜಿ ಪಲ್ಲೆ ಓ ಆಯ್ಜಿಗೆ ನಾನೇ ಬುಡ್ಜರು ಆಪಜಿಗೆ ಬೊಕ್ಕ ದಾಯ ಬುಡ್ಪ ಅಂತ ಮಣ್ಪಿನಿ ಅಕ್ಲು ಪನ್ಪೇರು ಪಣ್ಪೇರು ಮಂಡಪ ಪಂಡ ಬುಡತ್ತೆ ಆಗ್ಲು ಮೂಲ ಪಾತ್ರ ನಿಕ್ಲೆ ಬಾರಿ ಮಲ್ಲ ಸಮಸ್ಯೆ ಮಾಡ ನಿಕ್ಲೆಗೆ ಮಣಿಪಂದೆಗಳು ಬುಡ್ಪರ ಹಲೋ ಓ ಬುಡ್ಪೇರ ತಪ್ಪುಟ್ರಾಣಿ ಬರೋದಿಲ್ಲ ಹಾಂ ಬಲೆ ಕೊಡ್ತಾರೆ ಒಳಕ್ಕೆ ಇರುವತ್ತೂರು ದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ನಂದಳಿಕೆ ದಕ್ಕಲು ಚೆನ್ನೈ ಕರೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಮುಂಜಿನ ನಂಬರ್ದಲ್ಲೂ 1176 1188 ಹೊರ ಚಪ್ಪಾಳೆ ಪಟ್ಟು ಇತ್ತಿನಕುಲ ಅಣ್ಣ ಮಾತಿರಲ್ಲ ಹೊರ ಸಮಾಸ ಬತ್ತು ಕುಡಲ ಬಾರಿ ಮಲ್ಲ ಸ್ಪರ್ಧೆ ಕೊರದು ಪಾರ್ನ ಇರ್ಲು ಹಾ ಕಂಬಳಡಿ ಆನೆ ಏಪಲ ಪಡೊಂದಿಪ್ಪೆ ಕಂಬಳದ ಬಹುಮಾನ ಮುಖ್ಯ ಅತ್ತು ಆ ಎರ್ಲು ಸ್ಪರ್ಧೆ ಕೊರ್ಪನ ಎರ್ಲು ಕಂಬಳಡಿ ಇತ್ತಿನ ತೂಪನ ಕೆಳಗಿಲ್ಲ ಐಕೊಂದು ದೇಕಿ ನನ್ನ ಒಂಜಿ ಆ ಎರ್ಲಿನ ತಾಕದ ಈತ ವರ್ಷಡಿ ಇತ್ತಿನ ಐತೆ ಪಿರವಡು ಕೆಲಸ ಮಲ್ತನಿಗೆ ಆತ್ಮ ಸಂತೃಪ್ತಿ ಪುಣ್ ದಯಪಂಡ ಎರ್ಲು ಪಾರೋಡು ಪುನಃ ಮಾತಾ ಇರಲಿ ಯಜಮಾನರ ಕೆಳಗಿಲ್ಲ ಅಣ್ಣ ಬಲೆ ಇರುವಲ್ ದೊಡ್ಡ ಗೊತ್ತಾಗಲ್ಲ
ನಾರಾವಿ ತಕ್ಕಲು ಬಲೆ ಕರೆತೊಲ್ಲ ಬಲೆ ಅಣ್ಣ ಅಡಬಲ ಸಾಲ ತಕ್ಕಲು ಬಲೆ ಹಲೋ. ಬಲೆ ಓ ಬಲ್ಲದ ಬಲ್ಲ ವಿಭಾಗಗಳು ಭಾಗವಹಿಸಿದ 15 ಜೊತೆ ಇರಲೇಡಿ ಆ 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡಿಕರ ಕಂಬಳ ಕೊಟ್ಟಡು ಆ. ಫೈನಲ್ ಪ್ರವೇಶ ಮಲ್ದಿರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜನೇ ನಂಬರ್ ದಿರ್ಲು ಆ ಫೈನಲ್ ಪ್ರವೇಶ ಮಲ್ತಿನ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜನೇ ನಂಬರ್ ದಿರ್ಲಿ ಗಿಡ ಏನಾರು ಬೈಂದು ಮಂಜುನಾಥ ಗೌಡಿರಿ ಬಲ್ಲದ ಮಲ್ಲ ಫೈನಲ್ ದ ಕರೆದೆಪ್ಪರೆ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ಲ ದಯದೀದಿ ಬರೋಡಣ್ಣ ಬಲೆ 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 ಕಂತು ಬಲೆ 27 ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಟ್ ನಾರಾವಿ ಯುವರಾಜ್ ಜೈನರ್ನಲ್ಲೂ ಕೋಟಿ ಕರೆಟ್ ಅಡ್ಡಪ್ಪಲದ ವಿಭಾಗ ನಣುಂಜಿ ಸೆಮಿಫೈನಲ್ ಸಾಲದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರೊಂದಲರೆ ಚೆನ್ನೈ ಕರೆ 27 ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟರ್ನರ್ಲೆಗ್ ಕೋಟಿ ಕರೆ ನಾರಾವಿ ಯುವರಾಜ್ ಜೈನರ್ನರ್ಲೆಗ್ ತೆಕ್ಕಟ್ಟೆ ಸುಧೀರ್ ದೇವಡಿಗೆರೆ 27 ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟರ್ನ ಅಡ್ಡಪ್ಪಲದಿರ್ಲೆಂಪಲಾಡ್ಮಟ್ವೇರೆ ಬಡ್ಕಳ ಹರೀಶರೆ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪ್ಪಲದಿರ್ಲೆಂಪಲಾಡ್ಮಟ್ವೇರು ಅಣ್ಣ ನಾವಡದಲ್ಲಿ ಸಾಲದಾಗಲ್ಲ ಪುತ್ತೂರು ಸರೋವರದಕಲ್ಲ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ನ ರಡ ನಂಬರ್ದಲ್ಲವು ಅಣ್ಣ ಬರೋಡ್ ನಿಖಲವು ಪುತ್ತೂರು ಸರೋವರದಕಲ್ಲ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ನಿರಲ್ಲ ಆಯ್ತಾ ಬೆರಿಕು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನ ತೆಗ್ದೇರು ರಡ ನಂಬರ್ದಿಲ್ಲ ಮರಿಪ್ಪಾದ ಕರೆಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ್ಲ ರಡ ನಂಬರ್ದಿಲ್ಲವು ಆಯ್ತಾ ಬೆರೀಕ ನಾವರದ ಮಲ ಸಾಲದಕ್ಕೂ ತಯಾರಾವಡು ಅಣ್ಣ ಬಲೆ ಬಲೆ ಗಂತು ಬಲೆ ರಡ್ ಬಲ್ದಕ್ಕೆ ಬಲೆ ನಾರಾವಿ ಯುವರಾಜ್ ಜೈನರ್ನಲ್ಲೂ ಕೋಟಿ ಕರೆಟ್ 27 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಟ್ ಅಣ್ಣ ಅಸ್ಲಾಂ ಸಾಲದಿರಲು ಕರೆಕ್ಟಲ್ಲ ಇರು ಕೂಡಲೇ ಬರಡು ಅಣ್ಣ ಬಲೆ ಬಲೆ ಗಂತು ಬಲೆ ಗಂತು ಬಲೆ
ಹಲೋ ಓ ಏರುಳ್ಳಿ ಕರೆಕ್ಟ್ ನಾರಾವಿ ಯುವರಾಜ್ ಚೈನರ್ ಅಡ್ಡಪಲ್ಲದೆರ್ಲು ಕೋಟಿ ಕರೆಟ್ ಹಾಂ 25 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನೆರ್ಲು ಚೆನ್ನೈ ಕರೆಟ್ ಹಾಂ ಅಡ್ಡಪಲ್ಲ ಅದಕ್ಕಲ್ಲ ಅಡ್ಡಪಲ್ಲದ ಸೆಮಿಫೈನಲ್ ಸಾಲದೆರ್ಲು ಕರೆಕ್ಟ್ ಇರ್ಲೇರು ಹಾಂ 5 ಬುಕ್ ಏರ್ತಾಯಿರ ಅವಡು ನಾವರದಲ್ಲಿ ಸಾಲದಕಲು ಬರಡು ಹ್ಞೂ ಅಣ್ಣ ನಾವರದಲ್ಲಿ ಸಾಲದಕಲು ಹ್ಞೂ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಿರ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದೆರ್ಲು ಬರಡು ಐತ ಬೆರಿಕೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ ರಡ ನಂಬರ್ದೆರ್ಲ ಮರಿಪಾದಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಲ ರಡ ನಂಬರ್ದೆರ್ಲು ಬರಡು ಹಾಂ ಐತ ಬೆರೇಕೆ ನಾವರ್ದ ಮಲ್ಲ ಒಂಜಿ ಸಾಲು ಉಂಡು ಅಕಲು ಬರಡು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನಿರ್ಲ 20 ಪಾಣಿಲ ಬಾಡ ಪೂಜಾರಣ ಒಂಜಿನ ನಂಬರ್ದೆರ್ಲು ತಯಾರಾದ ಬರಡು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನೆರ್ಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟಿ ನಾರಾವಿ ಯುವರಾಜ್ ಜನರನೆಲ್ಲ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರಿ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನ ಇರ್ಲೇನು ಪಲಾಯ್ಡು ಮುಟ್ಟುವೇರು ಭಟ್ಕಳ ಹರೀಶರಿ ನಾರಾವಿ ಯುವರಾಜ್ ಜನರನೆರ್ಲೇನು ಪಲಾಯ್ಡು ಮುಟ್ಟುವೇರು ಅಣ್ಣ ಪುತ್ತೂರು ಸರೋವರ ದಕಲು ಮುನಿಯಾಲ್ ದಕಲು ಅಣ್ಣ ಬರೋಡ್ ನೆತ್ತ ಬೆರೇಕ್ ನಿಗ್ಲೆ ಸಾಲು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದೆರ್ಲು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಿರ್ಲು ಅಣ್ಣ ಕೂಡ್ಲೆ ಬರೋಡ್ ನಿಗ್ಲು ಆಯ್ತು ಬೆರೇಕು ಉಡುಪಿ ಬ್ರಹ್ಮಗಿರಿ ತಕಲ ಮರಿಪಾದೆ ಕರಾಯ ತಕಲ ಕೂಡ್ಲೆ ಬರೋಡು ಹಲೋ ಓ 4 ಗಂಟೆಗೆ ದಿನೇಶ್ ಭವನ ಓಪನ್ ಆಪುಡಿಗೆ ಹಾಂ ಚಾ ಪರದು ಬೊಕ್ಕ ಬೋಳಿ ಕಾಂಡೆ ಕಾಂಡೆ ಅದೇ ಹ್ಞೂ ಒಂಜಿ ಕುಸಿದಾದ ಗೊತ್ತು ನೀರಿಗೆ ಎಂಚ ಈ ಅಪರಾತ್ರಿ ಇಡ್ಬೋದು ಇಲ್ಲದ ಕಲೆ ಇರೇಗಿ ಮತ್ತೆ ಮ್ಯಾತ್ ಜೊತೆ ಸೈಯಾಡು ಅಪರಾತ್ರಿ ಇಡ್ಬೋದು ಇಲ್ಲದ ಕಲೆ ಮೆನ್ಪುಣಿ ಹಿಡಿದು ಹಾಂ ಪುಲ್ಯ ಪುಲ್ಯ ಅನಗೆ ಬೋಪುಣಿ ಇಟ್ಟೆತ್ತ ಅಂದು ಹಾಂ ಕೌಸಲ್ಯ ಸುಪ್ರಜಾ ರಾಮ ಒಂಜಿ ಪಂಡ್ಲೆ ಏರಣ್ಣ ಒಂಜಿ ಪಂಡ್ಲೆ ಮಾರೆ ಅವಡು ಈ ಪಡಜ್ಜಿ ಸುಪ್ರಭಾತ ಶುರುವಾನಾಗ ಇಲ್ಲಡೆ ತೋಡು ಓ ಹಾಂ ಹಾಂ ಅತ್ತಾರು ಎಕಡೆ ಅನ್ನ ಕತೆ ಪಂಡೆ ಎರಡು ಎಕಡೆಗೆ ಎಣ್ಣೆ ರಾಜೋಡು ಸತ್ಯ ಪಂಡ್ರಲಿ ಹೆಂಗೆ ಬೊರಿಯರ ಉಂಡು ಒಂಜಾಯನ ಪೋಯ್ದಿರು ಇದಿಂದ ಇತ್ತೆ ಮುಗಿಪುಣಾಗ ಎಡ್ಡಿರು చాతబడి ఉండా ఆరు పేరు కనపడేది ఆరుడ పండుండా చాడే మలత కనపేరు పంజుగుడ్డ ఈశ్వర ಭಟ್ರು ಮುಂಡ ಇರೇ ಗೊತ್ತುಜ ಮುರಳಿನ ಪಟ್ಟಡ ಪಂಡ್ಪುಂಡು ಬೆಟ್ರೆ ಇನ್ನೊಂದು ಡಿಪ್ಪಗೆ ಪೇರು ಬಾಡು ಒಂಜಾ ಚಾಪಾತ ಮಲ್ಲೆಂದು ಅವು ಚಂದ್ರನ ಅದು ಕಂಬಳಕ್ಕೆ ಅದು ಎಲ್ಲ ಚಾ ಮಾಡು ಒಂಜಿ ಪರಿಸ್ಥಿತಿ ಎಂಚೊಂಡು ಪಂಡ ಗಿಡವನರಿಗೆ ನೀರು ಪಾಡ್ರಿ ಅಂದ್ರೆ ಬಾಲ್ದಿ ನೀರು ಕಾಣತೀತೀರು ಐದು ನಾಯಿಲ್ ನಾಕೊಂದು ಉಲ್ಲ ಅದೇ ನನ್ನತ್ತೆ ಆ ನೀರಿನ ಬೇತೆ ಕಣಪರ ಇಪ್ಪಾಡು ಮಲ್ಲೆಜ್ಜಿ ಒಂದು ನಮ್ಮ ಪರಿಸ್ಥಿತಿ ಎಂಚಾತನು ಪಂಡ ಈ ಕಂಬಳ ಈ ನಮ್ಮನೇಲಿ ಒಂಜಿ ಪರಿಸ್ಥಿತಿಗೆ ಎತ್ತನತಿ ಅದೇ
ನಾಯಿಲೆಗ್ಲ ನಿದ್ರೆಗ ಜರಿ ಲೋಕಜ್ಜಿ ನೀರು ತಿಕ್ಕಿನಲ್ಲಿ ಪಂಚಿ ಪರ್ಪುಣ್ಣಿ ಸೈತ್ಯ ಅದೇ ಅಣ್ಣ ನಾವಡದಲ್ಲಿ ಸಾಲದಕಲು ಅಣ್ಣ ನೆತ್ತ ಬೆರೆತ ಸಾಲದಕಲು ಬಲೆ ಆತ್ಮ ಕುಗ್ಚಿದ್ದೆ ಒಂದೇ ಬರ್ತವಾಯ ನಾವು ಅಣ್ಣ ಪುತ್ತೂರು ಸರೋವರ ತಕ್ಕಲ ಮುನಿಯಾಲ್ ತಕ್ಕಲ ಅಣ್ಣ ಬರೋಡ್ ನಿಕಲ ಕೂಡ್ಲೆ ಬರೋಡು ಒಂಜಿ ಅವಸ್ಥೆ ಅತ್ತೆ ಪಂಪಿನಿ ಒಂದು ತಮಾಷೆಗೆ ಪಂಡಲ್ಲ ಐಕ್ಲಿಗೆಲ್ಲ ಬಾಜಲ್ಲ ಅತ್ತ ನೀರು ಒಲ್ಲ ತಿಕ್ಕುಜಿ ಅಂದೆ ಇಂಬೇರು ನೀರು ಕಂತಿ ತಿన్నారు ಇಂಬೇರು ಮುಕ್ಳು ಏಪ ಬುಡ್ಪೇರು ಕಾತುಗುಲ್ದೇರು ಅತೆ ಆಮೇಲೆ ನಾಯಿ ಬಾಜಿನ ವಿಷಯನೇ ಗೊತ್ತುಜಿ ಕರೆಕ್ಕೆ ಜಪರೆ ಬುಡ್ಪುಂಡಿಜ್ಜೆ ಆ ಕರೆಕ್ಕೆ ಒಲ್ಲ ನಾಯಿ ಜಾತನ ನಾಯಿ ಹಿಡ್ದು ಕಡೆ ಬಿತ್ತಿರ ಮಲ್ಪುಡು ಮಿತ್ತದ ಇತ್ತಿನಕಲು ಅತೆ ಐನು ಬೊಬ್ಬೆ ಪಾಡುದಾನೆ ಓಡೋಡಿ ಗಿಡ ಪುಂದಾನೆ ಆ ಹಾ ಅಣ್ಣ ಬಿಡ್ರನೆ ರೆಡ್ ಪಾಲ್ದಕ ಬಿಡ್ರನೆ ಅಮ್ಮ ಸರ್ವಾಲ್ ಬಿಡ್ತೀರಿ ಆ ನಾವಡದಲ್ಲಿ ಸಾಲದಕಲು ಬತ್ತಿ ಜರತೆ ಅದು ಬರಡು ಇರಗೆ ದಾಯ್ ಇರಗೆ ಮದ್ವೆ ಆತನಿ ಎಕಡೆ ಕೇಂದ್ರ ಹಾ ಹಾ ಎಂಕುಲೆ ಮೂಲ ತಾರೆ ಬೆಚ್ಚೋಡು ಇರಗೆ ದಾಯ್ ತಾರೆ ಬೆಚ್ಚ ಬರಡು ಆ ಏತು ಬರ್ತವೆ ಎಲ್ಲ ಬರಡು ಆ ಸಾಲು ಪೂರ ಬಂತ ಅಂದೆ. ಪತ್ತರ ಪಗ ಬುಡ್ಪಗ ಹಾ. ಸಾಲ ತಾರೆ ಬೆಚ್ಚೆಜ್ಜಿ ಅನ್ನಂದು ಇತ್ತೆ ಲೈಟ್ ಆಫ್ ಬೋಲ್ತಿರಲ್ಲ ಆರ್ಕೆ ಬಿಟ್ರೆ ಕಮ್ಮಿ ಒಂಜಿಕೇಂಜಿ ಬೇರೆ ದುಡ್ಡು ಆ ಬೊಕ್ಕ ದಾಯಿ ಪುಲ್ಲೆ ಬುಟ್ಟ ಪೊತ್ತಾಡಂಜಿ ಆರು ಚಂದ್ರಣ್ಣಗೆ 5 ಗಂಟೆಗೆ ಶುರು ಮಲ್ತಿರಿಗೆ ಆ ನೇ ರಾತ್ರಿ ಲೈಟ್ ಪತ್ತನ 5 ಕೊರಡು ಆಡು ಇಪ್ಪಡು ನನ್ನ ಕುರ್ಸುಲು ಎಣ್ಕೊಂಡು ಒಲ ಹೊಲು ನೂಕುದು ಬಾಡ್ದು ಪೊಲಿತು ಬಾಡ್ದಾರು ಐಕಲ ಪುತ್ತೂರು ಕಂಬಳದಾಗಲ ಕೋರ್ಪೇರಿ ಇಪ್ಪಡು ಹಲೋ ಓ ನಮ್ಮ ಕುಡ್ಲ ಆ ಅಭಿಮತ ಆ ನಿಖರ ನ್ಯೂಸ್ ಆ ನಿಖರ ನ್ಯೂಸ್ ತಗಲು ಸುದ್ದಿ ಚಾನಲ್ ಅಲ್ಲ ಆ್ಯಂಕರ್ ಅದು ಕೆಲಸ ಮಲ್ದೆ ದುಡ್ಡು ಬೈಜಿ ನನ್ನ ಹಾಕಲ್ಲ ಆ ಕೊರುವೇರು ತೂಕ ಎಲ್ಲ ಮೀನಿ ಆ ನೇರ ಪ್ರಸಾರ ಮಲ್ಪನ ಕಾರ್ಯಕ್ರಮ ಮಕ್ಕಳು ಮಾತ ಈ ಕಂಬಳದ ಪುತ್ತೂರು ಕಂಬಳದ ಯಶಸ್ಸಿಗೆ ಪೊರ್ಂಬುನಕಲ್ನ ಒಂದು ವ್ಯವಸ್ಥೆದ ಬಾಗೋಡು ಮಕ್ಕಳ ಒಂದು ಸಂಗತಿಲು ಆ ಕಂಬಳ ಐತೆ ಮೂಲ ನಮೈತೆ ಜನ ಇಜ್ಜಿ ಬೊಕ್ಕೊಂಜಿ ಕೊಡೊಂಜಿ ಪಂಡಲ್ಲ ಆ ಪರದೇಶಡು ಮತ್ತೆ ಕಂಬಳ ತೂಪುನಕಲು ಇತ್ತೆಲಾಕಲು ಊರ್ಜಿದ್ದಡು ಉಳ್ಳೇರು ಕಂಬಳ ಟಿವಿ ತೂವೊಂದೇ ಉಳ್ಳೇರು ಅನ್ನಂದು ಈ ಕಂಬಳದ ವ್ಯಾಮೋಹ ಎಂಚ ಅಂದ್ ಪಂಡ ಆ ಒಂದು ಓಡಿ ಮತ್ತೆ ಬೊಟ್ಟು ಐಟೆ ಬೊಟ್ಟು ಹೊಡಿಯೇ ಸಾವಿರನ ಅಕಲಿಗೆ ಎಂಚ ಅಂದ್ ಪಂಡ ಆ ಕಂಬಳ ಅಂದ್ ಪನ್ಪನ ಉಮೇದು ಆ ಅಕಲು ಪುಲ್ಲೆ ಮುಟ್ಟಾಂಡ್ಲ ಟಿವಿ ಆಫ್ ಮಲ್ಪುಜೇರು ಅತೆ ಆ ಅಪ್ಪಗ ಆ ನಮ್ಮ ಇಂಚೆ ಪೊಡೊಂದು ಪಂಡ ಎಂಚ ಅಕಲಿಗೆ ಒಂದು ಸ್ಫೂರ್ತಿಯಾದ ನಮ್ಮ ವ್ಯವಸ್ಥೆ ಆವಡು ಹೊರತದು ಆ ನೇಟೊಂದು ಇತ್ತೆ ಸತ್ಯಪ ನೋಡಾಂಡ ಆ ನಂಗೆ ಜಿಗುಪ್ಸೆ ಬೈದಿರಿಂದ ಏತು ಬರ್ತಗ ಕಾಣಲ್ಲ ಅವೊಂದು ಪಣಪಣಾಣೆ ಮುಟ್ಟ ನಮ್ಮ ಎತ್ತದ ಅತೆ
ಹಲೋ ಓ ಜಾನಿಂಚನೆ ದಾದ ಬಂಡ ದಾಲ ಸುದ್ದಿ ಡಿಪ್ಪೋಡತ್ತಂದು ಬುಡ್ಪಲ್ಲಿಂದ ಬಂದ್ರೆ ಆಯ್ತು ಹಾ ಇರ ಗಂಟೆಲ್ಲ ಅಂದು ಹಾ ಬುಡ್ಪಲ್ಲಿಂದ ಬಂದ್ರೆ ಫೋನ್ ಬಂದ್ರೆ ಆಯ್ತು ಯಾರು ಆವ್ ಹಾ ಹಾ ಅಂಚ ನಮ್ಮ ಒಂಜಿ ಜಾರಿಡ್ ಉಳ್ಳ ಜಂದಿ ಗಂಟ ಅವಡತ್ತ ಅದಂದು ಅಂಚ ಉಳ್ಳ ಹಾ ಇರ್ಲ ಉಳ್ಳ ರೀತಿ ಉಲ್ಲ ಉಲ್ಲಲ್ಲ ಕಂಬಳ ಮುಗಿಯಿಂದ ಬೋಪಿಜಾರತ್ತ ಎಜ್ಜಪ್ಪ ಇರೇ ಮಧ್ಯಾಹ್ನ ಹತ್ತು ಜೊತ ಹಾ ಇರ್ ಡೌಟ್ ಹೊಡಿತಿಲ್ಲ ಕೊಂಡಿ ಓ ಅಂಚ ಕೇಳಿನಾಗ ಇಜ್ಜಿ ಆತಜಿಂದ ಪಡೋಡತ್ತೀರು ಇರೇ ಪೋಡಿಗಿದ್ದಾನೆ ಹಾ. ಓ ಓ ಆತನಜ್ಜ ಎಜ್ಜೆ ಒಂಜಿಲ್ಲ ಒಂಜಲಜ್ಜಿ ಓ ಎಡ್ಡೆಂತನಾರ ಇರು ಈ ಮದ್ಮೆ అయినకల్లా పరిపాటాలు తులే ములు బొడిది జోకులజ్జి ఈ మేటి బతుకులజ్జి అంచ అతని పరిస్థితి ಇದು ಪುಣ್ಯವಂತೆ 31 2031 ರಾಪರತ್ತ ಓ 2031 ತೂವೋಡು ಏಪ್ರಿಲ್ 17 ಹಾ ಪಂಡರದೊಂದು ತೂವೋಡು ಅವಿ ಗಡಿಬಿಡಿಜ್ಜಿ ಯಾನ್ ಪಂಡೆಂದಿರ ಐತೆ ಮುಕುಲ್ಲೆಕನೆ ಹಾ ಎರು ಬುಡುಂದಂಕ ಗಡಿಬಿಡಿಜ್ಜತಿ ಹಾ ಅಂಚನೆ ಇರ್ಲ ಮದ್ಮೆ ಅಪ್ಪನ ಗಡಿಬಿಡಿಜ್ಜಿ ಗಡಿಬಿಡಿಚ್ಚು ದಾಯಂಡ ಈರು ಒಂದು ಆಲೋಚನೆ ಮಲ್ಪಡು ಹಾ ಮದ್ಮೆ ಆಯ್ನಕುಲು ಏತು ಸುಕ್ಕೊಟ್ಟುಲ್ಲೇರು ತೂದು ಬೊಕ್ಕ ಮದ್ಮೆ ಆಲೆ ಆಪುನಂಡ ಅದೇ 31 ಊರುಡು ಎಂಚ ಬಂಡಿ ಗೊತ್ತುಂಡ ಹಾ ಎಂಕ ಮದ್ಮೆ ನಿಗಂಟಾಂಡು ಹಾ ಈ ಮದ್ಮೆ ಆತು ಸೋತನೆ ಮಾಡ್ಕೊಂಡು ಅಂದ ಒಲ್ತಕೊಂಡು ಹಾ ಬಿ ದಾಯಕೆಣ್ಣಿ ಹಾ ಕೆಪ್ಪರ ಸಿಂಗ ಈಲ ಗುಂಡಿಗೆ ಬೂರ್ಲ ಅಂಚಿದ್ದು ಅದೇ ಆಯ್ತಾ ಸಮಸ್ಯೆ ಇಡ್ ಬೊಕ್ಕ ಗೊತ್ತಾಪಿನಿ ಹಾ ಅಣ್ಣ ನಕ್ರೆ ಹರಿಶರ್ ಬರಡು ದೂರ ನಕ್ಕರೆಗ ಅಡೆಗ ಇಡೆಗು ಹಾ ಲೆಪ್ಲೆ ಲೆಪ್ಲೆ ತೊಂದರೆಜ್ಜಿ ತೊಂದರೆ ಆರು ನಿರೀಕ್ಷೆ ಮಿನಿಮಲ್ ತೊಂದು ಬರುವೇರು ಹಾ ಅರ್ಜೆಂಟ್ ಬರೋಡೊಂದು ಏನೆಲ್ಲ ಒಂಜಿ ಹೆಜ್ಜೆ. ಜೋಡ್ಲೆ ಪೊಡ್ಜಿ ಆಹಾ ಪುರುಸೋತುಡು ಬರಡು ಹಾ ಅಂದು ಮೆತ್ತ ಬೆರಿತ ಸಾಲಿಗೆ ಬತ್ತೆರಡ ಅಣ್ಣಾರು ಇದಕ್ಕೆ ತಾಯೇ ಬೆರಿತ ಸಾಲ ಸುದ್ದಿ ಹಾ ಏರ್ಲ ಕೇಟಾರ ಎರಡ ಹಾ ಬೆರಿತ ಸಾಲು ಮೂಲ ಬಂಜಿದ ಸಾಲೆ ಆತ ಇದನ್ನಲ್ಲ ನನ್ನ ಬೆರಿತ ಸಾಲಿಗೆ ಹೋಗ್ತಾರೆ ಇವ್ರು ఇరవైలు దొడ్డ గుత్తుదకులు చెన్నై కరెక్ట్ కోటి కరెక్ట్ నారావిదకులు ಹಾ ಗುತ್ತಿಜಿಗೆ ಅರಟನೆ ಬಂಡ ಗುಟ್ಟುಡು ಬಂಡ್ಲಿಕ್ಕೆ ಅಬ್ಬಜ ಹಾ ಹಲೋ ಓ ನಮ್ಮ ಉಲ್ಲ ಮುಲು ಓ ನಮ್ಮ ಉಲ್ಲ ಮೂಲೆ ಉಲ್ಲ ಅಂದು ಹಾ ನಮ್ಮಲ್ಲ ಹಾ ಹಾ ನಮ್ಮ ಒಂದು 8 ಜನ ಉಲ್ಲ ನೀವು ಎಂಕಲು ಒಂಜ 5 ಜನ ಇಲ್ಲ ಹೌದಾ 4 ಜನ ಪೂರ ಕೊಲೋ ತೂಪುನು ಕಂಬಳ ಓ ಕಂಬಳ ತೂಪುನ ಅಕಲು ಪೂರ ಅವು ಇರೋಟು ದಾಯ್ಕುಲ್ಲ ನೀ ಅಕಲು ಒಂಜ ವೇಣೂರು ಕಜೆ ತರುಲ್ಲೇರು ಓ ವೇಣೂರು ಕಜೆ ಹಾ ಬೊಕ್ಕ ಬೊಕ್ಕ ನಮ್ಮ ಜವಣೇರುಳ್ಳೇರು ಒಂಜಿ ರಡ್ಡು ವೇಣೂರು ಪಜೆ ಬೊಕ್ಕ ಮಟನ್ ಬೆಟ್ಟದಾರುಳ್ಳೇರು ಏರೋ ಮಟನ್ ಬರ್ತಾರೆ ಮಟನ್ ತೊಟ್ಟು ಬಂಡ ಒಂಜಿ ಆ ಪರಿಸರಕ್ಕೆ ಬುದಾರು ಐಟಿ ಏರಿಂದ ಬಂಡ್ಲಿ ಬಲ್ಲಾಡ್ ದಕ್ಕಲುಳ್ಳೇರು ಓ ಬಲ್ಲಾಡ್ ಬಲ್ಲಾಡ್ ಏತ್ ಜನ ಉಳ್ಳಿರಿ 2 ಜನ ಉಳ್ಳೇರು ಬೊಕ್ಕ ಬಲ್ಲಾಡ್ ತಕ್ಕ ಉಳ್ಳಿರ ಬಂಡು 100 ಜನ ಇತ್ತಿಲೆಕ ಬಂದು ಬರೀರಿ 2 ಜನ ಉಳ್ಳೇರು ಬಲ್ಲಾಡ್ ಹಾಕೊಲ್ಲ ಎಂತ ನೋಡುತ್ತೆ ಬಲ್ಲಾಡ್ ತಕ್ಕಲೇನಾ ಓ ಬಲ್ಲಾಡ್ ತಕ್ಕಲೆ 2 ಜನ ಇಪ್ಪುನ ಹಾ
ಬಡತೊಡಗಲೇ ಜನ ಉಳ್ಳಿರು ಒರಿ ಬೊಕ ಅಕಲು ಉಳ್ಳಿರು ಮಂಡ ಒರಿಯಾಗ ಅಕಲು ಉಳ್ಳಿರು ಮಂಟ್ರೆಂಡ ಹಾಂ ದೇ ಹಾಂ ஒரு ஏரಣ್ಣ ಮದ್ಮೆ ನೋಡಿದ್ರೆ ಜೋಕುಲು ತಿಂದಿಗೆ ನೋಡು ಹಾಂ ಅಪ್ಪಗ ನಿಜವಾದ ಒಂದಿ ಬಾಲೆನ ಜೋಕು ಮಾತ್ರ ಜೋಕುಲು ಹತ್ತು ಇದು ನೋಡು ಹಾಂ ಅಂತ ಈರು ಬಲ್ಲಾಂಡದ ಕುಳ್ಳಿರು ಅಲ್ತ ಈರು ಎಂಚಿನ ಒಂದು 2 ಜನ ಉಳ್ಳಿರುತ್ತೆ ಗ್ರಾಮ ಸೀಮೆನ ಮತ್ತೆ ಲೆಪ್ಪುಣ ಹತ್ತ ಇಜ್ಜಪ್ಪ ಚದಾಲೆಜ್ಜಿ ಇರು ಕೇಂಡಾಡ್ತೆ ಇರು ಉಳ್ಳಿರೋದು ನಂಚ ಪನ್ನಿ ಕೆಲ ಪುದರ್ ಗೊತ್ತಿಜ್ಜ ಹಲೋ ಓ ಎಂಕಲು ಉಲ್ಲ ಹಾಂ ಮುಳ್ಳು ಗೇಟ್ ತಗೊಳ್ಳೇ ರಾಹುಲು ಅರುಳ್ಳೇರು ಏರು ಪ್ರೇಮಣ ತನ್ನುಳ್ಳೇರು ಆ ರೀತಿ ಪಾಪ ತಬ್ಬಿಬ್ಬಾದ ಕುಲ್ದಿನ ಬುಕ್ಕ ಒಟ್ಟಿಗೆ ತಿನ್ನಗಳು ಓಡಿ ಬತ್ತಿರಿಂದ ಗೊತ್ತು ಜರಿ ಸುಧಾರ್ಣನ ಮಗೆ ಉಳ್ಳೇರು ಆ ಧೈರ್ಯಡು ಎಂಚಿನಲ್ಲ ಜತಿನೊಂಜಿ ಬುಡ್ದು ಬಾಡ ಏನ್ ಧೈರ್ಯಡು ಕುಲ್ದಿನಿ ಅದೇ ನಂದು ಪುತ್ತೂರು ಜಾತ್ರೆ ಬತ್ತು ಜೋಕುಲು ತಪ್ಪಾದ ಬೈಲಕ್ಕ ದೀಪವರೆಗಿತ್ತೆ ಹಾಂ ಎಂಚಿನ ಒಂಜಿ ಕತೆ ಆತ ಹಾಂ ಊಲೆ ಮುಳ್ಳು ರಡ್ಡು ಮೋಂಟನ ಕುಲು ಅಕಲ್ ನೀ ಏರ್ಲಿತ್ತು ಮತ್ತೆ ನನಗೆ ಗೊತ್ತುಜಿ ಹಾಂ ಈಗಲೂ ಪಿರ ವೈಟೆ ಹೋಗ್ಬಿಣ್ ಬ್ಯಾ ಶಾಲೆಗೆ ಬೋಂಡತ್ತವು ಶಾಲೆಗೆ ಹೋಗ್ಬಿಣಗಳು ನನ್ನ ಏಪ್ರಿಲ್ ಆತ ಎಂಕಲ್ ಅಲ್ಪ ಮಾತ್ರ ಜನವರಿ ಆಯೋಗ ಫೆಬ್ರವರಿ ಮೂಲೆ ಏಪ್ರಿಲ್ಗೆ ನಾನು ಅದೇ ದಿಕ್ಕದಾದನು ಶಾಲೆಗೆ ನನ್ನ ದಯ ಹಲೋ ಓ ಎಂಕಲ್ನ ಪೊಲೀಸ್ ಇಲಾಖೆ ಹಾಂ ಒಂಜಿ ಖುಷಿ ಪಡೆಯೋಡು ದಾಯ ಪಂಡ ಹಾಂ ಮಕ್ಕಳಿಗೆ ಈತ ಹೊರತು ಡ್ಯೂಟಿ ಮಲ್ಪೋಡು ಒಂದೇ ಇಪ್ಪುಂಡು ಅದೇ ಮೂಲಿತ ಸಭೆ ಇಜ್ಜಿನ ಪಂಡಲ್ಲ ಹಾಂ ಅಕಲ್ ದಾದ ಡ್ಯೂಟಿ ಉಂಡ ಇನ್ನು ಮಲ್ಪೋಡು ಹಾಂ ಯಾನ್ ಏಪಲ ಇಲಾಖೆ ಗೊಂಜಿ ಈ ಐಟ್ಲ ಎಸ್ಪೆಷಲಿ ಅದು ಮಿಲಿಟರಿ ಬಂಡು ఒక ಪೊಲೀಸ್ ಇಲಾಖೆ ಯಾನ್ ದಾಯ ಧನ್ಯವಾದ ಪನ್ಪೇನ್ ಪಂಡ ಹಾಂ ಯಾನ್ ಇಲ್ಲಡೆ ಪೋಪೆ ಅಂದು ಪೋದು ಇಲ್ಲಡೆ ಎತ್ತನಗ ಇದು ಮಿತ್ತದ ಅಧಿಕಾರಿನಕ್ಕೆಲ್ಲ ಫೋನ್ ಬರ್ಕೊಂಡು ಹಾಂ ರಪ್ಪ ಪಿರವಲ್ಲಿಂದು ಅದೇ ಆಮೇಲೆ ಇಲ್ಲ ಕಾರ್ದಿಯರ್ಲತ್ತು ಪಿರವರಿಲತ್ತು ಹಾಂ ಆಂಡಲ ಹಾಂ ನಮ್ಮನ್ ಮಾತ ಕಾಪೆರೆ ಹಾಂ ರಾತ್ರಿ ಪಗಲ್ ನಿದ್ರೆ ಕರ್ಜರಿದು ಒಂದು ಕೆಲಸ ಮಲ್ಪನ ಒಂದು ಡಿಪಾರ್ಟ್ಮೆಂಟ್ ಇತ್ತಂಡ ಹಾಂ ಅವು ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಅಂದು ಇನ್ನು ಒಂಜಿ ಸ್ಟೇಷನ್ ಪೋನಕ್ಕೆ ಕೆಲವು ಮಾತಿರ್ಲತ್ತು ಹಾಂ ಒಂಜಿ 10% ಜನ ಉಳ್ಳಿರು ಪೊಲೀಸ್ ಇಲಾಖೆ ಇಡ್ಲು ಹಾಂ ಅಕ್ಕಳು ಸುಧಾರಣೆ ಆಪನಕ್ಕಲು ಎತ್ತು ಅದೇ ಅಂಡ ಸ್ವಲ್ಪ % ಪೊಲೀಸ್ ಇಲಾಖೆ ಎಂಚ ಅನ್ಪಂಡ ಹಾಂ ಜನ 20 ದೊಡ್ಡ ಗುತ್ತುದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಾರಾವಿದಕ್ಕಲು ಕೋಟಿ ಕರೆತ ನಾರಾವಿ ಯುವರಾಜ್ ಜನರೇರ್ಲು
31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟಡು ಅಡ್ಡಪಲ ವಿಭಾಗಗಳು ಭಾಗವಹಿಸದ 4 ಜೊತೆ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ತೇರೆ 12:60 12:94 ಫೈನಲ್ ಪ್ರವೇಶ ಮಲ್ತಿನ ನಾರಾವಿ ಯುವರಾಜ್ ಜೈನರೇನು ಪಲಾಯಿ ಮುಟ್ಟಿನಾರೆ ಭಟ್ಕಳ ಹರೀಶ್. ಹಲೋ ಓ ಅಂಚ ಹಾ ನಾನು ಪೊಲೀಸ್ ಇಲಾಖೆದ ಬಗ್ಗೆ ಪಾತಿರ್ದಂಗೆ ಎರಲೇನು ಗುಡಿಯಾರು ಹಾ ಅವಡಂತೆ ಒರಿಂಡು ഞാൻ ദായപ്പനൊന്നുമില്ല പണ്ട ಹಾ ಇಲಾಖೆ ಏನು ಪಂಡ್ಪುನಿಟ್ಟು ಅಕ್ಕಳು ಮಾತ ವಿಚಾರವುಳ್ಳ ಇಡೀ ಸಂಸಾರದ ಬೇನೆ ಬೇಜಾರನ್ನ ಮಾತ ಮರೆತು ಸಮಾಜಗೋಸ್ಕರ ಕೆಲಸ ಮಲ್ಪನ ಒಂಜಿ ಇಲಾಖೆ ಅತ್ತೆ ಅಂಡ ಹಾ ಅವೇ ಇಲಾಖೆಗೆ ಹಾ ಜನಸಾಮಾನ್ಯರ ನಿರ್ಪುಣಕುಲು ಇಂಚ ಬಂಡ ಹಾ ಅವಳು ಕಂಡದು 15 ದಿನ ಆತಲು ಹಾ ಮೇ ಕಂಪ್ಲೇಂಟ್ ಕೊಡ್ನಾಗನೇ 15 ದಿನ ಆತಲು ಹಾ ಪೊಲೀಸ್ ಹಕ್ಕಲು ಬತ್ತಿನ ಕೋಟೆ ಅತ್ತೆ ಆರೋಪ ಹಾಕಲ್ಲ ಮಿತಿ ಹಾ ಒಂಜಿ ಇಲ್ಲು 100 ಇಯರ್ನ ಪೊಲೀಸ್ ಹಕ್ಕಲು ಬಂದಾಗ ತಡಾಂಡ ಆರೋಪ ಹಾಕಲ್ಲ ಮಿತ್ತು ಹಾ ಒಂಜಿ ಆಕ್ಸಿಡೆಂಟ್ ಅಂಡ್ ಪೊಲೀಸ್ ಬಂದಾಗ ತಡಾಂಡ ಆರೋಪ ಹಾಕಲ್ಲ ಮಿತ್ತು ಅಂದು ಈತ ಆರೋಪ ಕೇಂದಿಲ್ಲ ಹಾ ಐನ್ ಸೈಜ್ ಒಂದು ನಮ್ಮನ್ನು ಮಾತ ಕಾಪಿರತ್ತ ಹಾ ಆ ಪೊಲೀಸ್ ಇಲಾಖೆಗೆ ನಮ್ಮ ಏಪಲ ಜನಸ್ನೇಹಿ ಪೊಲೀಸ್ ಎಂದು ಪಂಡ್ಪೊಂದು ಪಾತೆರ ಉಂಡು ಅಂದು ರಾಯಿ ಹಾ ಮಾತೆರಡು ಪೊರ್ಲು ವ್ಯವಹಾರ ಮಲ್ಪುಲೆಂದು ಅಂದು ಒಂದು ಎಂಚಿನ ಪುಣ್ ಪಂಡ ಹಾ ಇತ್ತೆ ಗೊತ್ತು ಜಿಂಕ ಒಂಜಿ ಸುಮಾರು ವರ್ಷದ ಪಿರವಡು ಹಾ ಒಂಜಿ ಸೆಂಟ್ರಿ ಇಂದು ಪೊಲೀಸ್ ಸ್ಟೇಷನ್ ಸೆಂಟ್ರಿ ಇಂದು ಹಾ 24 ಗಂಟೆ ಡ್ಯೂಟಿ ಹಾ ಇನ್ನೇನು ಕಮ್ಮಿ ಮಲ್ತಿರೋದು ಸುದ್ದಿ ಬತ್ತನು ಇತ್ತೆ ಸುದ್ದಿ ಆತನು ಅತ್ತೆ 24 ಗಂಟೆ ಸೆಂಟ್ರಿ ಆದ ಡ್ಯೂಟಿ ಮಲ್ಪಡು ಪೊಲೀಸನ ಪೇಷನ್ಸ್ ಆಲೋಚನೆ ಮಲ್ಪಡು ಅಂದು ಎನ್ನ ಅನುಭವದ ಪ್ರಕಾರ ಸ್ಟೇಷನ್ ಮಾತ ಪುದರ್ ಪಂಪುಜಿ ಮೀಡಿಯಾ ಮಾತ ಉಂಡ ಈಗ ಪಂಪುಜಿ ಹಾ ಅರ್ನ ಇಲ್ಲಡು ಬಾಲೆಗೆ ಸೌಕೆ ತಿಂದು ಫೋನ್ ಬತ್ತನಿಗೆ ಸ್ಟೇಷನ್ಗೆ ಹಾ ಮೇರೆ ಪೋಯ್ರ ಸೆಂಟ್ರಿ ಪೋಯ್ರ ಹತ್ತಜಿ ಹಾ ಆಜರ ಗಂಟನಾಗ ಅವ್ರಿಗೆ ಸಮ ಪರ್ದು ಬತ್ತೆಗೆ ಹಾ ದಾದ ವಿಷಯ ಹಾ ಕಂಡನ ಬಿಡಿದಿನ ಗಲಾಟೆ ಅತ್ತೆ ಇಂಬೆ ಈ ನಮ್ಮನೆ ಸ್ಟೇಷನ್ ಬನ್ನ ಅಂಚೆ ಇತ್ತಂದ ಹಾ ಕಂಡನ ಬಿಡಿದಿನ ಗಲಾಟೆ ಒಂದಿಪ್ಪ ಅಪ್ಪಗ ಆ 24 ಗಂಟೆ ಡ್ಯೂಟಿ ಮಲ್ತನ ಪೇಷಂಟ್ ಒಂಜಿ ಸೆಂಟ್ರಿ ಹಾ ಇಲ್ಲದ ಸಮಸ್ಯೆನ ಮಾತ ನಿಂಗೊಂದು ಹಾ ಈ ಮರಳಡ ಇಂಚ ಪಾತಿರೋಡು ಮಣ್ಣಿ ಅತ್ತೆ ಆ ತಾಳ್ಮೆಗೆ ನಮ್ಮ ವೆಚ್ಚೊಡ್ಚ ಅಂದು ಅಕಲೆ ಹೊರ ಲಕ್ಕದೊಂದು ಸೆಲ್ಯೂಟ್ ಹಾಕೊಂಡು ಬಿಡ್ಚ ಹಾಕೊಡತೆ ಹೊರ ಚಪ್ಪಾಳೆ ಕೊಡೋಣ ಮಾತಿರ್ಲ ಹೊರ ಚಪ್ಪಾಳೆ ಕೊರಡು ನಾನು ಹಾ ಈ ಸಂಗತಿನ ಕಟ್ಪಾಡಿ ಕಂಬಳು ಪಂಡಿತ್ತೇನೆ ಹಾ ಪೊಲೀಸ್ ಪಂಡ ಪೋಡ್ತೊಂದು ಬಲಿಪುನ ಕಾಲ ಪೋತುಂಡು ಅಂದು ಪೊಲೀಸ್ ತಕ್ಕಲು ನಮ್ಮ ಕುಲೆ ನಮ್ಮ ಮಕ್ಕಳು ನಮ್ಮ ಗ್ರಾಸ್ತೆ ರೆಂಡ ಪೊಲೀಸ್ ತಕ್ಕಲಿ ಪೋಡಿನ ಪರಿಸ್ಥಿತಿ ಇಜ್ಜತ್ತ ಅತ್ತೆ ಪಟ್ಟಿಂಗ್ ರೆಂಡ ಪೋಡೋಡು ಹಾ ಯಾನು ಕಲ್ಲ ಕಟ್ಪಾಡಿ ಕಂಬಳಿ ಸುದ್ದಿ ಪಾತಿರ್ನಾಗ ಹಾ ಪ್ರೊಬೇಷನ್ ASP ಇವ್ರು ಇತ್ತೀರು ಹಾ ಅವ್ರು ಪೂರ ಪಾತಿರ್ದ ಬುಕ್ಕ ಕಡೆಗೆ ಎಂಡ ಬತ್ತಕೇಂಡಿರು ಹಾ ಸರ್ ಇನ್ನು ಫೋನ್ ನಂಬರ್ ಕೊರ್ಲಿ ಹಾ ದಾಯಿ ಸರ್ಗಿಂಡೆ ಹಾ ಇಲಾಖೆದ ಬಗ್ಗೆ ಈತ ಮಾತ ಆಲೋಚನೆ ಮಲ್ತ ಪಂಡರತಿ ಹಾ ಯಾನು ಪ್ರೊಬೇಷನ್ ಪೀರಿಯಡ್ ಉರ್ಲೆ ಹಾ ಎಂಕೆ ಇರೋ ಒಂಜಿ ಬೂಸ್ಟ್ ಕೊರ್ಲೆ ಕಾಂಡ ಬಂಡೇರು ಅತ್ತೆ నేను దాదాకెండ ಹಾ కొంచెం సర్కారీ అధికారి ఏర్ల ఇప్పాడు ಹಾ అక్కల పరిస్థితుల్లో ನಮ್ಮ ಅರ್ಥ ಮಲ್ತನೋಡು ಅಂದು ನಮ್ಮ ಕೆಲಸಕ್ಕೂ ಪಾಪ ಸರಿ ನಮ್ಮ ಕೆಲಸ ಆಜಿನ ಬೆಚ್ಚ ಹಾಪುಂಡು ಸರಿ ಬುಕ್ಕೊಂಜಿ ಕುಡಂಜಿ ಪೂರ ಸರಿ ಅತ್ತೆ ಅಂಚಂದು ಹಾ ಮಾತಾ ಡಿಪಾರ್ಟ್ಮೆಂಟ್ 100% ಸರಿ ಉರ್ಲಿருந்து ಮಾತೇರಲ್ಲ ಪಂಡ್ರೆ ಆಪುಂಡು ಆನಂದ್ ಒಂಜಿ 10% ತಪ್ಪು ಆಗಲೇಡಲ್ಲ ಆವು ಹಾ ಅವು ಬೇತಿ ವಿಚಾರ ಅಂದು ನಮ್ಮ ಸರಿ ಉಳ್ಳನ ನಮ್ಮ ಇಂಜನ ಗೊತ್ತುಂಡ ಹಾ ಪೊಲೀಸ್ ಸಕಲು ಹೆಲ್ಮೆಟ್ ಇದ್ದಂದಕ್ಕಲು ಗಾಡಿ ಉಂತಾವಿರೋದು ಬಂಡಿ ಕೂಡ್ಲಿ ಹಾ ಆಪೇದ ಬಿಟ್ಟು ಬತ್ತನ ಏಮನ್ಪುಣು ಹಾ ಪೊಲೀಸ್ ಹಾಕೊಳ್ಳೇರು ಮೂಲೆ ಅಂತ ಹೆಲ್ಮೆಟ್ ಇಜ್ಜತ್ತ ಅತ್ತೆ ಯಾನ್ ಪಂಪು ಆ ಮಂಗ ನಗಲಿ ಕೆಪ್ತಂಡೆ ಹಾಕೊಡು ನಿಮಗೆ ಹೆಲ್ಮೆಟ್ ದೀವಂದೆ ಪೋತನಾಗ ಒಂದು ಅನುಭವ ಆವಡ ಕೊಡ್ಚ ಅತ್ತೆ ಹಾ ಹಾ ಈ ಇನ್ಫಾರ್ಮೇಶನ್ ಕೊರ್ರೆ ಬಲ್ಲಿ ಇಂದು ದಾಯಿ ಹಾ ಇಂಬೆ ಹೆಲ್ಮೆಟ್ ಇಜ್ಜಂದೆ ಬೂರ್ನ ಪೊಲೀಸ್ ಆಗಲಿ ಲಾಸ್ ಇಜ್ಜಿ ಅಂದು ఆయన ఇళ్ళ కలి అలక్క పోండి మండే ఎండ్లో సమయత్తింದ ಅವತ್ತಂದ ಅಕುಲ್ ಪೇಚಾಡ್ನು ಮಂಡೆಗೆ ಬಿಟ್ಟದ ಅರೆಮರ್ರಲ್ಲಕ್ಕೆ ಪುಣ್ಯ ಹಾ ಒಂದು ಹೆಲ್ಮೆಟ್ ದಿ ಒಂದು ಪೋಲ ಮಗ ಅಂದ ಅಕುಲ್ ಒಂಜಿ ದಿ ಜನ ದಂಡನೆ ಪಾಡ್ನು ಹಾ ಐಕಾಂಡ್ಲ ಒಂದು ವ್ಯವಸ್ಥೆ ಆವಡಂದು ಅಂದು ಬೊಕ್ಕರಿ ಬಾರಿ ಬಿರ್ಸೆ ಬಂದ್ಪುಣು ಪೊಲೀಸ್ ಹಾಕೊಳ್ಳಿ ಪೋಡ್ಚಾವೋ ಹಲೋ ಮೂಲೆ ಉಂಟು ರಾಜಣ್ಣ ಓ
ಆ ಕೋಟಿಕರತ ಬರಿಟೋರಿ ಫೋಟೋದ ತುಂದಲಿರು ದಂಡದ ಬರಿಟ್ಟು ಪೊಲೀಸ್ ಕಾಡ್ಬೋಡ ಪೊಲೀಸ್ ಬರ್ಚಿ ಬರ್ಚಾ? ಪಿರಪೋಡು ಫಟೋದ ಎಪ್ಪಡಿ ಯಾರು ಫಟೋ ಎತ್ತಿದ್ದಾರೆ ಲಾಸ್ ಉಂಡ ಫೋಟೋ ಎದುರು ದಂಡದ ಫೋಟೋದ ಆರು ತುಂದಲಿ ಕರೆಕ್ಕೆ ಜಪ್ಪಡಿ ಇರಗಿದ್ದಾನೆ ಸಾಲ್ದಿರ್ಲತೆ ಅಂದ ಹಾ ಅಂಚಂಡ ಬಿಡ್ಜಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆಲ್ಲ ಕೋಟಿ ಕರೆಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಇತ್ತೆ ಫಟೋದ ಪುನರ್ ಬರಿಕ್ ಪೋಯ್ರ ಅರ್ಧ ಬರಿಕ್ ಪೋಯ್ರಿ ಬೊಕ ಪೋದು ಈತ್ ಬಣ್ಣಗ ನಾವರದಲ್ಲಿ ವಿಭಾಗದ ಸುರೂತ್ತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆತ ಅವ್ರಲ್ಲೇ ಕೋಟಿ ಕರೆಟ್ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆರ್ಲು ಚೆನ್ನೈ ಕರೆಟೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಭಾಗವಹಿಸೋದು 97 ಜೊತೆ ಇರಲಿರಿ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳಿರಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆರ್ಲು ಕೋಟಿ ಕರೆಟ್ ಉಳ್ಳ ಚೆನ್ನೈ ಕರೆಟೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ರಡ್ಡೆ ನಂಬರ್ ಇರಲಿಲ್ಲ ಮಾಸ್ತಿಕಟ್ಟೆ ಸ್ವರೂಪಿರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾಯರ್ದ ಎಲ್ಲಿ ಗಿಡವಿರೆ ಬಾರಾಡಿ ನತೇಶರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಗಿಡವಿರೆ ಹಲೋ ಹಲೋ ಪುತ್ತೂರು ಕಂಬಳಡು ಹಾ ಸುಮಾರು 15 ವರ್ಷ ಪೀರ ಪೋಂಡ ಹಾ ನಾಯರ್ದ ವಿಭಾಗ ಹೆಚ್ಚ ಬಣ್ಣ ಅಜಿಪ್ಪತ್ತೈದು ಜೊತೆ ಎರ್ಲು ಪಾಲ್ ಪಡೆದಿಪ್ಪ ಹಾ ಇದು 8 ವರ್ಷ ಉಂಟು ಪುತ್ತೂರು ಕಂಬಳ ಗೊತ್ತದು ತುಂಬ ಜನ ವರ್ಷ ಅದು ಈರತ್ತು ಅಣ್ಣ ಕರ್ಮರಕಟ್ಟೆ ಸಂತು ಬರೋಡಿರು ಗದಗ ಪ್ರತಿ ಸರ್ತಿಲಿ ಎತ್ತೊಂದು ಪುನಃತನ ಇಲ್ಲಿ ಎಲ್ಲಿ ಕೆಲಸ ಮಾಡ್ತೀನಿ ಬಪ್ಪಳಿಗೆ ಎಲ್ಲಿ ನಿಮ್ಮ ಆಧಾರ್ ಕಾರ್ಡ್ ಇಲ್ಲಿ ಇದೆಯಾ ಇಲ್ಲಿ ಮನೆ ಮಾಡಿದ್ದೀರಾ ರೂಮ್ ಸ್ವಲ್ಪ ಗೇಟ್ ಪಿದಾಯ್ ಪೋಡೋಣ ಹೆಂಡತಿ ಅಣ್ಣ ಅವ್ರು ಮಕ್ಕಳು ಬಲ್ದಂಗಿದ್ದಾರೆ ಎಲ್ಲ ಇಲ್ಲೇ ಇದ್ದಾರಾ ಗೇಟ್ ಪಿದಾಯ್ ಪೋಡಿರಿ ಮಕ್ಕಳು ಎಲ್ಲಿ ಸ್ಕೂಲ್ಗೆ ಹೋಗ್ತಾರೆ ಸಾಲದಿರ್ಲು ಕರೆಕ್ಟ್ ಇಲ್ಲ ಎಲ್ಲಿ ಹೋಗ್ತಾರೆ ಯಾವ ಸ್ಕೂಲಿಗೆ ಅವ್ರು ದುಡ್ಡು ಕಳಿಸ್ತಾರೆ ಅವರಿಗೆ ನಿಮಗೆ ಸಂಬಳ ಎಷ್ಟಿದೆ 700-650 ಯಾರೇ ಅದು ಕೊಡೋದು ನಿಮಗೆ ಅಷ್ಟು ಆ ರೂಮೆಲ್ಲ ಮತ್ತೆ ಅವರೇ ಕೊಡಬೇಕದು ಓಹ್ ಹಲೋ ಇಲ್ಲಿ ಗದಗ ಮಂದಿ ಇದ್ದಾರೆ ಬಪ್ಪಳಿಗೆಲ್ಲಿ ಇದ್ದಾರೆ ಅವರು ಮಕ್ಕಳೆಲ್ಲ ಊರಲ್ಲಿ ಸ್ಕೂಲ್ಗೆ ಹೋಗ್ತಾ ಇದ್ದಾರೆ ಇಲ್ಲಿ 700 ಮತ್ತು 600 ಸಂಬಳ ಕೊಡ್ತಾರೆ ಸಂಬಳ ಕೊಡೋರು ನನಗೆ ಸಿಗ್ಲಿಕ್ಕೆ ಹೇಳಿ ಹೌದಾ ಹಾಂ 10 ಮಾರೆ ಮೂಲ 500-400 ಕೋರ್ಪುಣ್ಯ ತರಬೇತಿ ಚೊಡ್ಲೊಂದು 700 ಲಾಜಿನುತ್ತ ಇವಾಗ ಹಲೋ ಓ ಇದಕ್ಕೆ ದಾಲ್ ತೆಗಿಸಿ ತರಬೇತಿ ಏನೇ ಪೂಜೆ ಮಾರೆ ದಾದೆ ಅಚ್ಚಾ ಸೂಂಬೆ ಎನ್ನದಲ್ಲ ಜಯ ನಮ್ಮ ಈರ್ನವ್ರ ಸಂಬಳ ಐತುಂಡಿ ಏಕಲ್ ಅಲ್ಪ 500 ರೂಪಾಯಿ ಮುಟ್ಟ ಮುಟ್ಟ ಅವು ಮುಟ್ಟ ಉಂಟು ಇಂಜಿನ ಓಹೋ ಮುಟ್ಟ ಪೂರ ಕೊರ್ನೆಜ್ಜ 500 ಸೊನ್ಪ ಉರುಪಿನ ಜಜ್ಜಿ ಪೊಕ ಬರ್ತಿ ಏತು ಆಜಿನೋದು ಪುಂಜನಕ್ಲೆಗೆ ಏತು ಒಂಜನಕ್ಲೆ 400 ರೂಪಾಯಿ 400 ಹೌದಾ ಅಕ್ಲೆಗೆ ಆಜಿನೋದು ಮಕ್ಳಿಗೆ 400 ಓ ಬೇಲೆ ಮಲ್ಪಡಕ್ಲ ಒಂಜೆ ಕತೆ ಅಂದು ಬೇಲೆ ಒಪ್ಪನ ಒಂಜೆ ಲೆಕ್ಕ ಪೊಕ 400 ಒಂದುಂಡತಿ ಓ ವ್ಯತ್ಯಾಸ ಉಂಡತಿ ಬೇಲೆಗೆ ಎಂಜನ ವ್ಯತ್ಯಾಸ ಅಂಜೋನಕಲು ಕಲ್ಲದರ್ ಪರ ಒಪ್ಪೇರು ಅವು ಸರಿಯೇ ಕೇಯಿ ಕೊಯ್ನಾಗ ಐತು ಸಂಬಳ ಬರ್ಪಾರು ಆತೇಪು 400 ಕೇಯಿ ಕೊಯ್ ಪುಣ್ಯ ಹುಷಾರಿ ಅಂಜನಕ್ಲ ಪೊಂಜನಕ್ಲತೆ ಅಪ್ಪಗೆ ಸಂಬಳ ಅಕ್ಕಲೆಗೆ ಅಪ್ಪ ಮಕ್ಕಳಿಗೆ 400 ಕೊರ್ರೇಪಣ ಅತ್ತೆ ನಿಕ್ಲಿಗೆ ಐಟು ಮತ್ತೆ ವ್ಯತ್ಯಾಸ ಉಂಟು ನೇಟ್ ಗೊತ್ತಾತ ಗದಗದ ಮಂಜು ಇಲ್ಲೇ ಬಪ್ಪಳಿಗೆ 23 ವರ್ಷ ಆಯ್ತದ್ದು ಇಲ್ಲಿಗೆ ಬಂದು ನೀವು ತುಳು ಬರಂಗಿಲ್ಲ ಯಾಕೆ ಕನ್ನಡ ಮಾತ್ರ 700 ಸಂಬಳ ತಗೊಳ್ಳೋದು ತುಳು ಕಲಿ ಆಗೋದಿಲ್ಲ ನಿಮಗೆ ಗೊತ್ತಾಗತ್ತಾ ಅಲ್ಲ ತುಳುವಿನಲ್ಲಿಗೆ ನಿಮ್ಗೆ ಬೈದ್ರೆ ಗೊತ್ತಾಗತ್ತಾ ಅದು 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 ಆ ಭಾಷೆ ಬರದ ನಕಲಿಲ್ಲ ನೆರ್ನ ಸಮ ಗೊತ್ತಾಗ್ಬೋದು ಹಲೋ ರಾಜವಣ್ಣ ಓ ಎರಡು ಬುಡ್ಪೇರಿಗೆ ಬುಡಾಡಿ ಅಂದಾನೆ ಅಲ್ಲಿ ಬಿಡುತ್ತೆ ಯಾರು ಬತ್ತೊಂದೆ ನೀರ್ಲೇನು ಕೋಳೆಡು ಬಕ್ಕ ಇದು ಮಾತ್ರ ಬೊಬ್ಬೆ ಬಡ್ದಿರು ಬಿಡಿ ರೀತಿಯ ಬುಡ್ಪೇರಿಗೆ ನೀರು ಏರಿ ಸುದ್ದಿ ಕಟ್ಟಬಿಟ್ಟು ನೀರು ದುಮ್ಮು ಮಾತ್ರ ಬಣ ಅಂತೀರಿ ಕಂಬಳ ಲೇಟ್ ಅಂಡ ಆ ಹೋಟೆಲ್ದಕ್ಲೆ ಬೇರೆ ಸಂತೆದಕ್ಲೆ ಬೇರೆ ಕಂಬಳ ತಡ ಮಲ್ಪೇರಿ ಎಂದು ಇನಿ ಒಂಜಿ ಸಂತೆ ಎಲ್ಲ ಪೂರ ಮುಗಿದು ಹೋದಾತ ನಕಲು ಕಂಬಳನೆಲ್ಲ ಮುಗಿದುಜಿ ಇತ್ತು ಆಣಿ ಪಣ್ಣಕ್ಲು ಇತ್ತದಾನೆ ನೆನಪೇರು ಅವೊಂದು ಅಪಾದ ಇತ್ತನು ಕಂಬಳ ತಡ ಮಲ್ಪುಂಡು ಹೇಗೆ ಗೊತ್ತುಂಡ ಹೋಟೆಲ್ದಾಗ ಬೇರೆ ಹೊಡ್ಚಾ ಅಂಗಡಿದಾಗ ಬೇರೆ ಹೊಡ್ಚು ಇತ್ತೆ ಅಂಗಡಿ ಬೇರೆದೇ ಆಯ್ ದುಡ್ಡು ಮಲ್ತೊಂದು ಹೋದಾತನು ಏತ ಜನಕ್ಕೆ ಬೀಡೇ ಇಜ್ಜೆ ಫೊಲೆ ಮುಲ್ತು ಬೇರಕ್ಲು ಪಂಡ ಆಗ ಬೋಡಿದು ಹೋತುಡು ದುಡ್ಡು ದೆತ್ತೊಂದು
ఒక అయిన బీడు ఒక అయినంగడి పోపడు ఇరుగు అసలైతావి ದಾರಿ ಬಿಡ್ತು ಜಾರಿ ಹಲೋ ಓ ಅಡ್ಡಪಲ್ಲ ಇದಿರಲಿ ಫೈನಲ್ ಕರೆದೇಪರೆ ಹಾಂ ಬೋಳದ ದಕ್ಕಲು ನಾರಾವಿ ದಕ್ಕಲು ಬರೋಣ ಹಾಂ హలో ಓ ఎక్కడి దమ్ము కట్టినది ముళ్ళు పాతేరినాక ఐదు పక్క 15 నిమిషాల దాయం ముడుపు చేరు ముళ్ళు పాతేరిన నికలే ఆపజోలు మణిపందకుళ్ళ బుడపార నికులు ನೆಪಲಿ ಬಿಟ್ರೆ ನೆಪಲಿ ನಾನು ಪಂಡಿ ಪಕ್ಕ ಇರು ಬಿಟ್ರೆ ಬಲ್ಲಿ
ಹಲೋ ಓ ಎಕಡೆ ಇದು ಪಂಡರದಿ ಹಾ ಉಡುಪಿರಂದು ಅಂದೆ 5 ಬೊಕ್ಕ ಈತು ಏತ್ ಬರ್ತಾಂಡು ಎಕಡದ ಒಂಜಿ ಮುಲ್ಪದ ಒಂದು ತೋಂಡ ರಾಜ ಯಾನು ಪಾತೆರ್ನದು ಕೈದು ಮಲ್ತೆ ಹಾ ಇತ್ತಾಗ ಯಾನು ಪಾತೆರ್ನ ತೊಂದರೆ ಆಪುರಂಡ ಎಕಡ ಪಾತೆರ್ನ ಯಾನು ಪಾತೆರ್ನ ಉಂತ ಒಂಜ ಆಪುಣ್ಣ ಬುಡ್ಪಾವಡಿ ಹಾ ದಾದ ಏರ್ಲ ಅದಕ್ಕೆ ಈ ಕಂಬಳ ಕೇಳನ ಗತಿ ಜಿಂದೇನಾರ ನಿಗಳು ಯಾನ್ ಪಾತೆರು ನಿಕುಲು ಉಳ್ಳಾರ ಮಂಡ ನಿಕುಲು ಐಟೇನು ಜತ್ತೊಂದು ಆಪೇಣೆ ಮಿಟ್ಟಿ ಪೂಜಾರ ಕೊಡ್ತಾರೆ ಅಲ್ಲೇ ಕೊಡ್ತೀರಿ ಪುತ್ತೂರು ಸರೋವರ ದಕ್ಕಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಮುನಿಯಾಲ್ ದಕ್ಕಲು ನಾಯರ್ದ ಎಲ್ಲೆ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲ್ದೇರ್ಲು ಚೆನ್ನೈ ಕರೆತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನೇರ್ಲು ನಾಯರ್ದಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ 97 ಜೊತೆ ಇರಲಿಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ 2ನೇ ನಂಬರ್ದಿರ್ಲು 11:49 11:88 ಅಣ್ಣ ಅವರ ಇತ್ತಿನ ಕೊಲನ್ನ ಚಪ್ಪಾಳೆ ಬಿಟ್ಲಿ ಎಲ್ಲೇ ಪ್ರಾಯದ ಕಂಜುಲು 11:49 125 ಮೀಟರ್ನ ಪಾರ್ದ ಒಂದು ಸ್ಪರ್ಧೆ ಅಂದಾತ ನಿಗುಲಿತ್ತೆ ತಾನೇ ಮಣಿಪಿಜಾರು ಅವು ಬೋಡು ಬಲೆ ಬಲೆ ಎಂಕ ಮಾತ ನಿಕುಲೆ ಆಸ್ತಿ ಬೊಕ್ಕದಾಲಜಿ ಮೂಲು ನಿಕುಲು ಒಂಜಿ ಇತ್ತಾರಂಡ ಇತ್ತೆ ಬಾರುಡ ಅಡೆಗೆ ಬಾರುಡ ಏನು ಮುಖ ಮೂಲೇರು ಬಾತಿರು ನಡೆ ಇವತ್ತಿನ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆ 2 ನಂಬರ್ದಲ್ಲೂ ಕೋಟಿ ಕರೆಟ್ ಫೈನಲ್ ಪ್ರವೇಶ ಮಲ್ದಿನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ಗಿಡ ಏನಾರು ಮಾಸ್ತಿಕಟ್ಟೆ ಸ್ವರೂಪಿರು ರೂಪೊಡ್ಲೋಜಿ ಸ್ವರೂಪ ಅವು ಪುದರ್ ಒಂದು ದಾಯ ಬಂಡ ಬಾರಿ 10 ವರ್ಷದ ಪಿರವ್ ಪೋಂಡ ನಂಗೆ ಮತ್ತೆ ಎಡ್ಡೆಡ್ಡೆ ಪುದರ್ ಐತಿಜಿ ಇನಿ ನಮ್ಮ ಮಾತ ಸುಧಾರಣೆ ಆತ ಎಡ್ಡೆಡ್ಡೆ ಪುದರ್ನ ದೀವಣ್ಣ ನಂಚನ ಯೋಗ್ಯತೆ ನಂಗೆ ಬೈದಿನ ದಾಯಿ ನಮ್ಮ ಮಾತ ಅಕ್ಷರಸ್ಥಿರಾತ ಅನಕ್ಷರಸ್ಥ ಕಾಲೋಡು ಬಾಲೆ ಪುಟ್ಟುಂಡು ಜಾತಕ ಪರೆ ಪೈರೆ ಪೋಂಡು ಅವಳು ಕೇಂಡು ಯಾಪ ಅಂಗಾರೆ ದನಿಯ ಅಂಗರಿ ಬುಧವಾರ ದನಿಯ ಮುದರಿ ಗುರುವಾರ ದನಿಯ ಗುರುವಿ ಶುಕ್ರ ದನಿಯ ತುಕುರಿ ಶನಿವಾರ ದನಿಯ ತನಿಯೇ ಐತಾರ ದನಿ ಐತಿ ಸೋಮವಾರ ದನಿ ಸೋಮೆ ಇಂಚಿನ ಕಾಲಘಟ್ಟ ಇತ್ತಿನ ಆ ಕಾಲ ನೆನಪು ಮಲ್ಪಗ ನಿಟ್ಟ ಏರ್ನ ಮಿತ್ತಲ ಆರೋಪ ಮಲ್ತೊಂದಿಜ್ಜಾನು ಆ ಕಾಲೋಡು ನಮ್ಮ ಮುಂದುವರಿದಿಜ್ಜಾಂಡು ಮುಂದುವರಿದಿನ ಕಾಲೋಡು ನಮ್ಮಲ ಸ್ವರೂಪಂದು ಪಣಪನ ಪುದರ್ದೀಪ ಸುದರ್ಶನೇಂದು ಪಣಪನ ಪುದರ್ದೀಪ ಅಪ್ಪಗ ಸುದರ್ಶನ ಬಂಡ ಎಂಜಿನಿ ಹಲೋ ಓ ಇದು ಏನೋ ಸುದ್ದಿ ಇದ್ದೀರಿ ಮಾರೆ ಅಂಚ ಜನ ಸುಧಾರಣೆ ಅದು ಇನ್ನು ಎಡ್ಡೆಡ್ಡೆ ಪದ ಹೆಂಗೆ ಸ್ವರೂಪ ಒಂದು ಪಣ್ಣಗೆ ಖುಷಿಯಿಂದ ಅದ ಪಂಡ ರೂಪ ಮಾತ್ರೆಗಳು ಉಂಡು ಸ್ವರೂಪ ಐನೇ ನಮ್ಮ ತುಳುಟು ಪಾತ್ರೆನಾಗ ಇನ್ನ ಸುರ್ಪತ್ತು ಏರಿ ಆಪಿ ಬೋಪಣ ಜನ ಪಣ್ಪುಜನ ಅದು ಸ್ವರೂಪದ ತದ್ಭವ ರೂಪವು ಸುರ್ಪ ಅವು ಎಡ್ಡೆಡೆ ಪಣ್ಪುಣವು ಸ್ವರೂಪ ಸುರ್ಪ ಅಂಚ ಪುದರ್ ಸುಂದರೇಂದು ಪುದರ್ ದೀನಕಲು ಮತ್ತೆ ಪೊರ್ಲಿ ಪೂಜರು ಬೇತೆ ವಿಷಯ ಕರಿಯೇಂದು ಪುದರ್ ದೀನಕಲು ಮತ್ತೆ ಬೊಳ್ಳೆನೆ ಇಪ್ಪಿರ ಈಗ ದಾಲ ಮಲ್ಪಿರೆಗೆ ಆಪುಜಿ ಅಂಡ ಮನುಷ್ಯಗೆ ಇಂಚ ಅಂದ್ ಪಂಡ ಒಂಜಿ ಪುದರ್ ಬೋರ್ಡು ಒಂದು ದೀಪನು ತಾಯಿ ಇನಿ ಕೋಟಿಡ್ ಕೆಲವು ಇಲ್ಲದ ಪರಬೆರೆಗೆ ಪುದರ್ ಲೆಪ್ಪೆರೆ ಆಪುಜಿ ಅಂಚಿತ್ತನ ಪುದರ್ ಮತ್ತ ದೀಪ ಸ್ಥಾಯಿಯಿಂದ ಪುದರ್ ಇಪ್ಪುಂಡು ಪರಬೆರೆಗೆ ಅವು ನಾಯಿ ಇಂದಿಗೆಂಡು ನಾಯಿ ಒಲ್ಲಲು ನಾಯಿ ಒಲ್ಲಿ ದಾಯಿ ಅಕುಲ್ ಎತ್ತಿರಂದು ಯಾನ ಪಣ್ಣೊಂದು ತಮಾಷೆಗೆ ಪಣ್ಣೊಂದಿಜ್ಜಿ ಎಡ್ಡೆಡ್ಡೆ ಕಷ್ಟದ ಪುದರ್ಲಿನ ಮತ ದೀಪ ಸಂಸ್ಕೃತ ಶಬ್ದದಲ್ಲಿ ಮಾತನಾಡದು ಮಾತ ಭಾಷೆಗಳ ಮೂಲ ಭಾಷೆ ಸಂಸ್ಕೃತಗೆ ಪಿತೃ ಎಂದು ಉಂಡು ಸಂಸ್ಕೃತ ಪಿತೃ ಇಂಗ್ಲಿಷ್ ಪನ್ನಾಗ ಫಾದರ್ ವಿಡೋ ಒಂದುಂಡು ವಿಡೋ ಪಂಡಿಂಚಿನ
ವಿಧವೆ ಅಲ್ಪಡ ಶುರುವಾಪನ ಅಲ್ಪಡದೆ ಒಂಜೊಂಜೊಕ್ಲ ಮೂಲ ಬೇಸ್ಮೆಂಟ್ ದಾದ ಪಂಡ ಫೌಂಡೇಶನ್ ದಾದ ಪಂಡ ಸಂಸ್ಕೃತಡು ಶುರುವಾಯಿನ ಮಾತಾ ಭಾಷೆ ಇಲ್ಲ ಇನಿ ಮುಲ್ಪ ಮುಸ್ಲಿಂ ಭಾಷೆ ಉಂಡು ಎಂದೆ ಪೋಂಡೆ ಬಂಡೆ ಅಂಚ ಮಾತ ಉಂಡತಿ అయినవే తమిళనాడు పోలే మూలు నీ ఎవడే పోండి ఎందుకు ఎనివేరు అందే అవులు తమిళకు పని ಹೆಂಗೆ పోರ ఎందుకు ಎಣಿವೇರು ಈ ಮುಲ್ತ ಮುಸ್ಲಿಂ ಭಾಷೆ ಗೊತ್ತಿತ್ತನಾಯಿ ತಮಿಳ್ದು ಒಂಜಿ ವಾರದೊಲೆ ಆ ಭಾಷೆಗೆ ಆಯ್ತು ಸ್ಟಾಪಿ ದಯಪಂಡು ನಿಮಗೆ ಪಣ್ಣಾಯಾಗ ಅರ್ಥ ಆಪುಂಡು ಈ ಒಂಜೊಂಜಿ ಭಾಷೆಗಳ ಒಂಜೊಂಜಿ ಸಂಕೋಲೆ ಎನ್ನುಂಡು ಇರೇ ಕಾಸರಗೋಡು ಬುಟ್ಟ ಮಲಯಾಳ ಪಾತಿರ್ರೆ ಆಪುಂಡು ಕಾಸರಗೋಡ್ದ ಅಂಚಿಪೋಲಿ ಚೆಂಬುದ ಮಂಡ್ಯದ ಉಲಾಯಿ ಒಂಜಿ ಕುಡೊಂಜಿ ಎಲ್ಲೇ ಚೆಂಬು ಪಡ್ತಿರ್ಗಾಯ್ಲಿಕ್ಕೆ ನೀ ಎಪ್ಪಡೆ ವಾದಿ ನೀ ಹೋನೇಪ ನೀ ವರನೇಪ ಯಾನ ಅವಡೆ ಕಂಡಿಟ್ಟಿದ್ದ ಎಲ್ಲ ನೀ ಎವಡೆ ಪೋಯ್ ನೀ ಇಂಜಿನ ಗೊತ್ತಾ ನೀರು ಇದಲ್ಲ ಇಜ್ಜಪ್ಪ ಬೊಕ ಅಂಜನೆ ನಮ್ಮ ತುಳು ಲಿಪಿ ಎತ್ತಿ ಉಂಡತಿ ಸರಿ ಜಿಲೇಬಿನಿ ತುಲೆ ಇರು ಜಿಲೇಬಿನಿ ತೂದ ಇನ್ನು ಪೊಲಿ ಪೊಲಿತದ ಒಂಜಿ ಜೋಡಿಸಲಿ ತುಳು ಲಿಪಿರೇಗೆ ಗೊತ್ತಿಜ್ಜಂದೇನೆ ಬರ್ಬೋದು ಅತ್ತೆ ಒಂದು ಮೊತ್ತ ಮೆಥಡ್ ದಯ ಬಣ್ಣೊಂದು ಕುಸಾಲನ್ನು ಎನ್ನೋಡ್ಚಿ ಜಿಲೇಬಿನ ಪೊಲಿತದ್ದು ಜೋಡಿಸಲೇ ತೆಲ್ಪೊಡ್ ಜಿಲೇಬಿ ಒಂಜಿ ವೇಳೆ ಗೊತ್ತಾಯ್ತು ಬಣ್ಕ ಜಿಲೇಬಿ ಹಾಳಾರಿ ತಿಂದು ನಾಡು ಅಣ್ಣ ನಾವ್ರದ ಮಲ ಸಾಲ ತಗೊಳ್ ಬರಡು ಜಿಲೇಬಿ ತಿಂದಾರ ಓ ಹೀರೋಯಿಂದಾದೆ ಕೆಬಿ ಗಣ್ಣ ಲೆಕ್ಕ ಮಲ್ಪಡು ತಿಂತೇನೆ ಪೂರ ಪಂಡದ ಓ ತಿಂತ ತಿಂದಾರ ಐಟು ಕೊಜಪ್ಪ ಆಡ್ತೀನಿ ನೋಡು ಸುಮಾರು ಜನ ಗೊತ್ತುಜಿ ಎಂಕುಂದು ನೀನು ಏರ್ ಪಣ್ಣಿ ಗೊತ್ತು ನೀವು ಗುಟ್ಟು ಅಳದಂಗಿಡ 60 ಅರಸಲು ಪಂಡಿನಿ ಜಿಲೇಬಿ ಬೊಡ್ಚಿ ಬಂಡೆ ಐಕ ಆರ ಪಂಡಿ ರಾಜಣ್ಣ ಕೊಜಪ್ಪ ಆಡ್ ತಿನ್ಲಿ ಭಾರಿ ರುಚಿ ಆಪಡು ಅಂದೆ ಆ ಗುಟ್ಟು ಕೊರ್ನರು ಇನಿಲ ಇರೆಗೆ ಒಂಜಿ ಎಡ್ಡೆ ತರಕಾರಿ ಅಡುಗೆ ಬ್ರಾಣೆರ್ ಹಿಡಿದ್ಲ ಜೈನರು ಬಾರಿ ಬಿರ್ಸೇರು ದಾಯಬಂಡ ಪೊರ್ಲ ಗಂಟು ನಿಂಗೋಡ್ ಹಾಕಲಿ ಭಾರಿ ಪೊರ್ಲು ಮಂತು ತಿನ್ಬೇರು ಓ ಓ ಅಂದ ಜಪ್ಪಲೆ ಅಡೇಗಿ ತಲೆಂಬೋಡ ಇತ್ತೆ ಎರಲು ಬುಡ್ನಾಗ ಮೆನ್ಪು ಕಣಗಿಲ್ಲ ಜಪ್ಪಲಿ ಮಣಿ ಪೊಟ್ಟು ಎರಲ ನೋಡ್ಸಿ ಓ ಅಂದ చాపరదాయి ఒక బెత్తెడ్లో పాయరేజ్జా ಅಂದ ಜೆತ್ತಿನ ಲಕ್ಕೋಡ ಅಣ್ಣ ನಾವ್ರದ ಮಲ ಸಾಲ ತಕಲವು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನ ಮಾಡಿ ತಕಲ್ ಬರಡು ಹಲೋ ಓ ಮೂಲ ಜವಣೇರು ಮತ್ತೆ ಇಲ್ಲಡೆ ಪಾಯರೆ ಉಂಡಿಗೆ ಪೋದು ಚಾಪರೆ ಉಂಡಿಗೆ ಅಂದೆ ಬೊಕ್ಕ ಜೆಪ್ಪೆರೆ ಉಂಡಿಗೆ ಲಕ್ಕುನ ಸುದ್ದಿಜ್ಜಿ ಜೆಪ್ಪೇರಿಗೆ ಬಲ್ಪೋಬಹುದು ಇಂಚ ಬಂಡ ಹೊರ ಶ್ರೇಣಿ ಗೋಪಾಲಕೃಷ್ಣ ಭಟ್ರ ಎಂಪೆಕಟ್ಟೆ ರಾಮಯ್ಯ ಕುಲ್ಪಂಡಿರಿಗೆ ಅಣ್ಣೇರೆ ಎಂಕು ಜೆಪ್ಪೊಡು ಒಂದು ಬಂಡಿರಿಗೆ ಐಕೆ ಸೇರಿದಾರ ಬಂಡಿರಿಗೆ ರಾಮಯ್ಯ ಈ ಒಂದು ಆಜಿ ತಿಂಗಳು ಜೆಪ್ಪು ಯಾಂದಾಲ ಬಂಡೆ ವಿಷಯ ಮಲ್ಪುಜಿ ಅವು ಯಕ್ಷಗಾನದ ಭಾಷೆ ಪಂತಿನಲ್ಲ ಸ್ವಾರಸ್ಯ ಉಂಟು ಅತ್ತೆ ಒಂದು ರಡ್ಡು ಜನಲಕುಲು ನಮ್ಮೊಟ್ಟಿಗೆ ಇಜ್ಜೆರಡಲ್ಲ ಆ ಕಾಲದ ಕಥೆಗಳು ಮಾತ್ರ ಅಂಚವುಲ್ಲ ಅಂದೆ ಶೇಣಿ ಗೋಪಾಲಕೃಷ್ಣ ಭಟ್ರು ನಮ್ಮನ್ನು ಮಾತಾ ಬಿಡ್ದು ಅಗಪ್ಪನಾಗ ಎನ್ನ ಬಾಯಿಡ್ದು ಒಂಜಿ ಉದ್ಗಾರ ಬತ್ತಿತ್ತು ನಾ ಕಾಲೋಡು ಒಂಜಿ ಮಲ್ಲ ಗ್ರಂಥ ಭಂಡಾರಗು ಸೂಬುರ್ಲೆ ಕಾಂಡ ದಾಯ ಪಂಡ ಆತು ವಿಚಾರಗಳು ಇತ್ತ ಶೇಣಿದಾರ ಮನೀಪ ನಿಂಚನೆ ಕುಲೊಂದು ಪಾತೆರ್ನಗಲ ನಂಗೆ ಒಂಜಾತ ಕಥೆಗಳು ಒಂಜಾತ ಸಂಗತಿಯಲ್ಲಿ ಮಾತ್ರ ತಿಕ್ಕೊಂದಿತ್ತ ಒಂದೇ ಪ್ರಸಂಗದ ಒಂದೇ ಪಾತ್ರನು ಮೂಜಿ ತಾಳ ಮೊದಲಿಗೆ ಬದುಕೆ ಬಿಗೊರ್ತೆ ಮುಲ್ತ ಪಾತ್ರೆನ ರಾಮೇನೆ ಬೇತೆ ಅವಳು ಪಾತ್ರೆನ ರಾಮೇನೆ ಬೇತೆ ಕೂಡ ಪ್ರಸಂಗವೇ ಪಾತ್ರೆ ರಾಮೇನೆ ಅಣ್ಣ ಮುಲ್ತ ವಿಷಯ ಅವಳು ಬರಂದು ಈತು ಜ್ಞಾನ ಭಂಡಾರ ಇತ್ತು ಅಂಚನ ಶೇಣಿ ಗೋಪಾಲಕೃಷ್ಣ ಭಟ್ರು ಒಂದು ದಾಯಿಗೆ ಬಂಡ ಮನುಷ್ಯ ಕಲ್ತದ ಅಣ್ಣನ ಇಜ್ಜಿಗೆ ಜೀವನ ಪೂರ್ತಿಯ ವಿದ್ಯಾರ್ಥಿ ಆದಿತ್ಯನ ದಾಂಡ ಸಂಪಾದನೆ ಮಲ್ಪ ಲೆಕ್ಕ ಅಂದು ಅಣ್ಣ ಬಿಳಿಯೂರು ತಕಲ್ ಬರ್ತಾರ ಶ್ರೀ ವಿಷ್ಣುಮೂರ್ತಿ ದೇವ ಬೊಬ್ಬೆದ ಮೂಲದಲ್ಲಿ ಸಭೆ ಉಂಡು ಒರಿ ಪೋಪುಜಾರ ಒಂದು ವೇಳೆ ಇರಲು ಬತ್ತಂದ್ರೆ ಬಾಡಿ ಕೂರ್ವಿ ರಾತ್ರಿ ಆಯ್ತಾ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನ ಮಾಡಿ ತಕಲ್ ಅಣ್ಣ ಬರೋಡ್ ನಿಕಲ ನಿಕಲ್ನ ಬೊಬ್ಬೆಗೆ ಎಣ್ಣಗೆ ದಾನೆ ನಿನ್ನ ನೋಡು ಆರು ತಾಂಗ ತರಲು ಎಳ್ದು ಪೋಪುಣ ಅಣ್ಣ ಈರೊಂಜಿ ಕಟ್ಟಿ ನಿಲೆಯಲ್ಲಿ ಒಲ್ಲವು ಅಲ್ಲೇ ನಿಲೆಯರು ಒಂಜಿ
ಒವ್ವು ಎಸ್ತೆ ಗಂಡ್ಲ ಒಂಜಿ ನಿಲೆ ಎಂದು ಬೋಡು ಒಂಜಿ ಭೂತ ನಮ್ಮನ ಗಂಡ್ಲ ಒಂಜಿ ಕಲ್ಲು ಪಡೆದು ನಂಬುವ ನರಮಣಿ ಭೂಮಿದ ಮಿತಿ ನಿಲೆ ಆವಡುದು ಪಣ್ಪುಣ್ಣಮ್ಮ ಬಲೆ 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 ಬಿಡ್ರ ಬಲೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಮರಿಪ್ಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಲ ರಡ ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಹಲೋ ಓ ಉಡುಪಿ ರಂದ ಕೇಂದ್ರಿಯಾನು ಆ ಉಡುಪನ ಅಟ್ಟನೆ ನಾಣ್ಲ ಉಳ್ಳೇರ ಉಡುಪನ ಅಂದಾಜು ಉಳ್ಳೇರು ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ ರಡ ನಂಬರ್ದಲ್ಲಿ ಗಿಡಬೇರೆ ಕೋರಿಂಜಿ ಹೊಸಮನೆ ಅರುಣ್ ಕುಮಾರ್ ಮರಿಪ್ಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಲ ರಡ ನಂಬರ್ದಲ್ಲಿ ಗಿಡಬೇರೆ ಉಂತಲೆ ಉಂತಲೆ ನಡಪ ಒಂದು ಪರಜಿ ಉಂತಲೆ ನಿಕ್ಲೆ ಬರಿಪಾರು ಕಜ್ಜೆ ರೀತಿ ಎಂಗ್ಲೆ ಕೂಡ ಪೋಯಿರಂಡು ಐಕಳ ಬರ್ಪಾರ ಬಲಿ ನಿಕುಲ್ ಕಂದಗಳು ಬೋಡು ನಿಕುಲ ಎಂಕಲ್ನ ಆಸ್ತಿ ಅಂದ ಬೊಕ್ಕದ ಆಯ್ತಕ್ಕೆ ಬಣ್ಪುಣ ಹೆಣ್ಬೊಕ್ಕ ಐಕ್ಯತ್ತ ನಿಖಿಲ್ದ ಅವು ದಾಯ್ತ ಎಂಕೊಂಜಿ ಎಂಚಿನ ಪಂಡ್ಪೇರೇಕು ಮೋಕೆತ್ತು ಪುತ್ತೂರ್ದೊಂಜಿ ಭಾಷೆ ಉಂಡು ಬೇತೆ ಐಕೆ ದಾಯ್ತ ಅನ್ಪಣೆ ಮುಲ್ಪ ನಿಖಿಲ್ದ ದಾಯ್ತ ಒಂಜಿ ಪ್ರೇಮ ಅಂದು ಗೊತ್ತಾಪು ಎಂಕಿಂದು ಹೆಣ್ಮಂಟೆಗೆ ಹೆಣ್ಮರೆಕ್ ಬಲ್ಲಿ ಹೆಣ್ಮ ಗಂಟೆಗೆ ರಾವು ಕಾಲ ಹತ್ತು ಬರ್ತು ಇಲ್ಲದ ಬಿದಾಟ್ರೆ ಬಲ್ಲಿ ಹಲೋ ಓ ನಿಖಿಲ್ ಇರ್ಲೇನಂತ ಬುಡುಪುಜಾರು ಮೂಲು ಈ ದುಂಬು ಮಾತ ನೇಜಿ ನಡ್ಪನ ಕಾಲೋಡು ಅಲ್ಪ ಅಲ್ಪ ಸೂಡಿ ಪಾಡ್ರೆ ಉಂಡಾಯ್ತು ಅಂಚೆ ಈತ ಮಲ್ಲ ಒಂಜಿ ಕಂಡದ ಬರಿಟ್ಟು ರಡ್ಡ ಕರೆಟ್ಲ ಜನ ಉಳ್ಳೇರು ಅಂದೆ ಒಂದು ಎಂಚ ಉಂಡು ಒಂದು ಬಂಡ ನೇಜಿ ನಡ್ರೆ ಸೂಡಿ ಪಾಡ್ಲಿಕ್ಕೆ ಅಲ್ಪ ಅಲ್ಪ ಒಂತೆಂಜಿ ಜನ ಇಪ್ಪರು ನನ್ನ ಒಂಜೆಂಜೆ ಸೂಡಿ ಅದೇ ಕೊಡ್ತೇನೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ ರಡ್ಡೆ ನಂಬರ್ದಲ್ಲಿ ಕೋಟಿ ಕರಡಿ ಚೆನ್ನೈ ಕರಡಿ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ರಡ್ಡೆ ನಂಬರ್ದಲ್ಲೂ ನಾಯಿರ್ದ ಎಲ್ಲಿ ವಿಭಾಗದ ನನಗೆ ಸೆಮಿಫೈನಲ್ ಸಾಲ್ದಿರ್ಲು ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ ರಡ್ಡೆ ನಂಬರ್ದಲ್ಲೂ ನಾಯಿರ್ದಲ್ಲಿ ವಿಭಾಗಗಳು ಭಾಗವಹಿಸಿದ 97 ಜೊತೆ ಇರಲಿ ನನಗೆ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ ರಡ್ಡೆ ನಂಬರ್ದಲ್ಲೂ 1195 1277 ಫೈನಲ್ ಪ್ರವೇಶ ಮಲ್ದಿನ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ ರಡ್ಡೆ ನಂಬರ್ದಲ್ಲ ಗಿಡ ಏನಾರು ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರು ಯಾಕಡ್ದಾರ ಸ್ವರೂಪ್ ಶೆಟ್ರು ಮೇರು ಸ್ಪಂದನ್ ಶೆಟ್ರು ಸ್ವರೂಪ ಮತ್ತೆ ಸ್ಪಂದನ ಏತು ಪುರ್ಲದ ಪುದರ್ಲತ್ತ ಐಕಾಣ್ಲ ಒಂದು ಚಪ್ಪಾಳೆ ಬೊಟ್ಲೇನು ಇತ್ತಿನ ಕಣ್ಣ ಬೊಟ್ಲಿ ಮೂಲೆ ಉಲ್ಲ ಚಪ್ಪಾಳೆ ಬಿಡ್ತಾರೆ ಬಕ್ಕಡೆ ಫಾತಿರ್ ಮಾತ್ರ ನಿಗಳು ಬಲೆ ನಾಡ್ದ ಮಲ್ಲಕಲ ಬಲೆ ಏರ್ ಬತ್ತೀರಿ ನಾಡ್ದ ಮಲ್ಲಕಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಗಿರು ಮೇಗಿನ ಮನೆ ಯುವಕರ ಗಣಪ ಭಂಡಾರನಲ್ಲೂ ಚೆನ್ನೈ ಕರಾಟೆ 20 ಪಾಣಿಲ ಬಾಡ ಪೂಜಾರಣ ವಂಜನಾನಪುರದಲ್ಲೂ ಕೋಟಿ ಕರಾಟೆ ನೆತ್ತ ಬೇರೆ ಸಾಲು ನನ್ನ ಬೇರೆಕ್ ಫೈನಲ್ ದ ಸಾಲು ಅಂದ ಫೈನಲ್ ಬತ್ತಾಡ ಇದು ಬೇಗ ಚೆನ್ನೈಕರ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಕರ ಗಣಪ ಭಂಡಾರನೆರಲೆಗೆ ಕೋಟಿಕರೆ 20 ಪಾಣಿಲ ಬಾಡ ಪೂಜಾರಣ ವಂಜಿನ ಬಡದಲೆಗೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಗೂರು ಮೇಗಿನ ಮನೆ ದಿವಕರ ಗಣಪ ಭಂಡಾರ ಎರಲಂಗಿಡವರೆ ಬೈಂದೂರು ಮಂಜುನಾಥ ಗೌಡರೆ 20 ಪಾಣಿಲ ಬಾಡ ಪೂಜಾರಣ ವಂಜಿನ ಬಡದ ನಾವರ್ದ ಮಲ್ಲ ಎರಗಿಡವರೆ
ಬಲೆ ಬಲೆ ಹೈರಾಡ್ ಒಂದು ನಿಮಿಷ. ನಾವಿರದ ಇಲ್ಲಿ ಫೈನಲ್ದ ಕರೆದೇಪರೆ ಹಾಂ ಮುನಿಯಾಲ್ದಕುಲ್ಲ ಉಡುಪಿ ಬ್ರಹ್ಮಗಿರಿ ತಕುಲ್ಲ ಬರೋಡಣ್ಣ. ಹಲೋ ಓ ದಾನೆ ಮತ್ತೆ ಮಲ್ತೊಂದು ಮಗಳು ಒಂಜಿ ಪಾಲ್ದಕ್ಲು ಗಂತಕ್ಕೆ ಬತ್ತನಾತಿ ಹ್ಞೂ ಒಂಜಿ ಪಾಲ್ದಕ್ಲು ಪೆರಾಡುಲ್ಲ ಅಣ್ಣ ಬಲೆ ಗಂತ ಬಲೆ ಬತ್ತಿಜರ ಬತ್ತಿಜರು ಇದು ಒತ್ತಾಯ ಮಲ್ಪಡಿ ಹಾಂ ಹೌದಾ ಅವ ನಮ್ಮ ಇಂಚೆ ಪೊರ್ಲು ಇಪ್ಪುಗ ನಂಗೆ ದಾಯ ನಿಷ್ಠುರತಿ ಅಂದು ಅಣ್ಣ ಫೈನಲ್ ಪ್ರವೇಶ ಮಲ್ದನಕಲು ಇರ್ಲಿನ ಕಟ್ಟದ ತಯಾರಾದ ಬಲಿ ಹಾಂ ಈ ಒಂಜಿ ಸಾಲು ಬತ್ತಂಡ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಂಬಳ ಕೊಟ್ಟು ಫೈನಲ್ ಪ್ರವೇಶ ಮಲ್ದನೆರ್ಲು ಕರೆಗೆ ಜಪ್ಪರೆ ಉಂಡು ಹಾಂ ದಯದೀದು ಫೈನಲ್ ಪ್ರವೇಶ ಮಲ್ದನಕಲು ತಡ ಮಲ್ಪಂದೆ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ನಕಲು ಮರ ಮಾತ ಸುತ್ತಿರ ಉಂಡು ಈ ಒಂಜಿ ಸಾಲು ಬತ್ತಂಡ ಮಾತ ಇರಲು ಫೈನಲ್ ಇರಲು ಕರೆಗೆ ಜಪ್ಪರೆ ಉಂಡು ದಯದೀದು ಗಮನಿಸಲಿ ಬಲ್ಲದ ಮಲ್ಲ ಬಲ್ಲದ ಎಲೆಯರ ನಕಲು ಮರ ಸುತ್ತು ತಯಾರಾಲಿ ಬ್ಯಾಂಡ್ ತಕಲು ಉಲ್ಲರದ ಒಲ್ಲ ಜೆತ್ತಿರ ಮರೆ ಮಗಳು ನಿಕಲು ಬ್ಯಾಂಡ್ ತಕುಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ್ ಗಣಪಂಡಾರ್ ನೆರಲು ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟಿ 20 ಪಾಣಿಲ ಬಾಡ ಪೂಜಾರನ ಒಂಜನೆ ನಂಬರ್ ತೆರಳುಲ್ಲ ನಾಯರದ ಮಲ್ಲ ವಿಭಾಗದ ನನ್ನ ಸೆಮಿಫೈನಲ್ ಸ್ಪರ್ಧೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಿ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ್ ಗಣಪಂಡಾರ್ನ ನಾಯರದ ಮಲ್ಲೇರನ ಗಿಡವೇರೆ ಬೈಂದೂರು ಮಂಜುನಾಥ ಗೌಡ್ರು 20 ಪಾಣಿಲ ಬಾಡ ಪೂಜಾರನ ಒಂಜನೆ ನಂಬರ್ದ ಎರಿನ ಗಿಡವೇರು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳೇರೆ 20 ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ತಗೊಳ್ಳ. ಹಲೋ ಓ ಬುಡ್ನಾಗೊಂಜಿ ಸುದ್ದಿ ಬನ್ನೋಡೋ ಓ ಹಾವ್ ಹಾಂ ಅಂದ ಹಲೋ ಓ ಮೂಲು ಹಾಂ ಒಂಜಿ ಖುಷಿದಾದ ಗೊತ್ತುಂಡೆ ಅದೇ ಕೋಡೆ ಕಂಬಳ ಸೂರಾಪನ ಹಿಡಿದು ಹಾಂ ಯಾಕಡೆ ಒಂಜಿ ಒರಂಬ 10 ಗಂಟೆ ಮುಟ್ಟ ಹಾಂ ಬಾರಿ ಆತ ಸಭೆ ಇತ್ತುಂಡು ಅಂದು ಸಭೆ ಇಟ್ಟದಾಲ ಸುದ್ದಿ ಇಜ್ಜಾಂಡು ಹಾಂ ಇತ್ತೆ ಹಾಂ ಕಂಬಳದ ಒಂಜಿ ದಾದ ಒಂಜಿ ಸಂಗತಿ ಆಕರ್ಷಣೆ ಈ ಕಂಬಳನೇ ಒಂಜಿ ಜೀವಮಾನದೇ ಪಣ್ಣನಂಚಿನ ಸುಮಾರು ಜವಣಿರು ಜೋಕುಲು ಅಂದು ಮೊಕಲು ಕಂಬಳ ಐತೆ ಪುಲ್ಯ ಮುಟ್ಟಾಂಡ್ಲ ಮೊಕಲು ಪೋಪ್ಜೀರು ಹಾಂ ಅಕಲ್ಲ ಒಂದೇ ಸಮಸ್ಯೆ ಅದಾದ ಬಂಡ ಅದಕ್ಕೆ ಕಂಬಳ ಮಣಿಪಂದೆ ಉಳ್ಳರೆ ಇಲ್ಲಿಗೆ ಅತ್ತೆ ಪಾತೆ ರೋಡಿಗೆ ಹಾಂ ಐಟು ಈರ್ಲ ಪಾತೆ ರೋಡಿಗೆ ಯಾನು ಒರಿಯೇ ಎತ್ತು ಹಾಂ ಅಕಲಿಗೆ ದಾದ ಪಂಡ ಹಾಂ ಕಂಬಳ ಒಂಜಿ ಆಕರ್ಷಣದ ಕ್ರೀಡೆ ಒಂಜಿ ಕಡೆ ಟಿಪ್ಪಡು ಹಾಂ ಆಂಡಾಯ್ತು ಒಟ್ಟಿಗೆ ಹಾಂ ಈ ಕಂಬಳದ ಮೈಕ ಅಂದ್ ಪಂಡ ಅಂದು ದುಮ್ಮು ಮಾತ ಎಂಕ್ಲು ಇಂಚನ ಅಂದ್ ಪಂಡ ಹಾಂ మనదాని పల్స్ పోలియో కార్యక్రమం అవుతుండ దుమ్మని కమ్మడు అనౌన్స్మెంట్ మల్పువ ಅತ್ತೆ ಎಲ್ಲೇ ಪಲ್ಸ್ ಪೋಲಿಯೋ ಕಾರ್ಯಕ್ರಮ ಉಂಡು ಹಾಂ ಎಲ್ಲೆಲ್ಲೇ ಬಾಲ್ಯ ಮಾತುಕೊಂಡು ಡ್ರಾಪ್ಸ್ ಪಾಡಪಲ್ಲ ಹೆಂಗ್ ಪಂಪ
ಅಂದು ಕಂಬಳದ ಮೈಕ್ ಅಂದ್ಪಂಡು ಬಾರಿ ಕಂಬಳಕ್ಕೆ ಸೀಮಿತವಾಯಿನ ವಿಷಯ ಹತ್ತವು ಅತ್ತು ಸಮಾಜಕ್ಕೆ ಸಂದೇಶ ಕೊರ್ಪಿನ ಒಂಜಾತು ವಿಚಾರಗಳು ಮಾತ ಇಪ್ಪುವ ಅಂದು ಐನು ಮಾತ ಪನೋಡು ಹಾ ಒಟ್ಟೊಟ್ಟಿಗೆ ಹಾ ಖುಷಿ ಮಲ್ಪುನಚ್ಚಿನ ಸಂಗತಿಲೇನು ಪಾತಿರೋಡು ಅತ್ತೆ ಒಂದು ದಾಯಗೆ ಒಂದು ಪಂಡ ಹಾ ಕಂಬಳ ಆಕರ್ಷಣದ ಕೇಂದ್ರ ಆವಡು ಪಂಡ ನಮ್ಮಲ್ಲ ಆಸೆ ಈತೆ ಈ ಕಂಬಳದ ಪಾಲು ಪಡೆಯೋದು ಪುನಃ ಜವಣೇರ್ನಲ್ಲ ಆಸೆ ಅಂದು ದಾಯೆ ಹಾ ಈತೆ ನೆಟ್ ಜಿಗುಪ್ಸೆ ಬತ್ತನ ಅಕ್ಕಲ್ಲ ಲಕ್ಕೊಂದು ಪೋಪಿರದೆ ಅಂದು ಅಕ್ಕಲೆಲ್ಲ ಕಂಬಳ ತೂಡು ಎರ್ಲು ಮಕ್ಕಳು ಏತಿಗೆ ಗಂಟೆ ಕಟ್ಲೆ ಅವಳು ತಿರ್ಗ ಒಂದಿತ್ತು ಏರಿಗೆ ಕಂಬಳ ತೂಯಿರ ಉಮೇದಿಪ್ಪುಂಡು ಅತ್ತೆ ಅಕ್ಕಲ್ನ ಆಸೆ ಇದ್ದಾದ ಪಂಡ ಹಾ ಆ ಕಂಬಳ ರೆಡ್ಡೆ ಒಂಜಿ ತೆಲಿಪುನನ ಒಂಜಿ ಸಂಗತಿಲು ಮಾತ ಇಪ್ಪುವ ಅಂದು ಅವು ಮಾತ ಅಕ್ಕಲಿಗೆ ಬೋಡು ಬೋಡು ಅಕ್ಕಲ್ನ ದಾದ ಆ ಅಭಿಮಾನ ದಾದ ಉಂಡ ಹಾ ಐಕೆ ನಮ್ಮ ಬೆಲೆ ಕಟ್ಟರೆ ಸಾಧ್ಯ ಇಜ್ಜಿ ಅತ್ತೆ ಆ ಅಭಿಮಾನ ಅಂದ್ ಪಂಡ ಹಾ ಈ ಕಂಬಳ ಕ್ಷೇತ್ರದ ಮಿತ್ತಿನ ಅಭಿಮಾನ ಅಂದು ಆ ಕಂಬಳ ಕ್ಷೇತ್ರ ನಮ್ಮ ಇಪ್ಪುನ ಇಟ್ಟು ನಂಕಲ ಒಂದು ಸಂತೋಷ ಉಂಡಾಯ್ತು ಅತ್ತೆ ದಾಯನ್ ಪಂಡ ಹಾ ಒವೇ ಕ್ಷೇತ್ರ ಇಪ್ಪಡು ಅಂದು ಆ ಕ್ಷೇತ್ರೋಡು ದಾದ ಕೆಂಡ ಹಾ ಆ ಕ್ಷೇತ್ರೋಡು ಕೃಷಿ ಮಲ್ಪಡು ಒಂದು ಪಂಡ್ಪುಣು ಅಂದು ಖಾಲಿ ಕಂಗ ನಡ್ಪುಣು ತಾರೆ ನಡ್ಪುಣತ್ತು ಹಾ ಒಂದು ಸಾಹಿತ್ಯ ಕ್ಷೇತ್ರ ಹಾ ಅವನೊಂದು ಕೃಷಿ ಅತ್ತೆ ಅವು ಕೃಷಿನ ಪಂಡ ಆ ಕ್ಷೇತ್ರೋಡ ದಾನ ಒಂಜಿ ತೆರಿಯೊಂದ ಹಾ ಒಂಜಿ ಸಮಾಜಗೂ ಎಡ್ಡೆ ಸಂದೇಶ ಕೊರ್ಪನ ಕಾರ್ಯಕ್ರಮನ ಆವಡು ಒಂದು ಪಂಡ್ಪಿಂದಾಯಿ ಹಾ ಈತ ಜನ ಮುಕುಲ್ದಾಲ ನಮ್ಮ ದುಡ್ಡು ಕೊರದು ಬರ್ರೆ ಪಣ್ ತಿನ್ನಕ್ಲತ್ತು ಅತ್ತು ಬಸ್ ಚಾರ್ಜ್ ಕೊರ್ತಿಜ ಹೆಜ್ಜಪ್ಪ ಅಕ್ಕಲ್ ನಾತಿಗೆ ಬೈದೇರು ಅಂದು ಕಂಬಳ ತೂಪೇರು ಹಾ ಅಕ್ಕಲಿಗೆ ದಾದ ಒಂಜಿ ಖುಷಿ ಅದೇ ಇಲ್ಲಡೆ ಪೋಡು ಅತ್ತೆ ಅಕ್ಕಲು ಬೇಜಾರು ಮಲ್ತೊಂದು ಹಾ ಈ ಕಂಬಳಗೆ ಪೋಯಿನ ಮಾರೆ ಹ ಗಂಟೆಗಟ್ಟಲೆ ಎರುಬಿಡ್ಪೇರ ಅವಳು ಅಂದು ಇಡೀ ತರೆ ಬೆಚ್ಚಂಡು ಈ ತರೆ ಬೆಚ್ಚೋಡು ಅಕ್ಕಲು ಇಲ್ಲಡೆ ಪೋಪುಣ ಹಿಡಿದು ಹಾ ಅಕ್ಕಲೊಂದು ಖುಷಿ ಖುಷಿ ಇಟ್ಟು ಪೋಡತ್ತು ಇರ್ದೂರ ಇರೆಗೆ ತರೆ ಬೆಚ್ಚಂಡ ಹಾಂ ಅರೆಗಾತಿಜಿ ಪಮ್ಮಣ್ಣಗಾತಿಜಿ ಅಂಚ ಒಂಜಿ ಒಂಜಿ ಕ್ಷೇತ್ರ ಎಂಚ ಅಂದ್ ಪಂಡ ಕಂಬಳ ಮೂಲ ತಡಾಂಡು ಹಾ ಕಾರಣಕ್ಕೆ ಪುತ್ತೂರು ಕಂಬಳ ಸಮಿತಿ ಹತ್ತು ನೇರ ವಿಮರ್ಶೆ ಮಲ್ಪಡು ಏರಿಂದ ಕೆಂಡ ಹಾ ಕಂಬಳ ಸಮಿತಿ ಕಂಬಳದ ಜಿಲ್ಲಾ ಸಮಿತಿ ಹಾ ಎರ್ಲಿನ ಯಜಮಾನನಕ್ಲು ಹ್ಮ್ ಭಾಳ ಪ್ರಾಮುಖ್ಯವಾದ ಎರ್ಲಿನ ಮಾದಾದ ಬುಡುಪನಕ್ಲಿಗೆ ಮಾತ್ರ ಕುಲ್ಲದ ಇದು ದಾಯ ತಡ ಪಂಪ ವಿಮರ್ಶೆ ಮಲ್ಪನ ಅಗತ್ಯ ಉಂಡು ಅತ್ತೆ ನನ್ನ ದುಂಬದ ದಿನಕುಲೇಡು ಹಾ ಕಂಬಳ 24 ಗಂಟೆ ಆಪುಜಿನ ಪಂಡು ಚಂದ್ರಸಣ್ಣಿ ಮುರಣಿ ಮೀಟಿಂಗ್ ಇಡು ಪಂಡಿರು ಅಂದು 35 ಗಂಟೆ ಪಂಡ್ಲೆ ಪೊಕ್ಕಡೆ ನಿಕ್ಲು 24 ಗಂಟೆ ಪಂಡ್ಪರು ಕಂಬಳ ಮುಗಿಜಿ 24 ಗಂಟೆ ಇಡು ಹಾ ನನೊಂಜಿ ದಾದ ಪಂಡ ಒಂಜಿ 150 ಜೊತೆ 150 ಜೊತೆ ಇರಲಿ ಇತ್ತನ 24 ಗಂಟೆ ಮುಗಿಪುನ ಒಂದು ಸಂಕಲ್ಪ ಮಲ್ಪೊಲಿ ಅತ್ತೆ ಐಟ್ ಜಾಸ್ತಿ ಆಂಡ ಹಾ 24 ಗಂಟೆ ಕಂಬಳ ಮುಗಿಪಾರ ಆಪುಜಿ ಆ ಒಂದು ಕನಿಷ್ಠ ಕೂಡ ಎಂಕಲ್ಲ ಕಂಗಿನವನ ವಿಜಯ ಪಂಡಿರು 200 ಜೊತೆ ಇರಲು ಇತ್ತನ 10 ಮಿನಿಟ್ ತಲೆ ಕಾಣಲ 8 ಮಿನಿಟ್ ಆಂಡು ಗಂಟೆ ತನ್ನ ಗೊತ್ತಿದ್ದಂದ್ರೆ 34 ಗಂಟೆ ಆಪುಣು ಆಪುಂಡು ಅಪ್ಪಗ 24 ಗಂಟೆ ಕಂಬಳ ಮುಗಿಪುನ ಇಂಚ ಅತ್ತೆ ಅಪ್ಪಗ ಹಾ ಎರ್ಲೇನ ಸಂಖ್ಯೆ ಐತೆ ಭಾಗವಹಿಸೋದನ್ನ ಪಂಡ್ಪನಲ್ಲ ಒಂದು ಸಂಗತಿ ಆಯ್ತು ಬರ್ಪುಣು ಹಾ ನನ್ನ ಮಾತ ಪಣ್ಣೀರುಂಡು ಗಂತುಡು ಕಂಬಳ ಸಮಿತಿ ಅಕ್ಲು 4 ಜನ ಉಂತಾವಡು ಹಾ 40 ಜನ ಉಂತಾಂಡಲ ಪರಿಸ್ಥಿತಿ ದಾದ ಸುಧಾರಣೆ ಆಪುಂಡು ಆ ಅತ್ತೆ ಆಪುಜಿ ಅತ್ತೆ ಅಪ್ಪಗ ಏರ್ನೇಕ್ ಮನಸ್ಸು ಮಲ್ಪಡು ಹಾ ಇವರು ಮಾದ ಬುಡ್ಪುನಕ್ಲು ಸುರುಕು ಮರಿ ಸರಿ ಆವಡು ಅಂದು ಇನಿ ಮಲ್ಲ ಅಪವಾದ ಇಪ್ಪುನು ಹಾ ಮಾದ ಬುಡ್ಪುನಕ್ಲು ನಮ್ಮ ಇತ್ತು ಉಂಡು ಒಂದು ಪಂಡ್ಪನ ಭಾಳ ಸ್ಪಷ್ಟವಾದ ಪಂಡ್ಪನ ಅಂದಪ್ಪ ಐಟ್ ಒರಿಯೊರೇನು ಪುದರ್ ಪಂಡದತ್ತು ಹಾ ಟೋಟಲ್ ಮತ್ತೆ ರೆಗ್ಲ ಬರ್ಪುಡು ಬುಡ್ಪುನಕ್ಲ ಸಮಸ್ಯೆಡೇ ಕಂಬಳ ತಡ ಆಪುನು ಪಂಡ್ಪುನಾಡಿ ಮುಟ್ಟ ಹಾ ಇನಿ ಮುಟ್ಟದ ಕಂಬಳಡು ಆರೋಪ ಉಂಡು ಅತ್ತೆ ಆ ನಮ್ಮ ಸುಧಾರಣೆ ಆವಡು ಅಂದು ಸುಧಾರಣೆ ದಾಯಗ ಆವಡು ಪಂಡ ಹಾ ಒಂದು ಮಾರ್ಗದರ್ಶಕರಾದ ಇಪ್ಪುನಕ್ಲು ಹ್ಮ್ ಇತ್ತೆ ಒಂದು ಸೀನಿಯರ್ ಮಾದದ ಬುಡ್ಪುನಕ್ಲು ಅಂದು ಜೂನಿಯರ್ ಮಾದದ ಬುಡ್ಪುನಕ್ಲಿಗೆ ಒಂದು ಅವಕಾಶ ಕೊರುಡು ಅತ್ತೆ ಒಟ್ಟೊಟ್ಟಿಗೆ ಹಾ ನಮ್ಮ ವೈಯಕ್ತಿಕ ವಿಚಾರವು ಕಂಬಳತ್ತು ಹಾ ಕಂಬಳ ಬಿಡುದು ನಮ್ಮ ವೈಯಕ್ತಿಕ ವಿಚಾರ ಇತ್ತನ ತೂಕ ಅಂದು ಕಂಬಳ ಅಂದ್ ಪಂಡ ನಮ್ಮ ಅಂದೇನು ನೋಡು ಹಾ ಒಂದು ಕಂಬಳಗೆ ಇರ್ಲು ಬತ್ತಿ ಬೊಕ್ಕ ಹಾ ಪುತ್ತೂರು ಕಂಬಳಗೆ ಇರ್ಲು ಬತ್ತಿ ಬೊಕ್ಕ ಅವು ನಮ್ಮ ಕಂಬಳ ಪುತ್ತೂರು ಕಂಬಳ ನಮ್ಮ ಕಂಬಳ ಅಂದ್ ಪಂಪನ ಭಾವನೆ ಬರೋಡು ಅಂದು ನಮ್ಮ ವ್ಯವಸ್ಥೆ ಅಂದ್ ಬರೋಡು ಹಾ ಅವು ಅಲ್ತ ಒಂದು ಮುಲ್ತ ಒಂದು ಆಯಿ ಒಂದು ಇಂಬಿಯದ ಅಂಚೆ ಇಪ್ಪರೆ ಬಲ್ಲಿ ಹಾ ಒಂದು ನಮ್ಮ ಅತ್ತೆ ಈ ನಮ್ಮ ಅಂದ್ ಪಂಪನ ಭಾವನೆ ಬತ್ತಿನ ತಾನೆ ಹಾ ಈತ 180 ಆದ್ಯತೆ ಇರ್ಲು ಇತ್ತಂಡಲ್ಲ ಹಾ ಈ ಕಂಬಳ ಒಂಜಿ ಬೈಯಡ ಒಂಜಿ 5 ಗಂಟೆಗೆ ಮಂಜು ಯಾ ಮಂಜು ಹಾ ಓ ಅಂಚ ಕಂಬಳ ಪುಲ್ಲರು ಸುಧಾರಣೆ ಆವಡು ಪಂಪಿನ ಆಸೆ ಅಂಗಲಪ್ಪು ದಾದ ಕೆಂಡ ಹಾ ಬೆಂಗಳೂರು ಕಂಬಳಾಂಡು ಹಾ ಓ ಈ ಮುಲು ಈ ಮೋಕೆ ಮಲ್ಪನ ಜೋಕುಲ್ ಲೆಕ್ಕ ಅಂಚಿನ ಮಸ್ತ್ ಜವಣಿ ರೀತಿಯರವಲು ಅತ್ತೆ ಅಕಲೆ ಖುಷಿದಾದ ಬಂಡ ಹಾ ಬೆಂಗಳೂರು ಕಂಬಳ ಒಂಜಿ ಆಡತ್ತ ಅಂದ್ ಪಂಪನ ಒಂಜಿ ಸಂತೋಷ ಎಂಚೆ ಇತ್ತು ಪಂಡ ಹಾ
ಕಂಬಳ ನನೊಂದಿನ ಮಲ್ಪುಣ್ಲಾಕುಲು ಪೋತ್ವಯ್ಯರು ಖಂಡಿತ ಅಂಚಿನ ಬೊಬ್ಬೆ ಹಾ ಅಂಚಿನ ಕತೆ ಅತ್ತೆ ಅವು ದಾಯ ಪಂಡ ಹಾ ಆ ಕಂಬಳ ಇನಿ ಯಾನ್ ಏಪಲ ಪಂಜಿ ಪಾತೆರ ಪಂಪೆ ಹಾ ದುಮ್ಮು ಮಾತ ಕಂಬಳಡು ಹಾ ಒಂಜಿ ಅಲ್ಪ ಎಳಪ ವರ್ಷದಕ್ಕಲು ಈ ಪೊರ್ತುನ್ ಮಾತ ಇಪ್ಪಿದೇರು ಅಂದು ಇನಿದ ಇತ್ತೆದ ಕಂಬಳಡು ಹಾ ಈ ಕಂಬಳ ಏಪ ಪೇಟದ ತೊಂದರೆ ಹಿಡಿದ ಕಂಬಳ ಉಂತುಣದು ಪಂಡಿ ಬೊಕ್ಕದ ಕಂಬಳಡು ಹಾ ಈ ಪೊರ್ತುಡು ಪ್ರಾಯದಕ್ಕಲು ಏರ್ಲೆ ಪೂಜೆ ಜವಣೀರು ಮಾತ್ರ ಕಂಬಳ ಇಪ್ಪುಣು ದಾಯಿ ಈ ಕಂಬಳದ ಆಕರ್ಷಣೆ ಆ ಜವಣೀರಿನ ಅಡೆಮುಟ್ಟೆ ಎತ್ತಾದನ್ ದಾಯ ಪಂಡ ಹಾ ಕಂಬಳ ನಮ್ಮ ಒಂಜಿ ಆಚರಣೆದ ಒಂಜಿ ವಿಚಾರ ಅಂತ ಪಂಪುನಕ್ಕೆ ಜವಣೀರು ಮಾತ್ರ ನೈತ ಒಟ್ಟು ಉಳ್ಳೇರು ಅತ್ತೆ ಖುಷಿ ಗಮ್ಮತ್ತು ಮಲ್ಪಡಪ್ಪ ಹಾ ನರಮಣಿ ಏಪಲ ನಿತ್ಯ ಬದುಕಡು ಏಪಲ ಆಯನ ಸಮಸ್ಯೆ ಇಪ್ಪುಂಡು ಎಪ್ಪುಂಡು ಅಪ್ಪಗದಾದ ಒಂದು ಕ್ರೀಡೆಗೆ ಪೋನಾಗ ಮನಸ್ಸಂತೋಷ ಆಪುಂಡು ಹಾ ಮಾನಸಿಕವಾಗಿ ನೆಮ್ಮದಿ ಕೊಡೋದು ಪಂಪನ ವಿಚಾರಕ್ಕೆ ಮಾತಿರಲ್ಲ ಬರ್ಪೇರು ಅತ್ತೆ ಅಂಚ ಹಾ ಅಂಚ ಮುಕಲ್ನ ಉಮೇದಿಗೆ ಹಾ ನಮ್ಮ ಈ ಕಂಬಳ ಈ ನಮ್ಮನೆ ಅಂಡ ಅಂದು ನನ್ನ ಒಂತೆ ಸಮಯ ಪೋನಾಗ ಇಂಚೇನೆ ಅಂಡ ಹಾ ಮನುಷ್ಯನ ಮನಸ್ಥಿತಿ ಎಂಚ ಆಪುಂಡು ಕೇಂಡ ಹಾ ಒಂದು ಬೋಡ ಅತ್ತೆ ಆ ಜಿಗುಪ್ಸೆ ಬರ್ರೆ ಬಲ್ಲಿನ್ ಪಂಪನಕ್ಕೆ ಹಾ ಕಂಬಳ ಒಂಜಿ ಪೊರ್ತುಗು ಮುಗಿಯೋಡು ಪನ್ಪೊನ್ ನಮ್ಮ ಅಂದು ಐಟ್ ಇರೆಗೆ ಲಾಭಲಜ್ಜಿ ಎಂಕ ಲಾಭಲಜ್ಜಿ ಹೆಜ್ಜಪ್ಪ ಎರುತ್ತ ಯಜಮಾನರನಕ್ಲೆಗಂದು ₹1 ಲಾಭಲಜ್ಜಿ ಅಂದು ಕಂಬಳ ಸಮಿತಿ ಆ ವ್ಯವಸ್ಥಾಪಕರಿಗೆ ಹಾ ಬರ್ಪುನ ಅತಿಥಿನಲ್ಲಿ ಲೆಪ್ಪುನು ಈ ಕಂಬಳದ ವ್ಯವಸ್ಥೆಗೆ ಪಣವದ ವ್ಯವಸ್ಥೆಯನ್ನು ಮಲ್ಪನು ಹಾ ನೆತ್ತ ಪಿರವಡೆ ಪಿರಕಲು ಅತ್ತೆ ಒಂಜಿ 2-3 ತಿಂಗಳ ಶ್ರಮ ಟಿಪ್ಪುವೆರು ಹಾ ಒಂದು ಮಾತೆರ್ಲ ಒಟ್ಟಿಗೆ ಸೇರಿ ಒಂದು ದಾಯಿಗೆ ಒಂದು ಇಂಚಿತ್ತನೊಂಜಿ ಒಂಜಿ ಜನಪದೀಯ ಕ್ರೀಡೆ ಒಂದು ಹಾ ಜಾನಪದ ಕ್ರೀಡೆ ಎರ ಒಂಜಿ ಮಂತ್ರಿಗಳು ಒಂಜಿ ಕಾಲೋಡು ಪಂಡೇರು ಹಾ ಸಾಂಸ್ಕೃತಿಕ ರಾಯಭಾರಿ ನಮ್ಮ ಕಂಬಳ ಅಂದು ಅತ್ತೆ ಸಾಂಸ್ಕೃತಿಕ ಚಟುವಟಿಕೆಗಳನ್ನಿಟ್ಟು ಉಲ್ಲ ಹಾ ಇನಿ ಕಂಡದಪ್ಪನ ಕಾರ್ಯಕ್ರಮ ಇಜ್ಜಿನ್ಲ ಆ ಕಾಲೋಡು ಕಂಬಳಲ್ಲಿ ಎತ್ತಿನ ಬಂಡ ದಪ್ಪನ ಇರಲಿನ ಗಿಡದ ಕಂಬಳಲ್ಲಿ ಮಾತ್ರ ಪ್ರಾರಂಭ ಆಯ್ನಿಂದ ಪ್ರತೀತಿ ಅಂದು ದುಂಬು ಮಾತ್ರ 4 ಎಕರೆ 5 ಎಕರೆ ಕಂಡವು ಕಂಬಳದ ಕೋರಿ ಮಾತ ಆಪನ ಕಾರ್ಯಕ್ರಮಲು ಹಾ ಅಪಗ ಹಾ ಆ ಇಲ್ಲಡು ಒಂಜಿ 4 ಜೊತೆ 5 ಜೊತೆ ಇರಲು ದಪ್ಪ ಇರಲು ಇತ್ತ ಹಾ ಸುಗ್ಗಿದ ಕಂಡ ದತ್ತದ ಬಿತ್ತೋಡಂಡ 4 ಜೊತೆ ಇರ್ಲೇಡ ಇನ್ನು ಒರ್ಲ ಇರಲ್ಲ ಮಲ್ಪೆ ರಾಪಜಿ ಹಾ ಐಕ ಊರ್ದಕ್ಲನ ಇರ್ಲೇನು ಮಾತ ಪಂಡದು ಹಾ ಒಂಜಿ ನಲ್ಪ 5 ಜೊತೆ ಇರ್ಲೇನು ಒಟ್ಟಿಗೆ ಸಾಗುಳಿ ಮಲ್ಪನ ಕಾಲ ಇತ್ತಂದು ಅತ್ತೆ ಆ ಕಾಲೋಡು ಹಾ ಆ ದತ್ತನ ಇರ್ಲೇನು ಗಿಡದು ಹಾ ಐಟು ಒಂಜಿ ಖುಷಿ ಪಡೆಪುನ ದಿನ ಕುಲಿತ್ತ ಅಂದು ಇನ್ನಿಲ ಹಾ ಕಂಬಳ ಕ್ಷೇತ್ರಡು ಈತು ಜನ ಇರ್ಲೇನು ಕಟ್ಟಿನ ಯಜಮಾನರನಕ್ಲು ಹಾ ಒಂದು ಬೇರೆ ಗೊತ್ತು ಅಂದು ಅಕ್ಕಲ್ನ ಮನಸ್ಸಿಗೆ ಖುಷಿ ಆಯ್ರೆ ಹಾ ತಾಂಕದು ಇದು ಪೊರ್ಲೋಡು ತಾಂಕದು ಇರ್ಲೇನು ಗಿಡದ ಖುಷಿ ಪಡೆಪುನ ಮನಸ್ಸಂತೋಷಗೋಸ್ಕರ ಇರ್ಲೇನು ಕಟ್ಟದು ಕಂಬಳೋಡು ಗಿಡವೇರು ಅತ್ತೆ ಈ ಪರಂಪರೆ ಬುಳಿ ಒಂದು ಬತ್ತುಂಡು ಜೋಡು ಕರೆ ಕಂಬಳಲಾಯ ಹಾ ಇನಿ ಕಂಬಳ ಕರಾವಳಿ ಜಿಲ್ಲೆ ಬಿಡ್ದು ರಾಜಧಾನಿ ಮುಟ್ಟಲ್ಲ ಪೋಂಡು ಹಾ ಈತ ಪೋಯ್ ಬೊಕ್ಕ ಮೈಸೂರದಾಗ್ಲು ಕೂಡ ಇರ ಬತ್ತಿರ ಅಕುಲ್ಲ ಮೈಸೂರು ಕಂಬಳ ಮಲ್ಪುನು ಪಣ್ಪನ ಒಂಜಿ ಆಸೆಯನ್ನು ವ್ಯಕ್ತಪಡಿಸಾಯಿರು ಹಾ ಹಾಸನಡು HD ರೇವಣ್ಯರು ಕಂಬಳ ಮಾಡಬೇಕು ಅಂತ ಪಂಡ ಆಸೆಯನ್ನು ವ್ಯಕ್ತಪಡಿಸಾಯಿರು ಅಂದು ಒಂದು ದಾಯಿಗೊಂದು ಪಂಡ ಹಾ ನೇಟ್ ದಾದನ ಒಂದು ಶಕ್ತಿ ಉಂಡು ಅಂದಾಕಲೆಲ್ಲ ಗೊತ್ತಾತಂದು ಅತ್ತೆ ಕಂಬಳ ಕರೆ ಅಂದ್ ಪಂಡ ಹಾ ಅವು ದಾಲ ಒಂಜಿ ಕಲೆ ಇಜ್ಜಂದನ ಜಾಗತ್ತವು ಅಂದು ಇನಿ 2 ಕರೆಕ್ಲ ಹಾ ದೇವಸ್ಥಾನದ ಪ್ರಸಾದ ತೀರ್ಥನ ಮೈತದ ಕಂಬಳ ಉದ್ಘಾಟನೆ ಮಲ್ಪುವ ಖಂಡಿತ ದಾಯಿ ಹಾ ಮೂಲ ಒಂಜಿ ನ್ಯಾಯ ಮೆರೆವಡು ನೀತಿ ಮೆರೆವಡು ಅಂದು ಇನಿ ಈ ಪಚ್ಚೆ ಲೈಟುಲ್ ಮಾತ ಮಲ್ದಿನ ಉದ್ದೇಶದಾದ ಹಾ ಒಂಜಿ ಕಾಲೋಡು ಒಂಜಿ ಪರಿಸ್ಥಿತಿ ಇಡು ಹಾ ತೀರ್ಪು ಕೊರ್ಪುನ ತೀರ್ಪುಗಾರನ ಕಣ್ತಪ್ಪುಡು ಒಂಜಿ ಎರ್ಲೆಗೆ ಅನ್ಯಾಯ ಎರೆ ಬಲ್ಲಿ ಮಲ್ಪುನಕ್ಕೆ ಈ ಮಾತ ವ್ಯವಸ್ಥೆಯಲ್ಲಿ ಮಲ್ತೊಂದು ಬರ್ತೀನಿ ಅತ್ತೆ ದಾಯಿ ಹಾ ಪಾರ್ನು ಬಾಯಿ ಬರನ್ನ ಪಶುಕುಳು ಹಾ ಐಕ್ಲಿದಲ್ಲ ಗೊತ್ತು ಪೂಜಿ ಅಂದು ಅಂಡ ತೀರ್ಪುಗಾರ ಎಂದು ಪಂಪುನ ಇಂಚನೆ ಕಂಬಳ ಅಂಡ ಹಾ ಒಂಜಿ ಪುಪ್ಪ ನಲ್ಪ ಗಂಟೆಡಿ ಏತು ಒಂಜಿ ಪೇಷನ್ಸ್ ಕುಲ್ಲೊಲಿ ಏತು ದೃಷ್ಟಿ ಇದು ಕುಲ್ಲೊಲಿ ಅತ್ತೆ ಆಂಡಲ ಆ ಇರ್ಲೆಗೆ ಅನ್ಯಾಯ ಬಲ್ಲಿ ಪನ್ಪುನಕ್ಕೆ ಈ ವ್ಯವಸ್ಥೆಲು ಲೇಸರ್ ಬೀಮ್ ನೆಟ್ವರ್ಕ್ ಮಾತ ಅನುಷ್ಠಾನ ಮಲ್ದಿನಿ ಅಂದು ಬಹುಶಃ ಬರ್ಪುನ 3ನೇ ತಾರೀಕು ಫೆಬ್ರವರಿ 3ನೇ ತಾರೀಕು ಐಕಳ ಭಾವದ ಕಂಬಳ ಹಾ ಐಕಳ ಭಾವದ ಕಂಬಳ ಅಲ್ಪ ಇರ್ಲಿನ ಬುಡುಪುನ ಅಲ್ಪಲ ಇಂಚಿತ್ತ ಒಂಜಿ ವ್ಯವಸ್ಥೆ ಮಲ್ಪುನ ಪ್ರಯತ್ನೋಡು ಇಲ್ಲಿ ಈ ಲೇಸರ್ ಬೀಮ್ ನೆಟ್ವರ್ಕ್ ಮಲ್ತಿನ ಸ್ಕೈ ವ್ಯೂದ ರತ್ನಾಕರ ನೇತೃತ್ವಡು ಅವುಲ್ಲ ಒಂಜಿ ಪ್ರಾಯೋಗಿಕವಾದಿ ಒಂಜಿ ಅನುಷ್ಠಾನ ಕನಪುನ ಯೋಚನೆ ಮಾತ ಐಕಳ ಕಂಬಳದಕ್ಕೂ ಪಾಡೊಂದೇರು ಹಾ ದಾಯೇನು ಪಂಡ ಹಾ ಕಂಬಳ ಪೊರ್ತುಡು ಒಂದು ಚೌಕಟ್ಟದೊಲೆ ಮುಗ್ಗಿಡು
ಅಂದೆ ಕಂಬಳ ಶಿಸ್ತುಂದು ಉಣ್ಣೊಂದು ಗೊತ್ತಾವಡು ಕಂಬಳ ಅವು ನಮ್ಮ ಕ್ರೀಡೆ ಅಂದಾವಡು ಕಂಬಳ ಅಂತ ಪಂಡ ಜನಕ್ಕುಲು ಕಂಬಳನ ಎಂಕುಲು ಬರ್ಪಜ ಅಂತ ಪಂಪುನ ವಿಷಯ ಇರಬಲ್ಲಿ ಕಂಬಳನ ಎಂಕುಲು ಬರ್ಪ ಅಂತ ಪಂಪುನ ಸಂಗತಿ ಆವಡು ಅಂದೆ ಈ ಮಾತ ವ್ಯವಸ್ಥೆಗೆ ಇದು ಮಾತ ಪೂರಕವಾದ ವ್ಯವಸ್ಥೆ ಮಲ್ತೊಂದು ಇಪ್ಪುನು ಹಾ ಅಪ್ಪಗ ಹಾ ನೀನು ಮಾತ ಅರ್ಥ ಮಲ್ತೊಂದು ನಮ್ಮ ಆಯ್ತ ಒಟ್ಟಿಗೆ ಪೋಡು ಪಂಪುನ ಅಭಿಲಾಷೆಗೆ ಈತ ಮಾತ ಯಾರು ಕತೆ ಪಾತೀರಿ ಅತ್ತೆ ದಯಪಣ್ಣ 3:15 ಗಂಟೆ 1 ಗಂಟೆ ಹಾ ಇರ್ಲಿನ ದುಂಬು ಪೀರ ಕೊಣದು ಬುಂಡಲ ಬುಡ್ರೆ ಉಂಡೇತ ಹಾ ಅತ್ತೆ ಅಂಡ್ 1 ಗಂಟೆ ದಾಯ ದುಂಬಿರ ಕೊಣಪಿನ ಪಂಪನಕ್ಕೆ ಉತ್ತರ ತಿಕೊಂಡು ನಂಗೆ ಅಂದೆ ಒಂದು ಏರ್ನ ಮಿತ್ತಲ ಆರೋಪ ಮಲ್ತೊಂದಿಜ್ಜಾರು ಹಾ ಅಂಡ್ 1 ಗಂಟೆಗೆ ಅಂತಡು ದುಂಪಿರ ಕೊಣಪಿನ ಉದ್ದೇಶದಾದ ಅತ್ತೆ ವೈಕೋಸ್ಕರ ಅದಕ್ಕೆ ಏರೆಗೋಸ್ಕರ ಹಾ ದಾಯಗೋಸ್ಕರ ಹಾ ಅವು ಕೈದಾವಡು ಐಕ್ಯ ಪ್ರಶ್ನೆಗೆ ಆ ಉತ್ತರ ನಾಡೋಡು ಪಂಪನ ದೃಷ್ಟಿಡು ಹಾ ಇನಿ ಇದು ಮಾತ ಅನುಸ್ತೋ ಕೊನಪುನಂಚಿನ ಒಂದು ಸಂಗತಿನ ಜಿಲ್ಲಾ ಸಮಿತಿ ಒಟ್ಟಿಗೂ ಹಾ ಕಂಬಳ ಸಮಿತಿಲು ಆಯಾಯ ಕಂಬಳ ಸಮಿತಿಲು ಮಾತ್ರ ವ್ಯವಸ್ಥೆ ಮಲ್ತೊಂದು ಉಳ್ಳೇರು ಒಂಜಿ ದೇವರ ಮಾತ ಮಾಲಿಂಗೇಶ್ವರನ ದೇವರನ ಒಂಜಿ ಸನ್ನಿಧಾನೋಡು ನಮ್ಮ ಪ್ರಾರ್ಥನೆ ದಾದ ಬಂಡ ಹಾ ನೇಕ ಅನುಕೂಲ ಆಪುಲೆಕ ಆ ದೇವರ ಅನುಗ್ರಹ ಮಲ್ಪಡು ಹಾ ಕಂಬಳದ ಪಣಪುರವು ನನ್ನದ ಪೀಳಿಗೆಲ್ಲ ಒರಿಯೋಡು ಹ್ಮ್ ದುಂಬುದಕ್ಕಲು ದಾದ ಮಲ್ತೇರನ ಪಣಪ ಕಂಬಳ ಏಪ ಸುರ್ವಾಣದ ಪಣಪುರಕ್ಕೆ ಐತಿಹ್ಯ ಇಜ್ಜಿ ಇತಿಹಾಸ ಇಜ್ಜಿ ಹಾ ಏರು ಸುರುಮಲ್ಪುರ ಮಲ್ತೇರ ಪಣಪುನ ವಿಷಯ ಹತ್ತು ಹಾ ಹಿರಿಯಾಕಲು ಸುರುಮಲ್ತೊಂದು ಬತ್ತಿನ ಪರಂಪರೆ ಅಂದೆ ನಮ್ಮ ಜನರೇಷನ್ ಇಂಚೊಂಡು ಹಾ ದುಂಬುದ ಬಿಡ್ತೇರೆ ವಿಷ್ಣುಮೂರ್ತಿ ಅವತ್ತ ಬಿಳಿಯೂರು ಮೇಗಿನ ಮನೆ ತಗೊಳ್ಳಿ ಚೆನ್ನೈ ಕರೆಟಿ ಕೋಟಿ ಕರೆಟಿ ಇರುವ ಇಲ್ಲಿ ಪಾಡಿಲ್ಲ ಆಯುರ್ವೇದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸಾಲ್ದೇರ್ಲು ಕೋಟಿ ಕರೆತ್ತ ಇರುವೈಲು ಪಾಣಿಲ ಬಾಡ ಪೂಜಾರಿನ 1ನೇ ನಂಬರ್ದೆರ್ಲು 11:60 ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 39 ಜೊತೆಯಲ್ಲಿ ನಡು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 11:72 ಚೆನ್ನೈ ಕರೆತ ಫೈನಲ್ ಪ್ರವೇಶ ಮಲ್ತನ ಇರುವೈಲು ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರು ಬೈಂದವರು ಮಂಜುನಾಥ ಗೌಡಿರಿ ಹಲೋ ನಾಯರದ ಮಲ್ಲೇರನ್ನು ಫೈನಲ್ ದ ಕರೆದೇಪೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ್ಲ ಇರುವೈಲು ಪಾಣಿಲ ಬಾಡ ಪೂಜಾರ್ಲ ಬರೋಣ ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ಒಂದು 5 ನಿಮಿಷದಲ್ಲಿ ಬತ್ತರ್ದ ಅಂಡ ಮಾತಿರ್ಲಿಲ್ಲ ಕರೆಕಿ ಜಪ್ಪ ಬಾ ನಾವಿರ್ದ ಮಲ್ಲಿರಲ್ಲ ಫೈನಲ್ ದ ಕರೆದೆಪ್ಪರ ನಾವಿರ್ದ ಮಲ್ಲಿರನಾಗ್ಲಿ ಫೈನಲ್ ಕರೆದೆಪ್ಪರ ಬರಡಣ್ಣ ಬ್ಯಾಂಡ್ದಾಗ್ಲಿ ಬತ್ತೇರಿ ಒಂಜಿ ಪದ್ಯ ಬರ್ಸಲೆ ಅಂದ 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 ಈ ಬ್ಯಾಂಡ್ದ ವಾದನ ಪ್ರಾರಂಭ ಮಾಡಿ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದನಾಗ್ಲು ಅಂದಾಜಿನ ಪುರ್ತಕ್ಕೆ ಬರೋಣ ಇಲ್ಲ 5 ನಿಮಿಷ ಬತ್ತಟ್ಟೆ ಇಡ್ಡ
ಹಲೋ ನಾವೆರ್ದ ಮಲ್ಲರ್ನ ಫೈನಲ್ದ ಕರೆದೆತ್ತೇರಿ ಕೋಟಿಕರೆ 20 ಪಾಣಿಲ ಬಾಡ ಪುಷಾರನೆರ್ಲೆಗ್ ಚೆನ್ನೈಕರೆ ನಕ್ರಮೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರನೆರ್ಲೆಗ್ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದನೇರ್ಲನಾಗ್ಲಿ ದಯಮಲ್ತದಿಗ್ಲಿ ಆಯ್ನತ್ತು ಬೇಗ ಬರೋಡು ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಿರಲಿಲ್ಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನೇರಲಿಲ್ಲ ಬಲ್ಲದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದನೇರ್ಲನಾಗ್ಲಿ ಬರೋಡು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಿರಲಿಲ್ಲ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ 2ನೇ ನಂಬರ್ದಿರಲಿಲ್ಲ ಅಡ್ಡಬಲಾಯ್ದ ವಿಭಾಗಡೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಲ್ಲ ನಾರಾವಿ ಯುವರಾಜ್ ಜೈನಿರಲ್ಲ ನಾಯರ್ದ ಮಲ್ಲ ವಿಭಾಗದ ನಕ್ರಮೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರಲ್ಲ 20 ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ದಿರಲಿಲ್ಲ ನಾವಿರ್ದಲ್ಲಿ ವಿಭಾಗದ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಲ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರ್ಲ 10 ಗಂಟೆದ ಪುರ್ತುಡು ಒಂಜಿ ಫೈನಲ್ದ ಸ್ಪರ್ಧೆ ಮುಗ್ಯುಂಡ ಹೆಚ್ಚಿನ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟದ ಗುಂಪಿನ ಕಬಡ್ಡಿ ಆಟಗಾರನಾಗಲ್ಲ ಮಾಡಪ್ಪೈತಾರೆ ಸ್ವಯಂ ಸೇವಕರನ ತಂಡ ಇತ್ತನೆ ಅವನಿಗೆ ಪುರ್ತುಗು ಕಂಬಳ ಮುಗಿಂಡ ಆ ಖುಷಿಡ ಜೋಶುಡು ಕರೆಕಿ ಜಪ್ಪನ ಪುರ್ಲುದ ಕಂಬಳ ನಮ್ಮನ ಪುತ್ತೂರದ ಕಂಬಳ ಆದಿತ್ತನೆ ಏರಿಡ್ದು ತಡಾಂಡು ಎಂಚ ತಡಾಂಡು ಈ ಪ್ರಶ್ನೆಲೆಗೆ ಮಾತ ಉತ್ತರ ನಾಡನ ಮಾಡ್ದಾವಂದು ಏರ್ ಮಾತ ತಡ ಮಂದರ ನಿಗಿಲ್ನ ಆತ್ಮವಿಮರ್ಶನ ಮಂತೊಲ್ಲೆ ಶ್ರೀ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹ ನಡಪುರಂಚಿನ ಪುತ್ತೂರದ ದೇವರ ಮಾರುಗದ್ದೆದ ಕಂಬಳೋತ್ಸವದ 31ನೇ ವರ್ಷದ ಈ ಕಂಬಳದ ಈ ಪುರ್ತುಡು ಫೈನಲ್ ಹಂತದ ಸ್ಪರ್ಧೆಡ ಪುರ್ತುಡು ನಿಗಲು ಮಾತಿರಲ ಆತ್ಮವಿಮರ್ಶೆ ಮಲ್ತೊಲ್ನೆ ಕಂಬಳನ ಎಂಚ ಬೇಗ ಎಂಚ ಸುಧರ್ಪುಲಿ ಕಂಬಳದ ಪಾಲ್ಪಡೆನಗ ನಮ್ಮದು ಇಂಚಿನ ಮಾತ ಸಾಕಾರ ಕೊರುಳು ಎಂದು ಪನ್ನೈನು ನನದ ದುಂಬುದ ಕಂಬಳದ ಅಂಡಲ್ಲ ಒಂಜಿ ಪೊರ್ಲುದ ವ್ಯವಸ್ಥೆಗೆ ನಮ್ಮ ಬದ್ಧರ ಉಡುವುದು ವಿನಂತಿ ಮಲ್ತನ್ವ ಫೈನಲ್ ಪ್ರವೇಶ ಮಲ್ತನ ಇರಲನಾಗಲೇ ಐನಾತ್ ಬೇಗ ಮಂಜೂರ್ದಡೆ ಬಲೆ ಬೇಕಾದ್ದು ಸಿಗುತ್ತೈತೆ ಈ ಜಗದಲ್ಲಿ ಕಾಣೋ ಭಾರಿ ಪೊರ್ಲುದಲ್ಲಿ ಪದ ಬಾರಿಸೋಣ ದುಡ್ಡು ಕೊರಂಡ ಓಡಿತ್ರ ಮಾತ ನಂಗೆ ತಿಕ್ಕೊಂಡು ಪೆದ್ದಿನ ಅಪ್ಪೆನ ಕಳೆ ಹೊಂಡ ಏತ್ ಬೊಬ್ಬೆ ಹಾಕಣ್ಣ ಪಿರ ಬರ್ಪುಜಿ ಅಂಚನಿ ಕಂಬಳಲ ಆ ಖುಷಿ ಕೊರ್ನ ಆ ಪೊರ್ಲುದ ಈ ಕಂಬಳ ನನ್ನ ಹೊರ್ತನಂಚಿನ ಮಾತ್ರ ಜವಾಬ್ದಾರಿನ ಮಾಡೋಂಡು 16-17 ವರ್ಷಡು ಕಂಬಳ ಆವಂದು ಇಪ್ಪನ ಪುರ್ತದ ಆ ಬೇನದ ವೇದನೆ ಉಂಡ
ఈ కమ్మల ఈత తడాపున గుర్తుండ్ల అవే బేనే నమకు మనసావనుండు నమన మనసుకు ಬೇನೆ ಒಂದುಂಡು ಇಂಚಿನ ಈ ನಮೂನಿದ ಕಂಬಳ ನಮకు ಬೋಡಾನ್ ಬಂದಂಚಿನ ಪ್ರಶ್ನಾರ್ಥಕ ಚಿನ್ನಡೆ ನಮಲ್ಲ ಎದು ಮಾತು ಭಂಗ ಬರ್ತದೆ ಎದು ಮಾತು ಪುರ್ಲುಡನಿ ಕಂಬಳ ಸಂಘಟನೆ ಮಲ್ಪೇರೆ ಆ ಕಂಬಳದ ಸಂಘಟನದ ಪಿರವಡಿ ಪುರಂಚಿನ ಭಂಗ ನಮ್ಮ ಏರ್ಲ ಅರ್ಥ ಮಲ್ತೋರುಜ ಬರುವಲೇನೋ ಭಾರಿ ಪುರ್ಲದೊಂಜಿ ಪದ ಬಾರಿಸಾರನ ಈ ಪದದ ಅರ್ಥ ನಿಗಲು ಮಲ್ತೊಂಡ ಅರ್ಥ ಈ ಕಂಬಳ ನಮ್ಮನ ಹಡೆದ ತಾಯಿ ಈ ಕಂಬಳ ನಂಗೆ ಗುರುತುನಂಚಿನ ಗೌರವ ಮಲ್ಲ ಅಂದ ಎನ್ನಿ ಅರ್ಥ ಕಂಬಳ ಉಂತುನ ಪಗದ ಬೇನೆದ ನೆನಪು ನಿಗ್ಲಿಗೆ ಮರುಕಳಿಸಬಿಡು ಕಂಬಳನ ಹೊರ್ತನ್ಗ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ನಡಪಂಚಿನ ಈ ಕಂಬಳಡ್ ನನಾಣ್ಲ ನಮ್ಮನ ತಪ್ಪುಲಿನ ತಿದ್ದೊಂದು ನನ್ನದು ದುಂಬುದ ಕಂಬಳಡಾಣ್ಲ ಮನಿ ಪೊರ್ಲುದ ಸಾಕಾರ ಕೋರ್ದು ಕಂಬಳನ ಯಶಸ್ವಿ ಮಲ್ಪಗ ಅಂಚಿನ ಫೈನಲ್ ಪ್ರವೇಶ ಮಲ್ದನೆ ಇರ್ಲನಾಗ್ಲಿ ನನ್ನ ರಡ್ಡು ಪದ ಬಾರಿಸದಾಣ 10 ನಿಮಿಷ ನಾನು 5 ನಿಮಿಷ ಕಾಪು ಅಣ್ಣ ಈಗಿಂದ 5 ಬುಕ್ಕನಿಗ್ಲಿ ಏತು ಪುರ್ತಕ್ಕೆ ಬರ್ಪಾರ ಹತ್ತು ಪುರ್ತಕ್ಕೆ ನಮ್ಮ ಸ್ಪರ್ಧೆ ಮಲ್ಪ ಏರ್ನ ಮಿತ್ತಲ ಬೇಜಾರು ನಮ್ಮ ಕೆಜಿ ಕಂಬಳದ ಮಿತ್ತಿತನ ಪ್ರೀತಿ ಕಂಬಳದ ಮಿತ್ತಿತನ ಅಭಿಮಾನ ಕಂಬಳಗೆ ಒಂಜಿ ಸ್ಫೂರ್ತಿ ಅವಡು ಒಂದಂಚಿನ ಪ್ರಯತ್ನ ಮಾತಿರಲ್ಲ ಮಲ್ತೋದಿಲ್ಲ ಭಾರಿ ಪೊರ್ಲದ ಒಂಜಿ ಪದ ಆಹ್ವಾನ ಕೊರ್ನ ಒಂಜಿ ಪದ ಬಾರಿಸಲ್ಲ ಒಂಜಿ ಬಾರಿಸಲ್ಲ ನಾನು ಒಂಜಿ ಪದ್ಯ ಬಾರಿಸಲ್ಲ 5 ನಿಮಿಷದ
ಬರ್ತೇನಣ್ಣ ಅಂದ ಬೊಲ್ಪ ನನ್ನ ಅಂದಾಜು ನಿಂತಂದೆ ಬೊಲ್ಪ ದುಂಚೂರು ಬೇಕಾಗ್ತಂದೆ ಬತ್ತ ಅಟ ಬಲೆ 15 ನಿಮಿಷ ಅಂಡೆ ಫೈನಲ್ದ ಹಂತ ಬತ್ತಿ ಬೊಕ್ಕ ಮಂಜೊಟ್ಟಡೆ ತಿರುಗದ ಗಿಡದ ಬಹುಮಾನ ಪಡೆಯುತ್ತಾ ಇನ್ನೇ ಬಲ್ಲುದ ಮಲ್ಲ ಬಲ್ಲುದ ಇಲ್ಲಿ ಬೇಗ ಸಾಲ ಮಲ್ತಂಡಲ್ಲ ನಿಗ್ಲಿ ಬರ್ರ ನಲ್ಲ ಒಂಜಿ 4 ಗಂಟೆ ಬೋರ್ಡ್ ನಿಗ್ಲಿ ಕಟಪಾಡಿದ ಕಂಬಳ ಇಂಚೆನೆ ಆತ ಮನದಾನಿ ಪುಲ್ಲಿಕ್ಕೆಲ್ಗೆ 5 ಗಂಟೆದ ಪೊರ್ತುಡು ಫೈನಲ್ದ ಸ್ಪರ್ಧೆ ಅನಗ ಕರೆಕ್ಟ್ ಮಾತ್ರ ಏರುಕೊಂಡ ಸೈಡ್ ಒಂಜೇ ಒಂಜಿನ ಅರಮನೆ ಇತ್ತಿಜೇರು ದೊಡ್ಡ ದಿನ ನಿದ್ರೆ ಕಜ್ಜೇರ್ದನ ಕಂಬಳ ಆತ ವರ್ಷದ ಮುಡಿಬಿದ್ದ ಕಂಬಳಲ್ಲ ಈ 12 1 ಗಂಟೆ ರಾತ್ರಿಗೆ ಫೈನಲ್ ಅಂತ ಬರ್ತದನೆ ಬೆಂಗಳೂರದ ಕಂಬಳಲ್ಲ 2:30 ಗಂಟೆಗೆ 3 ಗಂಟೆದ ಪುರ್ತು ಬಹುಮಾನ ಕೊರ್ದಾನಾಗ 5 ಗಂಟೆ ಆಗ್ತದೆ ಇನ್ನಿಲ್ಲ 3 ಗಂಟೆ ಅಂಡ್ ಬಹುಮಾನ ಕೊರ್ನಾಗ 5 ಗಂಟೆ ಆಪಣು ಒಂತೆ ಬರುತ್ತು ಕುಲ್ಲುಂಡು ನಾನು ಬುಲ್ಪುದ ಚಾಪರದೆ ಪೋಪನಂಚಿದ ಅಂತೊಡು ಉಂಡು ಏರಿಡ್ದು ತಡ ಎಂಚ ತಡ ತಡಾಪುನಕ್ಕೆ ದಾತ ಮಾತ ಪ್ರಯೋಗಲು ಒಂದು ಮಾತ ಪಾತೆರ್ದು ಪುರಾತಂಡೆ ಅಂಡ ಅನುಷ್ಠಾನಕ್ಕೆ ಏಪ ಬರ್ಪುಂಡು ಬಂದವು ನಲ್ಲ ಅಂದಾಜಾತದೆ ಬಹುಶಃ ನಮ್ಮ ಶಾಲೆ ಪೂಪನ ದಿನಕ್ಲೆಡ್ರೆ ನಮಗನ ಶಾಲೆಗೆ ಬರ್ನಾಗ ತಡ ಅನ್ನಾಗ ಮಾಸ್ಟರ್ನಾಗ್ಲಿ ಪಿದಾಯಿ ಉತ್ತದನ ದಿನ ನೆನಪುಂಡು ಮಾಸ್ಟರ್ ತಡ ಬತ್ತನ ಒಂಜಿ ದಿನ ಎಲ್ಲ ಜೋಕುಲು ಸೇರಿದು ಅರೆನ್ನು ಪಿದಾಯಿ ನಮ್ಮ ಉಂತದಯ್ಯ ಒಂದು ಅಂಚ ಕಂಬಳದ ಮಾದಬುಡುಪನಾಗಲಿತೆ ಮಾಸ್ಟರ್ನಾಗ್ಲಾತೇರು ಅಗಲಿಗೆ ಪನ್ಪುನ ಅಂಚಿನ ಅಂತೋಡು ಏರ್ಲ ಅಗಲಿರ ಬಗ್ಗೆ ನನ್ನ ಒಂಜಿ ಹೊಸ ಬದಲಾವಣೆ ಮಲ್ಪೋಡು ಒಂಜಿ ಬದಲಾವಣೆ ನಂದು ಪಂಡ 5 ಮಿನಿಟದಲ್ಲ ಬುಡುಪೇಟ ಅಗಾಗಲ್ ನೀರನ್ನು ಅಗಾಗಲ್ ಮಾದ ಬಿಡೋಡು ಈ ಜಿನ್ನ ಪಗತ್ತದ ಮಾತಾದ ಬಿಡ್ರೆ ಕೊರೋಡು ಆ ಇರ್ಲೇನು ಬಿಡುಬನಾಯ ಈ ಇರ್ಲೇನೆ ಈ ಇರ್ಲೇನು ಬಿಡುಬನಾಯ ಆ ಇರ್ಲೇನು ಬಿಡೋಡು ಅಪ್ಪಗ ಬೇಗ ಅವರ ಚಾನ್ಸ್ ಉಂಡು ನೂಕುದು ಉಡುಪೇರು ಇಂದು ಮಾತ ನಮ್ಮ ಪಾತೆರಲ್ಲಿ ಒಂದು ಏಪ ಅನುಷ್ಠಾನಕ್ಕೆ ಬರ್ಪುಣಂದು ಗೊತ್ತೀಜಿ ಸಂಕಪ್ಪಣ್ಣನ ಮೀಸೆ ಬುಲ್ದಾನಗ ಕಪ್ಪಾನಗಲ ಕಂಬಳ ಬತ್ತೇರಾರು ಬುಲ್ದಾದ ಇನಿ ಗಡ್ಡ ಬುಂಡಲ ನಲ್ಲ ಅನುಭವದ ಪಾತ್ರ ಇನ ಉಂಡ ಪನ್ನರಾಪುಂಡು ಅನುಷ್ಠಾನ ಕುಣರ ಅಬ್ಚಿ ಅಂಡ ಅಂದ ಕೂಡೆ 10:45 ಗಂಟೆ ಕರೆಕ್ ಜತ್ತನ ಇರಲು 8:45 10 ಗಂಟೆದ ಪುರ್ತು ಖಾಲಿ ಕರೆಕ್ ಜಪ್ಪರ್ಲ ಚಾನ್ಸ್ ಗಿಡ ಬರಲ ಆತನ 10:45 ಬುಕ್ಕ ಚಾನ್ಸ್ದ ಸಾಲದ ಕಂಬಳ ಪ್ರಾರಂಭ ಆಯ್ತು ಅಂಚತ್ತು ಉಂಡಲ್ಲ 24 ಗಂಟೆ ಬುಕ್ಕ 25 ಗಂಟೆ 29 ಗಂಟೆದ ಸ್ಪರ್ಧೆದ ಕಂಬಳ ನಮ್ಮ ನಾಡು ನಲ್ಲ 1 ಗಂಟೆ ಉಂಡು ಹೆಚ್ಚು ಕಮ್ಮಿ 30 ಗಂಟೆದ ಪ್ಲಸ್ 10 ಗಂಟೆ 40 ಗಂಟೆದ ಕಂಬಳ ಆಯ್ಲೆ ಕಾಬಂಡು ಇದು ಮಾತ ಬಂಗಡ ಇದು ಮಾತ ಪೊರ್ತುಡು ಕಂಬಳ ಸಂಘಟನೆ ಬೋಡನ್ನು ಬನ್ನಂಚಿನ ಪ್ರಶ್ನಾರ್ಥಕ ಚಿಹ್ನೆಗೆ ನಮ್ಮ ಬರ್ಪ ಏರು ಬರ್ತಾರೆ ಏರಣ್ಣ ಒಂಜಿ ಬಲ್ಲಾಗ್ಲ ಬರ್ತಾರಾ ದಾರಿ ಇದು ಮೂಲ್ ಬಟ್ಟಾಡ ದೇ ಡ್ಯಾನ್ಸ್ ಉಂಡು ಒಂಜಿ ಹಾಂ ಓಕೆನಾ ಹಾಂ ಆತಾ ಬೆಲೆ ಉಂಟು ಹಾಂ ಆ ಶೀಲ್ಡ್ ಏನಿತ್ತೆ ದೀದ ಬಣ್ಣು ಹಾಂ ಸರಿ ಬಲೆ ಒಂಜಿ ಬ್ಯಾಂಡ್ ಹಿಡಿತ
ಇರ್ಲಿನ ಗೆಂದಿನ ಇರ್ಲಿನಾಗ್ಲಿಗೆ ಶೀಲ್ಡ್ ಉಂಡು ಆ ಶೀಲ್ಡ್ನೇ ಒಂಜಿ ಪ್ರೊಸೆಷನ್ ಮಂತದ ಅಲ್ತು ಹಲೋ ಅವಳಿಯರ್ಲಿ ಜರ್ಮಲ್ಲೆಜ್ಜಿ ಕಾಂತಾರ ಸಿನಿಮಾ ಇಡೀ ಪ್ರಪಂಚ ಮಾತ್ರ ಜನತುವುದು ಈ ಕಂಬಳ ದೈವಾರಾಧನೆಯ ಬಗ್ಗೆ ಆಕರ್ಷಿತವಾದ ಸಿನಿಮಾ ಇನಿ ರಾಷ್ಟ್ರ ಮಟ್ಟದ ಪುದರ್ ಮಲ್ದಂಡು ಎಂಕಲ್ನ ಬ್ಯಾಂಡ್ದಕ್ಕಲು ಬಾರಿ ಪೊರ್ಲುಡು ಬ್ಯಾಂಡ್ ವಾದನ ಮಲ್ಪನಕಲು ಈ ಪೊರ್ತುಡು ಸಿಂಗಾರ ಸಿರಿಯೇ ಅಂಗಾಲಿನಲೆ ಬಂಗಾರ ಗಿವಾ ಮಾಯೇ ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಎಂಜಿನ ಇಡ್ಬೇಕ ಕುಡಲ ಹಿರೇ ಬನೋಡು ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಹೊಂಗನ ಸರಸೋ ಚಾಹೆ ಹೇ ಮಂದಹಾಸ ನಲುಮೆಯ ಶ್ರಾವಣ ಮಾಸ ಇತ್ತೆ ಬಾರಿ ಪೊರ್ಲು ಬ್ಯಾಂಡ್ದಾಗ್ಲು ಉರ್ಪೋರ ಕೇಪಿಗೋರು ಮನಿ ಪಂದ್ಯಾವದ ಆಯ್ತೊಟ್ಟು ಚಾಲು ಮಾಡೋಣ ಅದೇ ಸರಿ ಕಂಬಳ ಗೀತಮ ಅಂತ ಪ್ರಸಿದ್ಧಿ ತಿಕ್ಕಂಡ ಅತೇ ನಮ್ಮ ಕಂಬಳಲ್ಲ ಒಂತೆ ಪಿರಪ ಒಂದಿಲ್ಲ ಅಂತ ಬನ್ನ ಇಲ್ಲ ನಮ್ಮ ತೋಪ ಒಂದಿಲ್ಲ ಏತಮಲ್ಲ ಸಮುದ್ರಗ್ಲ ಶಿಸ್ತದ ಸೇತುವೆ ಕಟ್ಟಂಡ ಸಮುದ್ರ ದಾಂಟ್ರಾಬಣು ಅಂಚೆ ಜೀವನಡ್ಲ ಸಮುದ್ರ ಪನ್ಪನ ಜೀವನ ಗೊಂಜಿ ಸೇತುವೆ ಬೋಡು ಅವು ಶಿಸ್ತು ಬೋಡು ಅಂಚೆನೆ ಇನ್ನು ಅನುಷ್ಠಾನ ಕೊಡಮೇಲೆ ಪಕ್ವತೆಲ್ಲ ಬೋಡಾಮು ಒಂಜಿ ಗುರಿ ತಲುಪೋಡಂಡ ಆಯ್ತು ಪಿರವ್ರದ್ದು ಶ್ರಮಲ ಬೋಡು ಅಂಚೆನಿ ಗುರುಲ ಬೋಡು ಇದು ಮಾತ ಕಂಬಳಡ್ ಅನುಷ್ಠಾನ ಕಣಾರ ಆತಜಿ ನನ್ನ ಬೇಜಾರುಂಡು ನನ್ನ ಕಂಬಳನ ಒರಿಪ್ಪರ ಆ ಒಂಜಿ ವರ್ಷ ಬತ್ತದ ಅಂಚಿನ ಬಂಗದ ಆ ನೋವು ಎಂಜಿನ ಉಂಡ ಅವು ಇನ್ನಿಲ್ಲ ನಂಗೆ ತಾಗೊಂದುಂಡು ಈ ಕಂಬಳ ನಮ್ಮ ಪನ್ಯ ಮಟ್ಟಗೂ ನಂಗೆ ಬುಳೆಪವರ ಆಯ್ಜಿಂದ ಮನ್ನ ಬೇಜಾರನ್ನ ಮಾಡೋಣ ಇದು ಮಾತ ಕಂಬಳ ಪೊರ್ಲುಗು ಬರ್ನಾಗ ಇದು ಮಾತ ಇರ್ಲೇನ ಪೊರ್ಲು ನಿಗ್ಲಿ ಸಾಂಕೊಂದಿಪ್ಪನಾಗ ಆ ಕಂಬಳದ ಪೊರ್ತುಗೊಂಜಿ ಬೆಲೆ ಕೊರ್ನಂಚಿನ ಪದ್ಧತಿಗೆ ನಮ್ಮ ದಾಯ ಬರ್ಬುಜ ಒಂದು ಪ್ರಶ್ನಾರ್ಥಕ ಚಿಹ್ನೆ ನಿಗಲು ಮಾತಿರಲ್ಲ ಆತ್ಮವಿಮರ್ಶೆ ಮಲ್ತೊನ್ನೆ ಏರಡಿದ ತಪ್ಪಾತಂದ್ರೆ ಎಂಚ ತಪ್ಪಾತಂದ್ರೆ ತಪ್ಪಾಯಿನೇನು ಸರಿ ಮಲ್ಪರಾಬಜಿ ತಪ್ಪನ್ನು ಒತ್ತೊನ್ನಂಚಿನ ಮಲ್ಲಗುಣ ನನ್ನ ತಪ್ಪು ಮಲ್ಪುಜ ಅಂದು ಪನ್ನಂಚಿನ ಉದಾರತೆ ಬತ್ತಂದಂಡ ಈ ಶ್ರೇಷ್ಠ ವ್ಯಕ್ತಿ ಆಪೆ ಸಮಾಜ ಆಯನ ಗೌರವಿಸಾಬಂಡು ಕಂಬಳಾಡು ಪಾಲಪಡಬನ ಪ್ರತಿಯೊರಿಲ್ಲ ನಿನ್ನ ಗಮನದ ದೀವನ್ಲೆನ ನನದ ಕಂಬಳಗಂಡ್ಲ ಅವನಿ ಹೊಸ ಪದ್ಧತಿಗೆ ನಮ್ಮ ಬರ್ಕ ಕಂಬಳ ನಂಜಿ ಪೊರ್ಲು ಮಲ್ಪುಗ ನಮನ ಕಂಬಳ ನಮನೆ ಹೊರ್ತೊನ್ಗ ಅಂದ ನಿಗಲಡ ವಿನಂತಿ ಮಲ್ತನ್ವ ಅಣ್ಣ ತಾಯರಾತನಾಗ್ಲಿ ಇರ್ಲಾರ ಅಗ್ಲಿ ಬಾಲಿ ಮಂಜೋಟೆಗೆ
ನೂಜಿಪ್ಪಾಡಿ ತಗಲಿ ಬತ್ತೇರು, ನಂದಳಿಕೆ ತಗಲಿ ಬತ್ತೇರು, ಸುರತ್ಕಲ್ ಪಾಂಚಜನ್ಯಕ್ಕೆ ಬತ್ತೇರನ, ಸುರತ್ಕಲ್ ಪಾಂಚಜನ್ಯ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ, ಅಣ್ಣ ಸ್ವಯಂ ಸೇವಕರಾತ್ ಬೆಂದನಗಲು ಕಂಬಳದ ಅಧ್ಯಕ್ಷರು ಚಂದ್ರರಾಜ್ ಶೆಟ್ಟರಂಚನೆಯವರ ನೇತೃತ್ವದ ತಂಡ ತುರುಕಾದ ಕರೆಗೆ ಜತ್ತೊಂದುಲ್ಲೇರೆ ಅಣ್ಣ ಫೈನಲ್ ಅಂತರಲ್ಲಿ ಬರ್ತಾರೆ ಪೂರ ಸುರತ್ಕಲ್ ಪಾಂಚಜನ್ಯ ಒಂದು ಕೈದೇರ್ ತಟಾಂಡ್ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರು ಬೋಳಾರ ನಾರಾವಿ ಬರ್ತಾರೆ ನಕ್ರೆ ಮಹೋದರ ನಿವಾಸ ಇರುವೈಲ್ ಪಾಂಡಿಲದಾಗಲಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರೆ ಮುನಿಯಾಲ್ ಉಡುಪಿ ಬ್ರಹ್ಮಗಿರಿ ತಗಲೆ ನಂಗೆ ಅರ್ಧ ಗಂಟೆ ನಲ್ಲ ನಿಗ್ಲಿ ಬರ್ ಪೂಜಾರ ಫೈನಲ್ದ ಇರಲಿಲ್ಲ ಒತ್ತಾಡಿ ಜಪ್ಪು ನಂಚಿನ ಅಂತಗು ನಮ್ಮ ಬತ್ತದ ಅಂದ ಆ ಫೈನಲ್ ಬತ್ತನ ಖುಷಿ ನಿಗ್ಲಡೆ ಇಪ್ಪಡು ಪುತ್ತೂರದ ಕೆಂಪುದ ಮುಂಡಾಸ ತುರು ಕಂಬಳ ಪ್ರಾರಂಭ ಏನಾದ ಬೊಕ್ಕಲ ಇನಿ ಮುಟ್ಟಲ್ಲ ಆ ಸ್ವಯಂ ಸೇವಕರನ್ನ ಮುಂಡಾಸದ ಆ ಗುರುತು ಪುತ್ತೂರದ ಕಂಬಳ ಮಾತ್ರ ತುಳುನಾಡದ ಪಿಲಿಯಸ ತುಳುನಾಡದ ಜಾತ್ರೆ ತುಳುನಾಡದ ಕಂಬಳ ತುಳುನಾಡದ ಯಕ್ಷಗಾನ ಇದು ಮಾತ ತುಳುನಾಡದ ಸಂಸ್ಕೃತಿನ ಬಿಂಬಿ ಹೌದಾವು ಯಾಕೆ ಪುರ್ಲದ ಬ್ಯಾಂಡ್ ವಾದನ ಕೊರನ ಮುಖಾಂತರ ಫೈನಲ್ ಹಂತದ ಸ್ಪರ್ಧೆ ನಮ್ಮಲ್ಲ ಕರಿಣಿ ವರ್ಷದ ಕಂಬಳ ಒಂಜಿ ಪಿಲಿಯಸ್ ನಲ್ದನ ಭಾರಿ ಪುರ್ಲದ ವೇಷ ಪಾಡಂದೆ ಪಿಲಿ ನಲ್ದನ ಭಾರಿ ವೈರಲ್ ಆತ್ ಪುತ್ತೂರ ಉಲ್ಲೆರ ಜವಣೆ ಇನಿ ಆ ಮೂಜಿ ಬಾಲ ಜೋಕುಲು ಆ ಕಂಬಳದ ಖುಷಿಟ್ಟು ಕರೆಕ್ಟ್ ಜಪ್ಪರಂದು ಈ ಪೊರ್ತು ಮುಟ್ಲ ಕಾತದೆ ಫೈನಲ್ದ ಹಂತದ ಕರೆಕಿ ಜಪ್ಪನ ಪೊರ್ತು ನಮ್ಮ ಕರೆಕಿ ಜಪ್ಪುಡು ನಮ್ಮ ಉಮೇದದ ಜೋಕುಲ್ಲ ಕಂಬಳ ಡಿಪ್ಪನಂಚಿನ ಪ್ರೀತಿ ಕಂಬಳದ ಆಸಕ್ತಿ ಭಾರ್ಯಾತಿ ಜನಕ್ಕೆ ಪ್ರೇರಣೆ ಕೊಡ್ತಾನೆ ಭಾರ್ಯಾತಿ ಜೋಕುಲ ಮನಸ್ಸುಂಡು ನಮನ ಕಂಬಳ ಪುರ್ಲ ಅವಡು ನಮನ ಕಂಬಳಡೆ ಆ ಎರ್ಲನ ಜೊತೆ ಕರೆಕಿ ಜಪ್ಪುಡು ನನ್ನ ಉಮೇದ ಎಲ್ಯ ಪ್ರಾಯದ ಜೋಕುಲು ಆ ಕರೆಕ್ಟ್ ಆ ನೀರುಡು ಕುಸಾಲ್ದ ಗುಬ್ಬುನ ಇನ್ನೆ ಭಾರ್ಯಾತಿ ಜನ ಇಷ್ಟಪಡಪೇರು ಅಂಚ ಬರ್ತಾರೆ ನಮ್ಮ ಮಾತಾಡ್ಲಾಗ್ಲೆ ಹೋಯ್ಜ ನಕ್ರೆದಾಗ್ಲಿ ಇರುವಲ್ಲಾಗ್ಲೆ ನಕ್ರೆ ಮಹೋದರ ನಿವಾಸ ಇರುವಲ್ ಪಾಂಡಿಲ ಮುನಿಯಾಲ್ ಬತ್ತಾಡನಿ ಕೈದೇರ್ಪಲೆ ಉಡುಪಿ ಬ್ರಹ್ಮಗಿರಿ ಬರ್ತೀರಾ ಮುನಿಯಾಲ್ಲಾಗ್ಲಿ ಬರ್ತಾರೆ ಮುನಿಯಾಲ್ ಇರುವೈಲ್ ಪಾಂಡಿಲ ನಕ್ರೆ ಬರ್ತೀರಾ ನಕ್ರೆದಾಗ್ಲಿ ಬರ್ತೀರಾ ಇರುವೈಲ್ ಬರ್ತೀರಾ ನಾರಾವಿದಾಗ್ಲಿ ಬರ್ತೀರಾ ನಾರಾವಿ ಸುರತ್ಕಲ್ ಪಾಂಚಜನ್ಯ ಉಲ್ಲರಾ ಜಪ್ಪನ ನನ್ನ ಬ್ಯಾಂಡ್ರಾಗ್ಲಿ 1 ಮಿನಿಟ್ ಮುಪ್ಪತ್ತೊಂದನೇ ವರ್ಷದ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಅನುಗ್ರಹ ನಡಪುನಂಚಿನ ಪುತ್ತೂರದ ದೇವರ ಮಾರುಗದ್ದೆದ ಕೋಟಿ ಚೆನ್ನಯ್ಯ ಜೋಡಕರೆ ಕಂಬಳಕುಟ್ಟಗೆ ಫೈನಲ್ ಕರೆಕ್ಕೆ ಜತ್ತೊಂದಲ್ಲರೆ ಬಲ್ಲಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಕೋಟಿ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರ 1 ನಂಬರ್ದ ಚೆನ್ನೈ ಕರೆಕ್ಟ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನರ್ಲು ಕೋಟಿ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ಮಂಜುನಾಥ ಗೌಡರು ಚೆನ್ನೈ ಕರೆಕ್ಟ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನರ್ಲೆ ಗಿಡ ಬೇರೆ ಬಾರಾಡಿ ನತೇಶರ್ ಚಂದ್ರರಾಜ್ ಶೆಟ್ಟರನ ನೇತೃತ್ವ ನಡಪುರಂಚಿನ ಈ ಕಂಬಳೋತ್ಸವದ ಪುರಾಜ ಬಣರೆ ಆ ಕೆಂಪು ಮುಂಡಾಸನ
ಕಟ್ಟದ ಕರೆಕ್ಕೆ ಜತ್ತದ ಖುಷಿನ ಹಂಚೊಂದಲ್ಲೇರು ಬಲದೇ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದಿರಿ ಚೆನ್ನೈಕರೆ ಸುರಕ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದಿರ್ಲೆಗೆ ಕೋಟಿಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ 2ನೇ ನಂಬರ್ದಿರ್ಲೆಗೆ ಕೋಟಿಕರೆತ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ 2ನೇ ನಂಬರ್ದಿರ್ಲೆಗೆ ಇಡ ಬೇರೆ ಬೈಂದೂರು ಮಂಜುನಾಥ ಗೌಡರು ಚೆನ್ನೈಕರೆತ ಸುರಕ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ 2ನೇ ನಂಬರ್ದಿರ್ಲೆಗೆ ಇಡ ಬೇರೆ ಭಟ್ಕಳ ಶಂಕರ್ ಅಡ್ಡಪಲಾಯದ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ಕೋಟಿ ಕಟ್ಟುಳ್ಳರು ಬೋಲಾರ ತ್ರಿಶಾಲ್ ಕೆ ಪುಷಾರ್ ಅಡ್ಡಪಲಾಯದಿರಲು ಚೆನ್ನೈ ಕಟ್ಟು ಬರ್ಬೇರೆ ನಾರಾವಿ ಯುವರಾಜ್ ಜೈನರ್ ಅಡ್ಡಪಲಾಯದಿರಲು ಕೋಟಿ ಕರೆತ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರ್ಲಿನ ಗಿಡ ಬೇರೆ ಸಾವ್ಯ ಗಂಗಯ್ಯ ಪೂಜಾರ್ ಚೆನ್ನೈ ಕರೆತ ನಾರಾವಿ ಯುವರಾಜ್ ಜೈನರ್ ನೆರ್ಲಿ ಗಿಡ ಬೇರೆ ಭಟ್ಕಳ ಹರೀಶರ್ ನಾಗರದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರಭಂಡಾರ ನೆರ್ಲೆಗೆ ಚೆನ್ನೈಕರೆ ಕೋಟಿಕರೆ 20 ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ದಿರ್ಲೆಗೆ ಚೆನ್ನೈಕರತ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರಭಂಡಾರ ನೆರ್ಲೆಗೆ ಇಡ ಬೇರೆ ಮಾಳ ಆದೇಶ್ ಪೂಜಾರ್ ಕೋಟಿಕರತ 20 ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ದಿರ್ಲೆಗೆ ಇಡ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡರು ನಾವೆರ್ದ ಇಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಚೆನ್ನೈ ಕಟ್ಟುಳ್ಳರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆರ್ಲು ಕೋಟಿ ಕಟ್ಟುಳ್ಳರು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ 2ನೇ ನಂಬರ್ದಿರ್ಲು ಮಾಸ್ತಿಕಟ್ಟೆ ಸ್ವರೂಪೇರಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆರ್ಲೆ ಗಿಡ ಬೇರೆ ಉಜಿರೋಸ ಮನೆ ಸ್ಪಂದನ್ ಶೆಟ್ರಿ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ 2ನೇ ನಂಬರ್ದಿರ್ಲೆ ಗಿಡ ಬೇರೆ ಬಲೆ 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 ಇರುವೆಲ್ಲ ಇಲ್ಲಿ ಬಲೆನ ಇರುವೆಲ್ಲ ಬಲೆ ಬಲೆ ಇಲ್ಲಿ ಬತ್ತಾರ ಬಂದಿರೋದು ಮುಲ್ಜಪ್ಪ ಏನು ಬಲೆ ಬಲೆ ಇರುವೆಲ್ ಪಾಣಿಲ ಬಾಡ ಪೂಚರ್ನ 1ನೇ ನಂಬರ್ದಿರಲು ಕೋಟಿ ಕರೆಟೆ ಬೈಂದೂರು ಮಂಜುನಾಥ್ ಗೌಡ್ರೆ ಐರ್ಲೆಂಡ್ ಗಿಡಪನಂಚಿನ ಓಟಗಾರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ 2ನೇ ನಂಬರ್ದಿರ್ಲಿಕ್ಕೆ ಕೋಟಿಕರೆ ಚೆನ್ನೈಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾಬರ್ದಲ್ಲಿರ್ಲಿಗೆ ಮಾಸ್ತಿಕಟ್ಟೆ ಸ್ವರೂಪೇರಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನಲ್ಲಿ ಗಿಡ ಬೇರೆ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ 2ನೇ ನಂಬರ್ದಿರ್ಲಿ ಗಿಡ ಬೇರೆ ವಾಲಂಟಿಯರ್ ಚಂದ್ರಶೇಖರ್ ಶೆಟ್ರು ಬಲೆಣ್ಣ ಯಾರು ಕರೆಕ್ಟ್ ನಡತ್ತಂದು ಬೋತಾರ ಬೆಲೆ ಒರ್ರ ಬಲ್ ಬತ್ತದು ನೀ ಕರೆ ರಿಪೇರ್ ಮಲ್ಪೆ
ಹಲೋ ಬನ್ನಿ ಸುರೂಕು ಬಲದ ಮಲ್ಲಕಲ ಬಲ್ಲದ ಮಲ್ಲನಾ ಆಯ್ತ ಬೆರೀಕ ಅಡ್ಡ ಪಲ ಇದಿರ್ಲೋ ಸರಿ ಆಯ್ತ ಬೆರೀಕ ಬಲದು ಎಲ್ಲಿ ಹಾಕಲ ಸರಿ ಆಯ್ತ ಬೆರೀಕ ನಾವರ್ದ ಎಲ್ಲಿ ಹಾಕಲ ಸರಿ ಆಯ್ತ ಬೆರೀಕ ನಾವರ್ದ ಮಲ್ಲ ಹಾಕಲ ಹಾಂ ಅಣ್ಣ ಬಲ್ ಬಿಚ್ಚ ಕೊರ್ಲೆ ರೆಡ್ ಪಲ್ಲಕ್ಲ ಬಲ್ಲ ಬಿಚ್ಚ ಕೊರ್ಲೆ ಬಲ್ಲಗಿತ್ತಾರ ಹಾ ಬಲ್ಲಗಿತ್ತಾರ ಕೊಡ್ದಾಂಡ ಕೊರೊಂದಲೇರು ಒಳ್ಳೆ ಪಟಕ ಬಿಟ್ರು ಹೊಡ್ತಿ ಮೂಲ ಒಂಚೂರು ಕರ್ರೆ ಪೇರೆಂಡು ಆವು ಆವು ಬಲ್ಲ ಬಿಚ್ಚ ಕೊರೊಂದಲೇರು ಅಂದ ಒಂದೇ ಮಿನಿಟ್ ಪುರ್ಸೋತು ಅವೇ ಹಾ ಬಲ್ಲುದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಾಡ್ತದೆ ಒಂಜನೇ ಎರಡನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲಿರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರದಲ್ಲಿ ಕೋಟಿ ಕರೆಟ್ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನರು ಚೆನ್ನೈ ಕರೆಟ್ ಚೆನ್ನೈಕರ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲದ ಮಲೆರ್ಲೆಗೆ ಕೋಟಿಕೆರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರದ ಬಲದ ಮಲೆರ್ಲೆಗೆ ಬೈಂದೂರು ಮಂಜುನಾಥ ಗೌಡಿರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರದ ಬಲದ ಮಲೆರ ಗಿಡವರೆ ಬಾರಾಡಿ ನತೇಶರೆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲದ ಮಲೆರ ಗಿಡವರೆ ಅಣ್ಣ ಅಡ್ಡ ಪಲದಕ್ಕಲೆ ಎದುರು ಬಳೆ ನೆತ್ತ ಬೆರಿಕೆ ಅಡ್ಡ ಪಲದ ಸಾಲ್ ಅಣ್ಣ ಅಡ್ಡ ಪಲದಕ್ಕಲೆ ಎದುರು ಬಳೆ ಎದುರ್ಲೆತ್ತಲ್ ನೆತ್ತ ಬೆರಿಕೆ ನಿಕ್ಲೆ ಸಾಲ್ ಅಣತೆ ಕರ್ರಿ ಪೇರ್ಯಾನ್ ಅಣ್ಣ ಬಲೆ ಮೇತ್ ಬಲೆ ಹಾ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜಿನ ನಂಬರ್ದ ಬಲದ ಮಲ್ಲೆರ್ಲಿ ಕೋಟಿಕರೆ ಚೆನ್ನೈಕರೆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲದ ಮಲ್ಲೆರ್ಲೆಗೆ ಬೈಂದೂರು ಮಂಜುನಾಥ ಗೌಡರ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜಿನ ನಂಬರ್ದಲ್ಲಿ ಗಿಡ ಬೇರೆ ಬಾರಾಡಿ ನತೇಶ್ವರ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲದ ಮಲ್ಲೆರ್ಲಿನ ಗಿಡ ಬೇರೆ ಈ ವರ್ಷದ ಇದಮುಟ್ಟದ ಕಂಬಳಡು ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯನಾಗಲಿ ಈ ವರ್ಷದ ಬೆಂಗಳೂರದ ಪ್ರಪ್ರಥಮ ರಾಜಧಾನಿ ನಡತನಂಚಿನ ಕಂಬಳಡ್ಲ ಬಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪಡೆಯನಾರು ಕಂಬಳ ಕೂಟೋಡು ಮೂಜಿ ಜೊತೆ ಇರಲು ABC ಇರಲೇನೆ ಈ ವರ್ಷದ ಹೆಚ್ಚಿನ ಕಂಬಳಡು ಮೂಜಿ ಜೊತೆ ಇರಲು ಪಾಲ್ಪಡೆಯನ ಇರುತ್ತೆ ಯಜಮಾನ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲದ ಮಲ್ಲಿರಲು ಕೋಟಿ ಕರೆಡ್ ತಯಾರ ಒಂದಲ್ಲಿರೆ ಬೈಂದೂರು ಮಂಜುನಾಥ ಗೌಡರ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದಲ್ಲೇ ಗಿಡ ಬೇರೆ ಇನ್ನಿತ್ತ ದಿನ ಮೂಜಿ ಜೊತೆ ಫೈನಲ್ ಡೈರ್ಲಿನ ಸ್ಪರ್ಧೆ ಗಿಡ ಬನಾರೆ ಬೈಂದೂರು ಮಂಜುನಾಥ ಗೌಡ್ರೆ ಭಟ್ಕಳ ಬೈಂದೂರು ಕಡೆತ ಕಂಬಳಡೆ ಬರೀ ನಿಸ್ಸೀಮ ಓಟಗಾರೆ ಅದು ಆ ಕಡೆತ ಕಂಬಳಡ ಬಹುಮಾನ ಪಡೋನಿತ್ತನಾರೆ ಈ ವರ್ಷ ಇಂಚಿದ ಕಂಬಳಡ್ಲ ಒಂಜೊಂಜಿ ಕಂಬಳಡ್ ಮೂಜಿ ಬಹುಮಾನ ಪಡಬನ ಹಂತಗೂ ಬತ್ತಿದ್ದಾರೆ ಬೈಂದೂರು ಮಂಜುನಾಥ ಗೌಡರ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದೆಲ್ಲ ಗಿಡ ಬೇರೆ ಚೆನ್ನೈಕರೆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಇರ್ಲೇಗ ಬಹುಶಃ ಕಂಬಳ ಕ್ಷೇತ್ರದ ನಮತ್ತು ಇಲ್ಲಿ ಕಡೆ ಸೊನ್ಪತ್ತೈದು ಇಸ್ಬಿಟ್ಟು ಬಲ್ಲದ ಎಲ್ಲಿ ವಿಭಾಗದ ನೋಜಿಪ್ಪಾಡಿ ಕೇಚಪ್ಪ ಇರ್ನೇರ್ಲು ಆಂಧ್ಯ ದಿನ ಬಲ್ಲದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯೊಂದಿತ್ತ ಇಂಚಪದ ಮೂಜಿ ವರ್ಷಕ್ಕೆ ಬರ್ತದೆ ಬಲ್ಲದಲ್ಲಿ ವಿಭಾಗದ ನಾಬರ್ದಲ್ಲಿ ವಿಭಾಗದ ಬಹುಮಾನ ಪಡೆದೀನಿ ಬಲದ ಮಲ್ಲ ವಿಭಾಗದ ಫೈನಲ್ ಹಂತದ
ಸ್ಪರ್ಧೆಡುಲ್ಲೆರು ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲ್ಲದ ಮಲ್ಲೆರ್ಲು ವಿಜ್ಞಾನ ಸಂಸ್ಥೆಡೆ ಉದ್ಯೋಗ ಇತ್ತಂಡಲ್ಲ ನಮ್ಮನ ಊರದ ಕಂಬಳದ ಪ್ರೀತಿಡ ಕಂಬಳದ ಕೂಟುಡು ಪಾಲ್ಪಡೆ ಬನ್ನಿರುತ್ತೆ ಶಮಾನ್ರೆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲ್ಲದ ಮಲ್ಲೆರ್ಲು ಚೆನ್ನೈ ಕರೆಟುಲ್ಲೆರೆ ಬಾರಾಡಿ ನತೇಶರೇ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನೆರ್ಲೆ ಗಿಡ ಬೇರೆ ಬಲ್ಲಗಿತ್ತು ಕುರ್ದಾಂಡ್ ಅನ್ನಂದು ಗಂತಕ್ಕೆ ಬತ್ತಾಂಡ್ ಆ ನನ್ನ ರೊಟ್ಟು ಬಿಡ್ರನಿ ನಡ ರೆಡ್ ಬಾಲ್ ತಗಲಿಲ್ಲ ಕೇಳಿ ನನ್ನ ರೊಟ್ಟು ಬಿಡ್ಕನಂದ ರಡ್ಡು ಪಾಲಕ್ಲ ತಡ ಮಲ್ಪರಜ್ಜಿ ತಡ್ಡ ಮಲ್ಪರಿದಿನತ್ತು ಬೇಗ ಬುಡುಕನಂದು ರೆಡಿ ಇತ್ತೇಟ ಬಿಡ್ರಾಪಣ ಅನ್ನಂದು ಕೋಟಿಕರೆ ನಂದಳಿಕೆಗೆ ಚೆನ್ನೈಕರೆ ನೋಜಿಪ್ಪಾಡಿ ತಗಲಿಗೆ ಆ ಮತ್ತೆ ಬೇರಿಕೆ ಅಡ್ಡ ಬಲ ಇದಾಗಲಿ ಆ ಬಳ್ಳಾರ್ ತಗಲ ನಾರಾವಿ ತಗಲಿಲ್ಲ ಅನ್ನಂದು അതിനെ ಬೇರಿಕೆ ಬಲ್ಲದ ಎಲ್ಲಿರ್ಲೋ ಆ ಎಡದಕ್ಕೆ ನಾವರದ ಇಲ್ಯ ಆ ಎಡದಕ್ಕೆ ನಾವರದ ಮಲ್ಲ ಆ ಕೋಟಿಕರೆ ನಂದಳಿಕೆ ತಗಲಿಗೆ ಚೆನ್ನೈಕರೆ ನೋಜಿಪ್ಪಾಡಿ ತಗಲಿಗೆ ಬಿಡ್ರೇನೈತೆ ಆ ಹೊರ ಉಂತಂದಿರು ಸರಿ ಕನಪಲ ಇದು ವಿಭಾಗಡು ಇನಿತ ಕಂಬಳಡು ಓಳರಾತ್ರಿ ಶಾಲ್ಕಿ ಪೂಜಾರನೆರಲು ಹಾಜರ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ದೇನೆ ಹಾ ಬೈಂದೂರು ಮಹೇಶ್ ಪೂಜಾರ ಐರ್ಲಿನ ಗಿಡತ್ನಾರು ಕೋಟಿಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರಿಗೆ ಚೆನ್ನೈಕರೆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರೆಗೆ ಆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ವಂಜನಾ ನಂಬರದಲ್ಲಿ ಕೋಟಿ ಕ್ಯಾರೆಟ್ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನರು ಚೆನ್ನೈ ಕ್ಯಾರೆಟ್ ಬಲ್ಲದ ಮಲ್ಲ ವಿಭಾಗದ ವಂಜನೆ ಎರಡನೇ ಬಹುಮಾನದ ಸ್ಪರ್ಧೆ ಕ್ಯಾರೆಟ್ ತಯಾರೊಂದಲಿರು ನಂದಳಿಕೆ ದಕ್ಕಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ನೋಜಿಪ್ಪಾಡಿ ದಾಖಲು ಕೋಟಿಕರೆ ನಂದಳಿಕೆ ಚೆನ್ನೈಕರೆ ನೋಜಿಪ್ಪಾಡಿ ತಗಲಿಗೆ ಹಲೋ ಓ ಬಾರಿ ತಡ ಮಲ್ಪ ಬಡಿಚಿ ಹೆಜ್ಜಿ ತಡ ಮಲ್ಪರಜ್ಜಿ ಬಾರಿ ಬೇಗಲ್ಲ ಬಡಿಚಿ ಹಾ ಸ್ವಲ್ಪ ಜಾಬುಂಡ ಆಡಂಜಿ ಹಾ
ಬಲಣ್ಣ ಬಲೆ ಬಲೆ ರಡ್ಡು ಬಲ್ ತಗೊಳ್ಳಿ ಬಲೆ ಪುಟ್ಟಣ್ಣ ಬಲೆ ಒಟ್ಟು ಬಲೆ ಬಲೆ ತೊಲೆ ಬಲೆ ಕೋಟಿಕರ ನಂದಲಿಕೆ ಶ್ರೀಕಾಂತ ಭಟ್ರ ಒಂಜಿನ ನಂಬರ್ ದಿರ್ಲಿಗೆ ಚೆನ್ನೈಕರ್ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ ನೆರ್ಲೆಗೆ ಉಂತಲೆ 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 ಪಲ್ಲವ ಉಂತಲೆ ಉಂತಲೆ ವಿಭಾಗದ ಫೈನಲ್ ಸ್ಪರ್ಧೆ ಬೈಂದೂರು ಮಂಜುನಾಥ ಗೌಡರ ನಂದಲಿಕೆ ಶ್ರೀಕಾಂತ ಭಟ್ರ ಒಂಜಿನ ನಂಬರ್ ದಿರ್ಲಿಗೆ ಇಡ ಬೇರೆ ಬಾರಾಡಿ ನತೇಶ್ವರ್ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ ನೆರ್ಲೆಗೆ ಇಡ ಬೇರೆ ಬಲೆ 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 ಲತ್ತೊಲೆ ಬಲೆ ಅಡೆಗೆ ಉಂತಲೆ ಅಣ್ಣ ನಿಕುಲೆತ್ತೊಲ್ಲೆ ಬಲೆ ಅಣ್ಣ ನಿಕುಲ್ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಸರಿ ಮಲ್ ಸುತ್ತಲ್ಲ ಅಡೆಗೆ ಬಲೆ ಬಲೆ ಒಟ್ಟು ಬಲೆ ಬಲೆ ಲೆತ್ತೊಲ್ಲೆ ಬಲೆ ಉಂತವಡು ಉಂತವರ ಪನ್ನೆಡು ಉಂತಲೆ ಹಲೋ ಓ ಉಡುಪಾರ ಪುಟ್ರ ಬರೋದಿಲ್ಲ ಹಾಂ ಬುಡ್ನ ಗಂಜಿ ಪಂಡ ನಂದೆ
ಬಿಡ್ತಾರೆ ಅಲೇ ಕೋಟಿಕರ ನಂದಳಿಗೆ ಶ್ರೀಕಾಂತ ಭಟ್ನ ಒಂಜಿನ ನಂಬರ್ ತರಲೆಗೆ ಚೆನ್ನೈಕರ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ ನೆರಲೆಗೆ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿಕರತ್ತ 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 ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂಜನೇ ನಂಬರ್ ತರಲೆಗೆ 31ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಒಂದನೇ ಬಹುಮಾನ 1168 1226 ಚೆನ್ನೈ ಕಡ್ಬತ್ತನ ನೋಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಬಲದ ಮಲ್ಲರ್ಲೆಗೆ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಬಲ್ಲಮಲ್ಲ ವಿಭಾಗದ 2ನೇ ಬಹುಮಾನ ಒಂದನೇ ಬಹುಮಾನದ ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂದನೇ ನಂಬರ್ದ ಬಲದ ಮಲ್ಲರನ ಗಿಡ ಇನ್ಯಾರು ಬೈಂದೂರು ಮಂಜುನಾಥ್ ಗೌಡರು 2ನೇ ಬಹುಮಾನದ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಬಲದ ಮಲ್ಲರ ಗಿಡ ಇನ್ಯಾರು ಬಾರಾಡಿ ನತೇಶರ್ ಅಣ್ಣ ಬಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳು ಕೋಟಿ ಕರಡಿ ನಾರಾವಿ ಯುವರಾಜ್ ಜೈನರ್ ನೆರಳು ಚೆನ್ನೈ ಕರಡಿ ಅಡ್ಡಪ್ಪಳದ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತದೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರಡಿ ತಯಾರೊಂದಲಿರೆ ಕೋಟಿಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲದೆರ್ಲಗೆ ಚೆನ್ನೈ ಕರೆ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪ್ಪಲದೆರ್ಲಗೆ ಸಾವ್ಯ ಗಂಗಯ್ಯ ಪೂಜಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲದೆರ್ಲೆಂಪಲಾಡ್ ಮುಟ್ಟುವರೆ ಬರ್ಕಳ ಹರ್ಷರೆ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪ್ಪಲದೆರ್ಲೆಂಪಲಾಡ್ ಮುಟ್ಟುವರೆ ಅಡ್ಡಪ್ಪಲದ ವಿಭಾಗದ ಫೈನಲ್ದ ಸ್ಪರ್ಧೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರಡಿ ತಯಾರೊಂದಲಿರೆ ಬೋಳಾರ ದಕಲು ಕೋಟಿ ಕರಟೆ ಚೆನ್ನೈ ಕರಟೆ ನಾರಾವಿ ದಕಲು ಕೋಟಿಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ ಇದಿರ್ಲಿಕ್ಕೆ ಚೆನ್ನೈಕರೆ ನಾರಾವಿ ಯುವರಾಜ್ ಚೈನರ್ನ ಅಡ್ಡಪಲ ಇದಿರ್ಲಿಕ್ಕೆ ಈ ವರ್ಷದ ಇದು ಮುಟ್ಟದ ಕಂಬಳಡು ಅಡ್ಡಪಲಾದಿ ವಿಭಾಗಡು ಅತ್ಯಂತ ಹೆಚ್ಚು ಪ್ರಥಮ ಬಹುಮಾನ ಪಡೆಯಿನಾರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರಲು ಕೊಡದಿನೊಟ್ಟು ಕಣಪ್ಪಲದ ವಿಭಾಗಗಳು ಆಜರೆ ಕೋಲ್ದ ನಿಶಾನೆಗೆ ನೀರು ಪಾಡ್ನ ಎರಡನೇ ಜಮಾನ್ರು ಇನ್ನು ಅಡ್ಡಪಲದ ವಿಭಾಗಗಳ ಫೈನಲ್ ಪ್ರವೇಶ ಮಾಡ್ತದ್ದು 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಿಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರಲು ಕೋಟಿ ಕರೆಟ್ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪ್ಪಲದಿರಲು ಚೆನ್ನೈ ಕರೆಟ್ ಚೆನ್ನೈ ಕಟ್ಟುಳ್ಳರು ನಾರಾವಿ ಯುವರಾಜ್ ಜೈನರ್ ಕಂಬಳ ಕ್ಷೇತ್ರದ ಸಾಧನೆಗೋಸ್ಕರ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿಯನ್ನು ಪಡೆಯಿನಾರು ಈ ವರ್ಷದ ಬೆಂಗಳೂರದ ಕಂಬಳಡು ಮುರಣಿದ ನರಿಂಗಾಣದ ಕಂಬಳಡು ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನದ ತೀರ್ಪಡೆಯಿನಾರು ಕರಿಣ ವರ್ಷದ ಅಡ್ಡಪಲಾಯದ ವಿಭಾಗದ ಕೆಲವು 1ನೇ ಬಹುಮಾನದ ತೀರ್ಪಡೆಯಿನಾರು ನಾರಾವಿ ಯುವರಾಜ್ ಶೈನರ್ನ ಅಡ್ಡಪಲಾದಿರಲು ಚೆನ್ನೈ ಕರಟುಳ್ಳರೆ ಭಟ್ಕಳ ಹರೀಶರು ನಾರಾವಿ ಯುವರಾಜ್ ಶೈನರ್ನ ಇರ್ಲೇನ್ ಪಲಾಯಿ ಮುಟ್ಟುವೆರೆ ಕೋಟಿ ಕರಟುಳ್ಳರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾದಿರಲು ಸಾವ್ಯ ಗಂಗಯ್ಯ ಪೂಜಾರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇರ್ಲೇನ್ ಪಲಾಯಿ ಮುಟ್ಟುವೆರೆ
ಅಣ್ಣ ಬಲಣ್ಣ ಹೊರ ಒಂದು ಬಲೆ ಪಲಡುತ್ತು ಬಲೆ ರಡ್ಡು ಪಾಲ್ ತಗೊಳ್ಳ ಹೊರ ಪಲಡುತ್ತು ಬಲೆ ಕೋಟಿಕರೆ ಬೋಳರ ತ್ರಿಶಾಲ್ ಕೆ ಪುಷಾರನ ಅಡ್ಡಪಲ ಇದೆ ಅಡ್ಡಪಲ ಇದೆ ವಿಭಾಗಡ್ಲ ಕನಪಲ ಇದೆ ವಿಭಾಗಡ್ಲ ರಡ್ಡು ವಿಭಾಗಡ್ಲ ಇನ್ನಿತ್ತ ಕಂಬಳದ ಬಹುಮಾನ ಪಡೆಪನ ಇರುತ್ತೆ ಚಮಾನ್ರೆ ಕನಪಲ ಇದೆ ವಿಭಾಗದ ಕರಿನ ವರ್ಷ ವಾಮಂಜೂರದ ಕಂಬಳದ ಸುರೂತದ ಕನಪಲ ಇದೆ ವಿಭಾಗ ಬತ್ತದಿಲ್ಲ ಆನಿದ ದಿನ ಬಹುಮಾನ ಪಡೆಯಿನಾರು ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ ಇದಿಲ್ಲ ಕೋಟಿ ಕರೆಟುಳ್ಳರೆ ನಾರ ವಿವರಾಜ್ ಶೈನರ್ ನೆರಲು ಚೆನ್ನೈ ಕರೆಟುಳ್ಳರು ಸಾವ್ಯ ಗಂಗಯ್ಯ ಪೂಜಾರ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲ ಗಿಡಬೇರು ಇಂಚಿದ ತೆಂಕು ಭಾಗದ ಅಡ್ಡಪಲ ಇದೆ ವಿಭಾಗದ ಒಂಜಿ ಕೊಂಡಿ ಅದೀಪುನಾರು ಸಾವ್ಯ ಗಂಗಯ್ಯ ಪೂಜಾರ್ ನಿರಂತರ ಕಂಬಳ ಕೂಟಡು ಪಾಲ್ಪಡೆವನ ಅತಿ ಹಿರಿಯ ವ್ಯಕ್ತಿ ಸಾವ್ಯ ಗಂಗಯ್ಯ ಪೂಜಾರ್ ಇನ್ನಿಲ್ಲ ಪಲಾಯ್ಡು ಬಾರಿ ಪೊರ್ಲುಡು ಇರ್ಲಿನ ಮುಟ್ಟುದು ಇರ್ಲಿನ ಗಿಡತ್ರ ಬಹುಮಾನ ಪಡೆಬನ ಒಬ್ಬ ಓಟಗಾರೆ ಭಟ್ಕಳ ಹರೀಶರು ಬಲ್ಲದ ವಿಭಾಗಡ್ಲ ಇರು ಗಿಡ ಬೇರೆ ಅಡ್ಡಪಲ ಇಡ್ಲಿ ಇರು ಗಿಡ ಬೇರೆ ಕನಪಲ ಇಡ್ಲಿ ಇರು ಗಿಡ ಪುನಂಚಿನಾಗಲಿ ಬೈಂದೂರು ಭಟ್ಕಳದಗಳಿಗೆ ಇರು ಗಿಡ ಪುನದಂಡ ಪಲಾಯ್ಡು ಉತ್ತರ್ಲ ಗೊತ್ತುಂಡು ಬಲ್ಲಡು ಗಿಡ ಇರ್ಲ ಗೊತ್ತುಂಡು ರಡ್ಡು ವಿಭಾಗದ ಸ್ಪರ್ಧೆಗಳು ಹೊಂದನಾಗಲಿ ಇತ್ತಿದ್ದವಳು ಬೈಂದೂರು ಭಟ್ಕಳದಾಗಲಿ ಹಲೋ ಓ ಬಿಡ್ಪೇರಾ ಹಾಂ ಬರೋದಿಲ್ಲ ಇರ್ಬಿಟ್ರೆ ಭಟ್ಕಳ ಹರೀಶರು ನಾರ ವಿವರಾಜ್ಯ ನೆರ್ಲಿನ ಪಲಾಯ್ ಮುಟ್ಟುವೇರೆ ಹಾಂ ಸಭೆ ಗಂಗಯ್ಯ ಪೂಜಾರು ಬೋಳಾರ ತ್ರಿಶಾಲ್ಕೆ ಪೂಜಾರ ನೆರ್ಲಿನ ಪಲಾಯ್ ಮುಟ್ಟುವೇರೆ ಹಾಂ ಬಿಡ್ರಾನಿ ಬಿಟ್ರೆ ಅಣ್ಣ ರಡ್ಡು ಪಾಲ್ ಜಲ್ದಿ ಬಿಡೋಣ ಪಲಡುತ್ತು ಬಲೆ ಉಂತಲ್ಲ ಎಡೆಗೆ ಸರಿ ಮತ್ತು ತಲೆ ಬಿಡ್ರನೆ ರಡ್ಡು ಪಾಲ್ ತಗೊಳ್ಳ ಬಲೆ ಪಲಡುತ್ತು ಬಲೆ ಕೋಟಿಕರೆ ಬೋಳಾರದಾಗ್ಲಿಗೆ ಚೆನ್ನೈ ಕರೆ ನಾರಾವಿದಾಗ್ಲಿ ಹಾಂ ಬಲೆ ಬಿಡ್ರನೆ ಕೋಟಿಕರೆ ಬೋಳಾರಗೆ ಚೆನ್ನೈ ಕರೆ ನಾರಾವಿದಾಗ್ಲಿಗೆ ದಾದಾಂಡೆ ಬಿಟ್ರಾನೆ ಬರೋದಿಲ್ಲ ರೀ ಓ ಬಿಟ್ರಾಗೆ ಬರೋದಿಲ್ಲ ರೀ ಹಾಂ
ಪುಟ್ರಾಣಿ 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 ಪಲೈ ಪತ್ತು ನಕಲು ಗಟ್ಟಿಲೇರು ಓ ಪಲೈ ಪತ್ತು ನಕಲು ರಡ್ಡು ಪಾಲದಕ್ಕಲು ಗಟ್ಟಿಲೇರು ಪಲ 14 ಗಟ್ಟಿ ಜಿನ್ನ ಫಲ ಇರ್ತು ಬಿಡ್ರ ಅದೇ ವಾ ಹೌದಾ ಅದೇ ಪಲೈ ಪತ್ತದ ಗೊತ್ತುಂಡೆ ರೇಗೆ ಓ ಪಲೈ ಪತ್ತದ ಗೊತ್ತುಂಡ ನಂದು ಎಂಚಿನ ಅಡ್ಡ ಪಲೈ ಹಾಂ ಅಡ್ಡಪಲೈ ಪತ್ತರ ಬಂಗೆ ತುಂಡು ಅದೇ ಅಡ್ಡಪಲೈ ದೇರು ಇತ್ತೆ ತಿರ್ಗಾರಜ್ಜಿ ಹಾ ದುಂಬು ತಿರ್ಗುನ ಪೊರ್ತುಡು ಪಲೈ ಏರಿಯರ್ನ ಮಂಡೆಗೆ ಬೋಪೇದನು ಅಂದೆ ಪತ್ತನೇ ಹುಷಾರಿತ್ತನ ಮಾತ್ರ ಅದೇ ಅಂದ ಅಂದ ಅಡ್ಡ ಪಲ ಇದೆ ಆಗಲ ಕನೆ ಪಲ ಇದೆ ಆಗಲ ಆ ಪಲ ಪತ್ತನೇನ ಜವಾಬ್ದಾರಿ ಇಲ್ಲ ಬುಕ್ಕಾತ ಅಭ್ಯಾಸ ಎಲ್ಲ ಬೋಡು ಅದೇ ವೆಸ್ಪ ಸ್ಕೂಟರ್ಡು ಪೂನೆ ವಿಮಾನದ ಕತೆ ಪಾತಿರ್ಲೆಕ್ಕ ಬಂಡವು ಹಾ ವಿಮಾನ ಮಿತ್ರದ್ದು ಪೂನ ಭಾರಿ ಸುಲಭ ನಂಗೆ ತೋಜುಂಡು ಅದೇ ನಮ್ಮ ವೆಸ್ಪ ಸ್ಕೂಟರ್ಡು ಪೋಂದಿಪ್ಪುವ ಅಂದೆ ಬಿಟ್ರೆ ಬಂಗ ಆಗ ಮಾತ್ರ ಗೊತ್ತು ಹಾ ಬೋಳರ ತಿಶಾಲ್ಕೆ ಪುಷ್ಕರನಲ್ಲಿ ಕೋಟಿ ಕರೆಟುಲ್ಲಿರಿ ಚೆನ್ನೈಕರ ನಾರಾವಿ ಯುವರಾಜ್ ಜೈನರ್ನಲ್ಲಿಗೆ ಅಣ್ಣ ಬನ್ನಿ. ಬಟ್ಕಲ ಹರೀಶನ ನಾರಾವಿ ಯುವರಾಜ್ ಜೈನರ್ನಲ್ಲಿ ಗಿಡ ಬೇರೆ ಸಾಬೆ ಗಂಗಯ್ಯ ಪೂಜಾರು ಬೋಳರ ತಿಶಾಲ್ಕೆ ಪೂಜಾರನಲ್ಲಿ ಗಿಡ ಬೇರೆ ಹಾ. ಹಲೋ ಓ ಬೋ ಬೋ ಇವ ಅಂತ ಬಿಡ್ರ ಬಣಕೇನ್ಲೆ ಹಾ ಅಣ್ಣ ರಡ್ಡು ಪಾಲದಕ್ಕಲ ಬುಡ್ರಾಣಿ ಬರಡು ಬುಡ್ರಾಣಿ ಬಲೆ ಉಂತಲೆ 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 ಅಡಿಗೆ ಸರಿ ಮಲ್ತಲೆ ಪುಟ್ರಾಣಿ ಪುಟ್ರಾಣಿ ಅಲ್ಲೇ ಕೋಟಿಕರೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರಿಗೆ ಚೆನ್ನೈಕರೆ ನಾರಾವಿ ಯುವರಾಜ್ ಜೈನರಿಗೆ ಅಡ್ಡಪಲಾಯ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಚೆನ್ನೈಕರತ್ತ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲಾಯದಿರ್ಲೆಗೆ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಅಡ್ಡಬಲಾಯದ ವಿಭಾಗದ 1ನೇ ಬಹುಮಾನ 12:25 12:37 1ನೇ ಬಹುಮಾನದ ನಾರಾವಿ ಯುವರಾಜ್ ಜೈನರನ್ನ ಎರ್ಲೆನ್ ಪಲಾಯಿ ಮುಟ್ಟಿನಾರೆ ಭಟ್ಕಳ ಹರೀಶರೇ ಕೋಟಿಕೆರಡು ಬತ್ತನ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಅಡ್ಡಪಲಾಯದಿರ್ಲೆಗೆ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗದ 2ನೇ ಬಹುಮಾನ ಸಾವ್ಯ ಗಂಗಯ್ಯ ಪೂಜಾರ್ 2ನೇ ಬಹುಮಾನದ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ನ ಎರ್ಲೆನ್ ಪಲಾಯಿ ಮುಟ್ಟಿನಾರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆಯರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಟ್ ಬಲ್ಲುದೆ ಇಲ್ಲಿಯ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತದೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಟ್ ತಯಾರೊಂದಲಿರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಟೆ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆಯರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಟ್ ಬಡ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2 ನಂಬರ್ದಲ್ಲಿ ಗಿಡವರೆ ಬೈಂದೂರು ಮಂಜುನಾಥ ಗೌಡಿಯರ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆಯರ್ನ 2 ನಂಬರ್ದಲ್ಲಿ ಗಿಡವರೆ ಪಲುದೇಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಟ್ ತಯಾರ ಒಂದಲೇರು ಅಣ್ಣದ ಬೇರೆ ನಾವಡದಲ್ಲಿ ಸಾಲದಕಲು
ಅಣ್ಣ ಬಲ್ಲು ಬಿಚ್ಚ ಕೊರ್ಲಿ ರೆಡ್ ಪಾಲ್ ತಗೊಳ್ಳ ಬಲ್ಲು ಬಿಚ್ಚ ಕೊರ್ಲಿ ಚೆನ್ನೈ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ರಡ್ಡನೆ ನಂಬರ್ದಿರ್ಲೇಗ ಕಂಬಳ ಕೂಟೋಡು ಬಲ್ಲದಲ್ಲಿ ವಿಭಾಗದ ನಾವರದಲ್ಲಿ ವಿಭಾಗದ ಸ್ಪರ್ಧೆ ನಡೀತದೆ ಬಹುಮಾನ ಪಡೆಯನೇ ಇರುತ್ತೆ ಯಜಮಾನ್ರು ಇಂಥ ದಿನ ಬಲ್ಲದಲ್ಲಿ ವಿಭಾಗದ ಫೈನಲ್ದ ಹಂತದ ಸ್ಪರ್ಧೆಗಳಿರೋ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ರಡನೆ ನಂಬರ್ದ ಬಲ್ಲದ ಎಲ್ಲಿರಲು ಭಟ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ರಡ್ನೆ ನಂಬರ್ದಿರ್ಲ ಗಿಡ ಬೇರೆ ಭಟ್ಕಳ ಬಾಗಡು ಕನಪಲಾಯ ಅಡ್ಡಪಲಾಯದ ವಿಭಾಗದ ಸ್ಪರ್ಧೆ ಇದ್ದಿಲ್ಲ ಕನಪಲಾಯದ ವಿಭಾಗ ಬಲ್ಲದ ವಿಭಾಗದ ಸ್ಪರ್ಧೆಯನ್ನು ಭಾಗವಹಿಸೋದು ಇಂಚಿದ ಕಂಬಳಡೆ 4 ವಿಭಾಗಡ್ಲ ಎರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರೆ ಭಟ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ್ 2ನೇ ನಂಬರ್ದಿರ್ಲ ಗಿಡ ಬೇರೆ ಕೋಟಿಕರ್ಟ್ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದಿರ್ಲಲ್ಲ ಬಲದ ಮಲ್ಲ ವಿಭಾಗದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನೆರ್ಲು 2ನೇ ಬಹುಮಾನದ ತೀರ್ಪಡೆಯ ಇಲ್ಲದೆ ಇರಲು ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲದ ಇಲ್ಲಿರಲು ಕೋಟಿಕರ್ಟ್ ತಯಾರಾವೊಂದುಲ್ಲೇರು ಬೈಂದೂರು ಮಂಜುನಾಥ್ ಗೌಡ್ರು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲದ ಇಲ್ಲಿರ್ಲಿನ ಗಿಡ ಬೇರೆ ಬಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನದ ತೀರ್ಪಡೆಯ ನಂದಲಿಕೆ ಶ್ರೀಕಾಂತ ಭಟ್ರ ನೀರ್ಲಿನ ಗಿಡ ಏನಾರಲ್ಲ ಬೈಂದೂರು ಮಂಜುನಾಥ್ ಗೌಡ್ರು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದ ಇರ್ಲಿನ ಗಿಡ ಬನಾರಲ್ಲ ಬೈಂದೂರು ಮಂಜುನಾಥ್ ಗೌಡ್ರು ಅಂದು ಇದು ಬೆರಿಗೆ ನಾವಿರ್ದ ಮಲ್ಲ ವಿಭಾಗದ ಫೈನಲ್ ಬತ್ತನ 20 ಪಾಂಡಿಲ ಬಾಡಪೂಷಾರನ ಇರ್ಲಿನ ಗಿಡ ಬನಾರಲ್ಲ ಬೈಂದೂರು ಮಂಜುನಾಥ್ ಗೌಡ್ರು ಮೋಜು ಜೊತೆ ಇರ್ಲೇನು ಫೈನಲ್ ಪ್ರವೇಶ ಮಲ್ ಫೈನಲ್ ಚೆನ್ನೈ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದಿರ್ಲಿಗೆ ಕೋಟಿಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದಿರ್ಲಿಗೆ ಭಟ್ಕಳ ಶಂಕರ ಸುರತ್ಕಲ್ ಪಾಂಚಜನ್ಯದಿರ್ಲಿ ಗಿಡ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರು ನೂಜಿಪ್ಪಾಡಿದಿರ್ಲಿನ ಗಿಡ ಬೇರೆ ಅಡ್ಡೆಲ್ಲ ಒಂಜೇ ಊರದಾಗಲು ಭಟ್ಕಳ ಬೈಂದೂರು ಮುಟ್ಟದಾಗಲು ಆ ಭಾಗದ ಕಂಬಳಡು ಒಂಜಿ ಕಂಬಳಡು ಉರಿಯರಿ ಬಹುಮಾನ ಪಡೆಬನಾಗಲಿ ಬುಡ್ಬನ ಅಂತ ಬರ್ತಾರಾ ಬಲ್ಲಿಗೆ ಇಚ್ಚದ ಕೊರ್ತಾರಾ ಅನ್ನಂದು ರೆಡ್ ಪಾಲ್ ತಗೊಳ್ಳ ಬಲ್ಲು ಬಿಚ್ಚ ಕೊರ್ದ ಆತನ್ ಒಂದು ಸಾಲದ 2 ಸಾಲ ಮುಗ್ಗಿಂಡ ಪುತ್ತೂರದ ಕಂಬಳದ ಫೈನಲ್ ಸ್ಪರ್ಧೆಯಲ್ಲಿ ಮುಗಿ ಬಾ 4 ಗಂಟೆಗೆ ಒಂಜಿ 10-15 ನಿಮಿಷ ಉಂಡು 4 ಗಂಟೆದಲ್ಲೇ ಮುಗಿತಂಡ ಬುಲ್ಪುಗು ಮೊಂದೆಕ್ಕದಿಲ್ಲಡೆ ಎತ್ತೊಲಿ ಒಂದು ವೇಳೆ ತಡ ಮಲ್ತಾರದಂಡ ಚಾಲ ಪರದೆ ಪೋಪುನ ಅಂದಾಜಿ ಬರ್ಪ ಅಂದಾಜಿ ಇತ್ತಂಡ ಪನ್ಲೆ 9 ಗಂಟೆಗೆ ಒಂಜಿ ಹೋಟೆಲ್ ತಗಲಿಲ್ಲ ಲೆಕ್ಕಾಗ ಅದೇ ಭಾರಿ ತಡ ಆತಜಿ ಮಾತ್ರ ಕೋಡೆ ಸುರಾಯಿನಿ ನೀ ಮುಗಿಂಡತ್ತ ಬುಲ್ಪಂಡ ಎಲ್ಲೆಗೆ ಸೇರುಂಡವು ಸೂರ್ಯೋದಯ ದುಂಬುಂಜಿ ನಮ್ಮ ಕಂಬಳ ಮುಗಿಪೋಡು ಭಾರಿ ಪ್ರಯತ್ನ ಬತ್ತ ವಾ ಪ್ರಯತ್ನ ವಾ ನಿಯಮಲ ಊಲ ನಮಕ್ ನಮ್ಮ ಶಿಸ್ತುನ ಅಳವಡಿಸೊಂದೆ ನಮ್ಮ ಸುರೂಕು ಸರಿ ಅವಡು ಕಬೀರ್ ದಾಸರು ಇಡೀ ಊರುಡು ಒಂಜಿ ಎಡ್ಡೆ ನಾನು ದೋಸ್ತಿ ಮಲ್ಪೊಡನ್ ತಿರುಗೇರಿಗೆ ಒಂಜೇ ಒಂಜಿನ ಮರಿ ಎಡ್ಡೆನಾರ ಮನೆ ತಿಕ್ಕಿಜಾರಿಗೆ ಅದೇ ಕಡೆಗೆ ಒಂಜಿ ಮರತ್ತ ಮುದೇళ్ళు ಕುಲ್ಲುದು ಧ್ಯಾನ ಕುಲ್ಯರಿಗೆ ಧ್ಯಾನ ಕುಲ್ಲುದು ಯೋಚನೆ ಮಲ್ತೇರಿಗೆ ಸುರೂಕು ಯಾನೆ ಎಡ್ಡೆ ಅವಡು ಯಾನೆ ಎಡ್ಡೆ ಅಂಡ ಊರು ಎಡ್ಡೆ ಮಾಂತಿರ್ಲ ಎಡ್ಡೆನ್ನಾಗ್ಲಿಕ್ಕೆ ತೋಚಿವೇರು ಅಂಚೆ ಬೊಕ್ಕೊರೆಡ ಎಡ್ಡೆತನ ನಾಡಿನ ಬದಲು ನಮ ಸರಿಯಾ ಒಂದು ಪೋಂಡ ಕಂಬಳ ಗೊಂಜಿ ಪೊರ್ಲುದ ಗೌರವ ತಿಕ್ಕೊಂಡು ಬಂದು ಏನು ನೋಡು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ್ 2ನೇ ನಂಬರ್ದಿರ್ಲಿಕ್ಕೆ ಚೆನ್ನೈ ಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದಿರ್ಲಿಕ್ಕೆ ಕೋಟಿಕರೆ ರೆಡ್ ಪಾಲ್ ತಗೊಳ್ಳ ಬಿಡ್ರಾನೆ ಬಲೆ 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 ಲೆಪ್ಪಲೆ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ 2ನೇ ನಂಬರ್ದಲ್ಲಿ ಕೋಟಿಕರೆ ಅದಾ ಬುಡ್ರಾನೆ ರೆಡ್ ಪಾಲ್ ತಗೊಳ್ಳ ಬಿಡ್ರಾನೆ ಬಲೆ ನಮನ ಮೋನೆ ಏತು ಪುರ್ಲಿ ಇತ್ತಂಡಲ್ಲ ನಮನ ಮೋನೆ ಇಂಚೊಣ್ಣು ತೂಡಣಿ ಕನ್ನಡಿ ಬೋಡು ಅತ್ತೆ ಅಂಚ ನಮ್ಮ ಇಂಜಿನ ತಪ್ಪು ಮಲ್ತಲ್ಲ ನಮ್ಮನ ತಪ್ಪುನು ಪಣ್ಣರ ಒಂಜಿ ಗುರು ಬೋಡು ಅತ್ತೆ ನಮ್ಮನ ತಪ್ಪು ನಂಗೆ ಅರ್ಥ ಅಂಡ ಇಡ್ಡೆ ಕನ್ನಡಿ ನಮ್ಮ ಮೋನೆ ತೂದು ನಮ್ಮ ಇಂಚೊಲ್ಲು ತೆರೆಯೋನ್ ಲೆಕ್ಕನೇ
ಕಂಬಳ ನಮ್ಮ ಇಂಜಿನ ಮಾತು ಮಲ್ತೊಂದಿಲ್ಲ ಹಾ ಎರಡದು ಕಂಬಳ ತಡಾಕೊಂಡು ಅತ್ತೆ ಅವೇನಿಲ್ಲ ನಮ್ಮ ತೂವ ನೋಡು ಖಂಡಿತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ಎರಡನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟುಳ್ಳೇರೆ ಕೋಟಿ ಕರೆಕ್ಟ್ ನೋಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಎರಡನೇ ನಂಬರ್ದಿರಲಿಲ್ಲ ಹಾ ಉಂತಲೆ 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 19 ಉಂತಲೆ ಅಡೆಗೆ ಬಲೆ ಬಲೆ ಲೆತ್ತಲ್ಲ ಬಲೆ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಕೋಟಿಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ ನೆರ್ಲೆಗೆ ಚೆನ್ನೈ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ನೆರ್ಲೆಗೆ ಬಲ್ಲದ ಎಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 10ನೇ ನಂಬರ್ದಿರ್ಲಿಕ್ಕೆ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳದ ಬಲದಲ್ಲಿ ವಿಭಾಗದ 1ನೇ ಬಹುಮಾನ 11.95 12.10 ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ 2ನೇ ನಂಬರ್ದ ಬಲದಲ್ಲಿರ್ಲಿಕ್ಕೆ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ 2ನೇ ನಂಬರ್ದಲ್ಲಿ ಗಿಡೈನಾರು ಭಟ್ಕಳ ಶಂಕರ್ 2ನೇ ಬಹುಮಾನದ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ 2ನೇ ನಂಬರ್ದಲ್ಲಿ ಗಿಡೈನಾರು ಬೈಂದೂರು ಮಂಜುನಾಥ್ ಗೌಡರು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ ನೇರ್ಲು ಚೆನ್ನೈ ಕಿರಟುಲ್ಲ ಕೋಟೆ ಕಿರಟು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನ 2ನೇ ನಂಬರ್ದಿರ್ಲೋಲ್ಲ ಮಾಸ್ತುಕಟ್ಟೆ ಸ್ವರೂಪರು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಇರಲಿಂಗಿಡವಿರೆ ಉಜಿರೆ ಹೊಸಮನಿ ಸ್ಪಂದನ್ ಶೆಟ್ಟರ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದ ನಾವರದಲ್ಲಿ ಇರಲಿಂಗಿಡವಿರೆ ಸರ್ ಇರುಲ್ಲರ ಅಂದು ಎಕಡೆ ದುಃಖ ಇರೋ ಸ್ವರಕ್ಕೆ ಏನೇನು ಅಂದ ಚೆನ್ನೈ ಕರೆ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ ನೆರ್ಲೆಗ್ ಕೋಟಿಕರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ 2ನೇ ನಂಬರ್ದಿರ್ಲೆಗ್ ಮಾಸ್ತಿಕಟ್ಟೆ ಸ್ವರೂಪರು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ ನೆರ್ಲೆಗ್ ಇಡಬೇರೆ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದಲ್ಲಿ ಗಿಡಬೇರೆ ಕೃಷ್ಣಯ್ಯ ಚಾರಿಟೇಬಲ್ ಟ್ರಸ್ಟ್ ಮಲ್ತದೆ ಮಿಯಾರ್ದ ಕಂಬಳಡು ಕರಿನ ವರ್ಷಲ ನಾವಿರ್ದ ವಿಭಾಗದ ಬಹುಮಾನ ಪಡೆದು ಈ ವರ್ಷಲ್ಲ ನಾವಿರ್ದ ವಿಭಾಗದ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನರು ಒಂದು ಟ್ರಸ್ಟ್ ಮಂತದ್ದು ಹಲವಾರು ಜನ ಗ್ರಾಮೀಣ ಭಾಗದ ಯುವಕರನಗಳಿಗೆ ಸಹಾಯ ಹಸ್ತನ ಕೊರ್ನ ಜೊತೆ ಕಂಬಳದ ಕೂಟಡ್ಲ ಪಾಲ್ಪಡೆ ಉಡಿದು ಈ ವರ್ಷ ಹೆಚ್ಚಿನ ಕಂಬಳದ ಭಾಗವಹಿಸದು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನರು ಒಂದು ಸಂದರ್ಭ ಇವರು ಗಿಡಪ್ಪನಗಲ್ನ ಓಟಗಾರನಗಳಿಗೆ ಒಂದು ವರ್ಷದ ವಿಮಾ ಸೌಲಭ್ಯದ 25,000 ರೂಪಾಯಿ ಕೊಡುಗೆ ಕೊರದು ಒಂದು ವರ್ಷದ ವಿಮಾ ಸೌಲಭ್ಯನ ಕೊರ್ತನಾರು ಮುನಿಯಾಲ್ ಉದಯಕುಮಾರ್ ಶೆಟ್ರೆ ಇಂಥ ದಿನ ನಾಬಿರ್ದಲ್ಲಿ ವಿಭಾಗದಿರಲು ಫೈನಲ್ದ ಹಂತದ ಸ್ಪರ್ಧೆ ಚೆನ್ನೈ ಕರೆಕ್ಟ್ ತಯಾರಾಗೋದಿಲ್ಲ ಮಾಸ್ತಿಕಟ್ಟೆ ಸ್ವರೂಪರು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ನೆಲ್ಲ ಗಿಡ ಬೇರೆ ಮಾಸ್ತಿಕಟ್ಟೆ ಅಂದ್ರೆ ಕುಂದಾಪುರ ಮಾಸ್ತಿಕಟ್ಟೆ ಕುಂದಾಪುರ ಆ ಬಾಗಡ್ ಇರ್ಲಿನ ಗಿಡದ ಬಹುಮಾನ ಪಡೆದ ಇಂಚಿದ ಕಂಬಳೆಲ್ಲ ಈ ವರ್ಷದ ಕಂಬಳಡೆ ಹಲವು ಬಹುಮಾನ ಪಡೆಯ ಮಾಸ್ತಿಕಟ್ಟೆ ಸ್ವರೂಪ್ ಮುನಿಯಾಲ್ ಉದಯಕುಮಾರ್ ಶೆಟ್ರನ ನಾಬಿರ್ದ ಎಲ್ಲಿರ್ಲಿನ ಗಿಡ ಬೇರೆ
ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗಡೆಯರ್ನ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಆ ಕಟ್ಟು ಪಡೆದ ಕಂಬಳಡೆ ಹೆಚ್ಚಿನ ಸಂದರ್ಭ ಇರು ಗಿಡತ್ತನ್ನು ನಂಗೆ ನೆನಪುಂಡು ಅತೆ ಅಂಡ ಇನಿತ್ತ ದಿನ ಫೈನಲ್ ಹಂತದ ಸ್ಪರ್ಧೆ ಹಿಡಿತದೆ ಹ್ಮ್ ಕೋಟಿ ಕರೆಟ್ ತಯಾರಾವದಲ್ಲಿ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದರು ಆ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದೆಲ್ಲ ಗಿಡ ಬೇರೆ ಕೋಟಿಕ್ಕರೆ ಉಡುಪಿ ಬ್ರಹ್ಮಗಿರಿ ತಗಲಿಗೆ ಚೆನ್ನೈಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರೇಗ್ ನಾರು ಪಗಲ್ 2 ಪಲ್ದಾಗಲ್ಲ ನಾಯರ್ ಪಗರ್ದು 2 ಮಿನಿಟದಲ್ಲೇ ಬಿಡೋರು ಅಂದು ಎಕಡ್ದ ಸಾಲ 7 ನಿಮಿಷದಲ್ಲೇ ಬಿಡ್ತೇನೆ ಮಗು ಅಂದ ಇದು ಬಿರಿಕ್ ನಕ್ರೆ ಮಹೋದರದಾಗಲೇ ಇರುವ ಪಾಣಿಲದಲ್ಲ ನಾವಿರದ ಮಲ್ಲ ವಿಭಾಗದ ಸ್ಪರ್ಧೆ ಮುಗಿಂಡ ಪುತ್ತೂರು ಕಂಬಳದ ಫೈನಲ್ ಹಂತದ ಸ್ಪರ್ಧೆ ಮುಗಿದು ಬಹುಮಾನ ವಿತರಣೆಗೆ ಮಾತೆಲ್ಲ ವೇದಿಕೆಗೆ ಐನಾಥ್ ಬೇಗ ಬರೋಡು ಅದೇ ಕೋಟಿಕ್ಕರೆ ಉಡುಪಿ ಬ್ರಹ್ಮಗಿರಿ ತಗ್ಲಿಗೆ ಚೆನ್ನೈಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರೇಗ್ ಪಿರಮಲ್ ಪ್ಲೇ ಓ ಪಿರಮಲ್ 2 ಪಲ್ದಾಗಲ್ಲ ಬಿಟ್ಟನೆ ಬರೋಡು ಬರೋಡು ಈಗ ಉಣ್ತವ್ರ ಅಡಿಗೆ ಉಣ್ತವ್ರ ಬಿಟ್ರೀಗ ಪಿರಮಲ್ ಪ್ಲೇ ಬಿಟ್ರೆ ಪ್ಲೇ ಬರೀ ಚೆನ್ನೈ ಕ್ರಿಕೆಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನಾವರದಲ್ಲಿ ಇರಲಿಲ್ಲ ಕೋಟಿ ಕ್ರಿಕೆಟ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದ ನಾವರದಲ್ಲಿ ಇರಲಿಲ್ಲ ಜಲ್ದಿ ಮಲ್ಪು ಕೊಂಚ ಸಾಲ ಪುಡಿಯಟ್ಟು 4 ಗಂಟೆದಲ್ಲೇ ಮುಗಿಡು ಕಂಬಳ ಅಂದ 4 ಗಂಟೆ ಆಂಡ್ 10 ನಿಮಿಷ ಹೆಚ್ಚಿಗೆ ಮೇಡ ತೊಂದರೆ ಐತಿ ನಿನ್ನೊಂದು ಜಲ್ದಿ ಬಿಡ್ಲೆ ಆಯ್ತು ಬಿರಿಕ್ ನಡೆದ್ಲ ಜಲ್ದಿ ಬುಕ್ಕೊಂದು ಸಾಲ ಬಿಡ್ಲೆ ಅವು ಪುಟ್ಟೆ ಜಂಜಿ ಪಂದರ ತವಗುಸಿಯಾನೆ ಅದೇ ಧೈರ್ಯಂ ಸರ್ವತ್ರ ಸಾಧನಂ ಆಪುಣ ಬೋಪುಣ 2ನೇ ಪ್ರಶ್ನೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ನಿಗಲು ಉಂತವ್ರ ಅಡಿಗೆ ಉಂತವ್ರ ಅಡಿಗೆ ಸರಿ ಮಲ್ತು ಉಂತಲೆ ಚೆನ್ನೈ ಕರ್ತಗಲ್ ನಿಗಲೆತ್ತು ನೆನ್ನ ಈ ಪುರತುಗ್ಲ US ಆರಾಮೋಡು ಕಂಬಳ ತೋಬನಾಗಲಿ ಅಂತ ಆಗಲಿ ಇತ್ತೆ ಪಗೆಯಲ್ಲಿ ದಾನಾಯ್ತು ವಾರ ಐತಾರ ಪಗೆಲ್ಲಾಗ್ಲಿ ತುಯ್ಜೇಷ್ಟ ನಮ್ಮ ದೇಶದ ವಿದೇಶಿ ಹಿಡಿತನಾಗ್ಲಿಗೆ
ಈ ಪುರ್ತುಡು ಕಂಬಳ ತೂವರ ಉನ್ನೈತನೆ ಯು ಎಸ್ ಎದಾಗಲಿ ಮಾತ್ರ ಅವನ್ ಮೂಲು ರಾತ್ರಿ 4 ಗಂಟೆನಾಗಲಿ ಬೈಯದ 4 ಗಂಟೆ ಇಡಲೇ ಚೆನ್ನೈ ಕೆರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ಕೋಟಿಕೆರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗಡೆ 2ನೇ ನಂಬರ್ ತೆರಲಿಗೆ ಬಿಡ್ರಾಣಿ ಇತ್ತೆ ಬಿಡ್ರಾಣಿ ಬಿಡ್ರಿ ನಾನು ಪುಡ್ತಾನೆ ರೀ ಒಟ್ಟು ಬಲಿ ರೆಡ್ ಬಾಲ್ ಒಟ್ಟು ಬಲಿ ಉಂತಲೆ ಅಡಿಗೆ ಉಂತಲೆ ಬಲಿ ಮೆಲ್ಲನೆ ಬಲಿ ಲೆತ್ತುನ್ ಬಿಡ್ರಿ ರೆಡ್ ಬಾಲ್ ತಗಲ ಹಲೋ ಕೋಟಿಕೆರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ 2ನೇ ನಂಬರ್ ತೆರಲಿಗೆ ಚೆನ್ನೈ ಕೆರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನರ್ಲಿಗೆ ನಾಯರ್ದಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ಸಮ 11:56 11:56 ಸಮ ನಿನ್ನ ರಿಂಗಾಣದ ಕಂಬಳೆಲ್ಲ 2 ಸರ್ತಿ ಸಮ ಆತನು ಅದೇ ಇತ್ತೊಂದು ಸುರುತ ಸರ್ತಿ ಸಮ ನಾನೂರನಿಗೆ 10 ನಿಮಿಷದಲ್ಲೇ ಪೋಲಿ ಅಣ್ಣ ಈ ಸಾಲದ ಬೇರೆಕ್ಕೆ ಬೊಕ್ಕರ ಸಮ ಬತ್ತನ ಬೊಕ್ಕ ಆಲೋಚನೆ ಮಲ್ಪಗ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೇರ್ಲು ಕರಿನವ್ರು ಸತೈತು ತುಂಬುದವ್ರು ಸಲ ಸಮಾದ ಕೂಡ ಲೈಟ್ ಮಾಡ್ದು ಗಿಡದಾಗೆ ಉಮೇಶ್ ಕರ್ಕೇರ್ ಪನೊಂದುಲ್ಲೆ ನೆನಪು ಮಲ್ತೊಂದುಲ್ಲೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೇರ್ಲು ಚೆನ್ನೈ ಕೆರೆಟುಲ್ಲ ಕೋಟೆ ಕೆರೆಟ್ಟಿ 20 ಪಾಣಿಲ ಬಾಡ ಪೂಜಾರ ವಿಜಯ ನಂಬರ್ ದೇರ್ಲುಲ್ಲ ಮಾಳಾ ಆದಿಶ್ ಪೂಜಾರು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಾವರದ ಮಲ್ಲಿರ್ಲಿಂಗಿಡವರೇ ಬೈಂದೂರು ಮಂಜುನಾಥ್ ಗೌಡ್ರು 20 ಪಾಣಿಲ ಬಾಡ ಪೂಜಾರ ವಿಜಯ ನಂಬರ್ದ ನಾವರದ ಮಲ್ಲಿರ್ಲಿಂಗಿಡವರೇ ಬಲಿ ನಿಗಲ ಗಂತ ಬಲಿ ಚೆನ್ನೈ ಕೆರೆ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೆಗೆ ಕೋಟಿಕೆರೆ 20 ಪಾಣಿಲ ಬಾಡ ಪೂಚಾರಣ 1ನೇ ನಂಬರ್ ತರಲೆಗೆ ಕೋಟಿಕೆರೆ ಟುಲ್ಲಿರಿ 20 ಪಾಣಿಲ ಬಾಡ ಪೂಚಾರಣ 1ನೇ ನಂಬರ್ದ ನಾವಿರ್ದ ಮಲ್ಲಿರ್ಲು ಚೆನ್ನೈ ಕೆರೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೇರ್ಲು ಮಾಳ ಆದೀಶ್ ಪೂಜಾರರು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೇರ್ಲಿಗೆ ಇಡಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರು 20 ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ ತೆರಲಿಗೆ ಇಡಬೇರೆ 2 ವರ್ಷ ಪಿರಪ್ಪ 85 ವರ್ಷ ಪ್ರಾಯದ ಬಾಡ ಪೂಜಾರನ ಮಾಡಪ್ಪ ಇತ್ತೀರಿ
ಕಂಬಳದ ಬತ್ತಿರ್ದಂಡ ಕಂಬಳದ ಆ ಇರುವೆಲ್ದ ಪುದರ್ದ ಕೇಂಡನೆ ಯಾರು ದೂರುಡು ಪಾರ್ನ ಇರಲಿಲ್ಲ ನಮ್ಮ ಇರ್ಲು ಪಾರ್ ಬತ್ತ ಪನ್ನಂಚಿನ ಖುಷಿಟ್ಟು ಕಂಬಳದ ಪಾಲು ಪಡೆ ಬಂದಿತ್ತಾರೆ ಬಹುಶಃ ಪ್ರಾಯದ ವ್ಯಕ್ತಿಲೆಗಿಲ್ಲ ಈ ಕಂಬಳದ ಇರ್ಲು ಕಂಬಳದ ಪಾಲು ಪಡೆ ಬನ್ನ ಒಂಜಿ ಚೇತನ ಆದಿತ್ತಂಡು ಈತ ದಿನರಿಗೆ ನಡಪರ ನಡತು ಹೋರ ಸಾಧ್ಯ ಆತ ದಿನ ಕಂಬಳಗೆ ಬರ್ತದೆ ಕೂಡಿಡಿಂದು ಪಂಡದಾರ ದಳ ಒಂಜಿ ತಿಂಗುಲ್ಲ ಆಯ್ತದ ಜಾರಿ 85 ವರ್ಷದ ವಯೋವೃದ್ಧಗಳ ಒಂಜಿ ಚೇತನಾದಿತ್ತನ ಇಲ್ಲದೆ ಇರಲು ಇರುವೈಲ್ಪಾಣಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ದರ್ಲು ಕೋಟಿ ಕರಡು ತಯಾರು ಕಂಬಳದ ಬಂಡಂಚ ಅಂದ ಚೆನ್ನೈ ಕರಡು ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಇರ್ಲಿಲ್ಲ ಒಂಜಿ ಕಂಬಳಡಿ ಈಶಾನಿ ದಯಾನಂದ ಭಂಡಾರ ಒಂಜಿ ಕಂಬಳಡಿ ಈಶಾನಿ ತುಕ್ರ ಭಂಡಾರ ಪುದರ ಈಶಾನಿನ್ ಬಣ್ಣ ಪುದರ ಇತ್ತದೆ ಕಂಬಳ ಕುಟ್ಟೋಡು ಪಾಲ್ ಪಡೆಪೇರು ಒಬ್ಬ ಇಂಜಿನಿಯರ್ ಆದಿತ್ತನಾರು ತನ್ನ ಇಲ್ಲಲ್ಲಿ ನಾಲ್ ಇರ್ಲೇನು ಸಾಂಕೊಂದು ಕಂಬಳ ಕೂಟೋಡು ಪಾಲ್ ಪಡೆ ಬನ ಇರುತ್ತೆ ಚಮಾನ್ರೆ ಇಂಥ ದಿನ ನಾಬರ್ದ ಮಲ್ಲ ವಿಭಾಗಡೆ ಚೆನ್ನೈ ಕರೆಟ್ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಲು ತಯಾರ ಒಂದುಲ್ಲೇರು ಮಾಳ ಆದಿಶ್ ಪೂಜಾರ್ ಎಲ್ಲಿಯ ವಿಭಾಗಡು ಬಲ್ಲದಿಲ್ಲಿ ವಿಭಾಗಡು ಕಕ್ಕೆ ಪದವದ ಕಂಬಳಡು ಒಂಜನೇ ಬಹುಮಾನದ ತೀರ್ಪಡೆತನ ಒಬ್ಬ ಓಟಗಾರೆ ನಾವೆರ್ದ ಮಲ್ಲ ವಿಭಾಗಡ್ಲ ಮಲ್ಲೇರ್ಲೆಲ್ನ ಗಿಡತದ ಬಹುಮಾನದ ಹಂತಕ್ಕೆ ಬತ್ತನಂಚಿನ ಹೊಸ ಉದಯೋನ್ಮುಖ ಓಟಗಾರೆ ಮಾಳ ಆದಿಶ್ ಪೂಜಾರ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಲಿ ಗಿಡ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರ್ನ ಮಂಜಿನ ಬರೆದಿಲ್ಲ ಗಿಡ ಬೇರೆ ಇಂಥ ದಿನ ಮೂಜಿ ವಿಭಾಗದ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರೆ ಬೈಂದೂರು ಮಂಜುನಾಥ್ ಗೌಡ್ರು ಒಂಜಿ ಬಹುಮಾನ ಎರಡು ಬಹುಮಾನ ಪಡಿತೀರಿ ಬಹುಶಃ ಮೂಜಿ ಬಹುಮಾನ ಪಡೆಯಬರು ಒಂದು ಪ್ರಥಮ ಆದಿಪ್ಪೋಡು ಆ ಒಂಜಿ ಬಹುಮಾನ ತಿಕ್ಕಂಡ ಅವು ಬಹುಮಾನ ತಿಕ್ಕಕ್ಕೆ ಒಂಜಿ ರೋಮಾಂಚನ ಹಾಕೊಂಡು ಬಹುಮಾನ ತಿಕ್ಕಿ ಬುಕ್ಕ ಮಲ್ಲ ಇರಲಿಲ್ಲ ಏನು ಬಹುಮಾನ ಪಡೆಯಬನಿರಲಿಲ್ಲ ಗಿಡ್ಪು ಏನು ಬನ್ನೋ ಧೈರ್ಯ ಬರ್ಪು ಖಂಡಿತ ಅಂಚ ಬೈಂದೂರು ಮಂಜುನಾಥ್ ಗೌಡ್ರು ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ದಿರ್ಲಿನ ಗಿಡ ಬೇರೆ ಆಧುನಿಕ ಕಂಬಳದ ಸ್ಪರ್ಶ ಪಡೆಯಿನ ಸ್ರೂತ ಬಜ್ಜುಗುಳಿದ ಕಂಬಳಡು ಬಲ್ಲದ ಮಲ್ಲ ವಿಭಾಗದ ಆನಿದ ದಿನ ಸಮ ಬರ್ತದೆ ಲೈಟ್ದ ವ್ಯವಸ್ಥೆ ಇಜ್ಜಿ ಕತ್ತಲೆ ಆತಂದೆ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪೂಜ್ಯ ಡಿ ವೀರೇಂದ್ರ ಹೆಗ್ಡೆರು ಬಹುಮಾನ ವಿತರಣೆ ಕೊರ ಬದ್ದಿತ್ತೇರೆ ರಡ್ಡು ಜನಗಳಿಗೆ ಸಮಾನ ಬಹುಮಾನ ಕೊರದು ಆಧುನಿಕ ಕಂಬಳದ ಪ್ರಥಮ ಸ್ಪರ್ಶದ ಕಂಬಳಡು ಕಂಕನಾಡಿ ರಾಮಪ್ಪ ಪೂಚಾರ್ಲ ಕುಡುಂಬೂರು ಆದಪ್ಪ ಚೌಟೇರ್ ನೆರಳು ಬಹುಮಾನ ಪಡೆತ ದುಂಬುದ ಕಂಬಳಡು ಹಲವು ಕಂಬಳಡು ಸಮಾನ ಬಹುಮಾನ ಪಡೆತನಾಗ್ಲಿಲ್ಲೇರು ಅಪ್ಪಗ ವೇದಿಕೆ ಅಂದ್ರೆ ಕತ್ತೇರಿ ಮೆಡ್ಲ್ ಕುರ್ನುವನ್ನ ಪ್ರಯತ್ನ ಕತ್ತಲೆ ಅಂಡ ಸಮಾನ ಬಹುಮಾನ ಅನ್ಪಂಡ ಟಾಸ್ ಪಾಡ್ರ ನಮ್ಮ ಕಾಯಿನ್ ಮುಟ್ರ ಇಂಚ ಪನ್ಪನ ಅಂಚ ಬಹುಮಾನ ಕೊರಡು ನೇರವಾದ ಕೊರ್ರೆಜ್ಜಿ ಕತ್ತರಿ ಬಹುಮಾನ ಅಂದು ಪುದರ್ ಇದು ವಿಶೇಷ ಏನ ಪಂಡ ಎಡತ್ತ ಬಾಗಡ ಊತಿನಾಗ ಬಲತ್ತ ಕೈತ ಮೆಡ್ಲು ತಿಕ್ಕೊಂಡು ಬಲತ್ತ ಬಾಗಡ ಊತಿನಾಗ ಎಡತ್ತ ಕೈತ ಮೆಡ್ಲು ತಿಕ್ಕೊಂಡು ಆತಿ ಒಂಜಿ ವ್ಯತ್ಯಾಸ ಉತ್ತುನ ಬಲ ಬಾಗಡ್ ಬಹುಮಾನ ಎಡತ್ತ ಕೈತ ಉತ್ತುನ ಎಡಬಾಗಡ್ ಬಹುಮಾನ ಬಲತ್ತ ಕೈತ ಒಂದು ಕತ್ತರಿ ಮೇಡ್ಲಿದ ವಿಶೇಷತೆ ₹100 రెడ్ బాల్ దగ్గర ₹100 ಹಲೋ ಓ ಬಿಡ್ಪೇರಾ ಇಜ್ಜಿ ಇತ್ತೆ ನಾವಿರು ಒಂಜಿ ಪಾಲ್ ತಗಲು ಪಗಾರಿಯರಿ ಕುಡೊಂಜಿ ಪಾಲ್ ತಗಲು ಪಗರೊಂದುಲ್ಲೇರಿ ನಾವೆರ್ದಲ್ಲಿ ವಿಭಾಗಡೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹಿಡಿರ್ಲ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ಲ 11:56
11:56 ಸಮ ಬರ್ತದೆ. ಆ ಫೈನಲ್ ದೇರ್ಲು ಒಂಜಿ ಕರೆಕ್ಟ್ ಜತ್ತದು ಕರೆಕ್ಟ್ ಎನಿ ಪೋದು ಗಿಡತ್ತೊಂದು ಬರ್ನಂಚಿನ ಸಂಪ್ರದಾಯ ಆ ಆತ ಅಂದ ಫೈನಲ್ ದೇರ್ ஒரு ಕರೆಕ್ಟ್ ಜತ್ತಿ ಬುಕ್ಕ ಫೈನಲ್ ದೇರು ಮೆತ್ತು ಬತ್ತಿ ಬುಕ್ಕ ಪಿರಾಗಲಿನ ಅಂಬೆಡೆ ಪೋದು ಗಿಡ ಪಲ್ಲೆಂದು ಪನ್ನವು ಸರಿಯತ್ತು ಆ ಮುರಾನಿ ನರಿಂಗಾಣದ ಕಂಬಳಡೆ ಆ ಫೈನಲ್ ಸಮ ಬತ್ತಂದ ಸಮಾನ ಬಹುಮಾನ ಕೂರ್ನು ಒಂದು ಬನ್ನೊಂಜಿ ತೀರ್ಮಾನ ಮಲ್ತದ ಅಂದು ಪುತ್ತೂರ್ದ ಕಂಬಳಡ್ಲ ಆ ಶ್ರೀ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹ ನಡಪನ ಕಂಬಳಡ್ಲ ಆ ಫೈನಲ್ ಪತ್ರ ರಡ್ಡೆ ಇರ್ಲಿಲ್ಲ ಸಮಾನ ಬಹುಮಾನ ಕೋರ್ಮಂದು ಕಂಬಳದ ಅಧ್ಯಕ್ಷರು ತೀರ್ಮಾನ ಮಲ್ದಿರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಿಗಿಲ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹಿಡಿಯರಿಲ್ಲ ಆ ನಾವೆರ್ದ ಇಲ್ಲಿ ವಿಭಾಗದ ಒಂಜನೇ ಬಹುಮಾನ ಸಮಾನ ಬಹುಮಾನ ಕೊರ್ನು ಒಂದು ತೀರ್ಮಾನ ಆತನು ಆವು ಅಂದ್ರೆ ಆ. ರಡ್ಡು ಜಲ ಪ್ರಥಮನ ಆ ಒಂದು ಪುತ್ತೂರು ಕಂಬಳದ ಅಧ್ಯಕ್ಷರು ಚಂದ್ರ ಶೆಟ್ರು ಶ್ರೀ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹ ನಡಪನ ಕಂಬಳಡ್ಲ ಒಂದೊಂಜಿ ಸಂಪ್ರದಾಯ ಮುಂದುವರಿಯೋಡು ಫೈನಲ್ಗೆ ಕರೆಕ್ ಜತ್ತಿ ಬುಕ್ಕ ಮಿತ್ತು ಸಮ ಬತ್ತಂಡ ಆ ಇರ್ಲಿಕ್ಕೆ ಒಂಜಿ ಬಹುಮಾನ ಕೊರ್ನಂಚಿನ ಪ್ರಥಮ ಪ್ರಯತ್ನ ನರಿಂಗಾನಡಾಂಡ್ ಒಂದು ನಮನ ಕಂಬಳಡ್ಲ ಒರೊಟ್ಟೆ ಸಮ ಬತ್ತದು ಸಮಾನ ಬಹುಮಾನ ಕೊರ್ನಂಚಿನ ಪದ್ಧತಿ ಬುಳೆವಡು ಎರ್ಲಿಗೆ ಒಂಜಿ ಗೌರವ ಅಂತ ಪಡೆದ ತೀರ್ಮಾನ ಮಾಡ್ತಾರೆ ಅತ್ತೆ ನನ್ನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆರ್ಲ ರಡ್ಡು ಜನಲ ಸಮಾನ ಬಹುಮಾನ ಸ್ವೀಕಾರ ಮಲ್ಪಡನ ರಡ್ಡು ಜನಲ ಪುತ್ತೂರ್ದ ಕಂಬಳದ ಪ್ರಥಮಾನಿ ನಿಗಲಿಗೆ ಗೌರವ. ಈ ಸ್ಪರ್ಧೆ ಮುಗಿಬೇಕು, ಸ್ಪರ್ಧೆ ಮುಗಿಡು. ಬಜುಗೋಳಿ ಸಂತೋಷ್ ಇದ ಮುಟ್ಟ ಮುಲ್ಪ ಇತ್ತಾರಣ್ಣ ಸೊಣಪತ್ತೇಳು ಜೊತೆ ಇರ್ಲು ಆ ಕೂಡ ಕಾಂಡೆ ಸುರೂಕದ ಜತದು ಇನಿ ಇದ ಮುಟ ಬತ್ತದು ರಡ್ಡು ಜನಲ ನೀನಾ ನಾನಾ ಮನ್ನ ಸ್ಪರ್ಧೆ ಹಿಡಿತದೆ ಯಾನ ಈ ಅತ್ತೆ ಸಮಾನ ನಮ್ಮಂದು ಪನ್ನಂಚಿನ ಕಂಜುಲ್ಲ ಉಲ್ಲತ್ತ ಅತ್ತೆ ಒಂತೆ ಇತ್ತನಾಗೆಲ್ಲ ಒಂಜಿ ಖುಷಿ ಒಂಜಿ ಚಪ್ಪಾಳೆ ತಾಟ್ಲೆ ತಟ್ಟೋಡು ಸಾವಿರ ಮಂದಿ ನೇರ ಪ್ರಸಾರ ತೂಪೇರೆ ಅಗಲು ಬಟ್ಟಿನ ಚಪ್ಪಾಳೆ ನಂಗೆ ಕೇನುಜಿ ನಮ ಬಟ್ಟಿನ ಚಪ್ಪಾಳೆ ಅಗಲಿಗೆ ಕೇನೋಡು ಆತ ಕೋಟಿಕೆರೆ ಇರುವಲ್ಲಿ ಪಾಣಿಲ ಬಾಡ ಪೂಜಾರನ ಒಂಜನ ನಂಬರ್ ತರಲೆಗೆ ಚೆನ್ನೈ ಎಕರೆ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಲೆಗೆ ಮಾಳ ಆದೀಶ್ ಪೂಜಾರ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಲೆಗೆ ಇಡಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರ ಇರುವಲ್ಲಿ ಪಾಣಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ ತೆರಲೆಗೆ ಇಡಬೇರೆ. ಪೆರಮಲ್ಪಿ ಗಂಟೆ ತೊಲತಕ್ಕ ಪಿರಮಲ್ಪ್ಲಿ ಅಡೆಗೆ ಉಂತವರ ಓ ನಿಗಲೆತ್ತು ನೆನ್ನ ಕೋಟಿಕೆರೆ ಇರುವಲ್ಲಿ ಪಾಂಡಿಲ ಬಡ ಪೂಜಾರನ ಒಂಜಿ ನಂಬರ್ ತರಲೆಗೆ ಚೆನ್ನೈ ಎಕರೆ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಲೆಗೆ ಮಾಳ ಆದೀಶ್ ಪೂಜಾರ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಲೆಗೆ ಇಡಬೇರೆ ಬೈಂದೂರು ಮಂಜುನಾಥ ಗೌಡ್ರ ಇರುವಲ್ಲಿ ಪಾಂಡಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ ತರಲೆಗೆ ಇಡಬೇರೆ. ಬರೀ ಆತ ಲೆಕ್ಕಾಚಾರ ಪಾಡಿನಾಗ ನಮ್ಮ 2 ಗಂಟೆ ಹಂತೊಡಿತ ಅತೆ 4 ಗಂಟೆ ಆಬುಣು ನಿನ್ಯ ನಾಳೆ ಕಾಲ ಅದು ಪೋಡು ಅತೆ ಬಹುಮಾನ ಕೊರ್ನಾಗ ಐನ ಆಬುಡು ಕಾರ್ಡ್ ಕುಲ್ಲನಾಗ ಐನಾರೇ ಆಬುಡು ಅತೆ ಜೋರು ಬಡಾಂಡ ಚಾಪರ್ದು ಬರ 5 ಗಂಟೆಗೆ ಸರಿ ಆಬುಡು ಅವನ್ ಇದು ಮಾತ್ರ ವ್ಯವಸ್ಥೆ ಅದಾ ಅಂದ ಏರೆಲ್ಲ ಬೊಲ್ಪು ಬಾರ ಬಡಿಜ ಬುಲ್ಯಕ್ಕೆಲಿ ಕಡಪುಣು ಆಟ ತೋದು ಪೋಗುಣ ದಿನಕ್ಲಿತ್ತ ಅತೆ 5 ಗಂಟೆಗೆ ಲಕ್ಕೊಡೆ ಭಾಗವತಿರ ಮಂಗಳ ಹಾಡ್ಲೆಕ್ಕನಿ
ಜರಕ್ಲು ಕಾರ್ಕೋರ್ ನಾಡೆಗೆ ಅವ ಪದ್ಯಕ್ಕೆ ಡಿಕ್ ಬಿದೈ ಬೋನಾಗಲಕ್ಕೆ ಏನುಂಡು ಅದ ಅಂದ ಕೋಟಿಕ್ಕರೆ ಇರುವೈಲು ಪಾಂಡಿಲ ಬಡ ಪುಚ್ಚಾರನ್ನು ಒಂಜಿನ ನಂಬರ್ದರ್ಲೆಗ್ ಚೆನ್ನೈಕರೆ ನಕ್ರಮೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರ್ಲೆಗ್ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಉಂಟವ್ರ ಅಡಿಗೆ ಉಂಟವ್ರ ಬಿಡ್ಬೇರ ಬುಟ್ಟಿ ಬರೋದಿಲ್ಲ ರೀ ಅಂದ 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 ಭಾರಿ ಒಂಜಿ ನಿದ್ರೆ ಇದ ಮುಟ್ಟ ಕಾತ್ ಕುಲ್ಲು ಕುಲ್ಲು ಇತ್ತಂಜಿ ನಿದ್ರೆ ಮಲ್ತೆ ಬಿಡ್ಬೇರ ಇಜಿ ಜಿ ಜಿ ಆಚಿಗೆತ ಸರಿ ಒಂಜಿ ನಿದ್ರೆ ಮಲ್ತಿರಿ ಶೋಕದ ನಿದ್ರೆ ಅದೇ ಗೊತ್ತಾದ್ರಿ ಈ ಪಕ್ಕದಾಗ್ಲಿ ಪೂರ ಗೊತ್ತಾಗ ನಿದ್ರೆ ಮಲ್ತೀನನ್ನ ನಮ್ಮವರಿ ಮಿತ್ರಿ ಶಬರಿಮಲೆ ಯಾತ್ರೆ ಪೋಯರು 52 ಜನ ಬಸ್ ಹಿಡಿತಾರೆ 52 ಜನ ಊರಿ ಮಾತ್ರ ನಿದ್ರೆ ಮಲ್ದ 51 ಜನ ಎಚ್ಚರಿಕೆ ಹಿಡಿತಾರೆ ಅವೆಂಚ ಡ್ರೈವರ್ ಅತ್ತ ನೇರ್ನ ಕುರುಪಟ್ಟಿಗೆ 51 ಜನ ಎಚ್ಚರಿಕೆ ಕುಲ್ಲಿನೇ ನೇರ್ ಮಾತ್ರ ಆರಾಮ ಮಾಡಿ ಜರ್ದೆ ಡ್ರೈವರ್ ಜರ್ಪರ ಅಂಚ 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 ಊರಿ ಡ್ರೈವರ್ ಜರ್ತೇಡೆ ಊರಿಲ್ಲ ಪಿರಾವರ ಬಿಜರ್ದೆ ಅದೇ ಡ್ರೈವರ್ದ ಪಿರಾದ ಸೀಟ್ ನೋಡಿ ಕುಲ್ಲೇರೆ ಬುಟ್ಟಿ ಬರೋದಿಲ್ಲ ಬರ ಆರು ನಿದ್ರೆದ ಸೊರೊಟ್ಟು 51 ಜನಲೇ ಎಚ್ಚರಿಕೆ ಕುಲ್ಲಿ ನಾನೇ ಕೋಟಿಕರೆ ಇರುವಲ್ಲಿ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ ತರ್ಲೆಗೆ ಚೆನ್ನೈಕರೆ ನಕ್ಕೈ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನರ್ಲೆಗೆ ಕೋಟಿಕರೆತ್ತ ಇರುವಲ್ಲಿ ಪಾಣಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ ದರ್ಲು ಭಾಗವಹಿಸಿನ 39 ಜೊತೆ ನಾವರ್ದ ಮಲ್ಲರ್ಲೆಡೆ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ನಾವರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಇರುವೈಲು ಪಾಂಡಿಲ ಬಾಡ ಪೂಜಾರನ 1ನೇ ನಂಬರ್ ದರ್ಲೆಗೆ ಚೆನ್ನೈ ಕರಡವತರ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಲೆಗೆ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ನಾವರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ಇರುವೈಲು ಪಾಂಡಿಲ ಬಾಡ ಪೂಜಾರನ 1ನೇ ನಂಬರ್ ದರ್ಲೆ ಗಿಡ ಏನಾರು ಬೈಂದೂರು ಮಂಜುನಾಥ್ ಗೌಡರು 2ನೇ ಬಹುಮಾನದ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಲೆ ಗಿಡ ಏನಾರು ಮಾಳ ಆದೀಶ್ ಪೂಜಾರ್ ಇನಿತ್ತ ಕೂಟದ ಅತ್ಯಂತ ವೇಗದ ದಾಖಲೆ ಮಲ್ತರಂಚಿನ ಟೈಮಿಂಗ್ಸ್ಗೆ ಒಂಜಿ ಚಿನ್ನದ ಪದಕದ ಬಹುಮಾನ ಉಂಡು ಆ ಬಹುಮಾನ ಪಡೆಯಿನಾಗಲೇ ಇರುವೈಲು ಪಾಣಿಲ ಬಾಡ ಪೂಷಾರನ 1ನೇ ನಂಬರ್ ದರ್ಲೆ ಗಿಡ ಇನ ಬೈಂದೂರು ಮಂಜುನಾಥ್ ಗೌಡರು 11:25 ರೂಪಾಯಿನ ಟೈಮಿಂಗ್ಸ್ಗೆ ಚಿನ್ನದ ಪದಕದ ಬಹುಮಾನ ತೆಗೆದು
ಬಹುಮಾನ ಪಡೆಯನೇರ್ಲಿ ಯಜಮಾನನಾಗ್ಲಿ ತೀರ್ಪುಗಾರರ ಸಹಕಾರ ಮಲ್ತರ ಮಾಂತ ತೀರ್ಪುಗಾರರು ಬಂದಲು
ಪೂರ ದೈವಿಕ ಶಕ್ತಿಯನ್ನು ಇನ್ನೊಂದೇ ಆ ನಾಗದೇವರೇನು ಬಲನಾಡಿ ಉಳ್ಳಾತಿ ಅಪ್ಪೇನೆ ಕಾಣತೂರು ದೈವರೇನು ಶ್ರೀ ಮಂಜುನಾಥ ದೇವರೇನು ಪೂರ ದೇವರೇನು ಇನ್ನೊಂದು ಆ ಪ್ರಸಾದವನ್ನು ಪ್ರಾರಂಭ ಮಲ್ತನ ಕಟ್ಟಲೇಲು 31ನೇ ವರ್ಷದ ಅಂಚನೆ ನಮ್ಮ ಬಾರಿ ದೇವರನ ಧನ್ಯತೆ ಪ್ರಾರಂಭ ಮಲ್ತದು ಉದಿಪಣದ ಲೇಸದು ಮಲ್ತೊಂದು ಕೊಡೆ ಬಯ್ಯದ ಪೊರ್ತರು ಸಭಾ ಕಾರ್ಯಕ್ರಮ ಮಲ್ತೊಂದು ಅವೈದ್ಯ ಬೊಕ್ಕ ನಡ್ತೊಂದು ಬತ್ತನ ಕೂಟ ನಾವು ಪುತ್ತೂರ್ದ ಕೂಟ 8 ಭಾಗದ ಅತಲ ಚ್ಯುತಿದಾಂತೆ ದೇವರನ ಆಶೀರ್ವಾದ ಪೊರ್ಲು ನಡ್ತ ಕೀರ್ತಿ ಮಾತೆಗಳ ಬತ್ತನು ಕಂಬಳ ಸಮಿತಕ್ಲೆ ಆದಪ್ಪು ಎಲ್ಲ ಯಜಮಾನಕ್ಲೆ ಆದಪ್ಪು ಎರಡು ತೊಟ್ಟಿಗೆ ಬತ್ತನಕ್ಲೆ ಆದಪ್ಪು ತೀರ್ಪುಗಾರನಕ್ಲೆ ಆದಪ್ಪು ಮಾತೆಗಳ ಬತ್ತನ ಪಡೆದು ನಮ್ಮ ಇನ್ನೊಂದಿಲ್ಲ ಅಂಚ ಕಡೇತ ಹಂತಕ್ಕೆ ನಾವು ಬತ್ತ ಪ್ರಥಮವಾದ ಬತ್ತನ ಮಾತ್ರೆಗಳ ಎರ್ಲಿನ ಯಜಮಾನ ಗೆಲ್ತನ ಎರ್ಲಿನ ಯಜಮಾನಕ್ಲೆಗೆ ಎರಡು ತೊಟ್ಟಿಗೆ ಪಾರ್ನಕ್ಲೆಗೆ ಬಹುಮಾನ ವಿತರಣೆದ ಮುಖ್ಯ ಅತಿಥಿನಕ್ಲೆಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರಿಗೆ ಪದಾಧಿಕಾರಿನಕ್ಲೇನು ಮಾತಿನೆಲ್ಲ ಮಿತ್ತ ಚಾವಡಿಗೆ ಭಾರಿ ಸಂತೋಷಡು ಎತ್ಕೊಂಡೊಂದು ನಮ್ಮ ಕಾರ್ಯಕ್ರಮ ಬಹುಮಾನ ವಿತರಣದ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುವ ಕಂಬಳ ಪಂಡ ಆ ಮಣ್ಣದ ಮಲ್ಲಾದಿಗೆದ ಲೇಸ್ ಪಂಡದ ನಂಗೆ ಮಾತಿನೆಲ್ಲ ಗೊತ್ತುಂಡು ಆ ಮಲ್ಲಾದಿಗೆದ ಲೇಸ್ ಒರಿದು ಬರೋ ನಾಡ ಪ್ರತಿ ಒರಿಯಲ್ಲ ಪ್ರೀತಿ ವಿಶ್ವಾಸಡು ಪ್ರತಿ ಒರಿಯಲ್ಲ ಆದರ್ತದ ಎಡ್ಡೆಡೆ ಲೆತೊಂದು ಪೋದು ಕೊಂಡಾಟ ಮಲ್ತೊಂದು ಪ್ರೀತಿ ಮಲ್ತೊಂದು ಹಾಗೆ ಬುದ್ಧಿವಾದ ಪಣ್ಣದು ಕೊಂಡು ಪೋಪನಾರು ನಮ್ಮ ಅಧ್ಯಕ್ಷರಾಯಿನ ಎನ್ ಚಂದ್ರ ಶೆಟ್ರು ಈ ವರ್ಷಲ ನಮ್ಮನ್ನು ಮಾತ್ರೆಗಳ ಪೊರ್ಲು ಪತ್ತೊಂದು ಪೋದು ಒಂಜಿ ಅಣ್ಣ ಲೆಕ್ಕ ನಂಗೆ ಮಾತ್ರೆಗಳ ಒಂಜಿ ಪೊರ್ಲುದ ಮಾರ್ಗದರ್ಶನ ಕೊರ್ನಾರು ಈ ಸಂದರ್ಭಡು ಇನ್ನಿತ್ತ ಬಹುಮಾನ ವಿತರಣದ ಅಧ್ಯಕ್ಷತೆಯನ್ನು ಚಂದ್ರ ಶೆಟ್ರು ವಹಿಸೋಡು ಪಂಡೊಂದು ಮಿತ್ತ ಚಾವಲ್ ಉಪ್ಪುನ ತೀರ್ಪುಗಾರರ ಪ್ರಧಾನ ತೀರ್ಪುಗಾರರು ಎರ್ತೂರು ರಾಜು ಶೆಟ್ರು ಅಂಚನೆ ಕಂಗಿನ ಮನೆ ವಿಜಯ್ ಕುಮಾರ್ ಜೈನ್ರು ಅಂಚನೆ ಮಾತ ತೀರ್ಪುಗಾರನಕ್ಲೇನು ನಮ್ಮ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರು ಸಂಚಾಲಕರು ವಸಂತ ಕುಮಾರ್ ರೈಕರು ಮಾತಿರಲಿಲ್ಲ ಒಂಜೇ ಕೋಪೆಡು ಬರು ಮಲ್ತೊಂದು ನಮ್ಮ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತೊಂದಿಲ್ಲ ಸುರುಕಾದ ತೀರ್ಪುಗಾರನ ಮಾನಾದಿಗೆ ಮಲ್ತೊಂದಿಲ್ಲ ಎರ್ಲಿನ ಯಜಮಾನರಲ್ಲಿ ಬರೋಡು ಪನ್ಪುನ ದೃಷ್ಟಿಕೋನ ಒಂದು ನಮ್ಮ ಸುರುಕಾದ ತೀರ್ಪುಗಾರರಿಗೆ ಮಾನಾದಿಗೆ ಈ ಭಾಗದ ಮುಖ್ಯ ತೀರ್ಪುಗಾರನ ಅದು ನಂಗೆ ಸಹಕಾರ ಕೊರ್ನಕ್ಲು ಸುಮಾರು ಜನ ಒಳ್ಳೆಯರು ಆಯ್ತು ನಮ್ಮ ವಿಜಯ್ ಕುಮಾರ್ ಜೈನ್ ಕಂಗಿನ ಮನೆ ಮೇರೆಗೆ ಮಾತ ತೀರ್ಪುಗಾರನ ಈ ಭಾಗದ ತೀರ್ಪುಗಾರನ ಪರವಾದ ಅಧ್ಯಕ್ಷರು ಚಂದ್ರ ಶೆಟ್ರು ಮಾನಾದಿಗೆ ಮಲ್ಪಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಎರಡು ಬುಡುಪುನಲ್ಪ ಸಹಕಾರ ಕೊರ್ಪುನಕ್ಲು ಸುಮಾರು ಜನ ಒಳ್ಳೆ ಮಾತೆಲ್ಲ ಸಹಕಾರ ಕೊರ್ಪುನಕ್ಲೆ ಅಕಲ ಮಾತೆರ್ನ ಪರವಾದ ಅಪ್ಪು ಯಾನೆ ವಲೇರಿಯನ್ ದೇಶ ಅಲ್ಲಿಪಾದೆ ಮೇರೆ ಬರಡು ಅಪ್ಪಣ್ಣೆ ಅರೇನೆ ಲೆತ್ತೊಂದು ಇಂಗ್ಲ ಕಾರ್ಯಕ್ರಮನು ದುಂಬು ಹೊತ್ತೊಂದು ಪೋಂದುಲ್ಲ ನಮ್ಮ ಪುತ್ತೂರದ ಗೇಟ ಪಂಡ ಅವಂಜಿ ಮಾತ ಕಂಬಳಡ್ಲ ಒಂಜಿ ಆತ್ ಪುತ್ತೂರ್ದ ಗೇಟದ ಲೆಕ್ಕ ಬೇತೆ ಉವೆ ಗೇಟ್ ಇಜ್ಜಿ ಪನ್ಪುಣ ಒಂಜಿ ಸಂತೋಷನು ನಂಗೆ ಮಾತೆಲ್ಲ ಪಟ್ಟೊಂದು ಉಪ್ಪೇರು ಆ ಗೇಟ್ ಅಂಚಾದ ಒರಿಯೋಡು ನಾಡ ಐತ ಸುಮಾರು ಜನ ಸ್ವಾಮಲ್ತದ ಬೆನ್ಪುಣಕ್ಲು ಉಳ್ಳೇರು ಸುರುಕಾದ ಆ ಸುದರ್ಶನ್ ನಾಯ್ಕ್ ಬುಕ್ಕ ಕಂಪ ಬುಕ್ಕಾರನ ಟೀಮ್ ಉಪಾಧ್ಯಕ್ಷರ ಒಂದು ಆತ ಕೆಲಸ ಕಾರ್ಯ ಮತ್ತೊಂದು ಪುನಃ ಸುದರ್ಶನ್ ನಾಯ್ಕರು ಪ್ರೇಮಾನಂದ ನಾಯ್ಕರು ನವೀನ್ ಚಂದ್ರ ನಾಯ್ಕರು ಶ್ರೀಯುತ ಸಚಿನ್ ಅಣ್ಣೆ ಸರೋಳಿ ಮಾತೆಲ್ಲ ಬರೋಡು ಯತೀಶ್ ಶೆಟ್ಟಿ ಕೋಡಿಂಬಾಡಿ ದಿನೇಶ್ ಶೆಟ್ಟಿ ಕೋಡಿಂಬಾಡಿ ರಾಜೇಶ್ ನಾಯ್ಕರು ಬೇಬಿ ಜಾನ್ ಪುರುಷರ ಕಟ್ಟೆ ಕಿಶನ್ ಸರೋಳಿ ಜತಿನ್ ನಾಯ್ಕ್ ಕಂಪ ಸ್ವಲ್ಪ ಒಂದು ಬತ್ತಿಲ್ಲ ನಮ್ಮ ಹುಮ್ಮಸ್ಸು ಉತ್ಸಾಹ ವಂಚನೆ ಉತ್ಸಾಹ
ಅಂಚನೆ ಉಂಡೊಂದು ಪಂಡೊಂದು ಪಂಡೊಂದು ಆವಡಾಯಿನ ವ್ಯವಸ್ಥೆಲು ಅಂಚನೆ ವಿಭಾಗ ಪರಿಶೀಲನೆ ಪರತೂಪುನ ಈ ವ್ಯವಸ್ಥೆನ ಮಲ್ತೊಂದು ಪೋಯಿನಕ್ಲಿ ಹಿರಿಯಾಕಲೆ ಶ್ರೀಯುತ ಸದಾಶಿವ ಸಾಮಾನಿ ಸಂಪಿಗೆದಡಿ ಶ್ರೀಯುತ ಪದ್ಮ ಅಂಚನೆ ಮಂಜೊಟ್ಟಿ ಬಾರಿ ಪುರ್ಲೋಡ್ ನಿರ್ವಹಣೆ ಮಲ್ತನಕಲಿ ಶ್ರೀಯುತ ಗಣೇಶ್ ರಾಜ್ ಬಿಳಿಯೂರು ಬೊಕ್ಕ ಟೀಮ್ ದಕ್ಕಲು ವಿಕ್ರಮ್ ಶೆಟ್ಟಿ ಗಣೇಶ್ ರಾಜ್ ಬರಡು ವಿಕ್ರಮ್ ಶೆಟ್ಟಿ ಬರಡು ವಿಕ್ರಮ್ ಶೆಟ್ಟಿ ಕೋಡಿಂಬಾಡಿ ಗಣೇಶ್ ರಾಜ್ ಬಿಳಿಯೂರು ಶಿವಪ್ರಸಾದ್ ರೈ ಮಠಂತ ಬಿಟ್ಟು ದಾಮೋದರ ಶೆಟ್ಟಿ ಮಠಂತ ಬಿಟ್ಟು ಸುಶಾಂತ್ ಶೆಟ್ಟಿ ಅಂಜನೆ ಸುಮಿತ್ ಶೆಟ್ಟಿ ಮಾತೆಲ್ಲ ಬೆಂದಿನಕಲೆ ಚಂದ್ರ ಶೆಟ್ಟಿ ಪನ್ನೂರು ಮಾತೆಲ್ಲ ಬೆಂದಿನಕಲೆ ಅಂತ ಪನ್ಪುಡಿ ಅಂತ ಬಳಿ ಚಂದ್ರಣ್ಣ ಭಾರಿ ಸೋಕದ ಲೇಸರ್ ವ್ಯೂದ ಸೆನ್ಸರ್ದ ವ್ಯವಸ್ಥೆ ಮಂತನಕಲೆ ರತ್ನಾಕರ್ ನಾಯ್ಕರ್ ಸ್ಕೈ ವ್ಯೂದ ಬಲಿ ರತ್ನಣ್ಣ ಇದು ಭತ್ತದೊಂಜಿ ಶಾಲ್ದ ಮಾನದಿಗೆ ನೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಸ್ಕೈ ವ್ಯೂದ ರತ್ನಾಕರ್ ಅನೇಕ ವರ್ಷಡು ಮಲ್ತೊಂದು ಬರೋಂದುಲ್ಲೆ ಈ ವರ್ಷದ ಮಲ್ತೇರ ಅರಿನ ಅತ್ಯಂತ ಪ್ರೀತಿಡಿ ಕಾರ್ಯಕ್ರಮದವರಿಗೆ ಅಭಿನಂದನೆ ಸಲ್ಲಿಸುವ ಒಂದುಲ್ಲೆ ಮುಖ್ಯವಾದ ನಮ್ಮ ಆರ್.ಕೆ. ಭಟ್ರು ಶಾಮಿಯಾನ ಲೈಟಿಂಗ್ಸ್ ಮೈಕದ ಪೂರ ವ್ಯವಸ್ಥೆ ಮಲ್ತನಾರು ಶ್ರೀಯುತ ಆರ್.ಕೆ. ಭಟ್ರು ಅನ್ನ ಪರವಾದ ಶಾಲ್ದ ಮಾನಾದಿಗೆನೆ ವೇದಿಕೆ ಪಡೆಯೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲ ಮೋನ ಪೇರು ಬಲೆ ಅಂಚನೆ ಮೋನಪ್ಪನ ಬಲೆ ಛಾಯಾಗ್ರಹಣದ ಫೋಟೋತ್ತ ನಂಗೆ ಮುಖ್ಯ ವ್ಯವಸ್ಥೆ ಮಲ್ತನಕಲಿ ಜೀತ್ ಸ್ಟುಡಿಯೋದಕ್ಕಲಿ ಈ ಜೀತ್ ಸ್ಟುಡಿಯೋದ ಪರವಾದವರಿ ಬರಡು ಪಂದು ವಿನಂತಿ ಮಲ್ತೊಂದುಲ್ಲ ಅಂಜನಿ ಗರ್ನಾಳ್ ಸಾಹಿಬೇರು ಗರ್ನಾಳ್ ಸಾಹಿಬೇರು ಈ ಭಾಗೋಡು ಇತ್ತನ ಅವರ ಬತ್ತದ ಎಂಕಲ್ನ ಶಾಲ್ದ ಮಾನದಿಗೆ ಪಡೆವ ನೋಡು ಬ್ಯಾಂಡ್ದ ಪರವಾದ ಗಂಗಾಧರ್ ಬ್ಯಾರಿಸ್ಪುರದ ಬ್ಯಾಂಡ್ ಪಟ್ಟಿದ್ದಾರೆ ಒರಿ ಬತ್ತದ ಐದು ಸ್ವೀಕಾರ ಮಲ್ತಲ್ಲಿ ಬಂದು ವಿನಂತಿ ಮಲ್ತೊಂದಲ್ಲೇ ಮಾಧ್ಯಮದ ಪರವಾದ ಅನೇಕ ಮಾಧ್ಯಮಗಳು ನಮ್ಮೊಟ್ಟಿಗೆ ಎದುರೇ ಉಲ್ಲ ಉಮಾ ಪ್ರಸಾದ್ ಇದೆ ಉಮಾಶಂಕರ್ ಅಂಚನೆ ನಮ್ಮ ಕುಟ್ಲ ದಕ್ಕಲೆ ಅಕ್ಕರೆ ನ್ಯೂಸ್ ದಕ್ಕಲೆ ಬಾರಿ ಶೋಕಡೆ ಪ್ರಚಾರ ಕೊಡ್ತೇವೆ ನಮ್ಮ ಕುಟ್ಲ ಸುದ್ದಿ ಮಾಧ್ಯಮ ನಿಖರ ಝೂಮ್ ಇನ್ ಟಿವಿ ದಕ್ಕಲೆ ಇತರ ಫರೋಣ ವಿದ್ಯಾಮಾನ ಅಭಿಮತ ಟಿವಿ ದಕ್ಕೆಲ್ಲ ಬಾರಿ ಪೊರ್ಲುಡೆ ವ್ಯವಸ್ಥೆ ಮಲ್ತೇವೆ ಅಕ್ಕೆಲ್ಲ ಬರ್ತದೆ ಶಾಲದ ಮಾನಾದಿಗೆ ಪಡೆಯುವ ನೋಡು ಅಂಜನೆ ಎಂಕಲ ಸ್ವಯಂ ಸೇವಕನ ಪರವಾದ ಚಂದ್ರಶೇಖರ್ ರೈ ಪಾಲ್ತಾಡ್ ಒಂಜಿ 300 ಮೀಟರ್ ನಡೆಸ್ತಾರೆ ಒಂಜಿ ದಿನ 300 ಜಾಸ್ತಿ ಮೀಟರ್ ನಡೆಸ್ತಾರೆ ಶ್ರೀಯುತ ಚಂದ್ರಶೇಖರ್ ರೈ ಪಾಲ್ತಾಡ್ ಆಲಿ ಕುഞ്ഞിಯರು ಬಲೆ ಮಿತು ಚೌಡಿ ಬಲೆ ಸ್ವಯಂ ಸೇವಕನ ಪರವಾದ ಆಲಿ ಕುഞ്ഞിಯಲ್ಲ ಬರೋಡು ನಮ್ಮ ಪುತ್ತೂರದ ಪ್ರವೀಣರ್ಲ ಬರ್ತದೆ ಶಾಲದ ಮಾನದಿಗೆ ಪರವ ನೋಡು
इथे अति मुख्यवाहिನ ಇರ್ಲನೆ ಜಮಾಂಟನಕ್ಲಿಗಲ ಪಾರುಣಕ್ಲಿಗಲ ಬಹುಮಾನ ಕೊರ್ಪುಣಂಚಿನ ಮುಖ್ಯ ವಾಹಿನಿಗೆ ನಾವು ಬರೋದಿಲ್ಲ ಮಾತ ಭಿನ್ನಕ್ಲಿ ಸೇರ್ದು ಅಧ್ಯಕ್ಷರ ನೇತೃತ್ವಡು ಐನು ಕೊರ್ಪುಣಂಚಿನ ವ್ಯವಸ್ಥೆಲು ಪುತ್ತೂರ್ದ ಕೂಟಡು ಕನಪ್ಪನಾಯ್ದ ವಿಭಾಗಡು ಹಾಜರೆಕ್ಕೋಲು ನಿಶಾನಿಗೆ ನೀರು ಪಾಡ್ನಕ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲೆನಿರ್ಲು ಆರು ಬರ್ತದೆ ಬಹುಮಾನನು ಪಡೆಯೋಡು ಒಂಜಿಪ್ಪವನು ಗಿಡತ್ತನಾರು ಬೈಂದೂರು ಮಹೇಶ್ ಪೂಜಾರ್ಲ ಆರ್ಲ ಬರೋಡು ಒಟ್ಟಿ ಕುಳ್ಳದು ಮಹೇಶ್ ಪೂಜಾರ್ಲ ಬರ್ತಾರ ಅಭಿನಂದನೆಗಳು. ಬಲ್ಲದ ಮಲ್ಲ ವಿಭಾಗಡು ಇಳಿತ ಕೂಟದ ಒಂದನೇ ಬಹುಮಾನ ರಡ್ಡು ಪವನೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಇಲ್ಲಿಗೆ ಹೇಳ್ತಾರೆ ಮಂಜುನಾಥ ಗೌಡರೆಲ್ಲ ಬರ್ತದೆ ಮಹಾರಾಜಿಗೆ ಅಮಸರ ಮಲ್ಪೊಡ್ಚಿ ಬಹುಮಾನ ಕೊಡ್ದಾಗ ಮೆಲಾನೆ ಕೊಡ್ಕ ಬಟ್ರೆ ಮೆಲಾನೆ ಮಲ್ಪುಗ ಬೈಂದೂರು ಮಂಜುನಾಥ ಗೌಡ್ರಲ್ಲ ಎಂಕಲ್ನ ಬಹುಮಾನ ಪಡೆಯೋಡು ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರಿಗೆ ಎರ್ಲೇನ ಗಿಡದನಾರೆ ಬಾರಾಡಿ ನಾತೇಶನ್ ಬಲೆ ಬ್ಯಾಂಡ್ದಕ್ಕೆ ಬಿಟ್ಟೋಡಣ್ಣ ಒಂಜಿ ಪೌಂಡ್ ವಂದನೆಗಳು. ಬಲ್ಲದ ಎಲ್ಲಿ ವಿಭಾಗದ ಇಳಿತ ಕೂಟದ ಒಂದನೇ ಬಹುಮಾನ ಸುರತ್ಕಲ್ ಪಾಂಚಜನ್ಯ ಯೋಗಿ ಪೂಜಾಲಿನ ಎರಡನೇ ನಂಬರ್ ತಿರ್ಲೆಗೆ ಗಿಡತ್ತನಾರೆ ಭಟ್ಕಲ ಶಂಕರ್ ಒಂಜಿಪೌನ್
ವಂದನೆಗಳು. ಬಲದಲ್ಲಿಯ ಭಾಗದ ಇಳಿತ ಕೂಟದ ಎರಡನೇ ಬಹುಮಾನ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಎರಡನೇ ನಂಬರ್ದಲ್ಲಿ ಅರ್ಧ ಪೌಂಡ್. ಇಡತ್ತನಾರೆ ಬೈಂದೂರು ಮಂಜುನಾಥ ಗೌಡ್. ವಂದನೆಗಳು. ಮಲ್ತೋನಿ ಬಲ್ಲದ ಎಲ್ಲಿ ಅತ್ತ ವಂದನೆಗಳು. ಇಳಿತ ಕೂಟದ ಅಡ್ಡಪಲಾದಿ ವಿಭಾಗದ ಒಂದನೇ ಬಹುಮಾನ ನಾರಾವಿ ಯುವರಾಜೇನರ್ನಲ್ಲಿಗೆ ಒಂಜಿಪವನ್. ಇಳತ್ನಾರು ಭಟ್ಕಲ ಹರೀಶರ್. ನಾವಿರದ ಮಲ್ಲ ವಿಭಾಗದ ಇಳಿತ ಕೂಟದ ಎರಡನೇ ಬಹುಮಾನ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ್ಲಿನ ಇರ್ಲಿಗೆ ಒಂಜಿಪವನ್. ಇಳತ್ನಾರು ಮಾಳ ಆದೀಶ್ ಪೂಜಾರ್ ಆರ್ಲ ಬರಡು. ವಂದನೆಗಳು. ನಾನು ಚೇರ್ ಪಾಠ ಉಂಟು. ನಾವೇದಲ್ಲಿ ವಿಭಾಗದ ಇಳಿತ ಕೂಟೋಡು ಗಂಟು ಜೊತೆ ಇರ್ಲಿನಕ್ಕೆಲ್ಲ ಸಮಾನವಾಯಿನ ಬಹುಮಾನ ಅಂದ್ರೆ ಘೋಷಣೆ ಮಲ್ತ ಮುರಳಿದ ನರಿಂಗಾನ ಕಂಬಳಡ್ಲ ಅವೇ ರೀತಿದ ಸಮಿತಿದ ತೀರ್ಮಾನ ಪ್ರಕಾರ ಸಮಾನವಾಯಿನ ಬಹುಮಾನ ಅಂದ್ರೆ ಘೋಷಣೆ ಆಗ್ತದೆ. ಇಳಿತ ಕೂಟೋಡ್ಲ ನಾವೇದಲ್ಲಿ ವಿಭಾಗದ ಗಂಟು ಜೊತೆ ಇರ್ಲಿನಕ್ಲಿಲ್ಲ ಸಮಾಸಮ ಪತ್ರಿದವರ ಸಮಾನ ಬಹುಮಾನದ ಘೋಷಣೆ ಆಗ್ತದೆ. ரெண்டு ஜத்தையில நிஜமாட்டினக்கெல்ல வித்தச்சாவடி ಬರೋಡು ದಯಮಲ್ತದೆ. ಮುನಿಯಾಲೆ ಉದಯಕುಮಾರ್ ಶೆಟ್ರೆ ಆ ಎರಡ ಪಾರ್ನಾರು ಮಾಸ್ತಿಕಟ್ಟೆ ಸ್ವರೂಪೇರ್ ಅಂಜನೆ ಸಮಾನ ಬಹುಮಾನ ಪಡೆಯಿನ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ್ ಹೆಗ್ಡೆರ್ನ ಎರಡನೇ ನಂಬರ್ದಲ್ಲಿನ ಪರವಾದ ಗಣನಾಥ್ ಹೆಗ್ಡೆರ್ನ ಬರಡು. ரெண்டு ಜತೆಯಲ್ಲಿ ನಿಜಮಾಟಿನಕ್ಲ ಬತ್ತನಿಂದ ಬೊಕ್ಕ ரெண்டு ಜತೆಯಲ್ಲಿ ನಿಜಮಾಟಲ್ಲ ಬತ್ತರೋಡು ಸುಧಾನ
ಬ್ರಹ್ಮಗಿರಿ ಜಿಲ್ಲೆಯ ಪಾರ್ನಾರು ಉಜಿರೆ ಹೊಸಮನೆ ವಂದನ ಶೆಟ್ರು షీల్డ్ ఉండు షీల్డ్ సమానమైన షీల్డ్ ಭಾರಿ ಸಂತೋಷಡು ಈ ಕಂಬಳನೆ 31 ವರ್ಷಗಳ ಕೂಟಲ್ಲ ನಮ್ಮ ಎಕಡೆ ಪಂಡ್ಯನ್ ಚಂದಾಸನ ಅವನ ಪ್ರೀತಿ ವಿಶ್ವಾಸ ಮಧುರವಾಯಿನ ಬಾಂಧವ್ಯಲು ವಜ್ರೋದಪಿ ಕಠೋರಾಣಿ ಮೃದೂಣಿ ಕುಸುಮಾದಪಿ ಇಂದು ಬಂತೇನೆ ಕಂಬಳ ಇತ್ತೆ ಗಂಟೆ 5 ಗಂಟೆಗೆ ಸಮಾಪನ ಆಂಡದು ಈ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದಡು ಮಾತ ಪುತ್ತೂರದ ಮಾತ ದೈವಿಕ ಶಕ್ತಿನ ಆಶೀರ್ವಾದಡು ಭಾರಿ ಯಶಸ್ವಿಯಾದ ಕಂಬಳ ನಡತದೆ ಈ ಕಂಬಳದ ನೆಕ್ ಎಂಕಲ್ನ ಮಾತ ಎಂಕಲ ಕೋಟಿ ಜನ ಕಂಬಳದ ಪದಾಧಿಕಾರಿನಗಳು ಮಾತಾರಲ್ಲ ನಮ್ಮ ಒಟ್ಟಿಗೆ ಸೇರಿದು ನಮ್ಮ ಈ ಕಂಬಳ ಯಶಸ್ವಿ ಮಾಧ್ಯಮ ಸಹಕಾರ ಉಂಟು ಆಗ್ಲಿಗೆ ಅಭಿನಂದನೆ ಪಂಡೊಂದು ಬುಕ ಈ ಕಂಬಳ ಯಶಸ್ವಿಯಾದ ನಡಪೇರ ಮಾತೆರ್ಲ ಮಾ ಪೋಷಕೇರುಳ್ಳೇರು ಅಗ್ಲಿಗಲ ಕೋಟಿ ಜನ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಅಭಿನಂದನೆ ಪಂಡೊಂದು ಎಂಕ್ಲಿಗೆ ಕುಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಅಗ್ಗ ಹಿರಿಯ ಪ್ರಥಮಲ ಅಗ್ಗ ಹಿರಿಯ ದ್ವಿತೀಯ ಬಹುಮಾನ ಕೋರ್ಪೆ ಬಂದಿದ್ದೀರಿ ಅಂಚ ಆ ಮೂಜಿ ಪವನ್ ಬಂಗಾರ ಕೋರ್ಪೆ ಪಂಡಿತರು ಆರೆಗ್ಲ ಎಂಕಲ ಕೋಟಿ ಚೆನ್ನೈ ಕಂಬಳ ಸಮಿತಿ ಪರವಾದ ಅಭಿನಂದನೆ ಪಂಡೊಂದು ಈ ಕೋಟಿ ಚೆನ್ನೈ ಕಂಬಳದ ಎಂಕ್ಲೆ ದಾದಾಪ ಆಲೋಚನೆ ಮಲ್ತಿತ್ತ ಪಂಡ ಏತಾಳ ಬಯ್ಯಾನಾಗ ಮುಗಿಯೋ ಪಂಡ ಆಲೋಚನೆ ಮಲ್ತಿತ್ತ ಅಂಡ ಬಯ್ಯ ಮುಗಿಪುಣ ಹೊತ್ತು ಇನ್ನಿಗೆ ಪುಲ್ಯ ಕಾಂಡೆ ಮುಗಿನ ಅಲ್ಲ ಬಾರಿ ಪೊರ್ಲುಡು ಮುಗಿನ ದಾನಲ್ಲ ಎಂಕ್ಲಿಗೆ ದಾನ ಒಂದು ಪಂಡ ಕಂಬಳ ಒಂಜಿ ಟೈಮ್ ಮುಗಿಯೋಡು ಉದ್ದೇಶ ಎಂಕಲ್ಲ ದಯಪಂಡ ಈ ರೀತಿ ಆಂಡ ಬಾರಿ ಕಷ್ಟ ಆಪಡು ಕಂಬಳ ಮಲ್ಪೇರ ದಯಪಂಡ ಮಾತ ಎಂಕಲ್ ಏತೋ ಸರ್ತಿ ಮೀಟಿಂಗ್ ಪಂಡ ಅಂಕ್ಲು ಪೂರ ಕಾನೂನು ಮಲ್ತೀರ ಅಂಚ ಮಲ್ತ ಇಂಚ 24 ಗಂಟೆ ಮುಗಿಪ ದಯಪಂಡ ಎಂಕ್ಲೆ ಮುಗಿಪೇರ ಆಪುಜಿ ಪಂಡ ಒಂಜಿ ಏರ್ನಲ್ಲೇ ನಮ್ಮ ದೂರ್ನೆತ್ತು ಎರ್ಲೇನ ಯಜಮಾನ್ರ ಅವಧಿ ಪಾವಿ ಬೇತೆ ಆಗ್ಲಿಲ್ಲ ದಾಳ ನನ್ನ ಕಂಬಳ ಒಂಜಿ ಬೇಗ ಮುಗಿನ ಮಾತೆರೆಲ್ಲ ತೂಪ್ಲೆಕ್ಕ ಆವಡು ಎಂಕ್ಲು ಕಬಡ್ಡಿ ವಾಲಿಬಾಲ್ ಪೂರ ಮ್ಯಾಚ್ ಇಲ್ಲ ಅಂಚನೆ ಪಣ್ಣೋದಿಲ್ಲ 16 ಗಂಟೆಗೆ ಮ್ಯಾಚ್ ಮುಗಿಪುಡು ರಾತ್ರಿ ಇಡೀ ಮ್ಯಾಚ್ ಇಪ್ಪೇರ ಬಲ್ಲಿ ಇಂದು ರಡ್ಡು ರಾತ್ರಿ ನನ್ನ ಎರ್ನ ಬೆರಿಬತ್ತನಗಳೆಲ್ಲ ಕಷ್ಟ ಮಾತಾಡ್ಪುಣಗಳೆಲ್ಲ ಕಷ್ಟ ಎರ್ಕೊಳಗೆಲ್ಲ ಕಷ್ಟ ಅಂಚಾದಿ ಪುನಃ ಒಂದು 24 ಗಂಟೆ ಕಂಬಳ ಮುಗಿಯೋದು ಉದ್ದೇಶ ನಮ್ಮ ಇತ್ತು ಅಣ್ಣ ದಾದ ಮಲ್ಪುಣ ಮಲ್ಪುಣ ಬಂಡ ಎರ್ಲೇನು ಎಂಚಾಲ ಎರುವಾಯಿ ನಡೆದಾದು ಇದು ಎಂಕ್ಲಿಗೆ ಡಿಪಾರ್ಟ್ಮೆಂಟ್ ದಾಗಲ ಭಯಂಕರ ಪ್ರೆಜರ್ ಇತ್ತು ನೀರು ಎಸ್ ಪಿಲ ಸರ್ಕಲ್ ಇನ್ಸ್ಪೆಕ್ಟರ್ಲ ನೀವು ಹೇಳಬೇಕು ಅವರಿಗೆ ಹೇಳಿದ ಕೂಡಲೇ ಅವ್ರು ಕೇಳ್ತಾರೆ ನೀವು ವ್ಯವಸ್ಥಾಪಕರು ಹೇಳಿದಾಗಿ ಕೇಳಲೇಬೇಕೆಲ್ಲ ಅವರು ಆಗಿ ಪಂಪೇರು ಅಂಡ ನಮ್ಮವರಿಯನ್ನ ಬಲಾತ್ಕಾರ ಮಂತದಾಲ ಪಲ್ಪೇರ ಆಂಡ ಈ ಪೊರ್ಲೂರು ಕಂಬಳ ನಡತನು ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ನಡತನು ಈ ಕಂಬಳ ಯಶಸ್ವಿಯಾದ ನಡಪೇರ ನಮ್ಮ ಕೋಟಿ ಜನ ಕಂಬಳ ಸಮಿತಿದ ಮಾತಾ ಪದಾಧಿಕಾರಿಗಳ ಬುಕ್ಕ ಸದಸ್ಯರಿಗಳ ಬುಕ್ಕ ಎಂಕ್ಲಿಗೆ ಮಾತ ವಿಜಯಡು ಸಹಾಯ ಮಂತನ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸಾವುದು ಎಂಕಲ ಈ ಕಂಬಳ ಕೂಟೋಡು ಆಗಮಿಸಾಯಿನ ಗೋಣೆರ್ನ ಯಜಮಾನರ ನಗಲಿಗೆ ಗೋಣೆರೆಂಡು ಬೆರಿಬತ್ತು ನಗಲಿಗೆ ಪೂರ ನಮ್ಮ
ನೆತ್ತ ತೀರ್ಪುಗಾರನಗಳಿಗೆ ಮಾತೆರೆಗ್ಲ ನಂಗ್ಲ ಕೋಟಿ ಚೆನ್ನೈ ಕಂಬಳ ಸಮಿತಿಯ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಈ ಕಂಬಳ ಯಶಸ್ವಿಯಾದ ಸಮಾಪನಾಡ್ ಐಕ್ ಮಾತೆರೆಗ್ಲ ನಮ್ಮ ಕಂಬಳ ಸಮಿತಿಯ ಮಾಂತ ಪದಾಧಿಕಾರಿಗಳಿಗೆ ಅಭಿನಂದನೆ ಪಣ್ಣೊಂದುಲ್ಲೆ ಬಾರಿ ಸಂತೋಷಡು ಪಾತೆರನ ಚಂದ್ರನ ಕುಡರ ವಂದನೆ ಅರ್ಪಿಸುವ ಒಂಜಿ ಇಂಗ್ಲ ಮುಖ್ಯವಾದ ಕಾರ್ಯಕ್ರಮ ಎರ್ತೂರು ರಾಜ್ಯವನ್ನಾಗಿ ಒಂಜಿ ಮಾನಾದಿಗೆ ದಯಮಂತ ವೇದಿಕೆ ಐತುಕೊಳ್ಳೋಡ ನಾನು ಐತುಕೊಳ್ಳಲಿ ಎರ್ತೂರು ರಾಜೀವ್ ಶೆಟ್ಟಿ ಪುತ್ತೂರ್ದೊಂಜಿ ಕಂಬಳದಲ ಗೌರವ ಸಲಹೆಗಾರಲಂದು ನಾವು ಮಾತೆರ ಒಂದೊಂದು ಮನಸ್ಸಿನ ಪ್ರೀತಿ ಮಲ್ಪಣವೇ ಮಾನವ ಧರ್ಮ ನಮ್ಮ ರಾಜವನ್ನಗಲ ಈ ಪ್ರೀತಿದ ದ್ಯೂತಕವೈನ ಶಾಲ್ನ ಪಾರ್ದು ಮಾತ ಸಮಿತಕ್ಕಲು ಬಿಣ್ಣರ್ನಕ್ಲು ಪೂರ ಒಂದೊಂದು ಅರೆಗೆ ಒಂಜಿ ಪ್ರೀತಿನ ಪುಟ್ಟವಾಡು ಒಂಜಿ ಮಾನಾದಿಗೆ ಮಲ್ಪಡೋದು ವಿನಂತಿ ಮತ್ತೊಂದಿಲ್ಲ. ಅಂಜನೆ ಪೊಲೀಸ್ ಇಲಾಖೆ ದಕ್ಕಲು ಈ ಭಾಗೋಡು ಇತ್ತರ ನಾಡ ಒಂದು ಏರಾಳ ಬರೋಡು ಪ್ರತಿನಿಧಿ ಪೊಲೀಸ್ ಇಲಾಖೆ ದಕ್ಕಲಿಗೆಲ್ಲ ಒಂಜಿ ಗೌರವ ಉಂಡು ಆರೋಗ್ಯ ಇಲಾಖೆ ದಕ್ಕಲ ಭಾರಿ ಕೆಲಸ ಕಾರ್ಯ ಮಲ್ತೀರ ಅಕಲ್ಲ ಭಾಗೋಡು ಅಂಜನೆ ಸತೀಶ್ ನಾಯ್ಕರು ಸತೀಶ್ ನಾಯ್ಕರು ಅಲ್ಪ ಎಂಕಲ ಗೇಟ್ ತಲ್ಪ ಸಹಕಾರ ಕೊಡ್ತಾರೆ ಬತ್ತದ ಶಾಲ್ದ ಮಾನಾದಿಗೆ ಪಡೆಯೋಡು ಬಂದು ವಿನಂತಿ ಮತ್ತೊಂದುಲ್ಲೆ ಇಂಗ್ಲಿಗೆ ಟ್ರೋಫಿ ಬುಕ್ಕ ಒಂಜಿ ಪೊಸತ್ ಈ ವರ್ಷದ ಪುತ್ತೂರದ ಪ್ರಾರಂಭದ ಹಂತೊಡೆ ಗೆಲ್ತಿನೇರ್ಲೆಗೆ ಸ್ವರ್ಣದ ಪದಕ ಅಂಚನೆ ಸೋತು ಪರಾಜಿತೇರ್ಲೆಗೆ ರಜತ ಪದಕ ಕೊಡ್ತಾ ನೆತ್ತ ಎಂಕ್ಲೆ ಪ್ರಾಯೋಜಕರಾದ ಇತ್ಪುನಾರು ಶ್ರೀಯುತ ರಜಾಕೆರೆ ಅಂಚಾದ ರಜಾಕೆರೆಗಿಲ್ಲ ಸ್ಪೋರ್ಟ್ಸ್ ವರ್ಲ್ಡ್ ರಜಾಕೆರೆಗಿಲ್ಲ ಈ ಮುಖಾಂತರವಾದ ವಿಶೇಷವಾದ ಅಭಿನಂದನೆ ಪಣ್ಣೊಂದುಲ್ಲ ಬರ್ಪುಣ ವರ್ಷ ದೇವರೇ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ 32ನೇ ವರ್ಷೋಡು ಸೆಮಿಫೈನಲ್ಗೆ ಎಂಟ್ರ್ ಆಯ್ನ ಇರ್ಲೆಗೆ ಸ್ಪೋರ್ಟ್ಸ್ ವರ್ಲ್ಡ್ ಲೆಕ್ಕೊಡೆ ಸೆಮಿಫೈನಲ್ ಎಂಟ್ರ್ ಆಯ್ನ ಇರ್ಲೆಗೆ ಟ್ರೋಫಿಲ ಕೊರ್ಪಣೆ ವ್ಯವಸ್ಥೆ ಮಲ್ಪಗಾಂದು ರಜಾಕೆರೆ ಪಂತೇರು ಅಂಚಾದಾರೆ ವಿಶೇಷವಾದ ಅಭಿನಂದನೆ ಈ ಸಂದರ್ಭ ಪಣ್ಣೊಂದಿಲ್ಲ. ನಮಸ್ತೆ. ಮೂಲೆ